ಪನ್ಪುನಂಚ ಸಮುದಾಯದ ಸೇವೆನ ಕರ್ತೊಂದು ದುಂಬರಿ ಪೆರಿಗೆ ಈ ಕಾರ್ಯಕ್ರಮನು ಗೆಲ್ಮೆಡ್ ಅಟ್ಟಣೆ ಮಲ್ತೊಂಡ. ಈ ಕಾರ್ಯಕ್ರಮಕ್ಕೂ ಸಹಕಾರ ಕೊರಿನ ಮಾತ ಸದಸ್ಯರಿಗೆ, ಪ್ರಾಯೋಜಕರಿಗೆ, ಸ್ವಯಂ ಸೇವಕರಿಗೆ ಉಡುಲ ಸೊಲ್ಮೆನು ಸಂದಾಯ್ತೊಂದುಲ್ಲ. ಒಂದು ನಮ್ಮ ಪೆರ್ಮೆದ ಬಾರೆನ್ ಬಿಲ್ಲವಾಸ್. ಕ್ಯಾನ್ ವಿ ಹ್ಯಾವ್ ಎ ರೌಂಡ್ ಆಫ್ ಅಪ್ಲಾಸ್ ಒನ್ಸ್ ಅಗೈನ್. ಆನಿ ಏತು ಪೊರ್ಲಾಂಡಿ ತುಳುನಾಡು ಬಂದು ಕವಿ ಕಯ್ಯಾರ ಕಿಂಜಣ್ಣರೈ ಮಸ್ತ್ ಐಸ್ರೋಡು ಕೊಂಡ್ಯಾಡಿಯರು. ತುಳು ಅಪ್ಪೆನ ಮಟ್ಟೆಲ್ದ ಬೆಚ್ಚ ಬೆಗರ್ದ ಪಚ್ಚ ಸಿಕ್ಕೆತ ಒಟ್ಟೊಟ್ಟಿಗೆ ಬದುಕುನಂಚಿನ ಜನಮಂದಿಲು ನಮ ಏತು ಪೊರ್ಲು ನಮ್ಮ ತುಳು ಭಾಷೆ ಅವು ನಮ್ಮ ಪದಕುಲೆಡು ಪನಿಯರೆ ಸಾಧ್ಯ ಇಜ್ಜಿ ಮಸ್ತ್ ಭಾಷೆ ಚೀಪೆ ಸಾರ ಎಸಲ್ದ ತಾಮರೆ ಅಂಚನೆ ಅವೇನು ಕೇಂಡಿ ಕೆಬಿಟ್ಟು ಪನ್ನಿ ಬಾಯಿಡು ಉರ್ಕುಡು ಮುತ್ತು ನುರೆ ನುರೆ ಇಂಚೆನೊಂಜಿ ತುಳು ನಮ್ಮ ಭಾಷೆದ ಅಂಚನೆ ತುಳು ಅಪ್ಪೆನ ಹಿರಿಮೆ ಗರಿಮೆನು ಸಾರ್ನಂಚಿನ ಒಂಜಿ ನಲಿಕೆ ಇತ್ತೆ ನಿಕಲ್ನೆದುರುಡು ಬರೊಂದುಂಡು ಇಕಲ್ನೆರುತ್ತೆ ತುಳುವ ಐಶ್ರೀ ಪನ್ಪಿನ ಒಂಜಿ ಈ ಒಂಜಿ ನಲಿಕೆ ನಿಕಲ್ನೆದುರುಡು ಶ್ರೀಮತಿ ಚಂದ್ರಕಲಾ ಮೋಹನ್ ಮೆರ್ನ ಒಂಜಿ ನೃತ್ಯ ನಿರ್ದೇಶನಡು. ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು, ನಮ್ಮ ತುಳುನಾಡು, ಎಂತೆಲ್ಲ ತುಳುನಾಡು, ಮೊಗೆದ ತುಳುನಾಡು. ದೇವಿಯ ನೆಲೆಯಿದೆ, ಉಡುಪಿ ಕೃಷ್ಣನ ನಗುವಿದೆ, ವಿವಿಧ ಕಲೆಗಳ ಕಳೆಯಿದೆ, ಶುದ್ಧ ಸಂಸ್ಕೃತಿ ಒಲವಿದೆ. ಶ್ರೀ ಮಂಜುನಾಥನ ಮಡಿಲಲಿ ದೈವ ಭಕ್ತಿಯ ಸೊಬಗಲಿ ಕಡಲ ಮಕ್ಕಳ ಕಥೆ ಇದೆ.
ಯಕ್ಷಗಾನ ಕಲೆ ಇದೆ, ಕೋಟಿ ಚೆನ್ನಯ ಕಥೆ ಇದೆ, ನಾಗರಾಧನೆ ಇಲ್ಲಿದೆ, ಹುಲಿಯ ನರ್ತನ ನಮ್ಮದೇ, ಕಡಲ ಅಲೆ ಜೋಗುಳದಲ್ಲಿ ಕರಾವಳಿಯ ಉಸಿರಲಿ ಕೋಟಿ ನಮನ ಈ ಮಣ್ಣಿಗೆ. ನಮ್ಮ ತುಳುನಾಡು, ನಮ್ಮ ತುಳುನಾಡು, ಎಂತೆಲ್ಲ ತುಳುನಾಡು, ಮೊಗೆದ ತುಳುನಾಡು, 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 ಎಂತೆಲ್ಲ ಜೋರಾದಿನ ತಾಟಿ ಬರಡು ಒಂಜಿ 4 ನಿಮಿಷಡೆ ನಮ್ಮ ಇಡೀ ತುಳುನಾಡನ್ನು ನಿಕಲ್ನ ಎದುರು ಕಂತ ದಿಯರು ಸೊಲ್ಮೇಲು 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 ಉಂತಲೆ ವಂಚನೆ ನೆತ್ತ ಈ ಒಂಜಿ ನಲಿಕೆಗೆ ಪೊರ್ಲು ಕೊರ್ನಂಚಿನ ಶ್ರೀಮತಿ ಚಂದ್ರಕಲಾ ಮೋಹನ್ ಮಿತ್ತ ಮೆತ್ತರ್ಮೆಗೆ ಬರೋಡು ಅಂಚನೆ ನಮ್ಮ ಪ್ರಧಾನ ಕಾರ್ಯದರ್ಶಿಲಾಯಿನ ಸಂಪತ್ ಸುವರ್ಣ ದಯದಿದ್ದ ಆರ್ಲ ಮಿತ್ತ ಚಾವಡಿಗೆ ಬತ್ತದ ಒಂಜಿ ನೆಂಪುದ ಕಾಣಿಕೆ ಕೊರಡು. ಮೇಲೂ ಆಯ್ನಾತ್ ಬೇಗ ನಮ್ಮ ಲೇಸಿನ ದುಂಬು ಕೊನಗ ದಾಯ ಬಂಡ ನನ್ನ ಒಂಜಾತ್ ಬಾರಿ ಪೊರ್ಲುದ ನಲಿಕೆಲುಂಡು ನೃತ್ಯ ರೂಪಕಲುಂಡು ಅವೇನ್ ಪೂರ ನಿಕ್ಕುಲು ತೂದೆ ಪೋಡು. ಥ್ಯಾಂಕ್ ಯು ಥ್ಯಾಂಕ್ ಯು ನನ್ನ ದುಂಬುಗದಾದ ತುಳುನಾಡದ ನಲಿಕೆ ಅಂತೂಯ ನಮ ಬ್ರಹ್ಮಶ್ರೀ ನಾರಾಯಣ ಗುರುನ ಒಂಜಿ ನೃತ್ಯ ಉಂಡತೆ ಅಂದ್ ಏರ್ ಮಲ್ತೊಂದುಲ್ಲೆರವೇನು ಶ್ರೀ ನಾರಾಯಣ ಗುರು ಕಲ್ಚರಲ್ ಸೊಸೈಟಿ ಮೊಗಲ್ ಮಂತೊಂದುಲ್ಲೆರು ಎಸ್. ಸೊ ನಮ್ಮ ಜಗತ್ತಿಗೆ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರ ಪನ್ಪಿನಂಚಿನ ಅಮರ ಸಂದೇಶನು ಸಾರ್ನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳನ್ನ ಒಂಜಿ ಸ್ತುತಿ ಮಲ್ಪುನಂಚಿನ ಐತೆ ನಲಿಕೆ ನಮ್ಮನೆ ಆಯ್ನಂಚಿನ ಸಹೋದರ ಸಂಸ್ಥೆ ಬಂದು ಪನೋಲ್ಯವೇನು ನಮ್ಮನೆ ಆಯ್ನಂಚಿನ ಸಹೋದರ ಕೂಟ SNCS ನೆತ್ತ ಮುತಾಲಿಕೆಡು ನೆಕ್ ನಲಿಕೆಗೆ ರೂಪನು ಕೊಡ್ತೇರು ಶ್ಯಾಮ್. Let me take the honor of welcoming our artist from Sri Narayana Guru Cultural Society. Here comes before you talented artists from CNGC. Please welcome them. गुरुर्ब्रह्मा गुरुर्विष्णु गुरुर्देवो महेश्वरा गुरु साक्षात् परब्रह्मा तस्मै श्री गुरवे तस्मै श्री गुरवे नमः तस्मै श्री गुरवे नमः
श्रीसनन्दं जडाहीन्द्रकुन्दं भजे भीष्टसन्दम् किलदेवगोत्रं कनद्देवगात्रं सदानन्दमात्रं मगाभक्तमित्रं शरच्चन्द्रवक्त्रं त्रयीपूतपात्रं समस्तार्तिदात्रं भजे शक्तिपुत्रम् केळद्दानमालं चलद्भोगिमालं केळाम्भोदकालं सदा दानशीलं सुरारादिकालं महेशात्मबालं रसत्कुण्डभालं भजे लोकमूलम् पुरस्तारहारं चरच्चन्द्रहीरं सुरश्रीविचारं कृतार्तारिभारं कडेदानपूरं जडाभोगिपूरं कलाबिन्दुतारं भजे शैववीरम् करारूढमोक्षं विवद्भङ्गदक्षं चलत्सारसाक्षं पराशक्तिपक्षं श्रितामर्त्यवृक्षं सुरारिद्रुदक्षं परानन्दपक्षं भजे श्रीशिवाक्षम् सदा सुरेशं सदा पादुमीशं निदानोद्भवं साङ्गरप्रेमकोशं धृतश्रीनिशेषं लसद्दन्तकोशं चलच्चूलपाशं भजे कृतपाशं सदानेकसन्दं सदा दानवन्दं बुधश्रीकरन्दं गजास्यं विभान्दं करातीयदन्दं त्रिलोकैकवन्दं सुबन्धं परन्दं भजेऽहं भवन्दम् शिवप्रेमपिण्डं परं स्वर्णवर्णं लसद्दन्तखण्डं सदानन्दपूर्णं विवर्णप्रभास्यं धृतस्वर्णभाण्डं चलच्चारुशुण्डं भजे दण्डितुण्डम् ದಾಟಿದ ಶಬ್ದ ನಲ್ಲ ಜೋರು ಬರೋಡು. Now I request Chairman of SNCS Mr. Sunish and Mr. Shaji, please come over the stage. Sri Narayana Cultural Society the Chairman and Shaji Baka Sajiv ಚಾವಡಿಗೆ ಬರೋಡು ಅಂಚನೆ ಗುರ್ಕರ್ಲೈನ ಹರೀಶ್ ಪೂಜ್ಯರ್ ಅಂಚನೆ ಪದಕುಲು ನಮ್ಮ ಬಿನ್ನೆರಾಯನಂಚಿನ ಮಲ್ಲ ಬಿನ್ನೆರಾಯಂಚಿನ ಸುಮಂತ್ ತಲ್ವಾರ್ ಮೇರೆನ ಮಿತ ಚಾವಡಿಗೆ ಲೆತನ್ ಬರೋಡು ಸಂಪತ್ ಸುವರ್ಣರು ಗುರ್ಕರ್ಲೈನ ಹರೀಶ್ ಪೂಜಾರ್ಲು ಈ ಒಂಜಿ ನಿಂಪುದ ಕಾಣಿಕೆನ SNCS ದ ಚೇರ್ಮನ್ಗೆ ಕೊರೋಡು ಸುಮಂತ್ ತಲ್ವಾರ್ಲು ಮುಂದೇನು ನಿಂಪುದ ಕಾಣಿಕೆನ ಕೊರೊಂದುಲ್ಲೇರು SNCS ದ ಚೇರ್ಮನ್ಗೆ ಸೊಲ್ಮೆನು ಸುಮಂತ್ ತಲ್ವಾರ್ಗೆ ಈ ನಲ್ಲಿಕೆಗೆ ಪೊರ್ಲು ಕೊರ್ತಿನಾರು ಶ್ಯಾಮ್ ಆ ರೀತಿಯ ಮೂಲಿಜ್ಜೇರು ಸೊಲ್ಮೆಲು ಅಂಚನೆ ಸುಮನ್ ತಲ್ವಾರ್ ಆರ್ ಚಾವಡಿಡೆ ಉಪ್ಪಡು ಅಂಚನೆ ಗುರ್ಕಾರ್ಲೈನ ಹರೀಶ್ ಪೂಜಾರ್ಲ ಬಕ್ಕ ಸಂಪತ್ ಸುವರ್ಣ ಮೇರು ನಮ್ಮ ರಾಷ್ಟ್ರೀಯ ಬಿಲ್ಲವ ಮಹಾಮಂಡಲದ ಗುರ್ಕಾರ್ಲಂಚಿನ ರಾಜಶೇಖರ್ ಕೋಟ್ಯನ್ ಅಂಚನೆ
ನಮ್ಮ ಬಾರಿಂದ ಪೆರ್ಮೆ ಪ್ರವಾಸಿ ಭಾರತೀಯ ಸಮ್ಮಾನ ಪನ್ಪಿನೊಂಜಿ ಪುಗರ್ತೆದ ಶ್ರೀ KG ಬಾಬುರಾಜನ್ ಮೊಕಲಿನ ರಡ್ಜನಲ್ಲ ಮಿತ್ತ ಮೆತ್ತರ್ಮೆಗ್ ಲೆತೊಂಬರೋಡು ಶ್ರೀ KG ಬಾಬುರಾಜನ್. ಮೆರ್ನ ಬಗ್ಗೆ ಪನ್ನಿಯರೆ ನಂಗೆ ಕೂಡ ನಾನೊಂಜಿ ಸಭೆನೆ ಮಲ್ಪೊಡಾವು ಅಂಚಾದ ಮೆರ್ನ ಬಗ್ಗೆ ಪನ್ಪಿನತೆ ಆನ ಆತ್ಮಲ್ಲ ಜನಲ ಹತ್ತು ದಾಯಪಂಡ ಆರು ಏರ್ದಿನೊಂಜಿ ಎತ್ತರ ಅಂಚಿನ ನಮ್ಮ ಮೂಲ ಸ್ಥಾನ ಅಂಚಿನ ಶಿವಗಿರಿಗೂ ಮೆರ್ನ ಕೊಡುಗೆ ಮಸ್ತ್ ಮಲ್ಲ. ಎ ಮ್ಯಾನ್ ವಿತ್ ಗೋಲ್ಡನ್ ಹಾರ್ಟ್, ಎ ಡೈನಾಮಿಕ್ ಪರ್ಸನಾಲಿಟಿ, ಎ ಫೇಮಸ್ ಬಿಸ್ನೆಸ್ ಮ್ಯಾನ್ ಮಿಸ್ಟರ್ KG ಬಾಬುರಾಜನ್ ಪ್ರವಾಸಿ ಭಾರತೀಯ ಸಮ್ಮಾನ ಅವಾರ್ಡಿ ಇತ್ತೆ ನಿಕುಲ್ ಮಾತಿರ್ಲ ದಯದೀದ ಬಾಬುರಾಜನ್ ಮಾನದಿಗೆದ ಮಂಚುಡು ಕುಲ್ಲೊಡು ಅಂಚನೆ ನಮ್ಮ ಬಿನ್ನೆರ್ಲು ಅರೆಗಿತ್ತೆ ತಮ್ಮನ ಪಟ್ಟೋಡು ಬಂದೆ ಅನ್ಕೇನೊಂದುಲ್ಲೆ. ಕ್ಯಾನ್ ವಿ ಹ್ಯಾವ್ ದ AV ಪ್ಲೀಸ್? ಅರ್ನ ಬಗ್ಗೆ ಒಂಜಿ ಎಲ್ಲಿಯ AV ಉಂಡು ಅರ್ನ ಸಾಧನೆಯನ್ನು ಅವು ತೋಜ ಒಂದುಂಡು. Sound. Just like a building that is anchored to the ground by its strong foundations. The causeway connecting the kingdoms of Bahrain and Saudi Arabia was conceptualized in the late 50s. To be involved with such a prestigious and large project so early in his career was divinely ordained for Baburajan. The project put Baburajan on the high-speed track to expertise, excellence and eminence in the field of QA, QC and geotech investigation. KG Baburajan was born on the 29th of November 1954 in Ireviperor in Kutur, Alapura district, as the second son of Mr. KK Divakaran and Mrs. Bharati. Armed with degrees in chemistry and in civil engineering and a dream to make it big, Baburajan spent 1 year working in India before he crossed the seas in early 1980 to take up an assignment in Saudi Arabia with the joint venture partner of Harry Stanger Inc. UK and Al Hoti of KSA. Baburajan went on to become an authority on the design of foundations of multi-story buildings, marine structures, caissons, jetties, roads, bridges, ports, power stations, refineries, smelters, and the final word in the field of geotechnical site investigation, both offshore and onshore. Baburajan continues to be the technical expert to the courts in Bahrain on various civil engineering related problems like building collapses, failure investigations, disputes between clients, consultants, contractors and suppliers. Baburajan is a member of the US-based International Accreditation Service. He's the only Indian member in this prestigious scientific body's accreditation and technical evaluation committee. He remains the employer of choice for specialist manpower from India, as well as those who wish to embark upon a long-time career in the region. Success has not taken his sights off his charity activities. He's been at the forefront of humanitarian causes, be it educational assistance to the poor and underprivileged, medical assistance to the sick, construction of houses for those below the poverty line, and those affected by natural calamities.
His contribution to social causes and patronage of cultural and sporting events has been phenomenal. He's been the recipient of BKS Outstanding Business Icon Award and a couple of Business Excellence Awards. Bahrain Kerala Samajam honoured him by naming one of its community halls as KG Baburajan Hall. Even during his success, he has never lost sight of his humble beginnings as a son of Mother India. A model citizen now residing in Bahrain and Qatar, he has touched the lives of thousands of people across the world. His service to the mankind goes parallel with his regular business, and he strongly believes that serving the poor is serving God. It's one thing to affect the world with brilliant, innovative, entrepreneurial ideas, but it's another thing to change the world for the better through an act of charity or philanthropy. The administrative office complex of SN Trust at Shivagri was sponsored by him as his commitment to the society in 2018 as a part of his social commitment. Confers the Lifetime Achievement Award by the Sivagiri Mutt, revered spiritual centre located at Varkala, Kerala. According to the Ministry of External Affairs, there are 32 million NRIs residing outside India, comprising the world's largest overseas diaspora. The Pravasi Bharatiya Samman Award is the highest honor conferred on overseas Indians by the President of India, who's made a significant contribution by enhancing India's prestige in the country of residence. Mr. KG Baburajan was conferred with the Pravasi Bharatiya Samman Award in January 2021 in recognition of his achievements in the field of community services. The expat community and native land celebrated this great achievement, the honor bestowed by the nations to this noble person. The celebration is going on. The various accolades and honors haven't changed Mr. Baburajan. Inside him deep is still the same, a simple man with a simple but great dream to continue the mission of service and to add flavor to the life of the commons. Mr. Baburajan, we salute you. Melo. Ite. Now I request Mr. Baburajan to address the gathering. Mr. Baburajan. Good evening to all. First of all, I'm very happy to be here
and honored, privileged to be with Bahrain Bilwas and GSS. Especially I would like to thank Mr. Suman Talwar, who came from India, Hyderabad, to grace this occasion and to be part of this noble, very great gathering. As you'll be knowing, my interaction with the Billawas in Bahrain is not too long. A couple of years, I would say. But I have noticed that, the way they are working and the way they are following the principles of Gurudevan is really applaudable. Not only that one, today as you saw, obviously, GSS, which is Gurudeva Seva Sangh Billawas, Bahrain Billawas, with SNCS, and obviously with GSS, which is Gurudeva Social Society as well. I mean, I try, folks, we all would like to join together and form, as a single entity where Sri Narayana Guru's preachings, his principles can be taught to the younger generation and the generations to come in a cooperative way. I mean, their participation in this year's Tirthadana in Shivagiri was excellent, and their contributions was also applaudable. They are obviously, as you'll be knowing, if I compare with the others from Kerala, they are more dedicated and more cooperative among themselves itself. That doesn't mean that, the Kerala society, Gurudeva, the Sri Narayana society or the community, they all try to cooperate and form under one umbrella, where I'm quite sure in the near future that will happen, where all of you can be part of it, and all of you get the proper facilities to pray, to support each other, and give a much better community service to the entire community as well. I think that is enough. I'm very happy to be here and to share and to get this facilitation from especially Bahrain Billawas. Thank you very much. Wish you all the best. Thank you very much, sir. Binnerin akalla asanagu letan podu Nataraja Panda Shivana Avatara Yapala Ove Nalikedu Surukunama Natarajanu Aradhane Malpa Ancha Aradhane Maltinda Nama Ove Nalikela Au Bari Purludu Apunge Anchene ಆ ಶಿವನ ಅವತಾರ ಎಂಚ ನಟರಾಜ ಆಪೆ ಪನ್ಪಿನ ಒಂಜಿ ಎಲ್ಲಿಯ ಒಂಜಿ ಕಥೆನು ಒಂಜಿ ನೃತ್ಯ ರೂಪದ ಮೂಲಕ ಐತೆ ನಿಕಲ್ನೆದುರುಡು ಆ ಶಿವನು ಭಕ್ತಿಡು ಸುಗಿತೊಂದು ಬರೊಂದುಲ್ಲೆರು ನಮ್ಮ ಪೆರ್ಮೆದ ಕಲಾವಿದರು. ಅಂಚನೆ ಇನಿ ಈ ಪೊರ್ಲು ಬಯ್ಯದ ಪುರ್ತು ಎಂಕಲ್ನೊಟ್ಟಿಗೆ ದಾದಾ ಸಾಹೇಬ್ ಫಾಲ್ಕೆ ಪ್ರಶಸ್ತಿದ ಪುಗರ್ತೆದ ಶ್ರೀಯುತ ಸುಮನ್ ತಲ್ವಾರ್ ಉಲ್ಲೆರ್ ಆರೆಂಕಲ್ನ ಬಾರಿನ್ ಬಿಲ್ಲವಾಸ್ದ ಈ ಒಂಜಿ ಲೇಸ್ಗ್ ಬಾರಿ ಒಂಜಿ ಪ್ರೀತಿ ದೀದು ಬೈದೇರು ಆರೆಂಕಲ್ನ ಬಿಲ್ಲವ ಸಮುದಾಯದ ಪೆರ್ಮೆ ಅಂಚನೆ ರಾಷ್ಟ್ರೀಯ ಬಿಲ್ಲವ ಮಹಾಮಂಡಲದ ಗುರ್ಕಾರ್ ಲೈನಂಚಿನ ಶ್ರೀಯುತ ರಾಜಶೇಖರ್ ಕೋಟ್ಯನ್ ಮೇರ್ ಆಯ್ತ ಗುರ್ಕಾರ್ಲು ಮಾತ್ರ ಆರು ನಟೆ ನಿರ್ಮಾಪಕೆ ನಿಗುಲು ಅವು ಸುಮಾರು ಕನ್ನಡ ಸಿನಿಮಾಡಾರೇನು ತೂದುಪರ್ ರಾಜಶೇಖರ್ ಕೋಟ್ಯನ್ ಅಂಚನೆ ನಮ್ಮ ಕುದ್ರೊಳ್ಳಿ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ಪಣವದ ಗುರ್ಕಾರೆ ಆರು ಪಣವದ ಗುರ್ಕಾರೆ ಮಾತ್ರ ಅಲ್ಲತ್ತು ಬಾರಿ ಪುಗರ್ತೆ ಪೋಯಿನಂಚಿನ ವಕೀಲೆ ನೋಟರಿ ಶ್ರೀ ಪದ್ಮರಾಜ್ ಆರ್ ಉಲ್ಲೇರ್ ಅಂಚನೆ ಶ್ರೀ ಕೆ ಎ ಚೆರಿಯನ್ ಗುರ್ಕಾರ್ಲು ದಿ ಇಂಡಿಯನ್ ಕ್ಲಬ್ ಆರ್ಲ ಉಲ್ಲೇರ್
ಶ್ರೀ ಹರೀಶ್ ಜಿ ಅಮೀನ್ ಗುರ್ಕಾರ್ಲು ಬಿಲ್ಲವ ಅಸೋಸಿಯೇಷನ್ ಮುಂಬೈ ಅಂಚನೆ ಶ್ರೀ ರಮೇಶ್ ಶ್ರೀ ಉಮೇಶ್ ಮೊಕ್ಕಲು 20 ಬೈದೇರ್ಲನ ಗರಡಿದ ಪಾತ್ರಿಲು ಅಕುಲ್ಲ ಈ ಒಂಜಿ ಪೊರ್ಲುದ ಬಯ್ಯದ ಪೊರ್ತು ಎಂಕಲ್ನ ಒಟ್ಟಿಗೆ ಎಲ್ಲೆಲೆ ಶ್ರೀ ಪ್ರವೀಣ್ ಪೂಜಾರ್ಲು ಗುರ್ಕಾರ್ಲು ಯುವ ಬಿಲ್ಲವ ಉಡುಪಿ ಶ್ರೀ ಮಾಧವ್ ಪೂಜಾರಿ ಗುರ್ಕಾರ್ಲು ಬಿಲ್ಲವ ಸೇವಾ ಸಂಘ ಬನ್ನಂಜೆ ಉಡುಪಿ ಮೇರ್ಲ ಎಂಕಲ್ನೊಟ್ಟಿಗೆ ಉಲ್ಲೇರು ಅಂಚನೆ ಶ್ರೀ ಸುರೇಶ್ ಕುಮಾರ್ ಉಲ್ಲೇರು ಉಪಾಧ್ಯಕ್ಷರು ಬಿಲ್ಲವ ಅಸೋಸಿಯೇಷನ್ ಮುಂಬೈ ಅಂಚನೆ ಶ್ರೀ ಹರೀಶ್ ಸಾಲಿಯನ್ ಬಿಲ್ಲವ ಸಮುದಾಯದ ಪುಗರ್ತದ ಒಂಜಿ ಉದ್ಯಮಿ ಆರ್ಲ ಈ ಒಂಜಿ ಬಯ್ಯದ ಪೊರ್ಲು ಈ ಪೊರ್ತುಡು ಎಂಕಲ್ನ ಒಟ್ಟಿಗೆ ಉಲ್ಲೇರು ಇತ್ತೆ ಬಂದುಲೆ ನಿಕಲ್ನೆ ದುಡು ಬರೊಂದುಂಡು ಒಂಜಿ ಶಿವನ ನೃತ್ಯ ಈ ನೃತ್ಯಗೂ ಪೊರ್ಲು ಕೊರ್ತೇರು ನಮ್ಮ ಬಾರಿಂದ ರಂಗಮಂಚದ ಪುಗರ್ತದ ಒಂಜಿ ನೃತ್ಯ ನಿರ್ದೇಶಕಿ ಕುಮಾರಿ ನಮಿತಾ ಸಾಲ್ಯಾನ್. ಅಂಚನೆ ಇನ್ನಿತ್ತಾಯಿ ಈ ಲೇಸಿಗೆ ಎಂಕಲಿಗೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಮಸ್ತು ಜನ ಬೇರೆ ಸಹಾಯ ಆದ ಉಂತುದೇರು ಅಕಲಿಗೆ ಮಾತಿರಗ್ಲಾನ ಈ ಒಂಜಿ ಸಂದರ್ಭಡು ಬಾರಿನ್ ಬಿಲ್ಲೋಸದ ಪರವಾದ್ಯಾನು ಉಡಲ್ ಜಿಂಜಿ ಸೊಲ್ಮೆ ಸಂದ ಒಂದುಲ್ಲೆ ಅಂಚನೆ ದಯದಿ ದೇರ್ಲ ಲಕ್ಕೆರ ಬಲ್ಲಿ ನಿಕ್ಕಲು ಕುಲ್ದಿನಲ್ಪನೆ ನಿಕಲಿಗೆ ವನಸ್ಸು ಬರೊಂದುಂಡು ನಾನು ಒಂತೆ ಪೊರ್ತುಡು ನಿಕಲಿಗ ವನಸ್ಸು ಎಂಕುಲು ಕುಲ್ದಿನ ಒಲೆ ಕೊರೊಂದುಲ್ಲ ಅಂಚದು ದಯದಿದು ಏರ್ಲ ಲಕ್ಕೆರ ಬಲ್ಲಿ ನಿಕಲಿಗ ಕುಲ್ನ ಒಲೆ ವನಸ್ಸು ಬರೊಂದುಂಡು. ನಟ ಭೈರವ ನಾಟ್ಯ ಪ್ರಣವ ಇತ್ತೆ ನಮಿತಾ ಸಾಲ್ಯಾನ್ ಮೆರ್ನ ಮುತಾಲಿಕಿಡು ಭವಹರಣ ಭವ್ಯ ಭಜನೆಯ ಅಮೃತಕಾಲ. ಸಕಲ ದೇವಾದಿ ದೇವತೆಗಳು ಚರಾಚರ ಜೀವಗಳೊಂದಿಗೆ ಸೇರಿ ನಟಶೇಖರನ ಪುಣ್ಯಾಚರಣೆಯಲ್ಲಿ ತೊಡಗಿರುವ ಪುಣ್ಯದ ಕ್ಷಣ. ಸಕಲವನ್ನು ಸಕಲರು ಶಿವಪಾದಾಂಬುರಕ್ಕೆ ಅರ್ಪಿಸಿ ತ್ರಿಕರ್ಣಪೂರ್ವಕವಾಗಿ ಪರಶಿವನನ್ನು ಆಚರಿಸುತ್ತಿರುವ ಮನೋಹರವಾದ ಗಳಿಗೆ. ಶಿವಗಣಗಳ ನಡುವೆ ಭವಹರಣು ಭವಾನಿಯ ಜೊತೆ ಪೂಜಿಸಲ್ಪಡಬೇಕಾದರೆ ಸಕಲರೂ ಜೊತೆ ಸೇರಿ ಹಾಡಿದರು ಶಿವ ಶಿವ ಎನ್ನಲು ಭಯವಿಲ್ಲ, ಶಿವನಾಮಕ್ಕೆ ಸಾಟಿ ಬೇರಿಲ್ಲ. ಶಿವನಿವೇದನ ಗಾವನಿವೇದನ
పదము పరేశ అంతకాంతని సతి అగ్ని తప్తమైనది మేలు త్యాగమిచ్చి తాను నీలో లీనమైనది ఆదిశక్తి ఆకృతి అద్రిజాత పార్వతి తానువైన ప్రాణధవుని చెంతకు చేరుకున్నది భవుని భువికి తరలించేలా ధరణి దివిని తలపించేలా రసతరంగిణి వేళ ఎదని దొత్తెరకును చేయగలిగే వేళ ಎತ್ತ ನೋಡಿದರೂ ಕತ್ತಲಿನ ಛಾಯೆ ಚಿತ್ತದೊಳಗೂ ಆಲಸ್ಯದ ಮಾಯೆ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರವೇ ಮೈದೊಳೆದು ಬಂದ ಮಾನವೀಯತೆಯ ಕಡಿದು ಕೊಂದ ಲಾಸ್ಯದ ಭಾವದೊಳಗೆ ಆಲಸ್ಯ ತುಂಬುತ್ತಾ ಬಂದನ ಪಸ್ಮರ ದಾಪು ಕಾಲಿಡುತ್ತಾ ಕತ್ತಲ ಲೋಕದ ನಾಯಕ ಅಜ್ಞಾನದ ನೇತಾರ ಪಾರವಿಲ್ಲದ ಅಂಧಕಾರ ಧಾಮಲೋಕದ ನಾಯಕ ಯಾರೆಂದು ಬಲ್ಲಿರಿ ನಾನೇ ಅಪಸ್ಮರ ನರಕಗಳಲ್ಲೇ ಸ್ವರ್ಗ ತೋರಿಸಬಲ್ಲ ಅಜ್ಞಾನಕ್ಕೆ ಹಳಬ ಜ್ಞಾನಕ್ಕೆ ಹೊಸಬ ವಿಲಾಸದಲ್ಲಿ ಮುಳುಗಿರುವ ಈ ಲೋಕವನ್ನು ಕತ್ತಲಿನ ಅಮಲಿನಲ್ಲಿ ತೇಲಾಡಿಸಿ ಬಿಡುತ್ತೇನೆ ಅಜ್ಞಾನದ ಕಿಡಿಯಿಂದ ಸನ್ಮಾರ್ಗಕ್ಕೆ ಬೆಂಕಿ ಇಡುತ್ತೇನೆ ಸಾತ್ವಿಕ ಪ್ರಭೆ ಕಳೆದು ತಾಮಸವೇ ತಾಂಡವವಾಡುವಂತೆ ಕುಣಿದಾಡುತ್ತೇನೆ ಓ ನಟ ಭಯಂಕರ ಕಾಪಾಡು ಸ್ವಾಮಿ ಕಾಪಾಡು ತಾಮದ ತಾಪಸಿ ಅಪಸ್ಮರ ಅಜ್ಞಾನವನ್ನು ಹರಡಿ ಸಜ್ಜನ ಸಮುದಾಯವನ್ನೆಲ್ಲ ಕೊಚ್ಚಿ ಹಿಂಸಿಸಿ ಮಾನವೀಯತೆಯ ಕಾಲು ಕೀಳುವಂತೆ ದರ್ಪದಿಂದ ಮೆರೆಯುತ್ತಿದ್ದಾನೆ ದಾನವತ್ವವೇ ಮೆರೆಯುವಂತ ಕೃತ್ಯಗಳನ್ನೆಲ್ಲ ಎಸಗುತ್ತಿದ್ದಾನೆ ಓ ತ್ರಿಪುರಾರಿ ನೀನೇ ನಮಗೆ ಮುಂದಿನ ದಾರಿ ಉದ್ಧರಿಸು ತಂದೆ ಉದ್ಧರಿಸು शिव शंकर हर हर शंकर जय जय शंकर दिगिरारा प्रिय तांडव शंकर प्रकट शुभंकर प्रणय भयंकर दिगिरारा शिव शिव शंकर हर हर शंकर जय जय शंकर दिगिरारा प्रिय तांडव शंकर प्रकट शुभंकर प्रणय भयंकर दिगिरारा ओम परमेश्वरा पर ओम निखिलेश्वरा हर ओम जीवेश्वरेश्वर कररारा ओम मंत्रेश्वर स्वर ओम यंत्रेश्वर स्थिर ओम तत्रेश्वर वरदावेरा शिव शिव शंकर हर हर शंकर जय जय शंकर दिगिरारा प्रिय तांडव शंकर प्रकट शुभंकर प्रणय भयंकर दिगिरारा విశ్వేశలింగమై కనికరించరా విధి లిఖితమునిక పరపర పర చరిపి అమృతమి కురిపించరా రామేశలింగమై మహిమ చూపరా పలు శుభములగని అభయముని లిఖితము సతతము అందించరా గ్రహణం నిధనం పాపర కాళహస్తి లింగేశ్వర ప్రాణం నీవై ఆలింగనం నీ
ಅಂತ್ಯವೇ ದುಷ್ಟತನದ ಕಡೆಯ ಮೆಟ್ಟಿಲು. ಕತ್ತಲು ಕಳೆದು ಬೆಳಕು ಹರಿಯಲೇಬೇಕು. ಇದು ಜಗದೋದ್ಧಾರನ ಧಾಮ. ಉದ್ಧಾರಣ ಆತನ ನಿಯಮ. ನಟ ಭಯಂಕರನ ಕಾಲ ಕೆಳಗೆ ಬಿದ್ದಿರುವ ಅಪಸ್ಮರ ನಮ್ಮ ನಡುವೆಯೂ ಇದ್ದಾನೆ. ಭೂತಕಾಲದ ಅಜ್ಞಾನ ವರ್ತಮಾನದಲ್ಲಿ ಭೂಗತವಾಗಿದ್ದರೂ ಭವಿಷ್ಯದಲ್ಲಿ ಕಾಲ ಬಂದಾಗ ಮೆರೆದು ಮಾನವೀಯತೆಯನ್ನು ಮೆರೆಸಬಹುದು. ಅಜ್ಞಾನ, ದುರಾಸೆ, ಅಹಂಕಾರ, ಕಂದಾಚಾರದ ವಿಷ ಪಸರಿಸಿದಾಗ ಸುಜ್ಜನದ ತಾಂಡವ ನೃತ್ಯಕ್ಕೆ ಈ ವಸುಂಧರೆ ಅಸುನೀಗಬಹುದು. ಬನ್ನಿ ಈಗಲಾದರೂ ಎಚ್ಚೆತ್ತುಕೊಳ್ಳೋಣ, ಸಜ್ಜನರಾಗಿ ಬಾಳೋಣ. ವಾಟ್ ಎ ಪರ್ಫಾರ್ಮೆನ್ಸ್. ಮಾತೆಲ್ಲ ಅಲ್ಪನೆ ಉಂತುಲೆ, ಮಾತೆಲ್ಲ ಉಂತುಲೆ. ಬಾರಿ ಒಂಜಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಯಾನ್ ಬನ್ನಾಗ ಈ ಒಂಜಿ ನಲಿಕೆಗೆ ಪೊರ್ಲುದ ರೂಪ ಕೊರ್ಪಿನಂಚಿನ ಕುಮಾರಿ ನಮಿತಾ ಸಾಲ್ಯನ್ ಮೆರ್ನ ಜನ್ಮದಾತೆ ಒಂದು ಶ್ರೀಮತಿ ನಳಿನಿ ಸಾಲ್ಯನ್ ಯಾ ಮೇರೇನ್ ದಾಯಲೆತ್ತೊಂದು ಬತ್ತಿನ ಬಂಡ ಈ ಒಂಜಿ ಈ ನಲಿಕೆಡ್ ನಮಿತಾನ ಏತ್ ಶ್ರಮ ಉಂಡ ಆತೆ ಶ್ರಮ ನಳಿನೆಕ್ಕನುಂಡು. ಯಾನ್ ಒಂಜಿ ದಿನ ಮೇರ್ನ ಇಲ್ಲಡು ತೂಪೆ ಮೇರ್ ಮಧ್ಯಡುಲ್ಲೇರು ಮೇರ್ನ ಇಲ್ಲಡು ಇಡೀ ಒಂಜಿ ಕೊಡಿ ಕಡೆ ಮಾತ ಒಂಜಿ ನೆತ್ತ ಒಂಜಿ ಪ್ರಾಪ್ಸ್ ಉಂಡತೆ ಅವು ಬಿರ್ಕದುಂಡು ಒಂಜಿ ಕಡೆ ಮೇರು ಪೊಲ್ಲೊಂದುಲ್ಲೇರು ಈ ಒಂಜಿ ಕಾಸ್ಟ್ಯೂಮ್ಸ್ ಪೂರ ಎಂಕ್ ಮಸ್ತ್ ಪಂಡ ಉಂದಾಂಡ ಏನ್ ದಾಯ ಪಂಡ ನಮ ಇನಿ ಒಂಜಿ ದಾದ ತೊಜಪೊಂದುಲ್ಲ ಐತ ಪಿರೋಡು ಏತ್ ಜನ ಇಂಚ ನಂಗೆ ಗೊತ್ತುಪ್ಪಂದೆ ಇಂಚ ಸಹಾಯ ಮಲ್ಪ ನಗುಲ್ಲೇರು ಇರೇಗೊಂಜಿ ಮಲ್ಲ ನಮಸ್ಕಾರ ನಳಿನೆಕ್ಕ. ದಯದೀದ ಎಂಕಲ್ನ ಅಜಿತ್ ಬಂಗೇರ್ ಅಂಚನೆ ಸುರೇಂದ್ರ ಉದ್ಯೋರ್ ದಯದೀದ ಮಿತ್ತ ಚಾವಡಿಗೆ ಬರೋಡು ನಳಿನೆಕ್ಕಗೆ ಈ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರಡು ದಯಪಂಡ ಅವು ನಮ್ಮಿತ್ತಗೆ ಸಂದಿಲ್ಲಕ್ಕನೆ ನಳಿನೆಕ್ಕ ಮಧ್ಯ ಬರೋಡು ಇರು ಈ ಒಂಜಿ ನೆಂಪುದ ಕಾಣಿಕೆ ನೀರು ಸ್ವೀಕಾರ ಮಲ್ಪಡು. ಒಂದು ಹಿರೇಗತ್ತೆ ಎಂಕುಲ್ ಗೌರವ ಕೊರ್ಪಿನಿ ಎಂಕಲೇ ಗೌರವ ಈರು ಈ ನೆಂಪುದ ಕಾಣಿಕೆ ಎಂದೆತ ನೋಡು. ಸೊಲ್ಮೇಲು ಎಂಕಲ್ನ ಪೂರ್ವ ಗುರ್ಕಾರ್ಲೈನ್ ಅಂಚಿನ ಅಜಿತ್ ಬಂಗೇರ ಅಂಚಿನೆ ಸುರೇಂದ್ರ ಉದ್ಯವರ್ ಮೊಕಲಿಗ ಅಂಚಿನೆ ಒಂಜಿ ಬಾರೆನ್ ಬಿಲ್ಲೋಸ್ತು ಮಿಸ್ತ್ ಮಸ್ತ್ ಮೋಕೆ ದೀದು ಇನಿ ಎಂಕಲ್ನೊಟ್ಟಿಗೆ ದೂರದ ಸೌದಿಡ್ದು ಬೈದೇರು ಶ್ರೀ ರವಿ ಕರ್ಕೇರ ಅಂಚನೆ ಮ್ಯಾಂಗ್ಳೂರ್ ಅಸೋಸಿಯೇಷನ್ ಸೌದಿದ ಉಪಾಧ್ಯಕ್ಷರಾಂಚಿನ ಗೋಪಾಲ್ ಶೆಟ್ರು ಅಲ್ಲೇರು ಅಂಚನೆ ಅಧ್ಯಕ್ಷರಾಂಚಿನ ಗುರ್ಕಾರ್ಲಂಚಿನ ಸತೀಶ್ ಬಜಾಲ್ ಉಲ್ಲೇರು ನಮ್ಮ ಎಂಕಲ್ನ ಮಾತೃ ಸಂಸ್ಥೆ ಕನ್ನಡ ಸಂಘದ ಗುರ್ಕಾರ್ಲಂಚಿನ ಪ್ರದೀಪ್ ಶೆಟ್ರು ಉಲ್ಲೇರು ಅಂಚನೆ ಎಂಕಲ್ನ ಬಣ್ಸ್ ಬ್ಯಾರಿನ ಮಾಜಿ ಗುರ್ಕಾರ್ಲೈನ ಅಮರ್ನಾಥ್ ರೈಕುಲ್ ಉಲ್ಲೇರು ಬಣ್ಸ್ ಬ್ಯಾರಿಂದ ಅಧ್ಯಕ್ಷರನೆಂಚಿನ ಅರುಣ್ ಶೆಟ್ರು ಉಲ್ಲೇರು ಮುಕುಲ್ ಮಾತ ನಮ್ಮ ಸಮುದಾಯದ ಮಿತ್ತು ಮೋಕೆದೀದ ಇನಿ ಎಂಕಲ್ನೊಟ್ಟಿಗುಲ್ಲೇರು ಅಂಚನೆ ಎಂಕಲಿಗೆ ಮಸ್ತ್ ಬೇರಿ ಸಹಾಯ ಕೊಡ್ತಿನಾರು ದಕ್ಷಿಣ ಕನ್ನಡ ಮುಸ್ಲಿಂ ವೆಲ್ಫೇರ್ ಅಸೋಸಿಯೇಷನ್ ಮೆರ್ದ ಗುರ್ಕಾರ್ಲೈನಂಚಿನ ಹಾಜಿ ಅಬ್ದುಲ್ ರಜಾಕ್ ಯಜಮಾಡಿ ಮೆರೆಗ್ಲಾನ್ ಸೊಲ್ಮೆ ಸಂದೊಂದುಲ್ಲೆ ಅಂಚನೆ ನಮ್ಮ ಮಿಡಲ್ ಈಸ್ಟ್ ಮೆಡಿಕಲ್ ಸೆಂಟರ್ದ ನಮ್ಮ ಮಾರ್ಕೆಟಿಂಗ್ ಮ್ಯಾನೇಜರ್ ಅಂಚಿನ ಪ್ರಸಾದ್ ಉಲ್ಲೇರು ಅರೆಗ್ಲ ಸೊಲ್ಮೆ ಸಂದೊಂದುಲ್ಲೆ ಅಂಚೆ ಮಾತೆರೆಗ್ಲ ದಯಪಂಡ ಈ ಲೈಟೆಡ್ ಕೆಲವರು ತೋಜರು ಅಂಜ ಅವೇ ನಿಕುಲು ಅಕ್ಷಮ್ಯ ಅಪರಾಧ ಬಂದು ಎನ್ನಂದೆ ಏನು ಮಾತೆರೆಗ್ಲ ನಿಕಲೇನು ಉಡಲ್ ಜಿಂಜಿನ ಸೊಲ್ಮೆಡ್ ಅಂಚಿನ ಅರ್ತಿ ಬಿರ್ತಿಡೆ ಅನ್ನ ಎದ್ಕೊಂದುಲೆ ದುಂಬುದ ಲೇಸಿಡ್ ಈ ಒಂಜಿ ದುಂಬುದ ಲೇಸಿಡ್ ನಮ್ಮ ಪಜ್ಜದೀಕ ದುಂಬುದ ಈ ಒಂಜಿ ಲೇಸಿಡ್ ಇತ್ತೆ ಬರೊಂದುಲ್ಲೇರು ನಮ್ಮ ಪುರು ಜೋಕುಲು ಎಂಚ ನಲ್ತಿಂಡಲ್ಲ ಅವು ಪೊರ್ಲೆಗೆ ಅಂಚನೆ ಈ ಪುರು ಜೋಕುಲು ನಿಕಲ್ನ ಎದುರು ಬರೊಂದುಲ್ಲೇರು ಜೋಕುಲು ಉಪ್ಪುನಾಗ ನಮ್ಮ ಮನಸ್ಸು ಭಾರಿ ಶಾಂತ ಉಪ್ಪುಂಡ ಒಂಜಿ ಖಾಲಿ ಕಾಕಜದ ಲೆಕ್ಕ ಉಪ್ಪುಂಡು ನಮಕ್ ದಾಲ ಒಂಜಿ ಟೆನ್ಷನ್ ಉಪ್ಪುಜಿ ದಾಲ ಒಂಜಿ ಪ್ರಾಬ್ಲಮ್ ಉಪ್ಪುಜಿ ಅಂಚ ಮಲ್ಲ ಇಲಕನೆ ನಂಗೆ ಅನೇಕ ಪ್ರಾಬ್ಲಮ್ ಶುರು ಆಪುಂಡು ಅಪ್ಪೆಮ್ಮ ನಕಲ್ನ ಪ್ರೆಷರ್ಲ ಶುರು ಆಪುಂಡು ಮಗ ಈ ಇಂಜಿನಿಯರ್ ಆವಡು ಮಗ ಈ ಡಾಕ್ಟರ್ ಆವಡು ಅಕುಲ್ ದಾದ ಆವಡು ಅವಿನು ಆ ದೇವೇರು ಬರೆದುಪ್ಪೆರು ಅಕುಲು ಅವ್ವೇ ಆವಡು ನಮ್ಮ ದಾಲಕಲಿಗೆ ಪ್ರೆಷರ್ ಪಾಡ್ರೆ ಬಲ್ಲಿ ಅಕುಲು ಒವ್ವ ಒಂಜಿ ಲೈನ್ಡ್ ಮಲ್ಲ ಜನಕುಲ ಆಪೇರು ಅಂಚದು ವಿದ್ಯೆ ಬೋಡು ಅಂಡ ವಿದ್ಯೆನೇ ಪೂರಾತ್
ಅಂಚ ಪನ್ಪಿನ ಒಂಜಿ ತೆರಿಪವನ ಒಂಚಿನ ಒಂಜಿ ತಿರ್ಲಿತ್ತಿನಂಚಿನ ಇತ್ತೆ ಒಂಜಿ ನಲಿಕೆ ಬರೊಂದು ನಿಕಲೆದುರು ನಮ್ಮ ಪೆರ್ಮೆದ ಬಾರಿನ್ ಬಿಲ್ಲವಸ್ದ ಪುರು ಜೋಕುಲು ಇತ್ತೆ ಪೆಜ್ಜದಿ ಒಂದು ನಿಕಲೆದುರು ಬರೊಂದುಲ್ಲೆರು. Can we have the music, please? ಏತ್ ಶೋಕು ತೋಜೊಂದುಲ್ಲಾರು ಒರಿಯಾಡ್ದೋರಿ ಪೊರ್ಲ ಕಂಟ ಜೋಕುಲು ಯಾನು ಮುರಾಣಿಡ್ದಿಂಚ ನಿಕ್ಲೆಗ್ ಒಂಜಿ ಡಾನ್ಸ್ ಕಲ್ಪ ಒಂದುಲ್ಲೆ ಐಕ್ ರೆಡಿಯಾದ ಬೈದರತ್ತೆ ದೇ ನಿಕ್ಲಿನ ಪಪ್ಪ ಅಮ್ಮ ಇಲ್ಲದಕ್ಕುಲು ಬಿನ್ನೆರು ಮಾತೆರ್ಲ ಬತ್ತದು ನಿಕ್ಲಿನ ಡಾನ್ಸ್ ತೂಯರ ಕಾತೊಂದುಲ್ಲೇರು ರೆಡಿಯತ್ತೆ ಶುರು ಮಲ್ಪುಗನೇ. जरा सा महसूस हुआ एक लाइफ की गाड़ी ने कस के मारा ब्रेक हो रहा है क्यों कंफ्यूज मेरे दिल मशवरा मेरा तू आजमा के देख यही उम्र है कर ले गलती से मिस्टेक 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 बेटा ಬಲ್ಲೆ ಬಲ್ಲೆ ಗೊಬ್ಬುಗ ಸಾಕಾಂಡ್ ಓದುದು ದಾನ ಜೋಕುಲೆ ನನ್ನಲ ನಿಕ್ಲೆನ ಗೊಬ್ಬುನ ಮರ್ಲೆ ಪಿರಿದಿಜಾ ಬೋರ್ಡ್ ಎಕ್ಸಾಮ್ಸ್ ಕೈತಲ್ ಬರೊಂದುಂಡು ಆಂಡಲ ಒಂಜಿ ದಿನ ಯಾನ್ ನಿಕುಲ್ ಕೈಟ್ ಬುಕ್ ಪತೊಂದು ಓದುನ ತೂತುಜಿ ನಿಕುಲ್ ಎಡ್ಡೆ ಓದುದು ಹೈ ಸ್ಕೋರ್ ದೇತೊಂಡ ಮಾತ್ರ ಎಡ್ಡೆ ಕಾಲೇಜ್ ಸೀಟ್ ತಿಕ್ಕುನ್ ಬಂದ್ಬಿಟ್ಟು ಗೊತ್ತುಜಾ ನನ್ನ ಮಿನಿ ಯಾನ್ ಗೊಬ್ಬು ಗಿಬ್ಬು ಫಂಕ್ಷನ್ ಕೈಟ್ ಮೊಬೈಲ್ ಮಾತ ತೂ ಎಡ ಜಾಗ್ರತೆ ಪೋಳೆ ಮಾತ್ರ ಇಲ್ಲಾಗ बापू सेहत के लिए तू तो हानिकारक है बापू सेहत के लिए तू तो हानिकारक है हम पे थोड़ी दया तो कर हम नन्हे बालक है हम पे थोड़ी दया तो कर हम नन्हे बालक है डिसिप्लिन इतना डिसिप्लिन इतना खुद खुशी के लायक है बापू सेहत के लिए
के जूता कस के बेल्ट खौस के अंदर अपनी शर्ट मंजिल को चली सवारी कंधों पे जिम्मेदारी हाथ में फाइल मन में दम मीलों मील चलेंगे हम हर मुश्किल से टकराएंगे टस से मस ना होंगे हम दुनिया का नारा जमे रहो मंजिल का इशारा जमे रहो दुनिया का नारा जमे रहो मंजिल का इशारा जमे रहो मेरी राह मुझसे पूछे घर कहाँ क्यों मुझसे आके दस्तक पूछे दर कहाँ है राह ऐसी जिनकी मंजिल है नहीं ढूंढो मुझे अब मैं रहता हूँ वहीं दिल है कहीं और धड़कन है कहीं सांसें हैं मगर क्यों जिंदा मैं नहीं ಬದುಕು ಪನಿಪಿನವು ಇಂಚೇನೆ ಬೇನೆ ಬೇಸರು ಖುಷಿ ಗೌಜಿ ಗಮ್ಮತ್ ಇರ್ತೆ ಜೊಪ್ಪೆಲು ಕೋಪ ತಾಪ ಒಂದು ಮಾತಲ ಮಾತೆರ್ನಲ ಬದುಕದ ಸಾದಿಡು ತಿಕ್ಕುನವು ಅವು ದೇವೇರ್ನ ನಿಯಮಲ ಅಂದು ಪುಟ್ಟು ನೆರೆದು ಸೈಪು ನಡೆ ಮುಟ್ಟದ ಮಾತ ಪೊರ್ತುಲ್ನ ಖುಷಿ ಖುಷಿಟ್ಟೆ ಪೊರ್ಲುಡು ಅನುಭವಿಸಾವುಡು ಏತೆ ಬಂಗ ಅಂಡಲ ಬತ್ತಿನೇನು ಪೋಡ್ಯಂದೆ ಎದುರು ಸಾವುಡು ಒಂದು ಕೇವಲ ನೃತ್ಯ ರೂಪಕ ಮಾತ್ರ ಅತ್ತು ಪ್ರತಿಯೊರಿಯನಲ ಬದುಕದ ಕತೆ ಒಂದು सारी उम्र हम मर मर के जी लिए एक पल तो अब हमें जीने दो सारी उम्र हम मर मर के जी लिए एक पल तो अब हमें जीने दो ना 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 na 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 give me some sunshine give me some rain give me another chance I wanna grow up once again give me some sunshine give me some rain give me another chance I wanna grow up once again ಏತು ಒಂಜಿ ಪೊರ್ಲುದ ನಲಿಕೆ ಜೋಕುಲ ದಾಲ್ದು ಮಂತುಂಡಲ ಪೊರ್ಲೆ ಬಲೆ ಉನೇನು ತಾಳ್ಮೆದಿದ್ದು ಕಲ್ಪದು ಈತ ಪೊರ್ಲು ನಲಿಕೆ ಮಂತಿನ ಕೊರಿಯೋಗ್ರಾಫರ್ ನಮ್ಮ ಎದುರುಲೇರು ನಮಿತಾ ಸಾಲಿಯನ್ ಪ್ಲೀಸ್ ಬಲೆ ಈತೆ ನಮ್ಮ ಸಂಸ್ಥೆದ ಪದುಕೆರಾಯ್ನ ರಿತೇಶ್ ಕೋಟ್ಯನ್ ಬೊಕ ರಾಜ್ ಸುವರ್ಣ ಮೇರು ಇಂಡಿಯನ್ ಕ್ಲಬ್ ದ ಪ್ರೆಸಿಡೆಂಟ್ ಆಯ್ನ ಮಿಸ್ಟರ್ ಚೆರಿಯನ್ ಮೇರೆ ನಿಮಿತ್ತ ಚಾವಡಿಗಳ ಕನವಡ್ ಬಂದು ಕೇನೊಂದುಲ್ಲೆ ಅಂಚನೆ ಊರುಡು ಬೈದಿನಾರು ಶ್ರೀ ಕ್ಷೇತ್ರ ಗೋಕರ್ಣನಾಥೇಶ್ವರ ಕ್ಷೇತ್ರದ ನಮ್ಮ ಗುರ್ಕಾರ್ಲುಲೇರು ಪದ್ಮರಾಜ್ ಶ್ರೀ ಪದ್ಮರಾಜ್ ಮೇರೇನು ನಮ್ಮ ಸಂಸ್ಥೆದ ಗುರ್ಕಾರ್ಲು ಬಕ ಪದಾಧಿಕಾರಿ ನಕಲು ಚಾವಡದ ಮಿತ್ತಲೆಪ್ಪೊಡಂದು ಕೇನೊಂದುಲ್ಲೆ I request Mr. Cherian to hand over the memento to Miss Namita Salian, the choreographer of this dance. Thank you, sir.
ಇತ್ತೆ ನಮ್ಮ ಮಾನಾದಿಗೆ ಮಲ್ಪನ ಸಮಯ ಮಿಸ್ಟರ್ ಚೆರಿಯನ್ ಇಂಡಿಯನ್ ಕ್ಲಬ್ದ ಪ್ರೆಸಿಡೆಂಟ್ ಮೇರೆಗೆ ನಮ್ಮ ಪದಾಧಿಕಾರಿಗಳು ಮಾನಾದಿಗೆ ಮಲ್ಪಡಂದ ಕೇನೊಂದುಲ್ಲೆ ಮಿಸ್ಟರ್ ಚೆರಿಯನ್ ಪ್ಲೀಸ್ ಟೇಕ್ ದ ಸೀಟ್. Mr. Cherian, few words please. Good evening, everyone. First of all, thank you for inviting me here and giving me this great honor. It's a bit embarrassing to receive like this. You know, I'm not used to this, but thank you so much. It's a great honor. I know you do this to honor the people who support you. Indian Club has always been associated with SNCs and Ballavas. Being a mother of all club, it's our duty to be associated with you and support you in all the good things that you do for the society. I also have a very good relations with the people from your community because I studied in Mangalore. And one of the first things that attracted me, two things that attracted me when I reached Mangalore, one was the Gadbad ice cream, and the second was the Tulu language. And the first thing that I picked up when I reached Mangalore was Enchina Maraya. So that it always there whenever when I see a Tulu friend, I say that, and I have very good friends sitting here, Amar and all the people who are Pradesh Fetty and everybody are very close to me. Indian Club will always be there to support you, and I would like to welcome all the dignitaries who are present here. I know it's pretty cold here, but we are staying here with so much support for this function. Thank you once again. We'll always be there with you. All the best for your future endeavors. Thank you once again. Good evening. Thank you, sir. Thank you. Thank you, sir. ಈತೆ ನಮ್ಮ ಗೋಕರ್ಣನಾಥ ಕ್ಷೇತ್ರೋಡು ಬೈದಿನ ಪಣವುದ ಗುರುಕಾರೆ ಪದ್ಮರಾಜನ್ ಮೇರೆಗೆ ಸನ್ಮಾನದ ಸಮಯ. ಈತೆ ನಮ್ಮ ಸಂಸ್ಥೆದ ಗುರುಕಾರ್ಲು ಬಕ ಪದಾಧಿಕಾರಿಗಳು ಅರಿನ ಸನ್ಮಾನ ಮನ್ಪೊಡಂದಕ್ಕೆ ಏನೊಂದುಲೆ. ಯುವಕರ ಮಾಣಿಕ್ಯ ಪದ್ಮರಾಜ್ ಐಸಿರದ ಮೊನೆಡು ಮುಗುರು ತೆಲಿಕೆಡೆ ಮಾತೆರ್ನಲ ಉಡಲಗೆಂದಿನಾರೆ ಸರಳ ಸಜ್ಜನೆರೆ ಗುಣಸಂಪನ್ನೆರೆ ನೇರ ನಡೆನುಡಿತ ಧೀಮಂತ ವ್ಯಕ್ತಿ ಪದ್ಮರಾಜ್ ಆರ್ ನಾರಾಯಣ ಗುರುವರಿಯರಿನ ತತ್ವ ಆದರ್ಶಗ ಮನಕೊರ್ದು ಸಮಾಜ ಸೇವೆಡೆ ಚಾಕಿರಿ ಮಂತಿನಾರೆ ಎಲ್ಯ ಪ್ರಾಯುಡೆ ಕುದ್ರೋಳಿ ಗೋಕರ್ಣನಾಥ ದೇವಲ್ಯದ ಪಣವುದ ಪಾಲವೆರಾದಿ ಜಬದರಿಕೆಗೆ ಪುಗ್ಗೆಲು ಕೊಡ್ತಿನಾರೆ. ಚಿಕ್ಕಮಗಳೂರು ಜಿಲ್ಲೆದ ಮೂಡಿಗೆರೆ ತಾಲೂಕುಡು ಬಾಳೂರು ಪಂಪಿನ ಎಲ್ಯ ಗ್ರಾಮಡು
ಎಚ್.ಎಂ. ರಾಮಯ್ಯ ಬೊಕ್ಕ ಲಲಿತ ದಂಪತಿಲೆನ ರಡ್ಡನೆ ಮಗೆಯಾದ ಲೋಕದ ಬುಲ್ಪು ತುಯಿನ ಮೇರೆ ಎಲ್ಲೆಡೆ ಭಾರಿ ಚಾತುರ್ಪುದಾರು ಪ್ರತಿಭಾನ್ವಿತೆರೆ. ಪೂರ್ವ ಶಿಕ್ಷಣ ಚಿಕ್ಕಮಗಳೂರು ಮುಗಿತೊಂದು BA ಪದವಿನ ಮಡ್ಯಂತಾರು ಸೆಕ್ರೆಡ್ ಹಾರ್ಟ್ ಕಾಲೇಜಿಡು ಕಾನೂನು ಪದವಿನ SDM ಕಾಲೇಜಿಡು ಮುಗಿತೊಂದು 1998 ಕಾನೂನು ವೃತ್ತಿ ಅಭ್ಯಾಸನು ಕೇಂದ್ರದ ಮಾಜಿ ವಿತ್ತ ಸಚಿವರು ಜನಾರ್ದನ ಪೂಜಾರ್ಲೆನೊಟ್ಟು ಅವಕಾಶ ಸಿಕ್ಕಿನಿ ಮೇರೆನ ಪುಣ್ಯದ ಫಲ. 4 ವರ್ಷದ ಬೊಕ್ಕ ಬಳ್ಳಾಲ್ ಬಾಗಡು ಸ್ವಂತ ಕಚೇರಿಡು ವೃತ್ತಿ ಬದುಕನ್ನು ಆದಿ ಮಲ್ತೊಂಡೆರೆ. ಮೇರೆನ ಸುಯೋಗ ಪನ್ಪುರಂಚ ಎಲ್ಲಿಯ ಪ್ರಾಯುಡೆ ಕುದ್ರೋಳಿ ಗೋಕರ್ಣನಂತ ಕ್ಷೇತ್ರದ ಆಡಳಿತ ಸಮಿತಿದ ಸದಸ್ಯರಾದ ಜಬದರಿಕೆಗೆ ಪುಗೆಲು ಕೊರ್ದು ಜನಾರ್ದನ ಪೂಜಾರ್ಲಿನ ಮಾರ್ಗದರ್ಶನದ ಸಾದಿ ಒಲ್ಪುಡು ಕಾರ್ಯಕಜ್ಜುಡು ಪುಗಾರ್ತಿನ ಪಡೆಯೊಂದು ಲೋಕ ಪುಗಾರ್ತಿದ ಕುದ್ರೋಳಿ ದಸರದ ಗೆಲ್ಮೆನದ ಅಟ್ಟನೆಡು ಮೆರೆನ ಬೆನ್ಪಾಟಿಗೆ ಮಹಾತ್ತೆರಡಲ ಪುಗಾರ್ತಿನ ಪಡೆಯುಂಡು. ಕೊರೋನಾ ಮಾಮಾರಿದ ಸಂದರ್ಭಡು 40 ದಿನದ ಲಾಕ್ಡೌಂಡು ಬಡವೆರೆ ಪಾಲಗ ದೇವೆರ ಒರು ಆಯಿರೆ. ಜನಾರ್ದನ ಪೂಜಾರ್ಲಿನ ಪಾತೆರದಂಚ ದೇವಲ್ಯಡು 1,000 ಹೆಚ್ಚಿಗೆ ಜನಕ್ಕೆ ನಿತ್ಯಲ ಬಡವು ನಿಗಿಪುನ ಪುಣ್ಯ ಕಾರ್ಯಡು ಜೊತೆಯ ಒಂಡೆರೆ. ಬೇತೆ ಬೇತೆ ಸಂಘಕೂಟದ ಸಾಕಾರಡು 300 ಕ್ವಿಂಟಲ್ ಅರಿ ಬಡವೆರೆ ಬೇಲೆದಾಂತಿನಕ್ಲೆಗೆ ಪಟ್ಟು ನೈಟ್ ಅಕ್ಲೆನ ಉಡಲ ಗುಂಡುಡು ಪದ್ಮರಾಜರು ದೇವೆರ ಉರುವಾಯಿರೆ. ಇಂಚ ಗೋಕರ್ಣನಾಥ ದೇವರಿನ ಆಶೀರ್ವಾದ ಪೂಜಾರ್ಲಿನ ಮಾರ್ಗದರ್ಶನ ಪೊಪ್ಪ ಅಮ್ಮನ ನೀತಿ ಪಾಠದ ಪಚ್ಚಡು ಪದ್ಮರಾಜರು ಸಮಾಜ ಸೇವೆಡು ಪಾರಿಯಾತ್ ಪೊಲಬುನ ಪಡೆಯೊಂಡೆರೆ. ನೋಟರಿ ವಕೀಲರಾಯಿನ ಮೇರೆ ಬಡವೆರು ವಿದ್ಯಾರ್ಥಿಗಳಿಗೆ ಧರ್ಮಾರ್ಥವಾದ ನೋಟಾರಿ ಸಹಿನಿ ಪಾಡುವುದು ಅಕ್ಲೆನ ಕಜ್ಜೆಗೆ ಬೆರಿತಾಂಗದ ಪೊರ್ಲ ಕಜ್ಜೆ ಕರಿತೇರೆ. ಶಿಕ್ಷಣ ಆರೋಗ್ಯ ಆಸರೆ ಪನ್ಪುಚ್ಚುತ್ತಿನ ಮೂಜಿ ಉದ್ದೇಶದಿ ಒಂದು ಗುರು ಬೆಳದಿಂಗಳು ಯೋಜನೆದ ಮುಖಾಂತರ ವಿದ್ಯಾರ್ಥಿಗಳಿಗೆ ಸರಸ್ವತಿಯಾದ ಶೈಕ್ಷಣಿಕ ನಿಧಿ, ರೋಗಿಗಳಿಗೆ ಸಂಜೀವಿನಿಯಾದ ಆರೋಗ್ಯ ನಿಧಿ, ಬೇನೆ ಬೆಸರ್ಪುದಗಳಿಗೆ ಕರುಣಾಮಯಿಯಾದ ಆಸರ ನಿಧಿ ಇಂಚ ಗುರು ಬೆಳದಿಂಗಳು ಫೌಂಡೇಶನ್ ಮುಖಾಂತರ ಸೂರುದಾಂತಿನಗಳಿಗೆ ಇಲ್ಲಿ ಬಂಗದ ಪೊಣ್ಣು ಜೋಕ್ಲೆಗೆ ಮದಿಮೆ, ಉಸರು ತತ್ತಿನಗಳಿಗೆ ಮರ್ದಗ ಪಣವು, ಕಲ್ಪಾರ್ತಿಲೆಗೆ ಪಣವುದ ಬೆರಿತಾಂಗ. ಗುರುವರಿಯರನ ತತ್ವದ ಪ್ರಕಾರ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೆರ ಪನ್ಪಿ ತತ್ವದ ಪ್ರಕಾರ ಸರ್ವ ಜಾತಿ ಮಂದಿರಿಗೆ ಒಂಜೇ ಲಕ ತುಪ್ಪುನ ಸರ್ವರಿಗ್ಲ ಸಕಾಯಿ ಕೊರ್ಪುನ ಪೆರ್ಮೆದ ಕಜ್ಜೆಗೆ ಒಡ್ಡು ಉಡಲ ಜನಮಾನಿ ಪದ್ಮರಾಜ್ ಮೇರೆಗೆ ನಮನ ಇನಿತಲೆಸಿಡು ಬಹ್ರೇನ್ ಬಿಲ್ಲವಾಸದ ಕೂಟದ ಪ್ರವಾದಿ ಸಂದೈತೆ ಮಲ್ಪುನ ಮಾನಾದಿಗೆ. ರಡ್ಡು ಪಾತಿರ ಸರ್. ಸೊಲ್ಮೆಲು ಕುದ್ರಳ್ಳಿ ಗೋಕರ್ಣಾಥೇಶ್ವರ ಕ್ಷೇತ್ರದ ಪಣವದ ಗುರ್ಕಾರ ಇತ್ತೆ ದೆತುನಿನ ಮಾನಾದಿಗೆಗ್ ರಡ್ ಮದಿಪುದ ಸೇಸೆ. ಮಾತೆರೆಗ್ಲ ನಮಸ್ಕಾರ. ಬಹರೇನ್ ಬಿಲ್ಲವಾಸ್ ನೆತ ತುಳುನಾಡ ಉತ್ಸವ 2023 ಭಾರಿ ಸಂಭ್ರಮಡು ನಡತೊಂದುಂಡು. ಇನಿ ಕೋಡೆಡೆ ಬತ್ತ ಕೋಡೆಡ್ದಿಂಚಿ ನೆಕ್ ಬಹರೇನ್ ಬಿಲ್ಲವಾಸ್ತ ನಮ್ಮ ಸಹೋದರಿನಗಳು ವಾರಿತೀಡ್ ಪ್ರಿಪ್ರೇಷನ್ ಮಲ್ತೊಂದುಲ್ಲೇರು ತೂನಗ ಭಾರಿ ಸಂತೋಷ ಅಂಡ್ ಹೆಮ್ಮೆ ಅಂಡ್ ದೂರದ ಊರುಡು ತನ್ನ ಕರ್ಮಭೂಮಿಯದ ಸ್ವೀಕಾರ ಮಲ್ತೊಂದು ಇನಿ ಈ ಬಹರೇನ್ ಬಿಲ್ಲವಾಸ್ ಪನ್ಪುನ ಒಂಜಿ ಸಂಘಟನೆ ಸಾಧಾರಣ 14 ವರ್ಷದ ತುಂಬಲು ಸ್ಟಾರ್ಟ್ ಮಲ್ತದೆ. ಮಾತನೆಲ್ಲ ಒಟ್ಟುಗೂಡ್ಸೋ ಒಂದು ಇನಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿಲು
ದಾದಾ ಈ ಒಂಜಿ ಜಗತ್ತಿಗೆ ಸಂದೇಶ ಕೊಡ್ತೀರಾ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೇರು ಇನಿ ತುಳುನಾಡದ ವಿಚಾರಡು ಆ ತುಳುನಾಡದ ಸಂಸ್ಕೃತಿನ ಇನಿ ಬೆಹರೇಂಡ್ ಅನಾವರಣ ಮಲ್ತದ ಒಂಜಿ ಒಂಜಿ ಕಾರ್ಯಕ್ರಮ ಭಾರಿ ಸಂತೋಷ ಕೊರಂಡು ಇನಿ ನಮ್ಮ ತುಪ್ಪ ಬೇತೆ ಬೇತೆ ಕೋಟು ನಮ್ಮ ಊರುಡ್ಲ ಒಂತೆ ಮಾಯಾ ಒಂದು ಬರೊಂದುಂಡು ಅಂಡ್ ಅವೇನು ಒಂಜಿ ಮುಲ್ಪ ಅನಾವರಣ ಮಲ್ಪುನಂಚಿನ ಒಂಜಿ ಪ್ರಯತ್ನ ಮಲ್ತೇರೆ ನೆಕ್ ಬೋಡಾದ ಬಹರಿನ್ ಬಿಲ್ಲವಾಸ್ನ ಹೃತ್ಪೂರ್ವಕವಾದ ಅಭಿನಂದಿಸೋ ಒಂದೊಲ್ಲೆ ಅವೇತ ಒಟ್ಟಿಗೂ ಕುಡೊಂಜಿ ಖುಷಿಯಾಯಿನ ವಿಚಾರ ಪಂಡ ನಮ್ಮ ಕುಲ ಕಸಬು ಎಂಚಿನ ಉಂಡು ಉನೇನು ತೋಚ್ಪವನಂಚಿನ ಒಂಜಿ ಪ್ರಯತ್ನ ತುಳುನಾಡದ ಸಂಸ್ಕೃತಿನ ತೋಚ್ಪವನಂಚಿನ ಪ್ರಯತ್ನ ಐತ ಒಟ್ಟಿಗೂ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಪಂತಿನಂಚನೆ ನಮ್ಮ ಮಾತೆರ್ಲ ದೇವೇರ್ನ ಜೋಕುಲು ಪ್ರತಿ ಒರಿ ಮನುಷ್ಯಲ ಪ್ರತಿ ಒರಿಯ ಗೌರವ ಕೊರಡು ಈ ಜಗತ್ತಿನ ನಮ್ಮ ಗೆಂದರ ಸಾಧ್ಯ ಇತ್ತಂಡ ಅವು ಪ್ರೀತಿ ವಿಶ್ವಾಸಡು ಮಾತ್ರ ಅಂದ ಪಂತಿದ ಆ ಪ್ರಕಾರ ಇನಿ ಅಲ್ಪ ಒಂಜಿ ದೇವಸ್ಥಾನ ಪಕ್ಕಡು ಚರ್ಚ್ ಕುಡಂಜಿಕೋಟು ಮಸೀದಿ ಏತ್ ಪೊರ್ಲುದ ಒಂಜಿ ನಮ್ಮ ಇತಿಹಾಸ ಎಂಚಿನ ಉಂಡು ಆ ನಾರಾಯಣ ಗುರುಕುಲ ಪನ್ಪುನಂಚಿನ ಮುಲು ಅನಾವರಣ ಮಲ್ಪುನ ಪ್ರಯತ್ನ ಒಂದು ಜಗತ್ತಿಗೆ ಇನಿತ ಅನಿವಾರ್ಯತೆ ಉಂದೆಟ್ಟು ಪ್ರೇರಣೆ ಆದ ಈ ಜಗತ್ತಿಗೆ ಶಾಂತಿ ದೊರೆಯಡೆ ಬಂದು ಯಾನೆ ಮುಲ್ಪ ಎಂಕ ಪಾತ್ರ ಅವಕಾಶ ಕೊರ್ನೆಕ್ ವಿಶೇಷವಾದ ಎಂಕ ಊರುಡ್ದು ಈ ಕಾರ್ಯಕ್ರಮಕ್ಕೆ ಆಹ್ವಾನ ಮಲ್ತದ್ದು ಮುಲ್ಪ ಇನಿ ಏನನ್ನು ಸನ್ಮಾನ ಮಲ್ತೇರು ನಿಗ್ಲೆಗೆ ಯಾನೆ ಎನ್ನ ಒಡಲ್ ದಿಂಜಿದೆ ಸೊಲ್ಮಲಿನ ಸಂದ ಒಂದು ಅವಕಾಶ ಹೊಂದಿಸ ಒಂದು ರಡ್ಡು ಪಾತ್ರ ಅಂತ ಒಂದಲ್ಲ ಜೈ ಗುರುದೇವ್ ಜೈ ತುಳುನಾಡು ಸೊಲ್ಮೆಲು ಪಣವದ ಗುರ್ಕಾರೆ ಕುದ್ರೋಳಿ ಗೋಕರ್ಣಾಥೇಶ್ವರ ಕ್ಷೇತ್ರದ ಶ್ರೀ ಪದ್ಮರಾಜ್ ಅಂಚನೆ ಒಂಜಾತ್ ಎಂಕಲ್ಲೊಟ್ಟಿಗೆ ಇನಿ ನಮ್ಮ ಮಾತೃ ಸಂಸ್ಥೆ ಕನ್ನಡ ಸಂಘ ಬಾರಿನ್ ನೆತ್ತ ಉಪಾಧ್ಯಕ್ಷರಾನ ಅಂಚಿನ ಡಿ ರಮೇಶ್ ಉಲ್ಲೇರ್ ಅಂಚನೆ ರಾಯಲ್ ತುಳುಕುಟದ ಗುರ್ಕಾರ್ಲ ಅಂಚಿನ ನಾಗೇಶ್ ಶೆಟ್ರು ಉಲ್ಲೇರ್ ಪಟ್ಲ ಫೌಂಡೇಶನ್ ಸೌದಿ ಬೊಕ ಬಾರಿನ್ ಘಟಕದ ಗುರ್ಕಾರ್ಲ ಅಂಚಿನ ಶ್ರೀಯುತ ನಮ್ಮ ರಾಜೇಶ್ ಶೆಟ್ರು ಉಲ್ಲೇರ್ ಅಂಚನೆ ತುಳುನಾಡು ನೆತ್ತ ತುಳುನಾಡ ವಾರ್ತೆದ ಗೌರವ ಸಂಪಾದಕರ ನೆಂಚಿನ ಶ್ರೀ ಗಣೇಶ್ ಮಾಣಿಲ ಉಲ್ಲೇರು ಕುಲಾಲ್ ಸಂಘದ ಗುರ್ಕಾರ್ಲ ನೆಂಚಿನ ಗುರು ಉಲ್ಲೇರು ಮೊಕಲಿಗೆ ಮಾತಿರ್ಲ ಕೂಡ ಅಂಚಿನ ಅಮ್ಮ ಕಲಾವಿದರು ನೆತ್ತ ಗುರ್ಕಾರ್ಲೈನ ಅಂಚಿನ ಶ್ರೀ ಮೋಹನ್ ದಾಸ್ ರೈಕುಲು ಎಂಕಲ್ಲಿ ಒಂಜಿ ಪೊರ್ಲುದ ಬಯ್ಯದ ಪೊರ್ತುಲ್ಲೇರು ಅಂಚಿನ ವಿಶ್ವಕರ್ಮ ಸೇವಾ ಸಮಿತಿ ನೆತ್ತ ಗುರ್ಕಾರ್ಲ ಅಂಚಿನ ಶ್ರೀಯುತ ಸತೀಶ್ ಉಲ್ಲೇರು ಅಂಚಿನ ಮೊಗವೇಶ್ ಬಾರಿಂದ ಗುರ್ಕಾರ್ಲ ಅಂಚಿನ ಶ್ರೀ ಚಂದ್ರಮೆಂಡನ್ ಉಲ್ಲೇರು ಮೊಕಲಿಗೆ ಮಾತಿರ್ಲ ಕುಡೋರ ಅರ್ತಿ ಪಿರ್ತಿಡು ಬಾರಿನ ಬಿಲ್ಲೋಸ್ತ ಪರವಾದ ಮೋಕಿಡೆ ಎದ್ದುಕೊಂಡು ಸೊಲ್ಮೆ ಸೊಂದ ಒಂದುಲ್ಲೆ ಇತ್ತೆ ಯಾವ ಒಂಜಿ ಎರಡು ಪಾತೆರ ಕನ್ನಡ ಪಾತೆರುವೆ ನಮ್ಮ ತುಳುನಾಡಿಗೆ ಕನ್ನಡ ಚಲನಚಿತ್ರರಂಗದ ಕೊಡುಗೆ ಬಹಳಷ್ಟಿದೆ ಕನ್ನಡ ಚಲನಚಿತ್ರರಂಗವನ್ನು ಶ್ರೀಮಂತಗೊಳಿಸಿ ನಮ್ಮನ್ನು ಬಹಳಷ್ಟು ನಟರು ಅಗಲಿದ್ದಾರೆ ಅವರಲ್ಲಿ ನಮ್ಮ ಡಾಕ್ಟರ್ ರಾಜ್ಕುಮಾರ್ ಇರ್ಬೋದು ಅಂಬರೀಷ್ ಇರ್ಬೋದು ಶಂಕರ್ ನಾಗ್ ಇರ್ಬೋದು ಇತ್ತೀಚಿನ ದಿನಗಳಲ್ಲಿ ನಾವು ನಮ್ಮ ಪ್ರೀತಿಯ ಅಪ್ಪುವನ್ನು ಕೂಡ ಕಳೆದುಕೊಂಡು ಹಾಗೆ ನಟಿಯರುಗಳಲ್ಲಿ ನಾವು ಕಲ್ಪನಾ ಮಿನುಗುತ್ತಾರೆ ಕಲ್ಪನರನ್ನು ಕಳೆದುಕೊಂಡೆವು ಹಾಗೆ ನಮ್ಮ ಸೌಂದರ್ಯರನ್ನು ಕಳೆದುಕೊಂಡೆವು ಇವರೆಲ್ಲರೂ ಕೂಡ ನಮ್ಮ ಕನ್ನಡ ಚಲನಚಿತ್ರರಂಗಕ್ಕೆ ಒಂದು ಅನನ್ಯವಾದಂತಹ ಕೊಡುಗೆಯನ್ನು ನೀಡಿದ್ದಾರೆ ಅವರ ಆ ಕೊಡುಗೆಯನ್ನು ಸ್ಮರಿಸುತ್ತಾ ನಾವು ಇದೀಗ ಅವರಿಗೊಂದು ಸಣ್ಣ ಸಮರ್ಪಣೆಯನ್ನು ಮಾಡ್ತಾ ಇದ್ದೇವೆ ಒಂದು ನೃತ್ಯದ ಮುಖೇನ ನಾವು ಅವರೆಲ್ಲರಿಗೂ ಗೌರವವನ್ನು ಸಲ್ಲಿಸ್ತಾ ಇದ್ದೇವೆ ಇದೀಗ ಒಂದು ನೃತ್ಯ ತಮ್ಮ ಮುಂದೆ ಬರ್ತಾ ಇದೆ ಕನ್ನಡ ಚಲನಚಿತ್ರರಂಗದ ಎಲ್ಲ ದಿಗ್ಗಜರುಗಳಿಗೂ ಕೂಡ ನಮ್ಮನ್ನು ಅಗಲಿದ ದಿಗ್ಗಜರುಗಳಿಗೆ ಒಂದು ನಾವು ಸ್ಮರಣೆಯನ್ನ ನೀಡ್ತಾ ಇದ್ದೇವೆ ಒಂದು ನೃತ್ಯ ಇದೀಗ ನಮ್ಮ ಬಾರಿನ್ ಬಿಲ್ಲೌಸ್ನ ಹೆಮ್ಮೆಯ ಕಲಾವಿದರಿಂದ
ಕುಲದಲ್ಲಿ ಕೀಳ್ಯಾವುದೋ ಹುಚ್ಚಪ್ಪ, ಮತದಲ್ಲಿ ಮೇಲ್ಯಾವುದೋ. ಹುಟ್ಟಿ ಸಾಯುವ ಹಾಳು ಮನುಸ ಮಧ್ಯೆ ಕೀಳ್ಯಾವುದು ಮೇಲ್ಯಾವುದು. ಕುಲದಲ್ಲಿ ಕೀಳ್ಯಾವುದೋ ಹುಚ್ಚಪ್ಪ, ಮತದಲ್ಲಿ ಮೇಲ್ಯಾವುದೋ. ಹುಟ್ಟಿ ಸಾಯುವ ಹಾಳು ಮನುಸನ ಮಧ್ಯೆ ಕೀಳ್ಯಾವುದು ಮೇಲ್ಯಾವುದೋ. ಕುಲದಲ್ಲಿ ಕೀಳ್ಯಾವುದೋ ಹುಚ್ಚಪ್ಪ, ಮತದಲ್ಲಿ ಮೇಲ್ಯಾವುದೋ. ಹುಟ್ಟಿ ಸಾಯುವ ಹಾಳು ಮನುಸನ ಮಧ್ಯೆ ಕೀಳ್ಯಾವುದು ಮೇಲ್ಯಾವುದೋ. ತಿಲಕಗಿಟ್ಟರೆ ಸ್ವರ್ಗವು ಸಿಗದು, ತಿಲಕ ಇಟ್ಟರೆ ಸ್ವರ್ಗವು ಸಿಗದು. ವಿಭೂತಿ ಬಳಿದರೆ ಕೈಲಾಸ ಬರದು, ವಿಭೂತಿ ಬಳಿದರೆ ಕೈಲಾಸ ಬರದು. ಇಟ್ಟ ಗಂಧ ಬೂದಿ ನಾಮ, ಇಟ್ಟ ಗಂಧ ಬೂದಿ ನಾಮ. ಕಟ್ಟ ಕಟ್ಟಲು ನಿರನಾಮ. ಕುಲದಲ್ಲಿ ಕೀಳ್ಯಾವುದೋ ಹುಚ್ಚಪ್ಪ, ಮತದಲ್ಲಿ ಮೇಲ್ಯಾವುದೋ. ಹುಟ್ಟಿ ಸಾಯುವ ಹಾಳು ಮನುಸನ ಮಧ್ಯೆ ಕೀಳ್ಯಾವುದು ಮೇಲ್ಯಾವುದೋ. ಗಿಣಿ ರಾಮ ಹೈ ಪಂಚರಂಗಿ ರಾಮ, ಅರೆ ರೆ ಗಿಣಿ ರಾಮ ಹೈ ಪಂಚರಂಗಿ ರಾಮ. ಮಾತಾಡ ಮುತ್ತು ಗಿಣಿ ರಾಮ, ಮಾತಾಡ ನನ್ನ ಪುಟ್ಟ ರಾಮ. ನಿನ್ನಾಸೆ ನನಗೈತೆ, ನಿನ್ನ ಮ್ಯಾಲೆ ಮನಸೈತೆ, ನಿನ್ನ ಕಣ್ಣ ನಾ ಸೋತೆ ರಾಮ. ನನ್ನ ಬಿಟ್ಟೋಡ ಬ್ಯಾಡಯ್ಯ ರಾಮ. ಅರೆ ರೆ ಗಿಣಿ ರಾಮ ಹೈ
ಮಲ್ಲಿಗೆ ಮೈಯೆಲ್ಲ ಹೋಳಿಗೆ ಅಂಗಾಂಗ ಅರಳಿಸಿ ಪಂಚಾಂಗ ಓದಿಸಿ ಪಲ್ಲಂಗ ಹಾಸಿ ಬಿಡುವೆ ಈ ಮೈಸೂರ ಬರೆದು ಬಿಡುವೆ ಮೈಸೂರು ಮಲ್ಲಿಗೆ ಮೈಯೆಲ್ಲ ಹೋಳಿಗೆ ಅಂಗಾಂಗ ಅರಳಿಸಿ ಪಂಚಾಂಗ ಓದಿಸಿ ಪಲ್ಲಂಗ ಹಾಸಿ ಬಿಡುವೆ ಈ ಮೈಸೂರ ಬರೆದು ಬಿಡುವೆ ಮುತ್ತಿನಂಥ ಮಾತೊಂದು ಗೊತ್ತೇ ನಮ್ಮ ನಿನಗೆ ಗೊತ್ತೇ ನಮ್ಮ ನಾವು ಕಾಲಕ್ಕೆ ತಕ್ಕಂತೆ ನಡೆಯಬೇಕು ಎಂದು ತಾಳಕ್ಕೆ ತಕ್ಕಂತೆ ಕುಣಿಯಬೇಕು ಮುತ್ತಿನಂಥ ಮಾತೊಂದು ಗೊತ್ತೇ ನಮ್ಮ ನಿನಗೆ ಗೊತ್ತೇ ನಮ್ಮ ನಾವು ಕಾಲಕ್ಕೆ ತಕ್ಕಂತೆ ನಡೆಯಬೇಕು ಎಂದು ತಾಳಕ್ಕೆ ತಕ್ಕಂತೆ ಕುಣಿಯಬೇಕು ಅಂದವೋ ಅಂದವೋ ಕನ್ನಡ ನಾಡು ನನ್ನ ಗೂಡು ಅಲ್ಲಿದೆ ನೋಡು ಚಂದವೋ ಚಂದವೋ ನನ್ನಯ ಗೂಡು ನನ್ನ ಹಾಡು ಅಲ್ಲಿದೆ ನೋಡು ಕಾವೇರಿ ಹರಿವಳು ನನ್ನ ಮನೆಯ ಅಂಗಳದಲ್ಲಿ ಕಸ್ತೂರಿ ಮೆರೆವಳು ನನ್ನ ಮಡದಿ ಮಲ್ಲಿಗೆಯಲ್ಲಿ ಅಂದವೋ ಅಂದವು ಕನ್ನಡ ನಾಡು ನನ್ನ ಗೂಡು ಅಲ್ಲಿದೆ ನೋಡು ಬಂದ ಬಂದ ಮೇಘರಾಜ ನಮ್ಮ ಊರ ಕೆರೆಗೆ ತಂದ ತಂದ ಜೀವ ಗೆಳೆಯ ನಮ್ಮ ಊರ ಬೆಳೆಗೆ ಓ ಜೀವಗಂಗೆ ಮಿಂದೆ ಮಿಂದೆ ನಾ ಸಮಾಗ ಸನ್ನಿಧ ಮಂಗಳಲಿ ಬಂದ ಬಂದ ಮೇಘರಾಜ ನಮ್ಮ ಊರ ಕೆರೆಗೆ ಕಲಾಭಿಮಾನಿಗಳೇ ಕಲಾಬಂಧುಗಳೇ ಕಲಾ ರಸಿಕರೇ ಕಲಾ ಪ್ರೇಕ್ಷಕರೇ ಇಂದು ಇದೇ ಒಳಾಂಗಣ ಘಟಕದಲ್ಲಿ ಇನ್ನೂ ಕೆಲವೇ ಕ್ಷಣದಲ್ಲಿ ಅದ್ದೂರಿಯಾದ ಗಾನ ಭಜಾನ ಕೇಳಲು ಮರೆಯದಿರಿ ಮರೆತು ನಿರಾಶರಾಗದಿರಿ ಕೊರಗದಿರಿ ಕೊರಗಿ ಸೊರಗದಿರಿ ಸೊರಗಿ ಅಲ್ಲೇ ಹೊರಗದಿರಿ 1 2 3 4 ಸಿಳ್ಳೆ ಹೊಡೆ ವಿರಾಜ ಬಂದಾಯ್ತು ಡೊಲ್ಲು ಬಡೆ ಬಿದ್ದವರ ಕಂಡಾಗ ಕೈಯ ಹಿಡಿ ಜೊತೆಯಾಗಿ ಬದುಕೋಣ ಮುಂದೆ ನಡೆ ಸಿಳ್ಳೆ ಹೊಡಿ ವಿರಾಜ ಬಂದಾಯ್ತು ಡೋಲು ಬಡಿ ಬಿದ್ದವರ ಕಂಡಾಗ ಕೈಯ ಹಿಡಿ ಜೊತೆಯಾಗಿ ಬದುಕೋಣ ಮುಂದೆ ನಡೆ ಆಗೋದು ತಪ್ಸೋಕೆ ಆಗಲ್ಲ ಅಂದವನೇ ಗೀತೆಯಲ್ಲಿ ಶ್ರೀಕೃಷ್ಣ ಪರಮಾತ್ಮ ಇರೋ ತನಕ ಖುಷಿಯಾಗಿ ಇದ್ಬಿಟ್ಟು ಹೋಗೋಣ ನಗದಿದ್ದ ನಷ್ಟನು ಪುಣ್ಯಾತ್ಮ ದಂಡನಕ ಡಣಕನಕ ಸ್ಟೆಪ್ಪು ಬಿತ್ತು ಸುಸ್ತು ಆದಾಗ ಹೊಡಿ ಸೋಡಾ ಶರ್ಬತ್ತು ದಂಡನಕ ಡಣಕನಕ ಸ್ಟೆಪ್ಪು ಬಿತ್ತು ಸುಸ್ತು ಆದಾಗ ಹೊಡಿ ಸೋಡಾ ಶರ್ಬತ್ತು ವಾವ್ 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 ಒಂದೇ ನಿಜವಾಯಿನ ಟ್ರಿಬ್ಯೂಟ್ ನಮ್ಮ ಕನ್ನಡದ ಫಿಲ್ಮ್ ಸ್ಟಾರ್ಸ್ ನಕ್ಲಿಗೆ ನಾನೊಂದ್ಸತಿ ಜೋರಾದ ಚಪ್ಪಾಳೆ ಪೂರ ಮುಲ್ಪ ಒಂತೊಡು ಈ ನೃತ್ಯ ನಿರ್ದೇಶಕಿ ಬೊಕ ಇರ್ಲಾತ್ ನಮಿತಾ ಸಾಲಿಯನ್ ಮೇರೆಗ ಲೋಲಾಕ್ಷಿ ರಾಜರಾಮ್ ಬೊಕ ವಿದ್ಯಾ ಪೂಜಾರಿ ಮಕ್ಕಳು ಬತ್ತದ ಸ್ಮರಣಿಕೆ ನೀಡೋದೊಂದಕ್ಕೆ ನೋಡಿದಲ್ಲ
ಸೋಲ್ಮೇಲು ಅಂಚನೆ ಬಾರಿನ ಬಿಲ್ ವಸ್ತು ಮಿತ್ತದು ಮಸ್ತ್ ಮೋಕೆದಿದ್ದು ದೂರದ ನಮ್ಮ ತಾಯ್ನಾಡಿದ್ದು ಮಸ್ತ್ ಜನಗಳು ವೈದ್ಯರು ಅಕಲೆ ಮಾತಾಡ್ಗಳನ್ನ ಸೊಲ್ಮೆ ಸೊನ್ನ ಒಂದಲ್ಲಿದ್ದೆ ಎಂಕಲ್ಲ ಒಟ್ಟಿಗುಲ್ಲೇರಿದ್ದೆ ಪ್ರವೀಣ್ ಪೂಜಾರ್ಲು ಗುರ್ಕಾರ್ಲು ನಮ್ಮ ಯೂತ್ ಬಿಲ್ಲ ಉಡುಪಿ ಅಂಚನೆ ಮಾಧವ್ ಪೂಜಾರ್ಲು ಉಲ್ಲೇರು ಬಿಲ್ಲವರ ಸೇವಾ ಸಂಘ ಬನ್ನಂಜೆ ಅಕಲಿನ ಎಂಕಲ್ನ ಹಿರಿಯರಾಯನಂಚಿನ ಶ್ರೀ ಜಯಕುಮಾರ್ ಮಣಿಪಾಲ್ ಶ್ರೀ ವಿಶ್ವನಾಥ್ ಪೂಜಾರಿ ಮೂಡಿಬಿದ್ರೆ ಬೊಕ್ಕ ಜಯಪ್ರಕಾಶ್ ಪೆರ್ಮುದೆ ಮೊಕ್ಲು ಮಿತ್ತ ಮೆತ್ತರ್ಮೆಗ ಎದುಕೊಂಡೋಡು ಪ್ರವೀಣ್ ಪೂಜಾರಿ ಮಾಧವ್ ಪೂಜಾರಿ ಮೊಕಲಿನ ರಡ್ಜನಲ್ಲ ಅಂಚೆನೆ ಗುರ್ಕಾರ್ಲು ಬೊಕ್ಕ ಪದಕುಲು ದಯದೀದ್ ಮಿತ್ತ ಚಾವಡಿಗೆ ಬರೋಡು ಅಕರಿಗೆ ನೆಂಪುದ ಕಾಣಿಕೆ ಕೊರ್ದು ಶಾಲ್ ಪಾಡ್ದು ನೆನಪುದ ಕಾಡಿಗೆ ಕೊರ್ದು ಮಾನಾದಿಗೆ ಮಲ್ಪಡು ಗುರ್ಕರ್ಲಂಚಿನ ಹರೀಶ್ ಪೂಜಾರ್ಲು ವಿಶ್ವನಾಥ್ ಪೂಜಾರ್ಲು ಜಯಕುಮಾರ್ ಮಣಿಪಾಲ್ ಮೊಗಲು ಶಾಲ್ ಪಾಡ್ದು ನೆಂಪುದ ಕಾಣಿಕೆ ಕೊರಡು ನಮ್ಮ ಮಿತ್ತು ಮಸ್ತ್ ಪ್ರೀತಿ ದೀದಕ್ಲು ಈ ದೂರದ ಕೊಯ್ಯರಾಸಿದ ಮುತ್ತದ ದೀಪಗಳು ಬೈದೇರು ಅಕಲಿಗಾನು ಈ ಸಂದರ್ಭಡು ಸೊಲ್ಮೆ ಸಂದ ಒಂದುಲ್ಲೆ ಅಂಚಿನ ಎಂಕಲ್ನ ಈ ಒಂಜಿ ಲೇಸಿಗೆ ಬೆರಿ ಸಹಾಯ ಆದಂತು ದಿನ ಬೊಕ್ಕೊಂಜಿ ಎಂಕಲ್ನ ಸನ್ಮಿತ್ರೆ ಶ್ರೀ ಸುಭಾಷ್ ಚಂದ್ರ CFO ದಿಯಾರ್ ಮೆರೆಗ್ಲಾನ್ ಬಾರೆ ಬಿಲ್ಲೋಸ್ದ ಪರವಾದ ಸೋಲೋ ಇತ್ತದ ಸೊಲ್ಮೆ ಸಂದ ಒಂದುಲ್ಲೆ ಅಂಚಿನೈತೆ ಬಾರಿಂಡ್ ನಮ್ಮ ಮಸ್ತ್ ಪಿಲಿನಲ್ಲಿ ತೂತ 1900 ಸೊನ್ಪೊಡ್ಲ ಎಂಕುಲು ಮಸ್ತ್ ಪಿಲಿನಲಿಕೆ ತೂವೊಂದೆ ಬರೊಂದುಲ್ಲ ಮಸ್ತ್ ಒಂಜಾತ್ ಜನ ನಮ್ಮ ದೀಪೋಗು ಬೈದೆರು ಬಜಿಲಕೇರಿ ಕಮಲಕ್ಷರ್ನ ಪಿಲಿಲ ತೂತ ಅಂಚನೆ ಮಸ್ತ್ ಪಿಲಿನಲಿಕೆ ದಗಲು ಈ ಒಂಜಿ ನಮ್ಮ ದೀಪೋಗು ಬೈದು ಒಂಜಾತ್ ಕೂಟಲು ಒಂಜಾತ್ ಸಂಘ ಸಂಸ್ಥೆಲ್ಲ ಈ ಒಂಜಿ ಪಿಲಿನಲಿಕೆನೆ ನಂಗೆ ಮಾತೆರೆಗ್ಲ ತೊಚ್ಚೆ ಪದೇರು ಆಂಡ ಇನಿ ನಮ್ಮನೆ ಆಯ್ನಂಜ ಒಂಜಿ ಸ್ವಂತ ಪಿಲಿನಲಿಕೆದ ಕೂಟನ್ನು ಕಟ್ಟೊಂದುಲ್ಲ ದಾಯಪಂಡ ಪಿಲಿನಲಿಕೆ ಪನ್ಪಿನ ಒಂಜಿ ಬ್ಯಾತೆಕಲೆ ಒಂಜಿ ಕಲೆ ಆದುಪ್ಪು ಆಂಡ ಎಂಕಲ್ಲೇಗವು ಕಲೆ ಹತ್ತು ಎಂಕಲ್ ಒಂಜಿ ತುಳುನಾಡದ ಪೆರ್ಮೆ ತುಳುನಾಡದ ಗತ್ ತುಳುನಾಡದ ಬಿರ್ದ್ ಅಂಚಿನ ಒಂಜಿ ತುಳುನಾಡ ಟೈಗರ್ಸ್ ಪನ್ಪಿನ ಅಂಚಿನ ಒಂಜಿ ಎಂಕುಲು ಪಿಲಿನಲಿಕೆದ ಕೂಟನು ಶ್ರೀ ಧನುಷ್ ಸುವರ್ಣ ಮೇರ್ನ ಮುತಾಲಿಕೆಡ್ ಎಂಕುಲು ಕಟ್ಟೊಂದುಲ್ಲ ಧನುಷ್ ಸುವರ್ಣ ಓಲಿತ್ತಿನ ದಯದಿದು ಮಿತ್ತ ಮೆತ್ತರ್ಮೆ ಬರೋಡು ಧನುಷ್ ಸುವರ್ಣ ಮೇರ್ನ ಮುತಾಲಿಕೆಡ್ ಎಂಕುಲು ತುಳುನಾಡ ಟೈಗರ್ಸ್ ಪನ್ಪಿನಂಚಿನ ಒಂಜಿ ಪಿಲಿನಲಿಕೆನ ಕೂಟನ್ ಕಟ್ಟೊಂದುಲ್ಲ ಐತ ಒಂಜಿ ಊದ್ ಪೂಜೆ ಇನಿ ಕಾಂಡೆ ಆತನಂಚಿನ ಐತ ಲಾಂಛನಲ ಇನಿ ಎಂಕುಲು ಅನಾವರಣ ಮಲ್ದ ಐತ ಒಂಜಿ ಜಲಕ್ಕಿತ್ತೆ ನಿಕಲ್ನೆದುರು ಎಂಕುಲು ತೊಜಪ ಒಂದುಲ್ಲ ಒಂದು ಕೊಲ್ಲಿ ರಾಷ್ಟ್ರಡು ಬಾರಿಂಡ್ ಮಾತ್ರ ಕೊಲ್ಲಿ ರಾಷ್ಟ್ರಡ್ಲ ಸುರುಕ್ ಪನೋಲಿ ತುಳುನಾಡ ಟೈಗರ್ಸ್ ಪನ್ಪಿನ ಒಂಜಿ ಪಿಲಿನಲಿಕೆದ ಕೂಟನ್ ಎಂಕುಲು ಇತ್ತೆ ಮಲ್ದ ಐತ ಒಂಜಿ ಲಾಂಛನ ಕ್ಯಾನ್ ವಿ ಹ್ಯಾವ್ ದಿ AV ಪ್ಲೀಸ್ ತುಳುನಾಡ ಟೈಗರ್ಸ್ ಸೊಲ್ಮೇಲು ಧನುಷ್ ಸುವರ್ಣ ಮೇರೆಗೆ ನಮ್ಮ ಮಲ್ಲ ಬಿನ್ನೇರಾಯನಂಚಿನ ಶ್ರೀ ಸುಮಂತ್ ತಲ್ವಾರ್ ಬತ್ತದ ಒಂಜಿ ನೆಂಪುದ ಕಾಣಿಕೆ ಕೊರಡು ತುಳುನಾಡ ಟೈಗರ್ಸ್ ಕ್ಯಾನ್ ವಿ ಹ್ಯಾವ್ ದಿ AV ಪ್ಲೀಸ್ ತುಳುನಾಡ ಟೈಗರ್ಸ್ ಲೋಗೋ ಪ್ಲೀಸ್ ತುಳುನಾಡ ಟೈಗರ್ಸ್ ಸುಮಂತ್ ತಲ್ವಾರ್ ಸೊಲ್ಮೇಲು ಮಾತೆರೆಗ್ಲ
ಇತ್ತೆ ನಮ್ಮ ಪೆರ್ಮೆದ ಸುಮಂತ್ ಅಲ್ವಾರ್ಗ ಎಂಕುಲೊಂಜಿ ತಮ್ಮನ ಪಟ್ಟು ನಂಚಿನ ಸಮಯ ವೈದ್ಯನು ದಯದಿದ್ದು ಮಾನದಿಗದ ಮಣೆನ್ ಕಂತದು ಮಿತ್ತ ಚಾವಡಿ ಹಿಡಿದು ಓಡು ಮಾನದಿಗ ಮಣೆ ಮಿತ್ತ ಚಾವಡಿಗೆ ಬರೋಡು ಅಂಚನೆ ಗುರ್ಕಾಲು ಅಂಚೆ ಮಾತ ಪದಕಲು ಬಾರಿನ ಬಿಲ್ಲೋಸ್ತ ಮಾತ ಪದಕಲು ಮೂಲ ಬರೋಡು ಅಂಚನೆ ಶ್ರೀ ರಾಜಶೇಖರ್ ಕೋಟ್ಯಾನ್ ಶ್ರೀ ಹರೀಶ್ ಅಂಚನೆ ನವೀನ್ ಮೊಗಲು ಮಾತೆಲ್ಲ ಮಿತ್ತ ಮೆತ್ತರ್ಮೆಗೆ ಬರೋಡು ಬಂದುಲೆ ನಿಕಲಿಗೆ ಮಾತೆಲ್ಲ ಗೊತ್ತುಂಡು ಒಂದು ನಮ್ಮ ಪನ್ನಗ ಬತ್ತಲೆ ಪೋನಗ ಕತ್ತೆ ಒಂದೇ ಆ ಭಗವಂತನ ಲೀಲೆ ಅಂಡ ಜನನ ಪಂಪಿನ ಮೂಜಿ ಅಕ್ಷರದ ಮರಣ ಪಂಪಿನ ಮೂಜಿ ಅಕ್ಷರದ ಮಧ್ಯಡು ನಮ್ಮ ಜೀವನ ಪಂಪಿನ ಮೂಜಿ ಅಕ್ಷರದ ಮೂಜಿ ದಿನೋಟ ನಮ್ಮ ಎಡ್ಡೆಪ್ಪು ಪಂಪಿನ ಮೂಜಿ ಅಕ್ಷರ ಮಲ್ತಿಂಡ ಅವೇ ನಮ್ಮ ಜೀವನದ ಅಕೇರಿ ಮುಟ್ಟ ನಮ್ಮೊಟ್ಟಿಗೆ ಬರ್ಪಿನಿ ಅವೇ ನಂಗೆ ಜೀವನದ ಅಕೇರಿ ಮುಟ್ಟ ನಂಗೆ ಸಾಥ್ ಕೊರ್ಪಿನಿ ಇನಿ ಬಂದುಲೆ ನಮ್ಮ ಸುಮನ್ ತಲ್ವಾರ್ ಭಾರತೀಯ ಚಲನಚಿತ್ರರಂಗಡೊಂಜಿ ಮಲ್ಲಪ್ಪುದಾರು 10 ಭಾಷೆಡು 700 ಹೆಚ್ಚು ಸಿನಿಮಾ ಮಲ್ದಿರಾರು ಅಡೆಗೆ ನಮ್ಮ ಪುಗರ್ತದ ದಾದಾ ಸಾಹೇಬ್ ಫಾಲ್ಕೆ ಪ್ರಶಸ್ತಿ ತೆಗೆದುಂಡು ಅವು ಮಾತು ಬಂದುಲೆ ಒಕ್ಕ ಈ ಮುಖ್ಯ ವಿಷಯ ಪನ್ಪೆ ಒಂದು ಪೂರ ಅರ್ನ ಸಿನಿಮಾ ಜೀವನಕ್ಕೆ ಸಂಬಂಧಪಟ್ಟಿನ ಅಂಡ ಇನಿ ನಕಲಿಗೆ ಮಾತ್ರ ಗೊತ್ತು ನಮ್ಮ ಆಸ್ತಿಡು ಒಂಜಿ ಸೆನ್ಸ್ ಜಾಗಲು ಉಡುಪೂಜ ಅಂಚು ಪುನಗ ನಮ್ಮ ಬ್ಯಾತಕಲ್ನ ಆಸ್ತಿನೇ ಓಲ್ಲ ಉಲೈ ಪಾಡು ರೂಪ ಅಂಡ ಮೇರು 175 ಎಕರೆ ಜಾಗನು ನಮ್ಮ ಕಾರ್ಗಿಲ್ದ ವೀರ ಯೋಧರಿಗೆ ದಾನ ಮಲ್ದೇರು ಕಲಿಯುಗದ ದಾನಶೂರ ಕರ್ಣ ಶ್ರೀ ಸುಮನ್ ತಲ್ವಾರ್ ಮೇರೆಗೆ ಬಾರಿನ ಬಿಲ್ಲಾವಸ್ಥ ಪರವಾದ ಇತ್ತೆ ತಮ್ಮನ ಪಟ್ಟೊಂದಿಲ್ಲ ಸುಮನ್ ತಲ್ವಾರ್ ಚೆನ್ನೈ ತಮಿಳುನಾಡಿನ ಲೋಕದ ಬುಲ್ಪುತ್ತು ಇನಾರು ಮೇರಿನ ಪೆದ್ದಿನ ತಾಂಕಿನ ಪೂಜ್ಯನೀಯರು ನಮನ ತುಳುವನಾಡದಗಲೆ 1988 ತಮಿಳು ಬೊಕ್ಕ ತೆಲುಗು ಭಾಷೆ ಹಿಡಿದು ಮೋನಿಗೆ ರಂಗು ಪಾಡದು ಪಿಚ್ಚೆರಡು ಅಭಿನಯ ಮಂತಿನಾರು ದಕ್ಷಿಣ ಭಾರತ ಕರಾಟೆ ಚಲನಚಿತ್ರದ ದಂತೆಕತೆ ಪನ್ಪುನ ಪುಗಾರ್ತೆ ಮೆರೆನವು ತಮಿಳು ಬೊಕ್ಕ ತೆಲುಗುಡು ಕರಾಟೆ ಚಲನಚಿತ್ರನು ಸುರುಕಾದು ನಿರ್ಮಿಸೈನ ಚಿತ್ತಿನ ಪೆರ್ಮೆ ಮೆರೆನ 105 ಚಲನಚಿತ್ರದ ನಾಯಕ ನಟೆಯಾದು ತೆಲುಗುಡು ಸೊನ್ಪತ್ತ ವರ್ಮ ಪಿಚ್ಚರ್ ತಮಿಳು ಬೊಕ್ಕ ಕನ್ನಡಡು 51 ಚಿತ್ರನು ನಟನೆ ಮಂತಿನ ಪೆರ್ಮೆ ಪುಗಾರ್ತೆ ಪಸರಿನ ಸುಮನ್ ತಲ್ವಾರ್ ಕನ್ನಡ ಸಮೇತ ವರ್ಮ ಭಾಷೆಡು ನಟನೆ ಮಂತದೆ ರಾಷ್ಟ್ರಪತಿ ಆಯ್ನ ಚಿತ್ತಿನ ಮಿಸ್ಟರ್ ಶಂಕರ್ ದಯಾಳ್ ಶರ್ಮಾ ಮೇರೆನ ಚಿತ್ತಿಟ್ಟೆ ರಾಷ್ಟ್ರಪತಿ ಭವನಡೆ ಅನ್ನಮಯ್ಯ ಪನ್ಪು ಚಿತ್ತಿನ ಮೇರೆನ ಚಿತ್ರ ರಾಷ್ಟ್ರಪತಿನ ಜೊತೆಟ್ಟು ವೀಕ್ಷಣೆ ಮಂತಿನ ಪೆರ್ಮೆ ಮೇರೆನವು ಆತೆಯ ತಂದೆ ಕರಾಟೆ ವಿಭಾಗಗಳು 7th ಡಿಗ್ರಿ ಬ್ಲ್ಯಾಕ್ ಬೆಲ್ಟ್ ಭಾರತದ ಕರಾಟೆಡೆ ಕಾಶ್ಮೀರ ಹಿಡಿದು ಕನ್ಯಾಕುಮಾರಿ ಮುಟ್ಟ ಮೇರಿನ ಬಾರ್ಯಾತ್ ಚಾಪುಲು ಉಂಡು ಇಂಚ ಚಲನಚಿತ್ರ ನಟಿಯಾದೆ ಕರಾಟೆ ಪಟುವಾದೆ ಸರಳ ಸಜ್ಜನರಾದೆ ಗುಣ ಸಂಪನ್ನರಾಯಿನ ಸುಮನ್ ತಲ್ವಾರ್ ಮೇರಿನ ಇನಿ ತಾತ ದಿನತ್ತ ಈ ಪೊರ್ಲಲೆಸೆಡೆ ಬಹ್ರೇನ್ ಬಿಲ್ಲವಾಸ್ದ ಕೂಟದ ಮಾನದಿಗೆನೆ ಸಂದೈತೆ ಮತ್ತೊಂದಿಲ್ಲ ಅಂಚನೆ ಈ ಸಂದರ್ಭಡು ಮಸ್ತ್ ತೆಲುಗು ಸಿನಿಮಾಡ್ಲ ಮಸ್ತ್ ಪುಗರ್ತೆ ಪೋಯಿನ ಅಂಚನಾರು ಸುಮನ್ ತಲ್ವಾರ್ ಅರೆಗೆ ನಮ್ಮ ನವ ಭಾರತದ ತೆಲುಗು ವಿಭಾಗದ ಕಲು ಒಂಜಿ ಎಲ್ಲಿಯ ತಮ್ಮನ ಪಟ್ಟೊಂದುಲ್ಲೇರು ನವ ಭಾರತ್ ಪ್ಲೀಸ್ ಕ್ಯಾನ್ ವಿ ಹ್ಯಾವ್ ಯು ಆನ್ ದ ಸ್ಟೇಜ್ ವಿ ಆರ್ ರನ್ನಿಂಗ್ ಔಟ್ ಆಫ್ ಟೈಮ್ ನವ ಭಾರತ್ ತೆಲುಗು ವಿಂಗ್ ಮೊಕಲ್ನ ಮಸ್ತ್ ಪ್ರೀತಿ ದೀದಾಕುಲ್ ಬೈದೇರು ತೆಲುಗುಡ್ಲ ಮೇರ್ ಮಸ್ತ್ ಪುಗರ್ತೆ ಪೋತಿನಿಂಚಿನಾರು
ನಮ್ಮ ತುಳುನಾಡದ ಕುವಾರೆ ತುಳುನಾಡದ ಪೆರ್ಮೆ ಶ್ರೀ ಸುಮಂತ್ ತಲ್ವಾರ್ 175 ಎಕರೆ ಜಾಗನು ಕಾರ್ಗಿಲ್ದ ವೀರ ಯೋಧರಿಗೆ ಕೊರ್ಪಿನ ಬಂಡವು ಮಲ್ಲ ಅನ್ನ ಒಂಜಿ ಮಲ್ಲದಿಗೆ ಮಲ್ಲತನ ಪನೊಲಿ ಅರಗು ಆ ಈ ದೇಶದ ಮಿತ್ತಿನ ಪ್ರೇಮ Now I request the Telugu committee, please get ready to do the honoring. Please. Thank you. On the Begamal play, we are running out of time. We have to finish the program in time. ನಿಕಲಿ ಕುಲ್ದಿನ ಅಲ್ಪನೆ ವನಸ್ ಬರ್ಪುಡು ನಿಕಲಿಗ ಕುಲ್ದಿನವಲೆ ಎಂಕುಲು ವನಸ್ ಕೊರೊಂದಿಲ್ಲ ದೈದಿದ ಮಾತೆಲ್ಲ ಕುಲ್ಲುಲೆ ಒಂದಾಯ್ ಬೊಕ್ಕ ನಮ್ಮ ತುಳು ನಾಡ್ದ ಪುಗರ್ತೆ ಪೋಯಿನಂಚಿನ ರಂಗಕರ್ಮಿ ಪರಮಾನಂದ್ ಸಾಲಿಯನ್ ಮೇರ್ನ ನಿರ್ದೇಶನದ ಒಂಜಿ ಭಾರಿ ಪೊರ್ಲುದ ಒಂಜಿ ನೃತ್ಯ ರೂಪಕ್ಕ ನಿಕಲ್ಲೆದುಡು ಬರೊಂದುಂಡು ಅವೇನ್ ತೂಲೆ ನಿಕಲೆ ಮಸ್ತ್ ಖುಷಿ ಆಪುಂಡು Thank you. Please, we are running out of time. Please, once you finish, please leave the stage. I request you all, because Narayan Guru Cultural Society please, we are running out of time. Please. Thank you. Thank you for all your love and affection towards Mr. Sumant Talwar. ಮನಸ್ಸಿತ್ತೆ ಒಂತೆ ಪೊರ್ತುಡೆ ಮನಸ್ಸು ಬರೊಂದುಂಡು ದೈದಿನ ಮಾತೆರ್ಲ ಅಲ್ಪನೆ ಕುಲ್ಲೆ ಅಂಚನೆ ನಮ್ಮ ತುಳುನಾಡದ ಪುಗರ್ತೆ ಬೋಯಿನಂಚಿನ ರಂಗಕರ್ಮಿ ಪರಮಾನಂದ್ ಸಾಲ್ಯಾನ್ ಮೇರ್ನ ನಿರ್ದೇಶನಡು ಇತ್ತೆ ಬರೊಂದುಂಡು ಬಿರ್ಸಾದಿಗೆದ ತುಳುನಾಡು ಇತ್ತೆ ಮಾನದಿಗೆ ದೆತ್ತೊಂದಂಚಿನ ನಮ್ಮ ಮಾತಿರ್ನಲ ಮೋಕೆದ ಸುಮಂತ್ ತಲ್ವಾರ್ ಮೇರೆಡ್ದು ರಡ್ ಮದಿಪುದ ಸೇಸೆ Assalamu alaikum wa rahmatullahi wa barakatuh. Good evening, Bahrain. Purak Lake Tulnada Solomelu. So first of all, Harish Pujari, Aragi and thanks for Daivanaga. Actually, at the Dumbuda President Rajkumar are one ವರ್ಷ ದುಮ್ಮೆಂಕ್ ಮ್ಯಾಂಗ್ಳೂರು ಉಡುಪಿ ತೆಗೆದಿತ್ತೇರು ಸೊ ಆರು ಬಹರೇನ್ಗೆ ಯಾರು ಇನ್ವೈಟ್ ಮಾಡ್ತಾರೆ ಸುಮಾರು ಸತಿ ಇನ್ವೈಟ್ ಮಾಡ್ತಾರೆ ಬಟ್ ಆರ್ಕೆನ್ನ ಡೇಟ್ ಹೆಂಗಾಯ್ತು ಯಾನ್ ಕೊಡ್ನ ಡೇಟ್ ಅರೆಗಾಯ್ತು ಸೊ ಇಂಗ್ಲೀಷ್ ದರ್ ಇಸ್ ಸೇಯಿಂಗ್ ವಾಟ್ ಈಸ್ ಮೆಂಟ್ ಫಾರ್ ಯು ವಿಲ್ ನಾಟ್ ಮಿಸ್ ಯು ಆ್ಯಂಡ್ ವಾಟ್ ಮಿಸ್ ಯು ಇಸ್ ನಾಟ್ ಮೆಂಟ್ ಫಾರ್ ಯು ಬಂದು ಸೊ ಆ್ಯಕ್ಚುಲಿ ಇನ್ನಿತ್ತ ಡೇಟ್ಲ ಆ್ಯಕ್ಚುಲಿ ಮ್ಯಾಂಗ್ಳೂರು ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಟೌನ್ ಹಾಲ್ ಅರೇಂಜ್ ಮಾಡ್ತಿತ್ತೇರು ಬಟ್ ಅಕ್ಲೇನು ರಿಕ್ವೆಸ್ಟ್ ಮಾಡ್ತಿದ್ದ ಹರೀಶ್ ಆತ್ ಸತಿ ಹೆಂಗೆ ಮೆಸೇಜ್ ಫೋನ್ ಮಿಸ್ ಕಾಲ್ಸ್ ಬರೋಕೊರ್ನಾಗ ಐ ಫೆಲ್ಟ್ ಗಿಲ್ಟಿ ದಟ್ ಯಾನು ಎಂಚಲ್ಲ ಬರೋಡು ಮೂಲ ಬತ್ತದ ನಿಕ್ಲೇನ ಆಶೀರ್ವಾದ ದತ್ತು ನೋಡು ಬಂದು ಯಾನು ಅಂಚೆಯನ್ನ ಪ್ರೋಗ್ರಾಮ್ ಪೂರ ರೀಶೆಡ್ಯೂಲ್ ಮಾಡ್ತದೆ ಯಾನು ಬೈದೆ ಸೊ ಐ ವೆರಿ ಥ್ಯಾಂಕ್ಫುಲ್ ನಮ್ಮ ಇನ್ನಿತ ಬಹ್ರೇನ್ ಕಮಿಟಿ ಎವ್ರಿಬಡಿ ಸುಮಾರು ಜನಗಳನ್ನ ಕುದಾರ ಉಂಡು ವಿ ಆರ್ ರನ್ನಿಂಗ್ ಶಾರ್ಟ್ ಆಫ್ ಟೈಮ್ ಆ್ಯಂಡ್ ಇಟ್ಸ್ ಆಲ್ಸೋ ಬಿಕಮಿಂಗ್ ಕೋಲ್ಡ್ ಸೊ ಪೂರಕ್ಲೆಗ್ಲ ಏನ ಸೊಲಮೇಲು ಏನೊಂದು ಬ್ರೀಫ್ ಇಂಟ್ರೊಡಕ್ಷನ್ ಐ ವುಡ್ ಲೈಕ್ ಟು ಟೆಲ್ ಸುಮಾರು ಜನಕ್ಕೆ ಸುಮನ್ ತಲ್ವಾರ್ ಪನ್ನಾಗ ಈ ತಲ್ವಾರ್ ನೇಮ್ ಒಂತೆ ನಾರ್ತ್ ಇಂಡಿಯನ್ ನೇಮ್ ಅದು ಸುಮಾರು ಜನಕ್ಕೂ ಯಾನು ತುಳುನಾಡ್ದ ಜನ ಬಂದ ಸುಮಾರು ಜನಕ್ಕೆ ಗೊತ್ತಿದ್ದೀವಿ ಬೊಕ್ಕ ಗೊತ್ತಾಂಡಕ್ಕಳು ತುಳುನಾಡ್ದ ಜನ ಬಿಲ್ಲವ ಕಮ್ಯುನಿಟಿ ಜನ ಬಂದು ಬೊಕ್ಕ ಗೊತ್ತಾಂಡು
ಐಟ್ರ ಬೊಕ್ಕ ಬಿಕಮ್ ಕ್ವೈಟ್ ಪಾಪ್ಯುಲರ್ ವಿತ್ ಗಾಡ್ಸ್ ಗ್ರೇಸ್. ಬಟ್ ಫಸ್ಟ್ ಥಿಂಗ್ ಈಗ ನೀತಿಮಲ ಒಂಜಿ ಜನ ಅವರೇ ಒಂಜಿ ಮೇಯ್ನ್ ಎನ್ನ ಆಶೀರ್ವಾದ, ಎನ್ನ ಅಪ್ಪಮ್ಮನ ಆಶೀರ್ವಾದ. ಎನ್ನ ಅಪ್ಪ ಕೇಸರಿ ತಲ್ವಾರ್, ಎನ್ನ ಅಮ್ಮೇರು ಸುಶೀಲ್ ಸುವರ್ಣ, ಅಕ್ಕಳು ಅತ್ತಾವರೆಲ್ಲ ಬೋಳಾಡ್ಲಿತ್ತೇರು. ಸೊ ಅಕ್ಕಳು ಚೆನ್ನೈಗೆ ಬರ್ತದು, ಅವ್ಳು ಕೆಲಸಗೂ ಸೆಟ್ಲ್ ಆಗಿ ಬೊಕ್ಕ ಯಾನ್ ಚೆನ್ನೈ ಇಡ್ಬಿಟ್ಟಿದ್ದೀನಿ. ಸೊ ಚೆನ್ನೈ ಎನ್ನ ಕಂಪ್ಲೀಟ್ ಸ್ಕೂಲ್ ಎಜುಕೇಷನ್, ಕಾಲೇಜ್ ಎಜುಕೇಷನ್ ಆನಗ ತಮಿಳ್ನಾಡ್ದು ಅಕ್ಕಲು ಅಪ್ಪಗ ತಪ್ಪನ ಮೆಡ್ರಾಸ್ ಬಂದ ಅಕ್ಕಲು ಏನಾನು ಒಂಜಿ ಐಡೆಂಟಿಫೈ ಮಲ್ತಾರಪ್ಪನ. ಐ ವಾಸ್ ಎ ಒಂಜಿ ಕರಾಟೆ ಟೀಚರ್ ಆ್ಯಂಡ್ ಆಲ್ಸೋ ವಾಸ್ ಲರ್ನಿಂಗ್ ಕರಾಟೆ. ಸೊ ಇನ್ನ ಮೂಮೆಂಟ್ಸ್ ಬರತ್ತದ ಅಕ್ಕಲು ವಿದೌಟ್ ಎನಿ ಟ್ಯಾಲೆಂಟ್ ಅಕ್ಕಲು ಹೆಂಗೆ ಒಂಜಿ ಆಫರ್ ಕೊಡ್ದು ನನ್ನ ಸುರುಟು ಒಂಜಿ ಫಿಲಿಮ್ ಸ್ಟಾರ್ ಮಲ್ತೀನಿ ಏರ್ಪನ್ನ ತಮಿಳ್ನಾಡ್ದು ಅಕ್ಕಲು. ಸೊ ಅಕ್ಲೇಗೆ ಎನ್ನ ಥ್ಯಾಂಕ್ಸ್ ಯಾನ್ ಏಪಾಗ್ಲೆಲ್ಲ ಮರಪರ ಸಾಧ್ಯ ಇಜ್ಜಿ. ಈವನ್ ದೋ ಯಾನೊಂಜಿ ನಾನ್ ಲೋಕಲ್ ಆಂಡಲ ಅಕ್ಕಲು ನನ್ನ ಪ್ರೀತಿಡು ಮೋಕೆಡು ನಾನು ಒಂಜಿ ಸ್ಟಾರ್ ಮಲ್ತೇರು. ಐಟ್ರ ಬಾಗ 1981 ತೆಲುಗುದ ಅಕ್ಕಲು ಬರ್ತದೆ ನಾನು ಲೆತ್ತದು ಅಕುಲು ತೆಲುಗುಡೆ ನಾನು ಇಂಟ್ರೊಡ್ಯೂಸ್ ಮಾಡ್ತದೆ. ತೆಲುಗು ಪಾತ್ರ ಹೆಂಗೆ ಒಂಜಿ ಶಬ್ದಲ ಹೆಂಗೆ ಗೊತ್ತಿದ್ದೀಜಿ. ಬಟ್ ನಾನು ಒಂಜಿ ಅವ್ರು ಇಂಟ್ರೊಡ್ಯೂಸ್ ಮಾಡ್ತೇನೆ. ಫಸ್ಟ್ ಪಿಕ್ಚರ್ ತರಂಗಿನಿ ಬಂದು ಇಟ್ ರ್ಯಾನ್ ಫಾರ್ 1 year ಆ್ಯಂಡ್ 100 ಫಿಲಿಮ್ಸ್ ಇನ್ ತೆಲುಗು ಆ್ಯಸ್ ಅ ಹೀರೋ ಏನು ಮಾಡ್ತಿದ್ದೆ. ಐ ಕ್ಯಾನ್ ನೆವರ್ ಫರ್ಗೆಟ್ ಇಟ್. ಸೊ ಅಕ್ಲೇನ ಪುದಾರಿ ಅನ್ನ ಪಂಡದೇ ಅವ್ರದ್ದು ಯಾಪನ್ನ ಈತೇನ ಒಂದೊಂಜಿ ಪುದಾರ ಬೈದನ ಪನ್ನ ತೆಲುಗುದ ಅಕ್ಲೆಗೆ ನಾನು ಏಪಾಲ ಅಕ್ಲೆ ಒಂಜಿ ಪಾದ ನಮಸ್ಕಾರ ಏನು ಮಲ್ಪೊಡಿ ಅಂತ ದೇವೇರ್ನ ಕ್ಯಾರೆಕ್ಟರ್ಸ್ ಆ್ಯಂಡ್ ತಿರುಪತಿ ವೆಂಕಟೇಶ್ವರ ಸ್ವಾಮಿ, ಶ್ರೀರಾಮ ಬೊಕ್ಕ ಇಂಚಿನ ಪೂರ ಕ್ಯಾರೆಕ್ಟರ್ಸ್ ಪೂರ ಏನು ಮಲ್ತದೆ. ಸೊ ಆ ಗ್ರೇಟ್ NT ರಾಮಾರಾವ್ದು ಒಕ್ಕ ಎಂಕ್ ಅಂಚಿನ ಒಂಜಿ ಅವಕಾಶ ಪೂರ ಎಂಕ್ ಬೈದನ್. ಐ ಡೋಂಟ್ ಅಂಡರ್ಸ್ಟ್ಯಾಂಡ್ ದಿಸ್ ಜರ್ನಿ, ಬಟ್ ಯಾರು ಒಂಜಿ ಮಲ್ತಗ ಡೆಫಿನೆಟ್ಲಿ ಪನ್ಪ ಎಂಕ್ ತುಳುನಾಡ್ದ ಒಂಜಿ ಆಶೀರ್ವಾದ, ತುಳುನಾಡ್ದ ಮಣ್ಣದ ಒಂಜಿ ಶಕ್ತಿ, ತುಳುನಾಡು ದೇವೇರ್ನ ಶಕ್ತಿ, ದೈವದ ಶಕ್ತಿ ಅವು ಏನಾನು ಈತು ದೂರ ಏನಾನು ಲೆತ್ತೊಂದು ಪನ್ಪ ಯಾಪನ ಫಿಲಿಮ್ ಇಂಡಸ್ಟ್ರಿ ನಿಕ್ಲೆ ಗೊತ್ತು. ಇಟ್ಸ್ ಅ ವೆರಿ ಕಾಂಪಿಟೇಟಿವ್ ಫೀಲ್ಡ್. ಇನ್ನು ನಾನು 4th ಜನರೇಷನ್ದ ಒಟ್ಟಿಗೆ ನಾನು ಆ್ಯಕ್ಟ್ ಮಾಡ್ತೊಂದು. ಇಟ್ ಇಸ್ ರಿಯಲಿ ಅನ್ಬಿಲೀವಬಲ್. ಅವು ದಾದ ಶಕ್ತಿ ಒಂದು ಹೆಂಗೆ ಗೊತ್ತಿದೆ. ತಮಿಳ್, ತೆಲುಗು, ಕನ್ನಡ, ಮಲಯಾಳಂ, ಹಿಂದಿ, ಒರಿಯಾ, ಭೋಜ್ಪುರಿ, ಬಂಜಾರನ್ ಲ್ಯಾಂಗ್ವೇಜ್ 10 languages I have done. 700 films I have crossed. So this is just ಒಂದು ದೇವರನ ಶಕ್ತಿ ಅಂತ ನಾನು ನಿಜವಾಗಲೂ ಎನ್ನ ದಾಲ ಇದ್ದೇನೆ. ಮೇ ಬಿ ಐ ಮೇ ಬಿ ಎ 6 footer, ಬಟ್ ಏನಾಡ್ದಲ ಬೆಟರ್ ಪರ್ಸನಾಲಿಟಿ ಉಳ್ಳೇರು, ಏನಾಡ್ದಲ ಹೆಚ್ಚ ಟ್ಯಾಲೆಂಟ್ ಉಳ್ಳೇರು. ಸೊ ಏನೊಂಜೆ ಬನ್ಪೇಂಜ ಬಂದಾಗ ನಮ್ಮ ಪೂರ ಇದು ನಿಕುಲು ಪೂರ ಒಲ್ತುರ್ದು ನಿಕುಲು ಇಡ ಮೂಲ ಬೈದಾರ್ ನಿಕುಲು ಪೂರ ಲೈಫ್ ರೈಸ್ ಒಂದಿಲ್ಲ. ನಮ್ಮ ತುಳುನಾಡನ್ನು ಮರಪೋಚಿ, ತುಳುನಾಡಿನ ದೇವರನ್ನು ಮರಪೋಚಿ, ದೈವನ ಮರಪೋಚಿ, ಆ ಶಕ್ತಿಯನ್ನು ಮರಪೋಚಿ, ನಮ್ಮ ನಾಗ ದೇವರನ್ನು ಮರಪೋಚಿರು ಆಯ್ತು. ಆ ಶಕ್ತಿ ಇನ್ನಿಲ್ಲ ಪನ್ಪ ಇತ್ತ ದ ನ್ಯೂ ಜನ್ರೇಷನ್ಲಿ ಆ ಪನ್ಪಿನ ನಮ್ಮ ಏತು ನಮ್ಮ ಮಾಡರ್ನ್ ಟೆಕ್ನಿಕ್ಸ್, ನಮ್ಮ ಮಾಡರ್ನ್ ಲೈಫ್ ಏತು ಬತ್ತಲ್ಲ ಮಿತ್ತು ಒಂದು ಶಕ್ತಿ ಉಂಟು. ದಟ್ ಡಿಸೈಡ್ಸ್ ವಾಟ್ ಟು ಡೂ, ವಾಟ್ ನಾಟ್ ಟು ಡೂ. ನಮ್ಮ ಸಿಮ್ ಕಾರ್ಡ್ ಈಸ್ ಆಲ್ರೆಡಿ ರೆಡಿ. ಇಟ್ಲಿನ ಪೂರ ಸಿಮ್ ಕಾರ್ಡ್ ಈಸ್ ಆಲ್ವೇಸ್ ರೆಡಿ. ನಮ್ಮ ಪಕ್ಕಡ ಒಂದು ಪ್ಲ್ಯಾನ್ ಪಾಡ್ನು ಅಂಚ ಮಲ್ಪೋಡು, ಇಂಚ ಮಲ್ಪೋಡು, ಅಂಚ ಮಲ್ಪೋಡು ಬಂದು. I never thought I'll become an actor. I want to become a doctor. I became an actor. So God is great. So ಇಂಚ ಈ 19th anniversary ಮಲು ಸೆಲೆಬ್ರೇಟ್ ಮಾಡ್ತಂದ್ರೆ ನಿಜವಾದಲ್ಲ ಪೂರ ಕ್ಲಿಯರ್ ಎಂಟೈರ್ ಪೀಪಲ್ ಓವರ್ ಹಿಯರ್ ಈ ತುಳುನಾಡ್ದ ನಮ್ಮ ಒಂಜಿ ಪುದಾರ್ನ ಎದುರು ಕೊರ್ಪೊಂದು ಉಲ್ಲೇರ್ ಆ್ಯಂಡ್ ಬಿಲ್ಲವ ಕಮ್ಯುನಿಟಿ ಆಲ್ ಕಮ್ಯುನಿಟೀಸ್ ಬೈದರು. ಇನ್ನು ಯಾನು ಒಂಜೆ ಅನ್ಪಿದೆ ಲೆಟ್ ಅಸ್ ಆಲ್ ಜಾಯಿನ್ ಟುಗೆದರ್. ನಮ್ಮ ತುಳುನಾಡ್ದ ಲೆಟ್ ಅಸ್ ಆಲ್ ಜಾಯಿನ್ ಟುಗೆದರ್ ಆ್ಯಂಡ್ ತುಳುನಾಡ್ದ ಕ್ಲೇನ್ ಪೂರ ನಮ್ಮ ದುಂಬು ಕೊನ್ಪೋರ್ಗ ಲೆಟ್ ಅಸ್ make our Tulunadu a very strong force. Actually I am fighting a lot, I am trying a lot to Tulunadu. Nama Mangalore batu in the film city onji Malpod ban, because film city can be done because nama seashore Mangalore undu and beautiful locations undu. Sumar jana artist technicians uller. So akle pura avakasha idji eto janaklu uller. They are all suffering, I know that. So first on the film city avulu kanbatudu ಐಟ್ರ ಬಕ್ಕ ನಮ್ಮ ತುಳುನಾಡು ಆರ್ಟಿಸ್ಟ್ ಅಂಚೆಲ್ಲ ಪಿದೇದ ಕುಲ್ಪುರ ವಿ ಕ್ಯಾನ್ ಬ್ರಿಂಗ್ ಇಟ್ ಟು ಇಂಟರ್ನ್ಯಾಷನಲ್ ಲೆವೆಲ್ಸ್ ಆಲ್ಸೋ ಆತ್ ಬರೋ ಉಂಡು. ಬೊಕ್ಕ ಐಟ್ರ ಬಕ್ಕ ನಮ್ಮ ಟೆಂಪಲ್ಸ್ ಬಂದಾಗ ಶುಡ್ ಬಿ ನೇಮ್ಡ್ ಆಸ್ ಟೆಂಪಲ್ ಸಿಟಿ ಬಂದು. ಐ ಹ್ಯಾವ್ ಆಲ್ಸೋ ಸ್ಪೋಕನ್ ರೀಸೆಂಟ್ಲಿ ನಮ್ಮ ಎಕ್ಸ್ ವೈಸ್ ಪ್ರೆಸಿಡೆಂಟ್ ವೆಂಕಯ್ಯ ನಾಯ್ಡು ನಾನು ಪಾತಿರ್ದೆ ಆ್ಯಂಡ್ ಐ ಹ್ಯಾವ್ ರಿಕ್ವೆಸ್ಟೆಡ್ ಹಿಮ್ ಟು ನೇಮ್ ಇಟ್ ಆಸ್ ದ ಟೆಂಪಲ್ ಸಿಟಿ. ಬಿಕಾಸ್ ಇನ್ನು ಕುಕ್ಕೆ ಸುಬ್ರಹ್ಮಣ್ಯ, ಧರ್ಮಸ್ಥಳ ಸುಮಾರು ದಕ್ಕಲು ಆಂಧ್ರ ದಕ್ಕಲು ಪುರಾಡಿ ಬರೋದುಲ್ಲೇರು. ಯಾನ್ ಸುಮಾರು ಜನಕ್ಕೆ ಪೂರ ಹೆಲ್ಪ್ ಮಲ್ತೊಂದುಲ್ಲೇರು. ಅಂಚೆ ನಮ್ಮ ಪದ್ಮರಾಜ ಅನ್ನಲ್ಲ ಉಲ್ಲೇರು. ಕುದ್ರೋಳ್ ದೇವಸ್ಥಾನ ಬಂದಾಗ ಸುಮಾರು ಹೆಲ್ಪ್ ಮಲ್ತೊಂದುಲ್ಲೇರು. ಸೊ ಎನ್ನ ಒಂಜಿ ಮೈಂಡ್ ಉಂಡು. ಐ ಡೋಂಟ್ ನೋ ದೇವರು ಏತು ಹೆಲ್ಪ್ ಮಲ್ಪೇರು ಬಂದು ನಿಕ್ಲೇನ ಪೂರ ಹೆಲ್ಪ್ಲ ಬೋಡು, ನಿಕ್ಲೇನ ಪುಷ್ಲ ಓಡು. ನಮ್ಮ ತುಳುನಾಡು, ನಮ್ಮ ತುಳು ಭಾಷಾ, ನಮ್ಮ ತುಳು ಸಂಸ್ಕೃತಿ, ನಮ್ಮ ತುಳು ಕಲ್ಚರ್ ಪೂರ ರೈಸೋಡು ನಮ್ಮ ಇಡೀ ವರ್ಲ್ಡ್ ನಮ್ಮ ಕೊಂಚ ಉದಾರ ಬರೋಡು ಬಂದು ಅನ್ನೋ ಒಂದು ಆಸೆ. So I don't want to take much of your time. Thank you very much. Once again, thanks to Harish ji and also the Narayan Guru Naini and Kande Poditte Aklana Temple Aklana Sevagu. So Narayan Guru na message la
निकले one God, one religion, one caste. Human being is different, being human is different. So let us all become humans and treat people as humans. Thank you very much. Jai Hind, Jai Karnataka, Jai Tulunadu. Thank you, sir. ಸೊಲ್ಮೇಲು SNCS ದಗುಲೊಂಜಿ ತಮ್ಮನ ಪಟ್ಟೊಂದುಲ್ಲ ರೀತೆ ಸುಮನ್ ತಲ್ವಾರ್ ಮೇರೆಗೆ ಬಾರಿ ಪೊರ್ಲುದ ಮದಿಪುದ ಸೇಸೆ ಕೊರಿಯರು ಸುಮನ್ ತಲ್ವಾರ್ ತುಳುನಾಡದ ಮಾತ ಧರ್ಮ ದೈವ ದೇವೇರ್ಲ ನಮ್ಮ ಮಾತ ದೈವ ದೇವೇರ್ಲ ಇರೇನು ಕೈಪತ್ತದ ನಡಪಾಡು ನೀರು ನನಾತ್ ಮಿತ್ ಯಶಸ್ಸು ತೂವಲ್ಲಿ ಬಂದ ಎಂಕಲ್ನ ಮಾತಿರ್ನಲ್ಲ ಒಂಜಿ ಶುಭ ಹಾರೈಕೆ ಸೊಲ್ಮೇಲು ತುಂಬದ ದಾದ ಕಾರ್ಯಕ್ರಮ ಮಾತಾ ಕ್ಷೇತ್ರೊಡಲ ತನ್ಕಲನ ತಾಕತ್ ತೋಜಾದ್ರನ ಸ್ತ್ರೀ ಶಕ್ತಿಯೇ ಅವು ಮೂಲದ ಆದಿಶಕ್ತಿ ಈತೆ ಪೊಣ್ಣನ ಬೇತೆ ಬೇತೆ ರೂಪನು ಕೊಂಡಾಡದ ನಲಿಪೆರೆ ಬರಂದುಲ್ಲೆರು ನಮ್ಮನೆ ಆಯ್ನ ಕಲಾವಿದರು ವಿಮೆನ್ ಎಂಪವರ್ಮೆಂಟ್ ಸೋನಾ ಜ್ಯುವೆಲರ್ಸ್ ಮೊಕಲ್ ಒಂಜಿ ರಾಫಲ್ ಉಂಡು ಡೈಮಂಡ್ ರಿಂಗ್ ನಿಕುಲ್ ಮಾತೆ ಲೈಟ್ ನಿಕಲ್ನ ಪುದರ್ ಪಾಡ್ದು ಪೋರ್ ಆ ಸೋನಾ ಜ್ಯುವೆಲರ್ಸ್ ತಕಲ್ನ ಡೈಮಂಡ್ ರಿಂಗ್ ಒಂಜಿ ರಾಫಲ್ ಉಂಡು ओरे पिया ओरे पिया ओरे पिया ओरे पिया ओरे पिया ओरे पिया दिल में जज्बा रखने वाली हम लड़कियां कोई हद क्या जानेंगी। चूल्हा चौका वाले देश की रक्षा नहीं कर सकते, ये कोई सरहद नहीं मानेगी। शांति रूपेण संस्थिता शांति रूपेण संस्थिता आज से अब से आन मेरी मैं तुमको ना छूने दूंगी, जान को चाहे चलनी कर दो मान को ना छूने दूंगी। आज से अब से आन मेरी मैं तुमको ना छूने दूंगी, जान को चाहे चलनी कर दो मान को ना छूने दूंगी।
जवानों, फॉरवर्ड मार्च। कोई कमजोर कहेगा तुझे तो कोई तुझे नाजुक बोलेगा, पर याद रख, आज उंगली उठाने वाला कल हाथ जोड़ेगा। अब पीछे नहीं हटेंगे। ಹಲೋ ಒಂದು ನಮ್ಮ ನಾರಿ ಶಕ್ತಿ ಅಂತೆ ಒಂತಲೇ ನಮ್ಮ ರಾಷ್ಟ್ರೀಯ ಬಿಲ್ಲವ ಮಹಾಮಂಡಲದ ಗುರ್ಕಾರ್ಲಂಚಿನ ಶ್ರೀ ರಾಜಶೇಖರ್ ಕೋಟ್ಯನ್ ದಯದಿದ್ದು ಮಿತ್ತ ಮೆತ್ತರ್ಮೆಗೆ ಬರೋಡು ಈ ನಮ್ಮ ಕಲಾವಿದರಿಗೆ ಒಂಜಿ ನೆಂಪುದ ಕಾಣಿಕೆ ಕೊರತು ಮಾನದಿಗೆ ಮಲ್ಪೋಡು ರಾಜಶೇಖರ್ ಕೋಟ್ಯನ್ ಮೆರ್ನೊಟ್ಟಿಗೆ ನಮ್ಮ ಸ್ಥಾಪಕ ಗುರ್ಕಾರ್ಲಂಚಿನ ಸ್ಥಾಪಕರಾದ ರಾಜ್ಕುಮಾರ್ ಅಂಚೆನೆ ಸ್ಥಾಪಕರಂಚಿನ ಕೃಷ್ಣ ಸುವರ್ಣ ಮೊಗಲ್ ರಡ್ಜನ್ಲ ಮಿತ್ತ ಮೆತ್ತರ್ಮೆಗೆ ಬರೋಡು नारी सबको बारी बंडेर राजशेखर कोट्यन एक नारी सबको बारी झांसी अता अंचने राजशेखर कोट्यन मेरना ಬಗ್ಗೆ ಪನ್ಪಿನಂಡ ಮೇರ್ ಫಿಲ್ಮ್ ಲ ಪ್ರೊಡ್ಯೂಸ್ ಮಲ್ದೇರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಪನ್ಪಿನಂಜಿ ಫಿಲ್ಮ್ ಲ ಪ್ರೊಡ್ಯೂಸ್ ಮಲ್ತಿತ್ತೇರು ಆರ್ ಮಸ್ತ್ ಕನ್ನಡ ಸಿನಿಮಾಡು ನಟನೆ ಮಲ್ದೇರು ಇನಿ ಯಾರು ಈ ಪೊರ್ಲದ ಬಯ್ಯದ ಪೊರ್ತು ಎಂಕಲ್ಲೊಟ್ಟಿಗುಲ್ಲೇರು ರಾಷ್ಟ್ರೀಯ ಬಿಲ್ಲವ ಮಹಾಮಂಡಲದ ಗುರ್ಕಾರ್ಲು ಆರಿ ಒಂಜಿ ನೆಂಪುದ ಕಾಣಿಕೆನ ಕೊರ್ತು ಗುರ್ಕಾರ್ಲು ಶ್ರೀಮತಿ ಪ್ರತಿಮಾ ಚರಣ್ ಈ ಒಂಜಿ ನಲಿಕೆಗೆ ಪೊರ್ಲುದ ರೂಪ ಕೊಡ್ತೇರು ಸೊಲ್ಮೇಲೆ ಮಾತಾಡಿಲ್ಲ ಅಂಚನೆ ರಾಜಶೇಖರ್ ಕೋಟ್ಯನ್ರ ಬಗ್ಗೆ ಒಂಜಿ ಏವಿ ಉಂಡು ಕ್ಯಾನ್ ವಿ ಹ್ಯಾವ್ ದಿ ಏವಿ ಪ್ಲೀಸ್ after this can we have the AV please about Rajshekar Kotyan ಬುದ್ಧಿಶಕ್ತಿ ಯೋಜನೆ ಸಾಮರ್ಥ್ಯ ಬೊಕ್ಕ ಪಾತ್ರದ ಚಾತುರ್ಪು ಒಂದು ಮೂಜಿ ಮರ್ಗೆಡಿಲ ಚಾತುರ್ಪುನ ಪಡೆಯಿನಾರು ರಾಜಶೇಖರ್ ಕೋಟ್ಯನ್ ಮೇರೆ ಬಡ ಪತ್ತದ ಬೆಂಕೆಡು ಬೆಂದಿನಾರು 10ನೇ ವರ್ಷಗೂ ಪುಟ್ಟೂರು ಬಿಡುದು ಮಾಯನಗರಿ ಮುಂಬೈ ಸೇರ್ದೆ ಹೋಟೆಲಿಡು ಕಾರ್ಮಿಕೆ ಆದು ರಾತ್ರಿ ಬರವುದ ಬಂಡಸಾಲಿಗೆ ಪೋದು ಇನಿಕ ಸಿರಿಪತ್ತದ ಸಾಧನೆಡು ಎಕ್ಕದು ತೋಜುನಾರು ಸಾಮಾಜಿಕ ಕ್ಷೇತ್ರಡು ಪನ್ಪುನಂದಾಂಡ ಕೋಟಿ ಚೆನ್ನಯ್ಯ ಫೌಂಡೇಶನ್ ಪನ್ಪಿನ ಸೇವಾ ಸಂಸ್ಥೆನು ಉಂಡು ಮಲ್ತದೆ ಪಾಪದಕ್ಲಿಗೆ ವೈದ್ಯಕೀಯ ಶೈಕ್ಷಣಿಕ ನೆರವು ಕೊರಿನಾರು ದೇಯಿ ವೈದ್ಯತಿ ಕೋಟಿ ಚೆನ್ನಯ್ಯ ಮೂಲಸ್ಥಾನ ಶ್ರೀ ಕ್ಷೇತ್ರ ಗೆಚ್ಚಗೇರಿ ನಂದನ ಬಿತ್ತಿಲ್ಡು ಬೊಳಿಚ್ಚಿಲು ಕೂಟಗೂ ಬ್ರಹ್ಮ ಕಲಶಚ್ಚೆಡು ಮಾಮಲ್ಲ ಕಾರ್ಯಕಚ್ಚಿರು ಬೆನಿನಾರು ಇಂಚ ತುಳುವನಾಡದ ಒಂಜಾತ ಧಾರ್ಮಿಕ ಕ್ಷೇತ್ರದ ಬೊಳಿಚ್ಚಿಲು ಕೂಟಡು ಜವಾಬ್ದಾರಿಕೆದ ತಾನೂನು ಪಡೆಯಿನಾರು ಬಿಲ್ಲವ ಸಮುದಾಯದ ಸಮರ್ಥ ಸಂಘಟಕರಾದೆ ಬಿಲ್ಲವ ಮಹಾಮಂಡಲದ ಅಧ್ಯಕ್ಷರಾದ ಸಾಮಾಜಿಕ ಕಚ್ಚದ ಹೊರಟು ರಾಜಕೀಯ ಕ್ಷೇತ್ರಡುಲ ತನ್ನನೆ ಚಾತುರ್ಪುನು ತೋಚಾಯಿನಾರು ಅಪ್ಪೆ ಮೋಕೆಗಾದು ಕರಿದು ಪೊಯಿ ಅಪ್ಪೆಗಾದು ಪುಟ್ಟೂರುಡು ಗುಂಡ ಕಟ್ಟಾದು ಅಪ್ಪೆನ ನಿತ್ಯ ಪೂಜೆನ ಕೈಕೊನಿನ ಸರಳ ಸಜ್ಜನಿಕೆದ ಸಾಕಾರ ಮೂರ್ತಿ ರಾಜಶೇಖರ್ ಕೋಟ್ಯ ಬಂಗ ಬೆಸರ್ಪುಗು ತಾಳ್ಮೆ ಸಹನದ ಮುಖಾಂತರ ತಿಗಲೆ ಕೊರ್ದು ಸ್ವಾಭಿಮಾನದ ಬದುಕನ್ನು ಬದುಕಿನಾರೆ ಲಟ್ಟೆ ಜೀವದ ಪೊರ್ಲಪೊಲಿಕೆದ ಐಸಿರ ಮೋನೆದ ರಾಜಶೇಖರ್ ಕೋಟ್ಯಂಡ್ರೆ ಚಿತ್ರ ನಟೇರ್ಲ ಆದು 1990 ಜೆಟ್ ಸ್ಯಾಂಡಲ್ವುಡ್ ಪಜ್ಜದಿನಾರೆ ನಾಯಕಿ ನಟಿಯಾದ ಸುಧಾರಾಣಿ ಅಭಿನಯ ಮನ್ಪುರಂಚಿತ್ತಿನ ಸ್ಟಂಟ್ ಮಾಸ್ಟರ್ ಕನ್ನಡ ಪಿಕ್ಚರ್ದ ನಿರ್ಮಾಪಕರಾದ ನಾಯಕಿಯಾದ ಸ್ಯಾಂಡಲ್ವುಡ್ ಮಲ್ಲಪರದೆಡು ಮೆಂಕಿನಾರೆ ಆನಿಡ್ದು ಇನಿವರೆ ಮುಟ್ಟ ಕನ್ನಡ ತುಳು ತಮಿಳು ಮೂಜಿ ಭಾಷೆಡು ನಿರ್ದೇಶಕರಾದ ನಟರಾದ ಪುಗಾರ್ತಿನ ಪಡೆಯಿನಾರೆ 2002 ಕೋಟಿ ಚೆನ್ನಯ್ಯ ತುಳು ಪಿಕ್ಚರ್ ಮಂತದ ನಟನೆ ಮಂತದ ಪುಗಾರ್ತಿನ ಪಡೆದು ರಾಷ್ಟ್ರ ಪ್ರಶಸ್ತಿನ ಪಡೆಯು ನಾವು ಇತ್ಯಾದಿ 2014 ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ತುಳು ಕನ್ನಡ ಪಿಕ್ಚರ್ನು ಉಂಡು ಮಲ್ತದ ನಿರ್ದೇಶಿಸದ ಮೇಲೆ ರಾಜ್ಯ ಪ್ರಶಸ್ತಿನ ಪಡೆಯೊಂಡರೆ ಇಂಚ
ಚಲನಚಿತ್ರ ರಾಜಕೀಯ ಉದ್ಯಮ ಸಮಾಜ ಸೇವೆಡು ಪುಗಾರ್ತಿನ ಪಡೆಯಿನ ಬಡವೇರ ಪಾಲುದ ಸಾಕಾರ ಮೂರ್ತಿ ರಾಜಶೇಖರ್ ಕೋಟ್ಯಾಂಡ್ರಿಗೆ ಇನಿತ್ತಲೆಸಿಡೆ ಬಹ್ರೇನ್ ಬಿಲ್ಲವಾಸ್ ಕೂಟದ ಮಾನಾದಿಗಿನ ಸಂದೈತೆ ಮಲ್ತೊಂದುಲ್ಲ. ಶ್ರೀ ರಾಜಶೇಖರ್ ಕೋಟ್ಯನ್ ಮೇರು ಮಾನಾದಿಗದ ಮಣಿಟ್ಟು ಬತ್ತು ಕುಲ್ಲೋಡು ನಮ್ಮ ಮಾತ ಬಾರಿನ್ ಬಿಲ್ಲವಸ್ದ ಗುರ್ಕರ್ಲ ಅಂಚಿನ ಹರೀಶ್ ಪೂಜಾರ್ಲು ಅಂಚಿನ ಮಾತ ಪದಕುಲು ರಾಜ್ಕುಮಾರ್ ಕೃಷ್ಣ ಸುವರ್ಣ ಮೊಕುಲು ಮಾತೇರ್ಲ ಈ ಒಂಜಿ ತಮ್ಮನನ್ನು ಪಟ್ಟೋಡರೆಗ್ ಮಾತ ರಂಗೋಡು ತನ್ನ ಚಾತುರ್ಪುನ್ ತೋಜಪೈನಾರ್ ರಾಜಶೇಖರ್ ಕೋಟ್ಯಾನ್ ಇತ್ತೆ ರಡ್ ಮದೀಪುದ ಸೇಸೆ ಶ್ರೀ ರಾಜಶೇಖರ್ ಕೋಟ್ಯಾನ್ ರಾಷ್ಟ್ರೀಯ ಬಿಲ್ಲವ ಮಹಾಮಂಡಲದ ಗುರ್ಕಾರ್ಲು ಕರ್ಮಭೂಮಿ ಬಿಡ್ದು ಜನ್ಮಭೂಮಿ ಬಿಡ್ದು ಕರ್ಮದ ಭೂಮಿಗೆ ಸೇರಿದಿನಂಚಿನ ಪೂರ ತುಳುನಾಡದ ಬಂಧುಲೆಗ ಭಗಿನಿಯರಿಗೆ ಯಾನು ತರತಗ್ಗದು ಸೊಲ್ಮೆಲು ಸಂದೈತ ಮಲ್ತೊನ್ವೆ ಈತ ದಿನೊಟ್ಟು ಬ್ಯಾರಿನ ಬಿಲ್ಲವಾಸ್ 14 ಮನೆ ಕಾರ್ಯಕ್ರಮದ ಈ ಶುಭ ಗಲ್ಗೇಡು ತುಳುನಾಡದ ಸುಮಾರು ಜನಕ್ಕಲೇನು ಗಣ್ಯರನ್ನ ಲೆಪಡಾದು ಮಾನದಿಗೆ ಮಲ್ತೊಂದು ಪೊರ್ಲುದ ಕಾರ್ಯಕ್ರಮ ಏನಿದೆ ಇದು ತುಳುನಾಡದ ಕಲ್ಚರ್ನ ಸಂಸ್ಕೃತಿನ ಪೂರ ತೋಜಾಂದು ಉಲ್ಲಾರನಿಕಲು ಸುರುಗಾದ ಬ್ಯಾರಿನ್ ಬಿಲ್ಲವ ಸಂಘದ ಅಧ್ಯಕ್ಷರು ಅಂಚೆನೆ ಪೂರ ಪದಾಧಿಕಾರಿನಕಲು ಮೂಲ ಬಿಲ್ಲವ ನಮ್ಮ ತುಳುನಾಡದ ಬಿಲ್ಲವಸು ಬತ್ತದು ಪೂರ ನೆಲೆಯಾತಿನ ಕಲ್ಲಿಗೆ ಮಾತರಿಗಳ ಏನು ತರತಗ್ಗದ ಬೇರೆ ಬಗ್ಗದ ಸೊಲ್ಮೇಲು ಸಂದೈತ ಮಲ್ತನೋ ಕೊಡೋರ ಇನ್ನಿತ ದಿನೊಟ್ಟು ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಮತ್ತೆ ಒಂಜಿ ಎಂಕು ಸಂತೋಷ ಇನ್ನು ಖುಷಿ ಆಯ್ನು ಬಂದಾಗ ತುಳುನಾಡದ ಪೂರ ಒಂಜಿ ಕಲ್ಚರ್ನ ಒಂದು ತೋಜಾಯರು ಸುರುಕಾದ ಆ ತರಕಾರಿದ ಕಂಡೋನು ತೋಜಾಯರು ಅಂಚನೆ ಆ ಕತ್ತಿ ಸಾನೆ ಕೊರ್ಪಿನಂಚಿನ ಕತ್ತಿ ಮಲ್ಪುನಂಚಿನ ಕುಡಾರಿ ಮಲ್ಪುನಂಚಿನ ಕೊಡಬಟ್ಟೆಯನ್ನು ತೋಜಾಯರು ಪೆತ್ತದ ಕಿದ್ದೆನು ತೋಜಾಯರು ಅಂಚನ ಬೆತ್ತ ಒಂಜಿ ಒಂಜಿ ಪೊಂಜೋ ಒಂಜಿ ಮೀನು ಮಾರನೇನು ತೋಜಾಯರು ಅಂಚನೆ ಪೂರ ವಿಷಯ ಇಲ್ಲ ಲಾಸ್ಟಿಗೆ ಕುದ್ರೋಲಿ ದೇವಸ್ಥಾನ ಲೆಸೋಂ ಪೋಯರು ಶಿವಗಿರಿക്ക് ಲೆಸೋಂ ಪೋಯರು ಚರ್ಚ್ಗೆ ಲೆಸೋಂ ಪೋಯರು ದರ್ಗೋಗು ಲೆಸೋಂ ಪೋಯರು ಅಂಚೆ ಪೂರ ಕೋಟಿಗಳ ಎಂಕಲೇನು ಇಡ ಬ್ಯಾರಿಂಗ್ ಲೆಸೋಂ ಬರ್ಪಾದು ಒಂಜನ ಪೂರ ಎಂಕಲೆಗೆ ಪೊರ್ಲುಡು ಒಂಜಿ ಪೂರ ನಮ್ಮ ತುಳುನಾಡದ ಒಂಜಿ ಕೇಯಿ ದೈ ತೈಕಲ್ನ ಪೂರ ವಿಷಯಗಳನ್ನು ಎಂಕಲೆಗೆ ತೆರಪಾರು ಮೇನ್ ಬನ್ನಾಗ ನಿಗುಲು ಈ ನಮ್ಮ ತುಳುನಾಡದ ಇಡೇ ಬತ್ತದ ತುಳುನಾಡದ ಒಂಜಿ ಪ್ರತಿ ಒಂಜಿ ವಿಚಾರ ನಿಕ್ಕಲು ಮನಸ್ಸುಡು ಉಡಾಲ್ಡ್ ದೀದ್ ಇನಿಕ ಈತು ಪೊರ್ಲುಡು ನೆತ್ತ ಕೆಲಸ ಮಲ್ತೊಂದುಲ್ಲಾರು ನಿಕಲೆಗ್ ದೇವರು ಎಡ್ಡ ಮಲ್ಪಾಡು ತುಳುನಾಡದ ಪೂರ ನಮ್ಮೊಂದಿತ್ತಿನ ದೈವ ದೇವರು ನಾ ಆಶೀರ್ವಾದ ನಿಕಲೆಗ್ ಉಪ್ಪಾಡು ಅಂಚನೆ ನಿಕ್ಕಲು ಮಾತೆರ್ಲ ಇಂಚೆನೆ ಒಟ್ಟುಗಾದು ಒಗ್ಗಟ್ಟಾದು ಉಪ್ಪುಲೆ ಪನ್ನೊಂದು ನಿಕಲು ಲಾಸ್ಟ್ ಟೈಮ್ ಎಂಕು ಒಂಜಿ ಯಾನು ಮಾಮಂಡಲದ ಅಧ್ಯಕ್ಷ ಆದಿತ್ತಿನ ಹೆಸರದು ಎಂಕ ಲಾಸ್ಟ್ ಟೈಮ್ ಕೊರೋನಾದ ಟೈಮ್ ಯಾನು ಈ ಪಿದೇವರುತ್ತಿನ ಪೂರ ಎನ್ನ ಬಂಧುಲೆನ್ನ ಮಿತ್ತೆ ಎಂಕ ಭಾರಿ ಒಂಜಿ ಬೇನೆ ಬೆಸರ ಒಂದುತ್ತುಂಡು ಬೇನೆ ಎಂಕುಲು ಅಲ್ಪ ಊರುಡುಲ್ಲ ಎಂಕುಲು ನಮ್ಮ ದೇಶೋಡುಲ್ಲ ಎಂಚಾಂಡಲ ಒಂಜಿ ಜೀವನ ಗೆಪ್ಪುಗ ಪನ್ಪಿನ ಒಂಜಿ ವಿಚಾರಗಳು ಎಂಕುಲು ಜೀವಂದುತ್ತ ಅಂಡ ಎನ್ನ ಬಂಧುಲೆಗ್ ಎನ್ನ ಜನಕ್ಕುಲು ಪರ ಊರುಡು ಉತ್ತದು ವಾನಮುನಿ ಕಷ್ಟೊಡುಲ್ಲೆರ ವಾನಮುನಿ ಬಂಗೊಡುಲ್ಲೆರ ಈ ಕೊರೋನಾದ ಸ್ಥಿತಿ ಇತ್ತ ಟೈಮುಡು ಅವು ನನ್ನ ಮನಸ್ಸು ತಿನ್ನೊಂದುತ್ತುಂಡು ಎಂಕ ಮನಸ್ಸು ದುಃಖ ಒಂದುತ್ತುಂಡು ಯಾನು ಪ್ರತಿ ಸರ್ತಿಲ್ಲ ದುಬೈ ಬ್ಯಾರಿನ್ ಕೊಯ್ಟ್ ಮಸ್ಕತ್ ಕತಾರ್ ಅಂಚನೆ ಪಿದೆ ಹೊಡ್ತಿನ ಕಲೆಗೆ ಯಾನು ಅಲ್ತೊಡ್ದು ಫೋನ್ ಮಲ್ತೊಂದು ಯಾನು ವಿಚಾರಿಸೊಂದಿತ್ತೆ ಇಂಚೆ ಇನಿಕು ತೂನಾಗ
ಮಾತೆಲ್ಲ ಸುಖ ಸಂತೋಷೋಡು ಉಲ್ಲೇರು ಬಾರಿ ಖುಷಿಟ್ಟು ಉಲ್ಲೇರು ಕುಚಿತ ಪ್ರೋಗ್ರಾಮ್ ಲೈನ್ ಇದೆಯೇರು ಅಂಚದು ಪುನಃ ಎನ್ನ ಮನಸ್ಸು ದಿಂಜದು ಬತ್ತಂಡು ಬಾರಿ ಇಂಚನೆ ಪೊರ್ಲೋಡು ನಿಕುಲು ಬಿಲ್ಲವ ಸಮಾಜದಕ್ಕಲು ಅಂಚನೆ ತುಳುನಾಡು ಇತ್ತಿನಕ್ಕಲು ಮಾತೆಲ್ಲ ಮುಡಾಯಿ ಗಟ್ಟ ಪಡ್ಡ ಕಡಲು ತೆನ್ಕಾಯಿ ಚಂದ್ರಗಿರಿ ಹಿಡ್ದು ಬಡಕಾಯಿ ಬಾರ್ಕೂರು ಮುಟ್ಟದ ತುಳುನಾಡದ ಪೂರ ಬಂದುಲು ಆ ನಾಡಂಜೋ ಪೊನ್ನು ಪೊಂಜೋರು ಸಂತೋಷಡು ಉಲ್ಲರಂದು ಗೊತ್ತಾಂಡು ಇಂಚನೆ ಹರಿಶನ್ನನ ಗುರ್ಕರ್ಮೇಡು ಪೊರ್ಲೋಡದು ಇಂಥ ಕೆಲಸ ಅಂಡು ಹರಿಶನ್ನಾಗ ಬೊಕ್ಕ ಆರ್ನ ಪೂರ ಸಾಪಾಟಿನ ಲೆಕ್ಕ ಮಾತೆರಿಗಲ ಈ ಪೊರ್ಲುದ ಕಾರ್ಯಕ್ರಮಕ್ಕೂ ಎನ್ನ ರಾಷ್ಟ್ರೀಯ ಬಿಲ್ಲವರ ಮಹಾಮಂಡಲ ಲೆಕ್ಕೋಡು ಇಡೀ ಭಾರತ ದೇಶೋಡಿತ್ತಿನ ಪೂರ ಬಿಲ್ಲವ ಸಮಾಜದ ಲೆಕ್ಕೋಡು ಇರಗಿ ನಾನು ಸೆಲಿಟು ಕೊರೊಂದು ಎನ್ನ ಪಾತ್ರ ಮುಗಿಪು ಮಾತ್ರ ನಮಸ್ಕಾರ. ಬಾರಿ ಪೊರ್ಲುದ ಮದಿಪುದ ಸೇಸೆ ರಾಜಶೇಖರ್ ಕೋಟ್ಯನ್ ಮೇರೆಡ್ದು ಸೊಲ್ಮೇಲು ಇರೆಗ್ಲ ನಮ್ಮ ತುಳುನಾಡದ ಮಾತ ದೈವ ದೇವಿಯರ್ನ ರಕ್ಷವನೆ ಉಪ್ಪಡು ಕಮಲ್ ನಮ್ಮ ತುಳುವೆರೆಗೆ ಬಾಲಿವುಡ್ ಪಣ್ಣ ಇಷ್ಟ ಆತೆ ನಮಕ್ ಬಾಲಿವುಡ್ ಅಂಡ ಮಸ್ತ್ ಇಷ್ಟ ದಾಯ ಪಂಡ ನಮ್ಮ ತುಳುವೇರು ಅಲ್ಪಲ ಬೋದು ನಮ್ಮ ಪುದರ್ ಮಲ್ದ ಬಾಲಿವುಡ್ ಇಲ್ಲ ಪುದರ್ಲ ಮಲ್ದ ಬೊಕ್ಕ ನಮ್ಮ ತುಳುವೆರೆ ಬಾರಿ ಪೊರ್ಲು ಹಿಂದಿ ಪಾತಿರ್ಜ ಹಿಂದಿ ಬಾರಿ ಪೊರ್ಲು ಪಾತಿರ್ ಬಾರಿ ಶೋಕ್ ಅಂಚನೆ ಒಂಜಿ ಪಡ್ಪಡ್ಕೆ ಬಂದು ಮಸ್ತ್ ಶೋಕ್ ಪಾತಿರ್ ಇರುತ್ತೆ ನಮ್ಮ ಅಂದ ಅಂಚನೆ ನಮ್ಮ ಒಂಜಿ ಬಾಲಿವುಡ್ ನಲಿಕೆ ತೂಕನ ಇತ್ತೆ ತೂಕ ನಮ್ಮನೆ ಕಲಾವಿದರು ಬರೋಂದುಲ್ಲೇರು ಬಾಲಿವುಡ್ ಡ್ಯಾನ್ಸ್ ¿Quién eres tú? ¿Dónde has estado? He removido cielo y tierra y no te encontré. Y llegas hoy tan de repente y das sentido a toda mi vida con tu querer. ना मैं समझा ना मैं जाना जो भी तुमने मुझसे कहा है सेन्योरिटा, मगर फिर भी न जाने क्यों मुझे सुन के अच्छा लगा है señorita. No desvíes la mirada, quédate cerca de mí. मुझको बाहों में तुम घेरो, समझी ना señorita. चाहत के दो पल भी मिल पाए, दुनिया में ये भी कम है क्या? दो पल को तो आओ हो जाए, भूले हम होता हम है क्या señorita. सुनो सुनो señorita कहते हैं हम क्या. जगमगाती लड़कियां, ये झिलमिलाती लड़कियां, जिनके दीवाने तुम भी तो हो. हंसती गाती लड़कियां, खिलखिलाती लड़कियां, चाहती सब क्या है ये सुनो. इन सब के मन इनकी धड़कन, सुनो जरा सपने क्या है इन आँखों में, दिल में है क्या अरमान. Girls like to swing. जरा आगे निकल के, नए रंगों में ढल के, अंदाज बदल के, मस्ती में है जीना, जीवन रस पीना, ये बात हुई ना.
कली जश्न हो गीतों की बरसात हो गाए पल पल ये जिंदगी पिघले पिघले तन बदन खोया खोया सा हो ये मन छाए छाए हो दिलकशी थर थराहट सी हो सनसनाहट सी कि सांस सांस में खुलासा हो अजीब सा नशा Girls like to swing. जरा आगे निकल के नए रंगों में ढल के अंदाज बदल के गले हिचकिचाना नहीं है मस्ती में है जीना जीवन रस पीना ये बात हुई ना यानी अब शर्माना नहीं है जगमगाती लड़कियां ये दिल मिलाती लड़कियां जिनके दीवाने तुम ही तो हो हंसती गाती लड़कियां ये खिलखिलाती लड़कियां चाहती सब क्या है ये इन सब के मन इनकी धड़कन सुनो जरा सपने क्या है इन आंखों में दिल में है क्या अरमान Girls like to swing. जरा आगे निकल के नए रंगों में ढल के अंदाज बदल के यानी हिचकिचाना नहीं है मस्ती में है जीना जीवन रस पीना ये बात हुई ना यानी अब शर्माना नहीं है जरा जरा आगे निकल के नए नए रंगों में ढल के चलो अंदाज बदल के यानी हिचकिचाना नहीं है gotta swing swing yeah swing swing let's swing Girls like to swim. ಭಾರಿ ಬರ್ಲು ಭಾರಿ ಶೋಕ ಆತಂಡು ಮಾತಿರ್ಲನ್ ಪೇರು ಈ ದೇವೇರ್ನ ಭಾರಿ ಒಂಜಿ ಪೊರ್ಲುದ ಸೃಷ್ಟಿ ಬಂಡ ಅವ್ ನರಮಾಣಿಗೆ ಒಂತಲೆ ಸಾಕಾತನ ಒಂತ ರಿಲ್ಯಾಕ್ಸ್ ಮಲ್ಪಲಿ ದೇವೇರ್ನ ಒಂಜಿ ಮಲ್ಲ ಸೃಷ್ಟಿ ಬಂಡವು ಭಾರಿ ಪೊರ್ಲುದ ಸೃಷ್ಟಿ ಅವು ನರಮಾಣಿಗೆ ಆ ನರಮಾಣಿಗೆ ಭಾರಿ ಪೊರ್ಲುದ ರೂಮ ಕೊಡ್ತೇರು ಕೈಕಾರ್ ಕೊಡ್ತೇರು ಅಂಚನೆ ಭಾರಿ ಶೋಕದ ರಡ್ಡು ಕೈನ್ಲ ಕೊಡ್ತೇರು ಆ ಕೈನು ಪ್ಲೀಸ್ ಜೋರ್ದ ತಾಟಿಗೆ ಹೊರಟು ಮಕ್ಕಳಿಗೆ ಒಂಚೂರು ನಿಕಲ್ನ ಪ್ರೋತ್ಸಾಹ ಉಪ್ಪಾಡು ಸೊಲ್ಮೇಲು ಈತೆ ನಮ್ಮ ಪುರುಷೋತ್ತಮ ಪೂಜಾರ್ಲು ಅಂಚನೆ ಸತೀಶ್ ಮುಕುಲು ನಮ್ಮ ಸುರೇಶ್ ಕುಮಾರಿ ಒಂಜಿ ಪೊರ್ಲುದ ಬೈದ ಪೊರ್ತುಲ್ಲೇರು ಉಪಾಧ್ಯಕ್ಷರು ಬಿಲ್ಲೋ ಅಸೋಸಿಯೇಷನ್ ಮುಂಬೈ ಅಂಚನೆ ಹರೀಶ್ ಸಾಲಿಯಾನ್ ನಮ್ಮ ಮಸ್ತ್ ಪೆರ್ಮೆದ ಉದ್ಯಮಿ ಮುಂಬೈದ ಮೊಕಲಿನ ರಡ್ಜನಲ್ಲ ನಮ್ಮ ಮಿತ್ತ ಚಾವಡಿಗ್ಲೆ ತೊಂದು ಬರೋಡು ಅಂಚನೆ ಗುರ್ಕಾರ್ಲು ಬೊಕ್ಕ ಪದಕಲು ಮೊಕಲಿಗೆ ನಿಂಪುದ ಕಾಣಿಕೆ ಕೊರ್ದು ತಮ್ಮನ ಪಟ್ಟೊಡು ಮಹಾನದಿಗೆ ಮಲ್ತೊಂದುಲ್ಲೇರು ಸುರೇಶ್ ಕುಮಾರ್ ಉಪಾಧ್ಯಕ್ಷರು ಬಿಲ್ಲವ ಅಸೋಸಿಯೇಷನ್ ಮುಂಬೈ ಅಂಚನೆ ಬಿಲ್ಲವ ಸಮುದಾಯದ ಪೆರ್ಮೆದ ಉದ್ಯಮಿ ಹರೀಶ್ ಸಾಲಿಯಾನ್ ಮುಂಬೈ ಈತೆ ವನಸ್ ಬರ್ಪುಡು ಒಂತೆ ಪೊರ್ತುಡು ಸೊಲ್ಮೇಲು ಅಂಚನೆ 2022 ಒಂಜಿ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದಿನಂಚಿನ ನಮ್ಮ ಬಾರಿನ್ ಬಿಲ್ಲವಾಸ್ನ ಪೆರ್ಮೆದ ನಮ್ಮ ಮಾಜಿ ಗುರ್ಕಾರ್ಲು ಅಂಚನೆ ಈ ಒಂಜಿ ಬಾರಿನ್ ಬಿಲ್ಲವಾಸ್ದ ಸ್ಥಾಪಕರು ಶ್ರೀಯುತ ರಾಜ್ಕುಮಾರ್ ಈ ಒಂಜಿ ಪೊರ್ಲುದ ಬಯ್ಯದ ಹೊರತು ನಮ್ಮೊಟ್ಟಿಗೆ ಉಲ್ಲೇರು ದಯದಿದ್ದು ಅರ್ನ ಒಂಜಿ ಏವಿ ಉಂಡು ನಿಕ್ಕಲ್ಡ ಪ್ಲೇ ಮಲ್ ಪ್ಲೇ
Can we have the AV please? Undai bokka. ಸೊಲ್ಮೆಲು ಈ ಪೊಯ್ಯ ರಾಸಿದ ಮುತ್ತುದ ದೀಪೋಡು ತುಳು ಕನ್ನಡ ನತ್ತ ಬುಲೆಚ್ಚಿಲ್ಗು ಮಸ್ತ್ ಒಂಜಿ ಪೊರ್ಂದಿನಾರು ಮಸ್ತ್ ಪುಣ್ಯ ದಿನಾರು ಅಷ್ಟಮಠಗಳ ನಡುವೆ ವಿರಾಜಮಾನರಾದ ಪೊಡವಿಗೊಡೆಯ ಶ್ರೀ ಕೃಷ್ಣನ ನೆಲೆಬೀಡು ಉಡುಪಿ. ಉಡುಪಿ ಅದೆಷ್ಟೋ ಸಾಧಕರ ತವರೂರು ಕೂಡ. ಸಮಾಜದ ಮುಖ್ಯವಾಹಿನಿಯಲ್ಲಿ ಬೇರೆ ಬೇರೆ ಕ್ಷೇತ್ರಗಳಲ್ಲಿ ಸಾಧನೆಯ ಶಿಖರವನ್ನು ತಲುಪುವುದರ ಮೂಲಕ ಉಡುಪಿ ಜಿಲ್ಲೆ, ಕರ್ನಾಟಕ ರಾಜ್ಯ ಹಾಗೆ ಭಾರತದ ಹೆಸರನ್ನ ವಿಶ್ವ ಮಟ್ಟದಲ್ಲಿ ಬೆಳಗಿಸುತ್ತಿರುವವರು ಅದೆಷ್ಟೋ ಮಂದಿ. ಅಂಥವರಲ್ಲಿ ಒಬ್ಬರು ಶ್ರೀ ರಾಜ್ಕುಮಾರ್ ಬಹರೈನ್. ಉಡುಪಿಯ ಅಂಬಲಪಾಡಿಯಲ್ಲಿ ಶ್ರೀ ಭಾಸ್ಕರ್ ಪಾಲನ್ ಮತ್ತು ಶ್ರೀಮತಿ ಸುಂದರಿ ಅಮೀನ್ ದಂಪತಿಗಳ ಜ್ಯೇಷ್ಠ ಪುತ್ರರಾಗಿ ಜನಿಸಿದವರು ಶ್ರೀ ರಾಜ್ಕುಮಾರ್ ಅವರು. ಪದವಿ ಕಲಿಕೆಯನ್ನ ಹುಟ್ಟೂರಲ್ಲಿ ಮುಗಿಸ್ತಾರೆ. ನಂತರ ತನ್ನ ಜನ್ಮಭೂಮಿಯನ್ನ ಬಿಟ್ಟು ಬದುಕಿನ ನಾಳೆಗಳಿಗಾಗಿ ಸಾವಿರಾರು ಕಿಲೋಮೀಟರ್ಗಳ ದೂರದಲ್ಲಿರುವ ಬಹರೈನ್ ದೇಶಕ್ಕೆ ಬಂದರೂ ಕೂಡ ತಾನು ಬೆಳೆದು ಬಂದ ಪರಿಸರ, ಹುಟ್ಟಿದ ಊರಿನ ಸಂಸ್ಕೃತಿ ಸಂಸ್ಕಾರಗಳನ್ನು ಬಿಡದೆ, ಅದರಲ್ಲೂ ಕೂಡ ಕನ್ನಡ ನಾಡು ನುಡಿಯ ಬಗ್ಗೆ ಅಪಾರವಾದ ಅಭಿಮಾನ ಪ್ರೀತಿಯನ್ನ ಹೃದಯದಲ್ಲಿ ಇಟ್ಟುಕೊಂಡವರು ಶ್ರೀ ರಾಜ್ಕುಮಾರ್ ಅವರು. ಕನ್ನಡಕ್ಕಾಗಿ, ಕನ್ನಡ ಸಂಸ್ಕೃತಿಗಾಗಿ ಕಲಾವಿದರ ಮೇಲಿನ ಅಭಿಮಾನದಿಂದಾಗಿ ಬಹರೈನ್ ದೇಶದಲ್ಲಿ ಅದೆಷ್ಟೋ ಕಾರ್ಯಕ್ರಮಗಳನ್ನು ಸಂಯೋಜಿಸಿದವರು. ನಿರಂತರವಾಗಿ ಕಲಾವಿದರಿಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿಗೆ ಪ್ರೋತ್ಸಾಹವನ್ನ ನೀಡ್ತಾ ಬಂದವರು. ಬಹರೈನ್ನ ಅತ್ಯಂತ ಪ್ರತಿಷ್ಠಿತ ಹಾಗೂ ಭಾರತದ ಹೊರಗಿನ ವಿಶ್ವದ ಏಕೈಕ ಕನ್ನಡ ಭವನ ಬಹರೈನ್ ಕನ್ನಡ ಸಂಘದ ಅಧ್ಯಕ್ಷರಾಗಿ ಸರಿಸುಮಾರು 10 ವರ್ಷಗಳ ಕಾಲ ಸಂಸ್ಥೆಯನ್ನ ಯಶಸ್ವಿಯಾಗಿ ಮುನ್ನಡೆಸಿದವರು. ಮಾತ್ರವಲ್ಲ, ಕನ್ನಡದ ಕಂಪನ್ನ ಬಹರೈನ್ ದ್ವೀಪ ರಾಷ್ಟ್ರದಲ್ಲಿ ಪಸರಿಸಿದವರು. ಕರ್ನಾಟಕ ಸರ್ಕಾರದಿಂದ ಕನ್ನಡ ಭವನ ನಿರ್ಮಾಣಕ್ಕೆ ಸಹಾಯಧನವನ್ನ ಮಂಜೂರು ಮಾಡಿಸುವಲ್ಲಿ ಇವರ ಪ್ರಯತ್ನ ಬಹಳವಾದುದು. ಕನ್ನಡ ಸಂಘ ಬಹರೈನ್ ಮೂಲಕ 2 ಬಾರಿ 2 ದಿನಗಳ SL ಭೈರಪ್ಪ ಹಾಗೂ ದೊಡ್ಡರಂಗೇಗೌಡರಂತಹ ದಿಗ್ಗಜ ಸಾಹಿತಿಗಳ ಅಧ್ಯಕ್ಷತೆಯಲ್ಲಿ ಬೃಹತ್ ವಿಶ್ವ ಕನ್ನಡ ಸಮ್ಮೇಳನವನ್ನ ಬಹರೈನ್ನಲ್ಲಿ ನಡೆಸಿದ್ದಾರೆ. ಅತ್ಯಂತ ಯಶಸ್ವಿಯಾಗಿ ಪ್ರತಿ ಸಮ್ಮೇಳನದಲ್ಲಿ 120ಕ್ಕೂ ಮಿಕ್ಕಿ ವಿಶೇಷ ಸಾಧಕ ಸಾಹಿತಿಗಳು, ಸಿನಿಮಾ ನಟರು, ಸಚಿವರು, ಸಂಗೀತಗಾರರು, ನೃತ್ಯ ತಂಡಗಳು ಮುಂತಾದವುಗಳನ್ನು ಬಹರೈನ್ಗೆ ಕರೆಸಿ ವಿವಿಧ ಸಂಸ್ಕೃತಿಯ ಅನಾವರಣವನ್ನು ನಡೆಸಿದ್ದಾರೆ. ಕನ್ನಡ ಸಂಘದ ಮೂಲಕ 2013ರಲ್ಲಿ ಮೂಡುಬಿದಿರೆಯ ಆಳ್ವಾಸ್ನ ಸುಮಾರು 80 ವಿದ್ಯಾರ್ಥಿಯರನ್ನ ಬರಮಾಡಿಸಿ ಬಹರೈನ್ನಲ್ಲಿ ಆಳ್ವಾಸ್ ಮುಂಬೈ ಬಂಟರ ಸಂಘದಿಂದ ಸನ್ಮಾನ, ದೆಹಲಿ ಕನ್ನಡ ಸಂಘದಿಂದ ಪುರಸ್ಕಾರ, ಇದಲ್ಲದೆ ಮುಂಬೈ, ಅಬುದಾಬಿ, ಮಸ್ಕತ್, ದುಬೈ ಮುಂತಾದ ದೇಶಗಳ ಕನ್ನಡ ಪರ ಸಂಘಟನೆಗಳಿಂದ ವಿಶೇಷ ಗೌರವ ಪುರಸ್ಕಾರಗಳನ್ನು ಪಡೆದಿದ್ದಾರೆ. ಅದೆಲ್ಲದಕ್ಕೆ ಮುಕುಟವಿಟ್ಟ ಹಾಗೆ ಕರ್ನಾಟಕದ ಅತ್ಯಂತ ಪ್ರತಿಷ್ಠಿತ ಪ್ರಶಸ್ತಿ ಕನ್ನಡ ರಾಜ್ಯೋತ್ಸವ 2022ನೇ ವರ್ಷದ ನವೆಂಬರ್ 1ರಂದು ಶ್ರೀ ರಾಜ್ಕುಮಾರ್ ಅವರ ಸಾಧನೆಯ ಮುಕುಟವನ್ನು ಅಲಂಕರಿಸಿದೆ. 2003ರಲ್ಲಿ ಬಹರೈನ್ ಗುರು ಸೇವಾ ಸಮಿತಿಯನ್ನ ಸ್ಥಾಪಿಸಿ ನಂತರ ಬಹರೈನ್ ಬಿಲ್ಲವಾಸ್ ಇದರ ಸ್ಥಾಪಕರಾಗಿ 3 ಬಾರಿ ಅಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸಿದ ಗರಿಮೆ ಇವರದ್ದು. ಗಲ್ಫ್ ರಾಷ್ಟ್ರಗಳಾದ ಸೌದಿ ಅರೇಬಿಯಾ, ಕತಾರ್, UAE, ಒಮಾನ್, ಕುವೈಟ್ ಹಾಗೂ ಬಹರೈನ್ ಹೀಗೆ 6 ಕೊಲ್ಲಿ ರಾಷ್ಟ್ರಗಳ ಬಿಲ್ಲವ ಪ್ರತಿನಿಧಿಗಳನ್ನು ಕರೆಸಿ ಒಕ್ಕೂಟ ಸಂಘವನ್ನು ರಚಿಸಿ ಬಹರೈನ್ನಲ್ಲಿ ಬೃಹತ್ ಸಮ್ಮೇಳನವನ್ನು 2008ರಲ್ಲಿ ದಿವಂಗತ ದಾಮೋದರ ಸುವರ್ಣ ಅವರ ವೇದಿಕೆಯಲ್ಲಿ ಅನೇಕ ಬಿಲ್ಲವ ಮುಖಂಡರನ್ನ, ಸಿನಿಮಾ ನಟರನ್ನ, ಬಿಲ್ಲವ ಕಲಾವಿದರನ್ನ, ಅನೇಕ ಗಣ್ಯರನ್ನ ತಾಯ್ನಾಡಿನಿಂದ ಕರೆಸಿ ಗಲ್ಫ್ ಬಿಲ್ಲವ ಒಕ್ಕೂಟದ ಪ್ರಪ್ರಥಮ ಅಧ್ಯಕ್ಷರಾಗಿದ್ದಾರೆ.
ಕಂಬಲಪಾಡಿಯಲ್ಲಿ ದೇವಸ್ಥಾನದ ವತಿಯಿಂದ ಪುರಸ್ಕಾರ, ಉಡುಪಿ ಯುವ ವಾಹಿನಿ ಉಡುಪಿ ಘಟಕದಿಂದ ಸನ್ಮಾನ, ದುಬೈನಲ್ಲಿ ಬಿಲ್ಲವ ಸಂಘದಿಂದ ಬಿಲ್ಲವ ಸ್ಟಾರ್ ಎಂಬ ಪ್ರಶಸ್ತಿಯನ್ನು ಕೂಡ ಪಡೆದಿದ್ದಾರೆ. ಬಹರೈನ್ ಬಿಲ್ಲವ ಸಂಘದ ಕಾರ್ಯಕ್ರಮದ ಮೂಲಕ ನಟ ಶಿವರಾಜ್ ಕುಮಾರ್ ಅವರನ್ನ ಸನ್ಮಾನಿಸಿ ಬಿಲ್ಲವ ಕಲಾರತ್ನ ಎಂಬ ಬಿರುದನ್ನು ಕೂಡ ನೀಡಿದ್ದಾರೆ. ವೃತ್ತಿಯಲ್ಲಿ ಉದ್ಯಮಿಯಾಗಿರುವ ಶ್ರೀಯುತರು ಮುಲ್ಕಿಯ ಮಾಜಿ ಶಾಸಕರಾದ ದಿವಂಗತ ದಾಮೋದರ ಮುಲ್ಕಿ ಅವರ ಸುಪುತ್ರಿ, ವೈದ್ಯೆಯಾಗಿರುವ ಡಾಕ್ಟರ್ ಚೇತನಾ ರಾಜ್ಕುಮಾರ್ ಹಾಗೂ ಮಗಳು ಆರ್ಯ ರಾಜ್ಕುಮಾರ್ ಇವರ ಜೊತೆಗೆ ಸಂತೃಪ್ತ ಜೀವನವನ್ನ ನಡೆಸುತ್ತಿದ್ದಾರೆ. ಬದುಕಿಗಾಗಿ ಬಹರೈನ್ ದೇಶದಲ್ಲಿ ನೆಲೆಸಿದ್ರೂ ಕೂಡ ತನ್ನೂರಿನ ಸಂಸ್ಕೃತಿ ಸಂಸ್ಕಾರಗಳನ್ನು ಮರೆಯದೆ ನಿರಂತರವಾಗಿ ಅದನ್ನ ಪೋಷಿಸಿಕೊಂಡು ಬಂದವರು ರಾಜ್ಕುಮಾರ್ ಅವರು. ತಾನು ದುಡಿದ ಹಣದಲ್ಲಿ ಒಂದಷ್ಟನ್ನ ಸಮಾಜ ಸೇವೆಗಾಗಿ ಮೀಸಲಿಟ್ಟ ನಯ, ವಿನಯಶೀಲ, ಸ್ನೇಹಪರ ವ್ಯಕ್ತಿತ್ವದ ಒಳ್ಳೆಯತನದ ರಾಯಭಾರಿ ರಾಜ್ಕುಮಾರ್ ಅವರಿಗೆ ವಂದನೆ, ಅಭಿನಂದನೆ, ಅಭಿವಂದನೆಗಳು. ದಯದಿದ ಮಾತ ನಮ್ಮ ಗುರ್ಕಾರ್ಲು ಅಂಚನೆ ಸಮಿತಿದ ಪದಕಲು ಅಂಚನೆ ನಮ್ಮ ಮಾಜಿ ಗುರ್ಕಾರ್ಲಾನ್ ಇಚ್ಚಿನ ಸುರೇಂದ್ರ ಉದ್ಯವರ್, ಕೃಷ್ಣ ಸುವರ್ಣ, ಅಜಿತ್ ಬಂಗೇರ ಮುಕುಲ್ ಮಾತ ಮಿತ್ತ ಚಾವಡಿಗೆ ಬರಡು ಇವಂಜಿ ತಮ್ಮನನ್ನು ಪಟ್ಟೊಡವರಿಗೆ ದೇತೋನಿ ಮಾನಾದಿಗೆದು ಇತ್ತೆ ರಡ್ಡು ಮದಿಪುದ ಸೇಸೆ ಶ್ರೀ ರಾಜ್ಕುಮಾರ್ ಮೇರೆಡ್ದು ಹಲೋ, ಇನ್ನಿತ ಈ ತುಳುನಾಡು ಉತ್ಸವಗೂ ಬೈದಿನ ಮಾತ ಗಣ್ಯರಿಗೆ ನಮಸ್ಕಾರ ಪಣಂದು ತುಳುನಾಡದ ದೈವದೇವರಿಗೂ ಕೈ ಮುಗಿದು ನಮ್ಮ ಗುರುಕುಲ ನಾರಾಯಣ ಗುರುಕುಲನ ಪಾದಸ್ಪರ್ಶ ಮಲ್ತದ್ದು ಎಂಕ ಇನಿ ಈ ಒಂಜಿ ವೇದಿಕೆಡು ನಮ್ಮನೆ ಸ್ಥಾಪನೆ ಮಲ್ದಿನ ಒಂದೊಂಜಿ ಸಂಘದ ಒಂಜಿ ಸನ್ಮಾನ ಎಂಕ್ ಭಾರಿ ಖುಷಿ ಆತಂಡು. ಒಂದು ಪಣ್ಣಗ ಒಂದೊಂಜಿ ಅಪ್ಪೆ ಇಲ್ಲದ ಸನ್ಮಾನ ಭಾರಿ ಕಮ್ಮೆನ ಪನ್ಪೆರು ಅಂಚ ಒಂದು ಎಂಗ್ ಎನ್ನ ಜೀವಮಾನಡು ಒಂಜಿ ಖುಷಿತ ಸಂಗತಿ. ಯಾನು ಬ್ಯಾರಿನ ಬತ್ತದು ಮುಲ್ಪ ಒಂಜಿ ಕನ್ನಡ ಅಂಚನೆ ತುಳು ಅಪ್ಪನ ಸೇವೆ ಮಲ್ದಿನ ಅವನ್ನು ಗುರುತಿಸದು ಕರ್ನಾಟಕ ಸರ್ಕಾರದ ಮಂತ್ರಿಯರನ್ನ ಕನ್ನಡ ಸಂಸ್ಕೃತಿ ಇಲಾಖೆಯ ಮಂತ್ರಿಯನ ಸುನೀಲ್ ಕುಮಾರ್ ಅಂಚನೆ ಚೀಫ್ ಮಿನಿಸ್ಟರ್ ಬೊಮ್ಮಾಯಿ ಅಗಲು ಏನನ್ನು ಗುರುತಿಸದು ಗೌರವಿಸದು ಈ ಒಂಜಿ
ಅನಿವಾಸಿ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಕುರಿತು ಸನ್ಮಾನ ಮಾಡಿದರು. ಈ ಪ್ರಶಸ್ತಿ ಆ್ಯಕ್ಚುಲಿ ಹೆಂಗೆ ಸಂದಿನ ಪ್ರಶಸ್ತಿ ಹತ್ತು ಎನ್ನೊಟ್ಟು ಎನ್ನ ಜೊತೆಗೆ ಕೈ ಸೇರೋ ದಿನ ಮಾತ ಎನ್ನ ಬಂಧುಲು ಸ್ನೇಹಿತರು ಅಭಿಮಾನಿಗಳಿಗೆ ಸೇರೋಣೊಂದು ಯಾನೊಂಜಿ ಇಡೆ ಬತ್ತದ ಯಾನೊಂಜಿ ಶಕ್ತಿ ಮೀರಿ ಕನ್ನಡದ ಸೇವೆ ಮಲ್ತಂಬ ಬೈದೆ ಒವ್ವೇ ಪುರಸ್ಕಾರಗೋಸ್ಕರ ಏನು ಮಲ್ದಿನತ್ತು ಅಂಚ ಒಂದೊಂಜಿ ಎನ್ನ ಸಾಧನೆಗೆ ನಿಂಕುಲು ಈ ಸನ್ಮಾನ ಕೊರಿಯರು ಈ ಸನ್ಮಾನ ಸಾಧ ನಿಂಗೆ ನನಾತ್ ಜವಾಬ್ದಾರಿ ನಿಂಗಳು ಕೊರಿಯರು ನನಾತ್ ಸೇವೆ ಮಲ್ಪನ ಜವಾಬ್ದಾರಿನೆಲ್ಲ ನಿಂಗಳು ಕೊರಿಯರು ಅಂಚ ನೀಗಳಿಗೆ ಮಾತರೆಗಳು ಯಾನು ಈ ಸಂದರ್ಭಡು ಕೃತಜ್ಞತೆ ಸಲ್ಲಿಸೋದು ಹೆಂಗೆ ಈ ಅವಕಾಶ ಮಲ್ಕೊರ್ನ್ಯ ಈ ಬಾರಿ ಬಿಲ್ಲವಸದ ಈ ಅಧ್ಯಕ್ಷರ ಅಂಚಿನ ಪದಾಧಿಕಾರಿಗಳು ನಾನು ಧನ್ಯವಾದ ಕೋರು ಎನ್ನ ಎರಡು ಮಾತಾಡ ಮುಗಿಸವೆ. ಥ್ಯಾಂಕ್ ಯು. ಸೊಲ್ಮೇಲು ರಾಜ್ಕುಮಾರ್ ಮೇರೆಗೆ ಎತ್ತೋ ನಿಮಾನದಿಗೆ ಎಡ್ಡೆ ಮದಿಪ್ಪುದ ಸೇಸೆ ಕೊಡ್ತೇರು ಇತ್ತೆ ನಮ್ಮ ಒಂಜಾತು ಕೂಟಲು ಒಂಜಾತು ಸಂಘ ಸಂಸ್ಥೆಲು ನಮ್ಮ ಮಾತಾ ನಮ್ಮನೆದಲ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ನಮ್ಮ ತೂತ ಈ ಬಾರಿಂದ ಮಣ್ಣಿಡು ಈ ಬಾರಿಂದ ಊರುಡು ಇತ್ತೆ ಎಂಕಲೊಂಜಿ ಜವನೆ ಒಂಜಿ ಶಾರ್ಟ್ ಮೂವಿ ಮಲ್ಪೆರೆ ಬಿದ್ದಾಡ್ದೆ ನಿಕಲ್ನ ಮಾತೇರ್ನಲ್ಲ ಒಂಜಿ ಪ್ರೀತಿ ವಿಶ್ವಾಸ ಅಭಿಮಾನ ಆಶೀರ್ವಾದ ಆಯನ ತುಪ್ಪೋಡು ಬಂದು ಆ ಒಂಜಿ ಶಾರ್ಟ್ ಮೂವಿದ ಒಂಜಿ ಎಲ್ಲಿ ಒಂಜಿ ಜಲಕ್ಕಿತ್ತೆ ನಿಕಲ್ನ ಎದುರು ಬರೋದುಂಡು. ಕ್ಯಾನ್ ವಿ ಹ್ಯಾವ್ ದಿ ಎವಿ ಪ್ಲೀಸ್? ಚರಣ್ ಕುಮಾರ್ ಚರಣ್ ಸುವರ್ಣ ದೈದಿದ ಮಿತ್ತ ಚಾವಡಿಗೆ ಬರೋಡು. ನಿಕಲ್ನ ಮಾತೇರ್ನಲ್ಲೊಂಜಿ ಪ್ರೋತ್ಸಾಹ ಬೆರಿ ಸಹಾಯ ಈ ಜವಾನಗ ಉಪ್ಪಡು ನನ್ನ ಒಂತೆ ದಿನೊಟ್ಟು ನೆತ್ತ ಶೂಟಿಂಗ್ಲ ಶುರು ಆಪುಂಡು ನಿಕುಲು ಮಾತೆರೆಗ್ಲ ಆ ಫಿಲ್ಮ್ನ ಎಂಕುಲು ತೊಜಪ್ಪವ सोलमेल चरण ऑल द वेरी बेस्ट. अपना टाइम आएगा, अपना टाइम आएगा, अपना टाइम आएगा. ಕಮಲ್ ಉಂದಾದ ಹಿಂದಿ ರ್ಯಾಪ್ ಅನ್ನೊಂದುಲ್ಲಾರು ಹಿಂದಿ ರ್ಯಾಪ್ ಬರ್ಪ ದಾನೆವು ಓ ದಾಯ ಮಲ್ಪೆರ ಬಲ್ಲಿ ಹಿಂದಿ ರ್ಯಾಪ್ ಅತ ಅವಂದು ಹಿಂದಿ ರ್ಯಾಪ್ ಪೂರಕ್ಲ ಕೇಂದಿರು ಅವು ಒಂಜಿ ಪೊಸತತ್ತು ಹಿಂದಿ ಇಂಗ್ಲಿಷ್ ರ್ಯಾಪ್ ಪನಂದಿಪ್ಪೇರು ಆಂಡ ತುಳು ರ್ಯಾಪ್ ಎಪ್ಪಲ ಕೇಂದರ ತುಳು ರ್ಯಾಪ ಯಾ ತುಳುಟ್ಟು ರಾಪು ಕೇಂದೆ ಈ ರ್ಯಾಪ್ ಪನ್ಪಿನೆಂಚಿನಂತ ಕೇಂದಿಯ ತುಳುಟ್ಟು ತುಳು ರ್ಯಾಪ್ ಸರಿ ಕೇಂಡರು ನಮ್ಮನೆ ಒಂಜಿ ಹುಡುಗೆ ಒಂಜಿ ಫುಲ್ ಸ್ಟಾಪ್ ದಂತೆ ಉದ್ದಗು ರ್ಯಾಪ್ ಪನಂಪೋಪೆ ಪಂಡ ನಿಕಲು ನಂಬುವರ ಅಂದ್ ನಮ್ಮನೆ ಸಂಸ್ಥೆದ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಸಂಪತ್ ಜತ್ತನ್ನ ಮೇರ್ನ ಒಂಜಿ ತುಳು ರ್ಯಾಪ್ ಇದನ್ನ ಟಾಯನ್ ನಿಕಲು ನಲಿಕೆಡ್ತು ತರ ಮಸ್ತ್ ಚಾತುರ್ಪು ತೋಜಪದರ್ ಇತ್ತೆ ನಿಕಲ್ ಎದುರು ಬರೋಂದುಲ್ಲೇರು ಸಂಪತ್ ಜತನ್ನ
ನಮಸ್ಕಾರ ಮಾತ ತುಳುವೆರೆ ಎಂಚೆಲ್ಲರ ನಿಗಲ್ ಮಾತ ನಿಗಲೆ ಮಾತೆರೆಗ್ಲ ಎನ್ನ ಹೃದಯಪೂರ್ವಕವಾದ ಸೊಲ್ಮೆಲು ಎನಿ ಫಾರ್ ದ ಫಸ್ಟ್ ಟೈಮ್ ಬಹರೇನ್ ನಮ್ಮ ತುಳು ರ್ಯಾಪ್ ಮಾಡ್ತಂದಿಲ್ಲ ಐ ರಿಕ್ವೆಸ್ಟ್ ದ ಮ್ಯೂಸಿಕ್ಸ್ ಟು ಬಿಗಿನ್ and let's hear some Tulu Pada Balake with hip hop the Bereke. Let's go. ಯಾನೆ ಶಿವರು ಮಲ್ತು ಯಾನೆ ಪ್ರತಿ ಪದಕ್ಕೂ ತುಳು ಭಾಷೆ ಕಲಸೊಂದು ಜೀವ ಇತ್ತಿಸಿ ತೆಲೆಗು ಸಕ್ರೆತಾದಿ ತೋಜಿ ಬರು ತೋಜಂತಿ ಕತ್ತಲೆಗು ಸೊಲ್ಲು ಬಲ್ ಪೊತ್ತಕರು ಪಾರದೇಶ ಪಾರಕ್ಕೆ ಪಾತೆರಡು ಪಾರಭಾಷೆ ಗಟ್ಟ ಜಾತಿ ತೆತ್ತು ಬತ್ತು ಬೊಕ್ಕ ಪಾತೆ ತುಳು ಭಾಷೆ ಮುಡ್ಡ ಪಡ್ಡ ತೆನ್ಕ ಬಟ್ಟ ನಾಲು ಕೊಡು ತಿರುಗು ಬತ್ತ ಅಪ್ಪ ಭಾಷೆ ಮಲ್ತು ನತ್ತು ಯಾಪ್ ಯಾಪದ ಭಾಷೆ ಮಲ್ತು ನತ್ತು ಜಾಪ್ ಜಾಪ್ ಹಿಸ್ಟಿಗೆತ್ತು ತುಳ ತುಳುನಾಡ್ ತೇರ ಬಾಪ್ ಒಂದಿರಡು ಸರಿ ಬಾಯ್ ತತ್ತು ಪಾಟ್ ತುಲ್ಲಿಪಿತ ಕ್ರಾಂತಿ ಜಾಲ್ ಜತ್ತು ಬರಡು ಕಾಸ್ ಬಂಗಾರ ಗಾದ ಪೂರ ಮಲ್ದ ಅಪ್ಪ ಭಾಷೆ ಗಾದ ಈದಾದ ಕೊರ್ತ ದರೆ ಬೆರಿ ತಗದ ಬಗತ ಪಾರ್ದನ ಸತ್ಯ ಶಾಂತಿ ನೆಲೆಗಾದ ತುಳುವೇರ್ನ ಜೀವನ ವರ ಬದುಕೊಲ್ಲಿ ನೆರಡೆಡು ಬೆರಿ ಪೊಲಿ ಪಾತ್ರದಲ್ಲಿ ಪ್ರತ್ಸಲ ನಲ್ಪೊಲಿ ತೆಲ್ಪೊಲಿ ತುಳುನಾಡು ಕಮೆನೆಡು ತುಳು ಪಂಪಿತುಟೆನೆಡು ಕೆಡಿ ತುಳು ಭಾಷೆ ಪೊತ್ತಡು ಮಿತ್ತೂಕ ಉಲ್ಪ ತುಳುವ ಶಂಕಕ್ಕೆ ದಾವಾಡ ನನ್ನ ತುಳುವೇರ್ನ ಬಂಗ ನನ್ನ ಬೆಂತಿನ್ಕ ತುಳು ಮೈರೆಂಕ ತಕ್ಕ ತಿತ್ತ ತರ ಪೂನ್ ತುಳುವ ತಂಕ ತೆಲ್ಪಡು ಪನ್ಪೇಡ ಪನಡು ದೂರ್ವೇಡ ದೂರಡು ತಾಗಬೇಡ ತಾಗಡು ತೆಲ್ಪಡು ಪನ್ಪೇಡ ಪನಡು ದೂರ್ವೇಡ ದೂರಡು ತಾಗಡು ಎಡೇನೆ ಮಲ್ಪುಗ ಎಡೇನೆ ಮಲ್ಪುಗ ಎಡೇನೆ ಮಲ್ಪುಗ ಎಡೇನೆ ಮಲ್ಪುಗ ಎಡೇನೆ ಮಲ್ಪುಗ ಎಡೇನೆ ಮಲ್ಪುಗ ಕಲಿಯುಗೊಟೇರ ಬಂಗ ಮಲ್ಪಿನೇರ ಕುಲೊಂದಿಪಿನೇರ ನನಗೆ ಅಪ್ಕೊಂಡ ಸಿಕ್ಕಿನಲ್ಲಿ ಸೇರ ಆಯ್ ದುಂಬು ಇತ್ತಿನಾಯ್ ಕೊಡೆ ಬತ್ತಿನಾಯ್ ಇನಿ ಸಿಕ್ಕಿನಾಯ್ ಇಲ್ಲ ಬರಿತಾಯ್ ಪಂದು ಕುಲ್ದು ಪ್ರಜ್ಞೆಜಿ ಒಲ್ಲ ಇತ್ತಿನಾಯ್ ಉಲ್ಲೆ ಪಂಡಿನಾಯ್ ಬರ್ಪೆ ಪಂದು ಬೊತ್ತಿನಾಯ್ ಬರ್ಪೆ ಪಂದು ಯಾಪಾಲ ನಂಬ ತುಳು ರಾಪ್ ಕಲ್ಚರ್ ಕನ್ಯಾಕ್ ಸುಲಭತ್ ಹಿಪ್ ಹಾಪ್ ಸಂಕಲ್ಪ್ ಪೊಡಿಯಾನ್ ಸಂಪತ್ ಸ್ಯಾಮ್ ಗಡಿ ತಪ್ಪದಂತೆ ಮಲ್ಪರ ಜಾರಿ ಕತ್ತಲಿಕ್ಕೆ ಪರಕತ್ತ ಅವು ನಡವಲಿಕೆ ತುಳು ಪದ ಬಲಕೆ ಹಿಪ್ ಹಾಪ್ ದ ಬೆರಕೆ ಕೆನ್ನಗನೆ ನಮ್ಮಗಲಿ ನಾರಾಟ ಜ್ವರಗೆ ತಾರೆ ಮೊದಲು ಪನ್ನೆನೆ ಪತ್ತೆನಗಲ್ ಪತ್ತೆರಡು ನೀನು ಸಿಗಲೆದ ತು ಸುರುಕುವರ ಪೊತ್ತಡು ಪಂಪಿನಗಲ್ ಪನ್ಪೇರ್ ಪೊಕ್ಕಬೇರಿ ಬೊಟ್ಟುವೇರಿ ಇಪ್ಪುನಗಲ್ ಇಪ್ಪುವೇರ್ ಪೊಪ್ಪಿನಗಲ್ ಪೋಡ್ ನನಗೆ ಪೊಡ್ಚಿ ಹೊರ ಬದುಕೊರೆ ಪಾಪ ಪುಣ್ಯ ತೂವರ್ಚಿ ಕದಗ ಸೆಲೆಕ ಆಪವರೆ ಬುಡೊಡ್ಚಿ ಕೈತ ಅಂದಿನಗಲ್ ಹನೆ ಬರ ಪನ್ಪೇರ್ ಎಡೆಡೊಲೆ ಪಂದು ಪಂಪಿನಗಲ್ ಮುಲ್ ಒಲ್ಲೆ ರಾಪ್ಪಂಡ ಏನಪ್ಪಂದ ಗೊತ್ತುಪಂದ ಹೇಸಿಗೆ ಇಡೀ ದಿನ ಮಂಡೆಡೆ ಕಾಸದ ಹಾಸಿಗೆ ಅಗುಲ್ಮಲ ಬೇಡಿ ಪರೊಂದೆಂದೊಂದಿತ್ತೆ ಇತ್ತೆನ ಸೊರಕೆ ಮನ್ ಪಂದ ಕುಲ್ದೇರ್ ನನ್ನ ಕುಲ್ವೇರ್ ಹಾಂಕಾರಡು ಪಾತೆನಗಲ್ ಕೆಲವೇರು ಮಿತ್ತುಡೋರು ಉಲ್ಲೇರು ಆರ್ ಕಾಪುವೇರು ಪನ್ಪಿ ನಂಬಲಿಕೆ ತುಳುವೇರು ಹ ಬೊಚ್ಚಿಂಕ್ ಗಲವೆರಿಕೆ ಮತ್ತು ತುಳುವಲಿಕೆ ಸಾಧ್ಯವನ ಮುಖ ತುಳು ಪದ ಬಲಿಕೆ ನಿನ್ನ ನಡವಲಿಕೆ ನಿನ್ನ ಪನ್ಪುಡುಗೆ ಯಾನ್ ಒಂಥರ ಗ್ಯಾಂಗ್ಸ್ಟರ್ ತುಳುವೇ ತೆಲ್ಪಡು ಪನ್ಪೇಡ ಪನಡು ದೂರ್ವೇಡ ದೂರಡು ತಾಗಬೇಡ ತಾಗಡು ತೆಲ್ಪಡು ಪನ್ಪೇಡ ಪನಡು ದೂರ್ವೇಡ ದೂರಡು ತಾಗಬೇಡ ತಾಗಡ್ ಎಡೇನೆ ಮಲ್ಪುಗ ಹಿಪ್ ಹಾಪ್ ಎಡೇನೆ ಮಲ್ಪುಗ ಎಡೇನೆ ಮಲ್ಪುಗ ಯಾನ್ ಸಂಪತ್ ಜೋರ್ದ ತಾಟಿದ ಹೊರಟು ಕೊಡೊಂದ್ಸಲಿ ನಿಕ್ಕಲ್ ಮಾತೆಲ್ಲ ಸಂಪತ್ ಸೊಲ್ಮೆ ಸಂದಲೆ ಅಂಚಿನೆ ಮುಂಬೈ ಬಿಲ್ಲವ ಅಸೋಸಿಯೇಷನ್ ದ ಗುರ್ಕರ್ಲ ಅಂಚಿನ ಹರೀಶ್ ಜಿ ಅಮೀನ್ ಮೇರು ಮಿತ್ತ ಮೆತ್ತರ್ಮೆ ಬರೋಡು ಅರ್ನೊಂಜಿ ಏವಿ ಉಂಡು ಕ್ಯಾನ್ ವಿ ಹ್ಯಾವ್ ದಿ ಏವಿ ಪ್ಲೀಸ್ ಶ್ರೀಯುತ ಹರೀಶ್ ಜಿ ಅಮೀನ್ ಗುರ್ಕಾರ್ಲು ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ 1957 ಮಾರ್ಚ್ 30 ಶ್ರೀ ಗೋಪಾಲ್ ಅಮೀನ್ ಬೊಕ್ಕ ಶ್ರೀಮತಿ ಭವಾನಿ ಅಮೀನ್ ಬೊಕ್ಕಲಿನ ಕಡೆ ತಮ್ಮಗೆಯಾದ ಲೋಕದ ಬಲ್ಪು ತೋಯಿನ ಹರೀಶ್ ಜಿ ಅಮೀನ್ ಸುರತ್ಕಲ್ ಮುಕ್ಕದ ಭಂಡಾರದ ಇಲ್ಲದಾರು ಮುಂಬೈಡ್ ಎಲೆಕ್ಟ್ರಿಕಲ್ ಇಂಜಿನಿಯರಿಂಗ್ ಡಿಪ್ಲೊಮಾ ಪದವಿಯನ್ನು ಪಡೆಯಿನ ಮೇರೆ ಒರಿ ಛಲಗಾರಿ ಶ್ರಮಜೀವಿ ಪನ್ಪುನೆಗ್ ಮೇರೆನ ಸಾಧನೆಲಿ ಸಾಕ್ಷಿ
ಪೊಪ್ಪನ ಉಡುಗಿರೆ ಕುಮಾರ್ ಎಲೆಕ್ಟ್ರಿಕಲ್ ಪನ್ಪಿ ಇಲ್ಲಿಯ ಅಂಗಡಿಡು ಬೆನೆರೆಸುರು ಮಲ್ತಿನ ಮೇರು ಇನಿ ಕಾನಕ EMS ಎಲೆಕ್ಟ್ರಿಕಲ್ ಕಂಪನಿದ ಆಡಳಿತ ನಿರ್ದೇಶಕರಾದ ಗೆಲ್ಮೆನದ ಚಾಪುನು ಮೂಡಾಯಿನಾರು. ಎಲೆಕ್ಟ್ರಿಕಲ್ ಬೊಕ್ಕ ಹೋಟೆಲ್ ಉದ್ಯಮ ಅತ್ತಂದೆ ಸಾಮಾಜಿಕ ಕ್ಷೇತ್ರಡುಲ ಪುಗಾರ್ತಿನ್ನು ಪಡೆಯಿನಾರು. BCCIದ ನಿರ್ದೇಶಕರಾದ ಶ್ರೀ ಶನೀಶ್ವರ ದೇವಾಲಯದ ಮಾನದಿಗೆದ ಗುರುಕಾರ್ಲು ಆದ ಬಿಲ್ಲವ ಅಸೋಸಿಯೇಷನ್ ಮುಂಬೈದ ಅಧ್ಯಕ್ಷರಾದ ಪ್ರತಿ ಗುರುವಾರ ಬಿಲ್ಲವ ಭವನುಡು ನಾರಾಯಣ ಗುರುಕುಲಿನ ಭಕ್ತ ಮಂದಿರೆಗ್ ನುಪ್ಪು ಪುರ್ಸಾದನು ಕುರ್ಪುಣ ಪುಣ್ಯದ ಕಜ್ಜೊಡು ಮಾಮಲ್ಲ ಪುಗರ್ತೆನ್ನು ಪಡೆಯೊಂಡೆರು. ಕೈಪತ್ತಿನ ಮೌಮಿತಾ ಅಮೀನ್ ಮೆರುನೊಟ್ಟುಕು ಮಗ್ಗೆ ಕುನಲ್ ಬೊಕ್ಕ ಮಗಲ್ ತನುಶ್ರೀ ಮುಕ್ಲೆ ಸಾಕಾರಡು ಸಾಮಾಜಿಕ ಸಂಘಟಕರಾದ ತಾನು ಬೆಂದಿನ ಕಾಸಡು ಪ್ರತಿ ತಿಂಗಳು ವಿಧವಾ ವೇತನ ಕೊರೊಂದು ಲಕ್ಷಾಂತರ ಪಣವನ್ನು ಸಮಾಜ ಸೇವೆಗಾದ ಗಳಿಸಿನ ಸರಳ ಸಜ್ಜನಿಕೆದ ಗುಣಸಂಪನ್ನೆರು. ಧಾರ್ಮಿಕ ಕಜ್ಜೊಗು ಕಲಾವಿದರೆಗ್ ನಿತ್ಯ ನಿರಂತರವಾದ ಬೆರಿತಾಂಗ ಕುರ್ಪುನೀರೆಗ್ ಬಹ್ರೇನ್ ಬಿಲ್ಲವಾಸ್ದ ಪರವಾದ ಕೂಡುದಿ ಜನಮಂದಿರಿನ ಕೈ ತಾಟಿದ ಹೊರಟು ಮಾನದಿಗೆನು ಸಂದಾಯ್ತ ಮಂತೊಂದುಲ್ಲ. ಇತ್ತೆ ದೆತೊನಿ ಮಾನದಿಗೆ ರಡ್ಡ ಮದಿಪುದ ಸೇಸೆ ಶ್ರೀ ಹರೀಶ್ ಮೇರೆಡ್ದು ಬ್ರಹ್ಮಶ್ರೀ ನಾರಾಯಣ್ ಗೌರನ ಆಶೀರ್ವಾದ ತಂದು ವೀರ ಪುರುಷ ಕೋಟಿ ಚೆನ್ನಯ್ಯನ ಪಾದ ಪತ್ತದು ಇನಿ ಬ್ಯಾರಿನ್ ಬಿಲ್ಲಾವಸ್ನ ತುಳುನಾಡ್ ಉತ್ಸವದ ಪ್ರೋಗ್ರಾಮ್ಗೂ ಎನ್ನ ಮುಖ್ಯದ ಮೆಗ್ಗೆ ಹರೀಶ್ ಪೂಜಾರಿ ಲೆತ್ತುಕೊಲ್ನೇಕ ಎಂಕೊಲ್ ಬೈದ ಭಾರಿ ಖುಷಿ ಆಪಂಡು ಎಂಕೊಲ್ ಬ್ಯಾರಿನ್ ಎಂಚ ಮುಟ್ಟಿಯ ಬ್ಯಾರಿಂದ ಮುಟ್ಟಿನಾಗಾನೆ ಯಾನ್ ತೂಯೆ ಒಂಜಿ 10-16 ಜನದ ತಂಡ ಎಂಕ್ಲೆಗೆ ರಿಸೀವ್ ಮಲ್ಪರ ಬೈದಿತ್ತೇರು ಆಯ್ತು ಖುಷಿ ಆಪಂಡು ಪಂಡಾಗ ನಾಲ್ ಸುರುತ ಎಕ್ಸ್ ಪ್ರೆಸಿಡೆಂಟ್ನ ಕೊಲ್ಲ ಒಂದು ಅವು ತಂಡದು ಇತ್ತೇರು ಎಂಕ್ಲೆಗೆ ರಿಸೀವ್ ಮಲ್ಪರ ಖುಷಿ ಆಪುಂಡು ಕಿ ನಾಲ್ ಎಕ್ಸ್ ಪ್ರೆಸಿಡೆಂಟ್ನ ಬ್ಯಾರಿಂದ ಬಿಲಾವಸ್ದ ಎಕ್ಸ್ ಪ್ರೆಸಿಡೆಂಟ್ನ ಕೊಲ್ಲೆ ನಮ್ಮನ್ನು ರಿಸೀವ್ ಮಲ್ಪರ ಬೈದಿತ್ತೇರು ಅಕಲ ಒಟ್ಟಿಗೆ ಕೂಟ ಒಟ್ಟಿಗೆ ಒಂದು ತೂದು ಭಾರಿ ಖುಷಿ ಅಂದ ಎಂಕ ಅಪ್ಪಗಾನೆ ಆಯ್ತ ದಿಂಚಿ 2 ದಿನ ದಿಂಚಿ ಜೋ ಅಕೊಲ್ ಎಂಕ್ಲೆಗೆ ಸನ್ಮಾನ ಬರ್ತದ ಕೊರೊಂದುಲ್ಲೇರು ಭಾರಿ ಖುಷಿದ ವಿಷಯ ಅವಳ ಇನಿ ಎಂಕ ಒಂದು ಸನ್ಮಾನ ತಿಕ್ಕನ ಸ್ವರೂಕು ಮಸ್ತ್ ಜನ ವೇದಿಕೆದ ಸನ್ಮಾನ ದೆತೊನಿಯರು ಫಿಲ್ಮ್ ಸ್ಟಾರ್ ಸುಮನ್ ತಲ್ವಾರ್ ರಾಜಶೇಖರ್ ಕೋಟ್ಯಾನ್ ಪದ್ಮರಾಜ್ ಹರೀಶ್ ಬಜಗೋಲಿ ಸುರೇಶ್ ಕುಮಾರ್ ಪ್ರವೀಣ್ ಅನ್ನೆ ಅಂಚನೆ ಮಸ್ತ್ ಜನ ಬೇತೆಲ್ಲ ನೆಟ ಮಲ್ತೇರು ಅಕ್ಲಿಗೆ ಸನ್ಮಾನ ಮಲ್ತೇರು ಭಾರಿ ಖುಷಿ ಆಪಣ್ ಪಣ್ಣಾಗ ಒಂಜಿ ನಿಕೊಲ್ ಈತ ಬ್ಯಾರಿಂದ ಬತ್ತದ ಒಂಜಿ 14 ವರ್ಷದಿಂಚಿ ಒಂಜಿ ಬಿಲ್ಲಾವಸ್ ನೆಟ ಒಂಜಿ ಸ್ಟ್ರಾಂಗ್ ಒಂಜಿ ಬಿಲ್ಲವ ಒಂಜಿ ಗುರು ಸೇವಾ ಸಮಿತಿ ಬ್ಯಾರಿನ್ ಅವು ಫೌಂಡ್ ಮಲ್ತದ 19 years ನಿಕ್ಲೆಗೆ ಆತನೆ ಎಂಕ್ಲೆಗೆಲ ಬಿಲ್ಲವ ಅಸೋಸಿಯೇಷನ್ ಮುಂಬೈ 91 years ಆತನ್ ಎಂಕೊಲ್ಲ ಮಸ್ತ್ ಪೂರ ಸೋಷಲ್ ವರ್ಕ್ ಮಲ್ತೊಂದುಲ್ಲ ₹1 ಕೋಟಿ ಎಂಕೊಲ್ಲ
इंकोल एजुकेशन वीडियो अंचा बेते बेते मस्त पूरा स्पेशली इंकोल एजुकेशन मस्त इंपॉर्टेंस कोरपा इंकोल स्कॉलरशिप मेरिट अवार्ड ऐक पूरा स्पॉन्सर मल्पवा भारी खुशीदा विषय पन्नागा दादे नेटे इनीता प्रोग्रामिंग यान एकर दिंची ईद चली आवंदुंडु इंक्लेग ईद चलीता मोस्टली अभ्यास इज्जी मर ऐता मध्यद ईद शोकದು ಒಂದು ಸ್ಟೇಜ್ ಪರ್ಫಾರ್ಮ್ ಮಲ್ತೊಂದಿತ್ತೀರಿ ಜೋಕುಲ್ ಬೇರಿಂದ ಬಲೆ ನಮ್ಮ ಜನನ ಕುಲ್ ತುಲೂಸ್ ಬಾರಿ ಕಮ್ಮಿ ಉಲ್ಲೇರು ಏನ ಲೆಕ್ಕ 400 ಮೆಂಬರ್ಶಿಪ್ ಅಂಡೇರು ಒಂಜಿ 2,000 ಜನ ನಕಲ್ ಉಲ್ಲೇರು ಮರ ಐತು ಈತ್ ಪರ್ಫಾರ್ಮೆನ್ಸ್ ಕೊರ್ಪಿನ ಬಾರಿ ಖುಷಿ ಅಂಡ್ ಸ್ಪೆಷಲಿ ಒಂಜಿ ಒನ್ ಗರ್ಲ್ ಐ ಥಿಂಕ್ Namita Salian. She is really good. She has been performing excellent. I am really proud of her. And now rap. I saw the rap by Sampath. He was also too good. Panda bari kushi apandu panda eat nama ಕನ್ನಡದ ಸಂಸ್ಕೃತಿ ನಿಕುಲ್ ನೆಟ ಬೇರಿಂದ ಕಂತದ್ದು ಈತ್ ಪರ್ಫಾರ್ಮೆನ್ಸ್ ಕೊರ್ಪಿನಾಗ ಭಾರಿ ಖುಷಿ ಆಪನ್ ಬಿಲ್ಲವ ಸ್ಟೇಷನ್ ಮುಂಬೈ ಯಾಪಲ ನಿಕುಲ್ ಬಾಂಬೆಗೆ ಬರ್ಪಾಡ ಬಾಂಬೆಗೆ ನಿಕ್ಲಿಗೆ ದಾಲಲ ಪ್ರಾಬ್ಲಮ್ ಇತ್ತಂಡ ಇಂಕ್ಲೆಗ್ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಹರೀಶ್ ಅಣ್ಣನ ಥ್ರೂಲ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಉಂತುನ ದಾಲ ಪ್ರಾಬ್ಲಮ್ ಇತ್ತಂಡ ಎಂಕುಲ್ ಎಂಕಲ ಹೋಟೆಲ್ಸ್ ಪೂರ ಉಂಡು ನಿಕ್ಲೆಗೆ ಸಪೋರ್ಟ್ ಮಲ್ಪುವ ನಿಕುಲ್ ಯಾಪಲ ಬಲೆ ಮುಂಬೈಗೆ ಬಂದು ಎನ್ನ ಒಂಜಿ ರದ್ದು ಪಾತ್ರ ಥ್ಯಾಂಕ್ ಯು ವೆರಿ ಮಚ್ ಸೊಲ್ಮೇಲು ಅಂಚಿನ ನಮ್ಮೊಟ್ಟಿಗಿನಿ ಉಮೇಶ್ ಬಕ ರಮೇಶ್ ಮೊಗಲ್ ರಡ್ಜನ್ಲ ನಮ್ಮ ಇರುವತ್ತೂರದ ಬ್ರಹ್ಮ ಬೈದರ್ಲೆನ ಸೇವೆ ಮಲ್ಪುನಕುಲು ಅಲ್ತ ಗರಡಿದ ದರ್ಶನದ ಪಾತ್ರಿಲು ಅಕಲ್ನೊಂಜಿ ಏವಿ ಉಂಡು ದೈದಿದ ಏವಿನ ಪಾಡ್ಲೆ ಅಂಚನೆ ಜನಕಲ್ಡ ಮಾತಾಡಲ ಒಂಜಿ ಎನ್ನ ವಿನಂತಿ ನಮ್ಮ ಇನಿತ್ತ ಪ್ರೋಗ್ರಾಮ್ದ ಒಂಜಿ ಮುಖ್ಯ ಐಟಮ್ ಪಂಡ ಅವು ತುಳುನಾಡ್ದ ಬಿರ್ದು ಬಿರ್ಸಾದಿಗೆದ ತುಳುನಾಡು ಐಕೋಸ್ಕರ ನಮ್ಮ ಪರಮಾನಂದ ಸಾಲಿಯನ್ನ ದೂರದ ಊರುಡ್ದು ಇಡೆಗೆ ಬೈದಿರು ಅಂಚದು ಒಂದೇನು ತುವಂದು ಏರ್ಲ ದೈದು ಪೋಯರ ಬಲ್ಲಿ ಅವು ಅರೆಗ್ಲ ಮಸ್ತ್ ಬೇಜಾರು ದಾಯ್ಪಂಡ ಮಸ್ತ್ ವಿಶೇಷವಾದ ಒಂಜಿ ನೃತ್ಯ ರೂಪಕ ಒಂದು ಅವೆನ್ ತೂಂಡ ಖಂಡಿತ ನಿಕಲಿ ಮಾತರಿಗ್ಲ ಖುಷಿ ಅಪ್ಪುಂಡು ದಿವಂಗತ ಅಪ್ಪಿ ಪೂಜಾರ್ತಿ ದಂಪತಿಲೆಗ್ ಅಮರ ಜೋಕುಲಾದ ಶ್ರೀಯುತ ರಮೇಶ್ ಬೊಕ್ಕ ಶ್ರೀಯುತ ಉಮೇಶ್ 1951 ಜನನಗು ಬತ್ತೆರು ಕೊಳ್ಳಕ್ಕೆ 22 ಗ್ರಾಮದ ಪಚ್ಚೆ ಪಜಿರ ಕಾಡು ಬೂಡುದ ಜಾಗೆಡು ಬೆನ್ನಿ ಮಲ್ತೊಂದಿತ್ತಿನ ಮೆರೆನ ಕುಟುಂಬ ಬರವು ಸರವುನು ಕೊಳಕೆ 22 ಮುಗಿತೊಂದು ಮುಕುಲು ಜವನ್ನೆ ಆನಗ ಕರಿಜನ್ಮದ ಪುಣ್ಯದ ಫಲನ ದಾನ್ನ 1980 ಬೈದಿರ್ಲಿನ ಪಾತ್ರಿಯಾದ ಚಾಕಿರಿ ಮಲ್ಪುನ ಭಾಗ್ಯ ದೇವರನ ಅಪ್ಪನೆಡುತ್ತಿಕಂಡು ಗುತ್ತು ಬಾರಿಕೆ ಬುಕ್ಕ ಗುರ್ಕಾರ್ಲೆನ ಎರಿತನೊಡು ಕೊಳಕೆ 22 ಗರುಡಿಡು ಬೈದಿರ್ಲಿನ ಚಾಕಿರಿಗು ಎಣ್ಣೆ ಬುಲ್ಯನ್ ಗೆತ್ತೊನ್ವೆರು ಸ್ವಾಮಿ ನಿಷ್ಠದ ಫಲನ ದಾನ್ನೋ ಎನ್ಪೆರ್ದುಲ ಹೆಚ್ಚಿಗೆ ಗರುಡಿಡು ಸೇವೆನು ಸಲ್ಲಿಕೆ ಮಂತೊಂದು ಲಕ್ಷ ಲಕ್ಷ ಭಕ್ತ ಮಂದಿರಿನ ಉಡಲ ಅದೆಟ್ಟು ತಾನನು ಪಡೆಯೊನ್ವೆರು ತನಕು ಬರ್ಪಿನ ಸೇಜು ಪಾಲುಗು ಇನಿವರೆ ಮುಟ್ಟ ಆತು ಈತು ಪಂದು ಬಯಕಿನಾರು ಅತ್ತು ತುಳುನಾಡು ಅತ್ತಂದೆ ಬೊಂಬೈದ ಊರುಡುಲ ಸೇವೆ ಮಂತಿ ಮುಕ್ಕುಲೆಗ್ ಒಂಜಾತು ಮಾನದಿಗೆಲ ಸಂದುದುಂಡು ಕರಿನ 40 ವರ್ಷದಿಂಚದ ನಿರಂತರ ಸೇವೆಗಾದ ಶ್ರೀ ರಮೇಶ್ ಪೂಜಾರಿ ಬೊಕ್ಕ ಶ್ರೀ ಉಮೇಶ್ ಪೂಜಾರಿ ಅಮರ ಬೀರೆರಿಗ್ ಕೂಡುದಿ ಗಣ್ಯ ಬಿನ್ನೆರೆ ಹೊರಟು ಮಾನಾದಿಗೆನು ಮಲ್ಪೆರೆ ಕುಸಿ ಪಡೆಯೊಂದಿಲ್ಲ ಮಾನಾದಿಗೆನು ಸಂದಾಯಿತ ಮಲ್ತೊಂದುಲ್ಲ ಗುರ್ಕಾರ್ಲು ಬೊಕ್ಕ ಸರ್ವ ಪದಕಿರು ಬಹ್ರೇನ್ ಬಿಲ್ಲವಾಸ್ ತಮ್ಮನ ಪಟ್ಟೊಂದುಲ್ಲೆರಿತೆ ಗುರ್ಕಾರ್ಲು ಬೊಕ್ಕ ಅಂಚನೆ ಪದಕೊಲು
ಬಾರೇನ್ ಬಿಲ್ಲವಾಸ್ದ ಪ್ರೀತಿ ವಿಶ್ವಾಸ ಅಭಿಮಾನದೊಂಜಿ ಉಡುಗೊರೆ ರಮೇಶ್ ಬುಗ ಉಮೇಶ್ ಸೊಲ್ಮೇಲು ರಮೇಶ್ ಬುಗ ಉಮೇಶ್ ಅಂಚನೆ ನಮ್ಮ ಮಾತೃ ಸಂಸ್ಥೆ ಕನ್ನಡ ಸಂಘ ಬಾರಿನ್ ನೆತ್ತ ಗುರ್ಕರ್ಲಂಚಿನ ಪ್ರದೀಪ್ ಶೆಟ್ರು ಈ ಒಂಜಿ ಪೊರ್ಲುದ ಬಯ್ಯದ ಪೊರ್ತು ಎಂಕಲ್ಲೊಟ್ಟಿಗೊಲ್ಲೆರು ನಮ್ಮ ಈ ಒಂಜಿ ಲೇಸ್ಗ್ ಮಸ್ತ್ ಬೇರೆ ಸಹಾಯ ಕೊಡ್ತೇರು ಪ್ರದೀಪ್ ಶೆಟ್ರು ಅರ್ನ ಒಂಜಿ ಕನ್ನಡ ಸಂಘದ ಮೂಲಕ ಅರೆ ಈ ಸಂದರ್ಭಡು ಎಂಕಲ್ನ ಮಿತ್ತ ಚಾವಡಿಗೆ ಪ್ರದೀಪ್ ಶೆಟ್ರು ಬರೋಡು ನಮ್ಮ ಗುರ್ಕರ್ಲೈನ ಹರೀಶ್ ಪೂಜಾರ್ಲು ಅರೆಗೊಂಜಿ ನಿಂಪುದ ಕಾಣಿಕೆ ಕೊರ್ದು ಅರೆಗೆ ಮಾನದಿಗೆ ಮಲ್ಪಡು ಎಂಕಲಿಗೆ ಅಭ್ಯಾಸ ಮಲ್ಪರೆ ಜಾಗ ಕೊಡ್ತೇರು ಅವತ್ತಂದ ಎಂಕುಲ್ ದಾದಪುರ ಕೇಂದ್ರ ಅವೇನು ಪೂರ ಆರು ಕೊಡ್ತೇರು ಅಂಚನೆ ಉಪಾಧ್ಯಕ್ಷರನ್ನ ಡಿ ರಮೇಶ್ಲ ದಯದೀದ ಮಿತ್ತ ಚಾವಡಿಗೆ ಬರಡು ಎಂಕಲಿಗೆ ಮಸ್ತ್ ಸಹಕಾರ ಕೊಡ್ತೀರಿ ಒಂಜಿ ಲೇಸಿಗೆ ಮಸ್ತ್ ಬೇರಿ ಸಹಾಯ ಕೊಡ್ತೇರು ಪ್ರದೀಪ್ ಶೆಟ್ರ್ ಅಂಚನೆ ಡಿ ರಮೇಶ್ ಮೊಕ್ಕಲಿಗೆ ಎಂಕುಲು ಬಾರಿನ ಬಿಲ್ಲವಸ್ತ ಪರವಾದ ಸೊಲ್ಮೆ ಸಂದ ಒಂದುಲ್ಲೆ ಸೊಲ್ಮೇಲು ಪ್ರದೀಪ್ ಶೆಟ್ರೆಗ ಅಂಚನೆ ಡಿ ರಮೇಶ್ ಮೇರೆಗ ರಘುರಾಮ್ ದಯದಿದ್ ಮಿತ್ತ ಚಾವಡಿಗೆ ಬರೋಡು ಅರೆಗ್ಲೊಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರಡು ದಯದಿದ್ ಏರ್ಲ ಪೋಯರ ಬಲ್ಲಿ ಬಿಡ್ದು ಬಿರ್ಸಾದಿಗೆದ ತುಳುನಾಡು ಪನ್ಪಿನೊಂಜಿ ವಿಶೇಷವಾಯಿನಂಚಿನ ನೃತ್ಯ ರೂಪಕ ನಿಕಲ್ ಎದುರು ನಮ್ಮ ಪೆರ್ಮೆದ ಕಲಾವಿದರು ತೊಜಪೋಯರು ದಯದಿದ್ ಏರ್ಲ ಪೋಯರು ರಘುರಾಮ್ ಎಂಕಲ್ನೊಟ್ಟಿಗುಲ್ಲೆ ಅರೆಗ್ಲೊಂಜಿ ನೆಂಪುದ ಕಾಣಿಕೆ ಕೊರ್ದು ಮಾನದಿಗೆ ಮಲ್ಪಡು ಶ್ರೀ ರಘುರಾಮ್ ಸೊಲ್ಮೇಲು ನಾವು ಓವರ್ ಟು ಚಂದ್ರಕಲಾ ಮೋಹನ್ ಸುಮಾರು ಎಲ್ಪ ಕಲಾವಿದರ ನೆಕ್ ನಮ್ಮ ತುಳುನಾಡದ ಬಿರ್ಸಾದಿಗೆದ ತುಳುನಾಡು ಈ ಒಂಜಿ ನೃತ್ಯ ರೂಪಕವಾದ ಬೆಂತೆರು ದಯದೀದ ನಿಕುಲ್ ಮಾತೆರ್ಲ ಉಂತುದು ಈ ಒಂಜಿ ನೃತ್ಯ ರೂಪಕಂತೂ ಓಡು ನರಮಾನಿನ ಅತೀಂದ್ರಿಯ ಶಕ್ತಿನ ಚಿತ್ರೋದ್ಯಮ ಮೂಲಕ ತೆರಿಪಾಯಿನ ಚಿತ್ರ ಅವತಾರ್ ಇತ್ತೆ ಬತ್ತಿನತೆ ರೀಸೆಂಟ್ಲಿ ನಿಖಿಲ್ ಮತ್ತ ತುದುಪರು ಅಂಚನೆ ನಮ್ಮ ಕಲಾವಿದರು ಅವೇನೇ ಪರಿಕಲ್ಪನೆದಿ ಒಂಜಿ ಪ್ರಯತ್ನ ಮಂತದೇರು ಇತ್ತೆ ನಿಖಿಲು ಅವತಾರ್ ಮಿನಿ ತೂತು ಜಾಡ ಆಯ್ತ ತುಣುಕು ಮುಲ್ಪ ಇತ್ತೆ ತೋಲಿ ಇತ್ತೆ ಒಂಜಿ ಅವತಾರ್ ಡ್ಯಾನ್ಸ್ ಕರ್ನಾಟಕದ ನಕ್ಷೆಯೊಳಗಿರುವಂಥ ನಿಗೂಢ ಊರು, ಅಲ್ಲಿ ಎಲ್ಲವೂ ರಹಸ್ಯ. ಆ ಊರಿನ ಜನರ ಜೀವನ ಹೇಗಿದೆಯೋ, ಅವರು ಹೇಗಿರ್ತಾರೋ, ಇದ್ಯಾವುದರ ಅರಿವು ಕೂಡ ಹೊರ ಪ್ರಪಂಚಕ್ಕಿಲ್ಲ. ಅದಕ್ಕಾಗಿಯೇ ನಾವು ಆ ಊರಿನವರಂತೆ ವೇಷ ಧರಿಸಿ ಆ ಊರನ್ನ ಇದೀಗ ಪ್ರವೇಶ ಮಾಡ್ತಾ ಇದ್ದೇವೆ.
जिया तेरी जिया मेरी जिया तेरी जिया मेरी ನೋಟದ ಬಾಣವು ನಾಟಿದೆ ಆಗಲೇ ಜೀವವೇ ಹೋದರೂ ಹೋಗಲೀಗಲೇ ಜಿಯಾ ತೆರಿ ಜಿಯಾ ಮೇರಿ ಜಿಯಾ ತೆರಿ ಜಿಯಾ ಮೇರಿ ನಿಲ್ಲಿ ನಿಲ್ಲಿ ಅವರಿಗೇನು ಮಾಡಬೇಡಿ ಅವ್ರು ನಮ್ಮವರೇ ನಿಲ್ಲಿ ಬೇಟೆಗಾರರ ಬೇಟೆಯಾಡೋ ರಣಬೇಟೆಗಾರ ಬಂದ. ದೈದೀದ್ ಬತ್ತದ ಗುರ್ಕಾರ್ಲು ಬತ್ತದ ಒಂಜಿ ನೆಂಪುದ ಕಾಣಿಕೆ ಕೊರಡು ಅಂಚೆನೆ ಮೇಘ ರೋಷನ್ ಓಲಿತ್ತಂಡಲ ಮಿತ್ತ ಚಾವಡಿಗೆ ಬರುಡು ಆಯ್ನತ್ತು ಬೇಗ ಈ ಒಂಜಿ
ನಲಿಕೆಗೆ ಪೊರ್ಲುದ ರೂಪ ಕೋರ್ನರ್ ಮೇಘ ರೋಷನ್ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರಡು ವಾಲ್ಲೋ ಕೊಡ್ದು ಬೈದಾರಿ ಅನಿಕುಲ್ ಪೂರ ಅಂಜನೆ ವಿಶೇಷವಾದ ಸೊಲ್ಮೇಲು ಎಂಕಲ್ನ ಸಂಪತ್ತು ಆಯನೊಂಜಿ ಸ್ಪಿರಿಟ್ಗೆ ನಮ್ಮ ಮಾತೆಲ್ಲ ಜೋರ್ದ ಒಂಜಿ ತಾಟಿ ಬರೋಡು ದಾಯ್ಪಂಡ ಇನಿ ನಮ್ಮ ಒಂಜಿ ಲೇಸ್ ಅಂಡರ್ ಒಂಜಿ ದಿನೋಡು ತುಂಬ ಆಯನ ಕೈ ಡಿಸ್ಲೊಕೇಟ್ ಆಂಡ್ ಆಂಡಲ ಇನಿ ಆ ಎಂಕಲ್ ನಮ್ಮ ಎದುರು ಒಂಜಿ ಭಾರಿ ಶೋಕದೊಂಜಿ ನಲಿಕೆಯನ್ನು ಕೊರ್ತೆ ಸೊಲ್ಮೇಲು ಸಂಪತ್ ಇತ್ತೆ ನಿಕ್ಕಲ್ನ ಎದುರು ದೈವಾರಾಧನೆ ಅಂಚನೆ ಮೀತ್ ಆನಂದ್ ಮೀತ್ ಪ್ರಕಾಶ್ ಮೇರ್ನ ಕೈ ಡಿಸ್ಲೊಕೇಟ್ ಆದಿತ್ತು ಆಂಡಲ ಮಸ್ತ್ ಪೊರ್ಲುಡು ಒಂದು ಮಲ್ದೆ ಅಂಚಿನ ಅವಿನಾಶ್ನ ಈ ಒಂಜಿ ಅವಿನಾಶ್ ದೈದಿಡು ಮಿತ್ತ ಚಾವಡಿಗೆ ಬರೋಡು ಅವಿನಾಶ್ ಆಯ್ನತ್ತು ಬೇಗ ನಮ್ಮಡ ಐ ರಿಕ್ವೆಸ್ಟ್ ಮಿಸ್ಟರ್ ಅವಿನಾಶ್ ಟು ಕಮ್ ಓವರ್ ದ ಸ್ಟೇಜ್ ಪ್ಲೀಸ್ ಕುರ್ಕರ್ಲು ಆಯ್ನತ್ತು ಬೇಗ ಬತ್ತೊಂಜಿ ನಿಂಪುದ ಕಾಣಿಕೆ ಕೊರಡು ಸಂಪತ್ಲ ಬರುಡು ಮಿತ್ತ ಚಾವಡಿಗೆ ಆಯ್ನತ್ತು ಬೇಗ ಸಮಯ ಇಜ್ಜಿ ಒಂದು ಐಬಕ್ಕ ಒಂಜಿ ದೈವಾರಾಧನೆ ಉಂಟು ದೈವಾರಾಧನೆ ಐಬಕ್ಕ ನಮ್ಮ ಪರಮಾನಂದ ಸಾಲೇರ್ನರ್ ಮೇರ್ನ ಮುತಾಲಿಕೆಡು ಬಿರ್ದು ಬಿರ್ಸಾದಿಗೆದ ತುಳುನಾಡು ಪನ್ಪಿನಂಚಿನ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ನೃತ್ಯ ರೂಪಕ ನಿಕಲ್ನೆದ್ದುಡು ಬರೊಂದುಂಡು ಅವೇನು ತುವಂದೆ ನಿಕುಲ್ ಪೋಂಡ ಖಂಡಿತ ನಿಕಲಿಗೆ ನಿರಾಸೆ ಆಪುಂಡು ದಾಯ್ಪಂಡ ಆತ ಪೊರ್ಲುದ ಒಂಜಿ ಗಂಟೆದ ಒಂದೊಂಜಿ ನೃತ್ಯ ರೂಪಕ ಸೊಲ್ಮೇಲು ದುಂಬುಗಿತ್ತೆ ದೈವಾರಾಧನೆ ಆಯ್ನತ್ತು ಬೇಗ ದೈವಾರಾಧನೆ ಐದು ಬೊಕ್ಕ ಪರಮಾನಂದ ಸಾಲ್ಯಾನ್ ಮೇರ್ನ ಮುತಾಲಿಕೆಡು ಒಂಜಿ ಪೊರ್ಲುದ ನೃತ್ಯ ರೂಪಕ ಬಿರ್ದು ಬಿರ್ಸಾದಿಗೆ ನಮ್ಮ ತುಳುವೆರು ದೈವಾದಿಕೆರು ದೈವನು ನಂಬುನಕಲು ನಮ್ಮ ಆಂಡ ಕೆಲವರ ದೈವದ ಪುದರ್ಡು ನಮಕ್ ಶೋಷಣೆ ಆಪಿನೆಲ್ಲ ಉಂಟು ಅವನೇ ತೆರಿಪಾದು ಕೊರ್ತಿನ ಒಂಜಿ ಧಾರಾವಾಹಿ ಗುಡ್ಡದ ಭೂತ ನಿಕ್ಲೆ ಪೂರ ನೆನಪುಪ್ಪು ಆಯ್ತ ಒಂಜಿ ಪದ್ಯ ಏಪಲ ಕೆಬಿಕ್ ಹಾಕೊಂದಿಪ್ಪುಂಡು ನೆನಪುಂಡೆ ನಿಕ್ಲೆಗ್ ಡೆನ್ನಾನ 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 ಗುಡ್ಡದ ಭೂತೋಗು ಆಯ್ನತ್ತು ಬೇಗ ಬಿಡ್ದು ಬಿರ್ಸಾದಿಗೆದ ತುಳುನಾಡದ ಮಾತ ಕಲಾವಿದೆರ್ಲ ಆಯ್ನತ್ತು ಬೇಗ ಮೂಲು ಚಾವಡಿದ ಪಿರೋಡ್ ಬಲೆ ಲಾಸ್ಟ್ ಮುಟ್ಟ ಕೊಲ್ಲೋಡು ದಾಯಪಂಡ ನಿಕಲಿಗ ವಜ್ರದ ಒಂಜಿ ಉಂಗಿಲ ನೆಲ ನಮ್ಮ ತುಳುನಾಡು ಪಂಚವರ್ಣದ ಪುಂಚದ ಮಣ್ಣದ ನಾಗ ನಡೆತ ನಾಗ ಜಡೆತ ಪರಶುರಾಮನ ಸೃಷ್ಟಿ ನಮ್ಮ ಪೊರ್ಲುದ ತುಳುನಾಡು ಇಂಚಿತ್ತಿನ ನಮ್ಮ ತುಳುನಾಡು ಒಂಜಾತು ನಂಬಿಕೆಲುಂಡು ಒಂಜಾತು ಪದ್ಧತಿಲುಂಡು ಬಂದುಲೆ ಇತ್ತೆ ಕಾಲ ಬದಲಾವೊಂದುಂಡು ಆಚಾರ ವಿಚಾರ ಬದಲಾವೊಂದುಂಡು ಪದ್ಧತಿಲು ಬದಲಾವೊಂದುಂಡು ಸಿರಿ ಚಾವಡಿದ ಪುರ್ಪ ಬದಲಾವೊಂದುಂಡು ಆಂಡ ಮಾಯದ ರೂಪುಡು ಮೆರಿಪಿನ ದೈವಲೆನ ನುಡಿ ವಾ ಕಾಲೊಗ್ಲ ಮಾಜಾಂದ್ ಭಯಭಕ್ತಿಡು ನಂಬಿನಂಚಿ ಸದ್ಭಕ್ತರಿಗೆ ಇಂಬು ಕೊರ್ಪಿನಂಚಿನ ಶಕ್ತಿದ ಬಲ ಯಾಪೊಗ್ಲ ಶಕ್ತಿಡು ಮೆರಿಯೊಂದುಪ್ಪಡು
जगदन्तदर रक्षाकवचम् शिवसम्भूत भुवि संजात ನಂಬಿದವಗಿಂಬು ಕೊಡುವವನೀತ ಸಾವಿರ ದೈವದ ಮನ ಸಂಪ್ರೀತ ಬೇಡುತ್ತ ನಿಂದೆವು ಆರಾಧಿಸುತ್ತ నమ్మించిత్తిన సంసార కొర్చెంచిత్తిన పరక కాలాధికాల సందవనంచిత్తిన ఈ పొర్తుడు విషెత్తిన అమృతమల్తుడు ವಿಷನು ಗರುಡ ಬಾಯಿ ಪಾಡ್ದು ಅಮೃತನ ನಿಗಲ ಪಾಲು ಗೊತ್ತು ಒದಗಿಸದ್ ಕೊರ್ಪಿನ ಯೋಗ ಭಾಗ್ಯ ಶಕ್ತಿ ನಿಂಗೆ ಕೊಡ್ತಾರೆ ನಿಗಲು ಅವೇ ರೀತಿ ಬಿರುವೆಜ ಜೋಕುಲ ಭಯ ಮಲ್ಪಡೆ ನಂಬುದು ಸಂಸಾರ ಪೂರ್ಣ ರೀತಿ ನಿಗಲಿಂದ ಇವ ಕೊಂಡಾಡೊಂದು ಬತ್ತದು ಈ ಕಾಲಡು ವಾತರದ ವಿಜ್ಞಾಪತ್ತು ಬತ್ತನ ದೂರ ಮಲ್ತದು ವಿಷೆತ್ತಿನ ಅಮೃತ ಮಲ್ತದು ವಿಷನು ಗರುಡ ಬಾಯಿ ಪಾಡ್ದು ಸಂಸಾರನ್ನು ಕೊಂಡಾಡೊಂದು ಬರ್ಪಿನ ಯೋಗವಾಗಿ ಭೂತಗುಂಡಿಗೆ ಅನ್ಪಂದ ಪಾತಿರನ್ನು ಕೊರ್ಪಾವೆ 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 ಸೊಲ್ಮೇಲು ಮಾತೆರಿಗ್ಲ ನಮ್ಮ ನಂಬಿನಂಚಿನ ದೈವ ದೇವೇರ್ಲು ಯಾಪೋಗ್ಲ ನಮ್ಮನ ಕಾಪಾಡಡು ಅಂಚನೆ ಈ ಒಂಜಿ ನಲಿಕೆಗೆ ಪೊರ್ಲದ ರೂಪ ಕೊರ್ನಾರ್ ನಮ್ಮ ಗುರ್ಕಾರ್ಲನ ಬೊಡಿದಿ ಶ್ರೀಮತಿ ನಿಶಿತಾ ಹರೀಶ್ ಅರೆಗೊಂಜಿ ಜೋರ್ದ ತಾಟಿ ಬರಡು ಸೊಲ್ಮೇಲು ಸೋಲ್ಮೇಲು ಸೋಲ್ಮೇಲು ಇತ್ತೆ ಎಂಕಲ್ನ ಈ ಒಂಜಿ ಲೇಸ್ಗೆ ಬೇರೆ ಸಹಾಯ ಕೊಡ್ತೀನಂಚಿನ ಮಸ್ತ್ ಜನ ಸ್ಪಾನ್ಸರ್ಸ್ ಮೂಲ ರೈಟ್ ಸುರುಕ್ ಯಾನ್ ವಿನೀತ್ ಅಮೀನ್ ಗ್ರಾಸ್ ಲ್ಯಾಂಡ್ಸ್ ಐದು ಬಕ್ಕ ಮಿಡಲ್ ಈಸ್ಟ್ ಹಾಸ್ಪಿಟಲ್ ಅಂಡ್ ಮೆಡಿಕಲ್ ಸೆಂಟರ್ ಪ್ರಸಾದ್ ಉಲ್ಲೇರ್ ಮೂರು ಆರ್ ದೈದಿದ ಮಿತ್ತ ಚಾವಡಿಗೆ ಬತ್ತದ ಈ ಒಂದು ನೆಂಪುದ ಕಾಣಿಕೆ ದೆತ ನೋಡು ಅಂಚನೆ ಬಿ ರಾಜೇಶ್ ಪೂಜಾರ್ಲು ಮೇಲ ದೈದಿದ ಮಿತ್ತ ಚಾವಡಿಗೆ ಬತ್ತದ ಈ ಒಂದು ನೆಂಪುದ ಕಾಣಿಕೆ ದೆತ ನೋಡು ಅಂಚನೆ ಚಾಬ್ರೋಸ್ ಇಂಟರ್ನ್ಯಾಷನಲ್ ಗ್ರೂಪ್ ಸುಭಾಷ್ ಚಂದ್ರ CFO ದಿಯಾರ್ ಮೇರಿತ್ತಿನ ದೈದಿದ ಮಿತ್ತ ಮೆತ್ತರ್ ಮೇಗ್ ಬರಡು ಅಂಚನೆ ಹಾಜಿ ಅಬ್ದುಲ್ ರಜಾಕ್ ಆರ್ ಮೂಲ್ಯರ್ ಅರ್ನ ಮಿಗ್ಗಿ ಉಲ್ಲೇರು ಸಯ್ಯದ್ ಆರ್ ದೈದಿದ ಮಿತ್ತ ಮೆತ್ತರ್ ಮೇಗ್ ಬತ್ತದ ಈ ಒಂದು ನೆಂಪುದ ಕಾಣಿಕೆನ ಬರಡು ಸುಭಾಷ್ ಚಂದ್ರ ನಮ್ಮೊಟ್ಟಿಗೆ ಉಲ್ಲೇರು ಆರ್ ಬಾರಿ ಒಂಜಿ ಮಲ್ಲ ಬೆರಿ ಸಹಾಯ ಎಂಕಲಿಗ ಮಾತಾ ಒಂಜಿ ಲೇಸಿಗ್ಲಾರು ಯಾಪಗ್ಲ ಬೇರಿ ತಟ್ಟದ ಮಾತೆರೆಗ್ಲ ಪ್ರೋತ್ಸಾಹ ಮಲ್ತೊಂದು ಲೇರಾರಿಗ್ಲ ಸೊಲ್ಮೇಲು ಅಲ್ಲಿಲಾಲ್ದ ಏರ್ಲ ಇತ್ತಿನ ದಯದಿದ್ ಬರಡು ಅಲ್ಲಿಲಾಲ್ ರಾಜೇಶ್ ಪೂಜಾರಿ ದಯದಿದ್ ಮಿತ್ತ ಮೆತ್ತರ್ ಮೇಗ್ ಬರಡು ರಾಜೇಶ್ ಪೂಜಾರಿ ಸುರೇಂದ್ರ ಉದ್ಯಾವರ್ ಭರತ್ ಬರಡು ಅಲ್ಲಿಲಾಲ್ ಮಾರ್ಕೆಟಿಂಗ್ ದ ನಮ್ಮ ಭರತ್ ಜಯಕುಮಾರ್ ದಯದಿದ್ ಮಿತ್ತ ಚಾವಡಿ ಬತ್ತದ ಒಂಜಿ ನೆಂಪುದ ಕಾಣಿಕೆ ಎಂದೆತ್ತ ನೋಡು ಅಂಚನೆ ಸುರೇಂದ್ರ ಒದ್ಯಾವರ್ ಅಜಿತ್ ಬಂಗೇರ ನಿಯೋಪ್ಯಾಕ್ ಜನರಲ್ ಟ್ರೇಡಿಂಗ್ ರಾಜ್ ಮೇರ್ ಇತ್ತಿನ ದೈದಿದ ಮಿತ್ತ ಚಾವಡಿಗೆ ಬತ್ತು ಈ ಒಂಜಿ ನೆಂಪುದ ಕಾಣಿಕೆ ಎಂದೆತ್ತ ನೋಡು ಒಂದು ಆಯ್ಬಕ್ಕ ಬಿರ್ದು ಬಿರ್ಸಾದಿಗೆದ ತುಳುನಾಡು ಪನ್ಪಿನ ಒಂಜಿ ವಿಶೇಷವಾಯಿನಂಚಿನ ನೃತ್ಯ ರೂಪಕ ನಿಕಲ್ನೆದುರು
ಬರ್ಪುಂಡು ಐಟ್ ಎಂಕುಲು ತುಳುನಾಡದ ಅನೇಕ ಒಂಜಿ ಎಂಕಲ್ನ ನಮ್ಮ ದಾದ ಕಟ್ಟುಪಾಡು ಉಂಡು ನಮ್ಮ ವೀರ ಪುರುಷರನ್ನು ಮಾತ ಅನಾವರಣ ಮಲ್ತೊಂದುಲ್ಲ ಅಂಚನೆ ಈ ಒಂಜಿ ಪೊರ್ಲುದ ಬಯ್ಯದ ಪೊರ್ತು ಎಂಕಲ್ನೊಟ್ಟಿಗೆ ಬಣ್ಸ್ ಬ್ಯಾರಿಂದ ಮಾಜಿ ಗುರ್ಕರ್ಲೈನ ಭರತ್ ಶೆಟ್ರಲ ಉಲ್ಲೇರ್ ಅರೆಗ್ಲಯಾನ ಒಂದು ಸಂದರ್ಭಡು ಅರ್ತಿ ಪಿತ್ತಿಡು ಬ್ಯಾರಿನ್ ಬಿಲ್ಲಾವಸ್ತ ಪರವಾದ ಮೋಕೆಡಿದ್ದು ಕೊಂದುಲ್ಲೆ ಭರತ್ ಈತೆ ನಿಕಲ್ನೆ ದುರ್ಡು ಬಿರ್ದು ಬಿರ್ಸಾದಿಗೆದ ತುಳುನಾಡು ಗ್ರಾಸ್ಲ್ಯಾಂಡ್ ನಂಗೆ ಮೇನ್ ಸ್ಪಾನ್ಸರ್ ಆದ ಈ ಒಂಜಿ ಲೇಸ್ಗೆ ಮಸ್ತ್ ಅಕಲು ಬೇರೆ ಸಹಾಯ ಮಲ್ದೇರು ವಿನೀತ್ ಅಮೀನ್ ಮೇರೆಗೆ ಅಂಕಲು ಬಾರಿನ್ ಬಿಲ್ಲಾವಸ್ದ ಪರವಾದ ಸೊಲ್ಮೆ ಸಂದ ಒಂದುಲ್ಲ ಗ್ರಾಸ್ ಲ್ಯಾಂಡ್ಸ್ ದ ಪರವಾದ ಓಕೆ ಇತ್ತೆ ನಿಕಲ್ನೆ ದುಡು ಬಿಡ್ದು ಬಿರ್ಸಾದಿಗೆದ ತುಳುನಾಡು ನಿಯೋ ಪ್ಯಾಕ್ ರಾಜರಿಗೊಂಜಿ ನೆಂಪುದ ಕಾಣಿಕೆ ಕೊರ್ಲೆ ಆರ್ ನಮ್ಮಾರತ ಅರೆ ಬೇಜಾರ ಪೂಜಿ ಕೊರ್ಜಿಡಲ ಮಲ್ಲೆ ಜಂಚ ಸೊಲ್ಮೇಲು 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 ಇತ್ತೆ ಪರಮಾನಂದ್ ಸಾಲಿಯನ್ ಒಂಜಿ ಸೋನಾ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ಮೊಕಲ್ ಒಂಜಿ ರಾಫಲ್ ಉಂಡು ಒಂಜಿ ಡೈಮಂಡ್ ರಿಂಗ್ ಕಲಿಗೋಸ್ಕರ ಒಂಜಿ ಡೈಮಂಡ್ ರಿಂಗ್ ಉಂಡು ಸುಮಂತ್ ಅಲ್ವಾರ್ ಪ್ಲೀಸ್ ಬತ್ತದ ಈ ಒಂಜಿ ಡೈಮಂಡ್ ರಿಂಗ್ ದ ರಾಫಲ್ ಕೂಪನ್ ಎಪ್ಪಡು ತೂಕ ಏರಿಗೆ ಅದೃಷ್ಟ ಬರ್ಪುಂಡು ಅಂದು ಮಾತೆಲ್ಲ ಬಿರೇಲು ಎದುರು ಮಲ್ ತಂದುಲ್ಲೇರು ಎಂಕಲ್ನ ಬಿರೇಲಿಗೆ ಬರು ಪಂದು ತೂಕ ಸೋನಾ ಸೋನಾ ಡೈಮಂಡ್ಸ್ ದ ಸುಭಾಷ್ ಪೇಜಿಂಗ್ ಫಾರ್ ಮಿಸ್ಟರ್ ಸುಭಾಷ್ representative of Sona Diamonds, please wherever you are, please come here near the stage. Mr. Subhash is here, yeah, he is coming.
ಸೋನಾ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ಈ ಒಂಜಿ ಡೈಮಂಡ್ ದ ರಿಂಗ್ ಏರ್ನ ಬಿರೇಲಿಗೆ ಫಿಟ್ ಆಪುಂಡಂದ ಏನ ಕೀ ಬೇತೆ ಕಂದೇನಾ ಓಕೆ ಹಿಯರ್ ವಿ ಗೋ ನಾವ್ ಸುಮಂತ್ ಅಲ್ವಾರ್ ಮೇರಿತೆ ದೆತ್ತೇರು ಅವು ಇತ್ತಿನಕ್ಲೆ ಮಾತ್ರ ಮೂಲು ಪುದರ್ಲ ಸುಮನ ಓಕೆ ಮೊಬೈಲ್ ನಂಬರ್ 35512088 ಸಿಪಿಆರ್ ನಂಬರ್ 9001689886 ಸುಮನ್ ಒಲ್ಲೆರಾ 35512088 ಸುಮನ್ ವರ ಸುಮನ್ ರಡ್ಸಲ ಸುಮನ್ ಮೂಜಿಸಲ ಓಕೆ ನೆಕ್ಸ್ಟ್ ಸ್ಟೆಪ್ಗ ತಿಂಡ ಐನತ್ ಬೇಗ ಬರೋಡು ಮಂಗಳ 36895916 ಮಂಗಳ ಉಲ್ಲೇರಿಯಾ ವಿಶ್ವನಾಥರ್ನ ಬಡಿದ್ಯಾ ಹತ್ತತ್ತು ಸುಮಂಗಲ ಓಕೆ ಒಂದು ಮಂಗಲ ಓಕೆ ಜೋರ್ದ ತಾಟಿ ಬರಡು ಮಂಗಳಗ್ ಕಾಂಗ್ರ್ಯಾಚುಲೇಷನ್ಸ್ ಈ ಡೈಮಂಡ್ ರಿಂಗ್ ನಿತ್ತೆ ಸುಮಂತ್ ಅಲ್ವಾರ್ ಕೊರೊಂದುಲ್ಲೇರು ಎಂಚ ರಿಂಗ್ ಬರುವ ಪೋಯರಾರು ರಿಂಗ್ ಕೊರಡಾಪಣ್ಣಂದು ಮಂಗಳನ ಹಸ್ಬೆಂಡ್ ಮೂಲಿತ ಬರೋಡ್ದ ಇದು ಬಲೆ ಅರೆ ಕೂಡ ನಾಚಿಗೆ ಬಲೆ ಬತ್ತಿ ಈ ರುಂಗಿಲ ಬಾಡ್ಲೆ ಬೇಗ ಬಲೆ ಮೇರೆನ್ನ ಫ್ರೆಂಡ್ ಅತ ಹಾ ಬಲೆ ಬಲೆ So congratulations. Sudarshan. Thank you, thank you. Congratulations once again, Sudarshan and Mangala. Pasa madmai madmal. Devare demal padu. Okay, ite. ಬಿರ್ಸಾದಿಗೆದ ತುಳುನಾಡು ನಿಕ್ಕಲ್ನೇ ದುಳ್ಳು ತುಳುನಾಡ್ದ ಸಿರಿಗದ್ದಿಗೇಡು ಒಲಿ ಮಡಲ ಆ ದೊಂಪದಡಿಟ್ಟು ಸಿರಿ ಒಲಿನ ಐತ ಮಲ್ತೊಂದು ಸಿರಿ ಒಲಿನ ಐತ ಮಲ್ತೊಂದು ರಾಜ ಮರ್ಯಾದೆಗೆದ ಪೊರ್ಲು ಕೊಲ ಬಲಿ ಪಡೆ ಒಂದು ರಾಜ ಮರ್ಯಾದೆಗೆದ ಪೊರ್ಲು ಕೊಲ ಬಲಿ ಪಡೆ ಒಂದು ರಾಜಂ ದೈವ ಆದು ರಾಜ ಗದ್ದುಗೆಡು ಮೆರೆಯಿನ ತುಳುನಾಡ ಸಾರಮಾನ್ಯ ದೈವಲಿಗೆ ಸೋಲುವೈತದು ಡೆನ್ನಾನ ಸೋಲುವೈತದು ಡೆನ್ನಾನ ಮಾತೆರೆಗ್ಲ ನಮಸ್ಕಾರ. ತುಳುನಾಡ್ದ ಪಡ್ಡಾಯಿ ಕಡಲದ ಈಪದ ಮರ್ಗಿಲ್ಡು ಪುಂಚಿತ್ತಿನ ಕೊಲ್ಲಿ ರಾಷ್ಟ್ರ ಬೆಹರಿಣದ ಗುರು ಸೇವಾ ಸಮಿತಿದ ವರ್ಷದ ಉಚ್ಛಯದ ಲೆಪ್ಪು ಓಕೋನದು ಬೈದಿನ
10 సంవత్సరాలను మోకెడు ఎదుకొనందు ఈ కళాపుర్పను నికల మట్టెలకు పాడొందుಲ್ಲ ಎಂಗುಲು ಮುಡೆತಿನ ಈ ಕಮ್ಮೆನ ಪುರ್ಪದ ತರೆಬರವು ಬಿರ್ದು ಬಿರ್ಸಾದಿಗೆದ ತುಳುನಾಡು ಬಿರ್ದು ಬಿರ್ಸಾದಿಗೆದ ತುಳುನಾಡು ಬಿರ್ದು ಬಿರ್ಸಾದಿಗೆದ ತುಳುನಾಡು ತುಳುವಪ್ಪೆನ ಮಣ್ಣಿಡ ನರಮಾಣಿಲಾದು ಪುಟದು ದೈವತ್ತೋಗೇರಿನ ಅಂಚೆನೆ ಬಿರ್ಸಾದಿಗೆಡು ಇತಿಹಾಸ ಸೇರಿನ ವ್ಯಕ್ತಿಲನ ಸತ್ಯ ಕತೆ ನಿಕ್ಲಿನ ದುಂಬು ನೆಟ್ಟು ಕಾರ್ಣಿಕ ಉಂಡು ದುರಂತ ಉಂಡು ತೆಲಿಕೆ ನಲಿಕೆ ಉಂಡು ಬೇನೆ ಬೇಜಾರು ಉಂಡು ನಿಕಲಿಗೆ ಸುರೂಕು ತುಳುನಾಡ್ದ ಆಣುಲೆನ ಬಿರ್ದು ತೋಚ ಒಂದುಲ್ಲ ಅಂದು ತುಳುನಾಡ್ದ ತಂಕ ಪಿಂಕದ ಜವನೇ ಆಯನೇ ಅಗೋಡಿ ಮಂಜನೆ ಯಾನ್ ಮಂಜನ್ನೆ 5 ಜನ ತಿಂಪಿನ ವನಸು ತಿನಸ್ ವರನೆ ಮುಗಿಪುನ ಯಾನ್ ಅಗೋಳಿ ಮಂಜನ್ನೆ ತುಳು ಅಪ್ಪೆನ ಮೋಕೆದ ಮಗೆ ಯಾನ್ ಏರ್ಮೆ ಅವಳು ಏರ್ಮೆ ಏನನ್ನು ಚಿಡೌನಿ ಏರ್ಮೆ ತಂಕ ಇತ್ತಂಡ ಎದುರು ಬಲೆಂಬೆ ಎದುರು ಬಲೆ ಓಹೋ ಎರ್ಮಲ್ದ ಜವನೆರಂಬೆ ನಿಕ್ಲು ತಾನೆಂಬೆ ಆ ಕರ್ಮದ ಕಟ್ಟನು ದೆತ್ತು ಪೊಲಿಪೋಡು ಬಂದು ಸವಾಲ್ ಮಾಡುವಾರಂಬೆ ಸರಿ ಓಹೋ ಕರ್ಮದ ನಡುಟು ಕರ್ಬದ ಸರಳನು ತಲ್ಲಾದು ಏನನ್ನು ಪರೀಕ್ಷೆ ಮಲ್ತೊಂದುಲ್ಲೇರ ತೂಲೆಂಬೆ ತೂಲೆ ಹತ್ತೆ ದುರ್ಗೆನ ಪುಣ್ಯ ಜಾಗೆ ಮುಲ್ಕಿ ವರ್ಮ ಮಾಗನೆ ನಿತ್ಯ ರಕ್ಷಣೆ ಮಲ್ಪುನ ದುರ್ಗಾಂಬೆನ ಕೊಡಿಮರತ ತಲಟುಪುನ ದಂಬೆಕಲ್ಲು ಗಟ್ಟಿಜ್ಜಿ ಬಂದು ಅಪ್ಪೆನ ಅನುವಾತಿಡು ಅಂಚ ಈ ದಂಬೆಕಲ್ಲುನು ಬಿರ್ದಿಡು ಪತ್ತೊಂದು ಬೈದೆ ಅಪ್ಪೆನ ಜಾಗದಂಚಿ ಪೋಪೆ ನಾರಾಯಣಿ ನಮೋಸ್ತುತೆ ಅಲ ಅವಳು ಕಾತೊಂದುಲ್ಲೇರು ಎನ್ನ ಅಪ್ಪೆ ದುಗ್ಗು ಅರೆಗ್ ಮಲ್ತು ಪಾಡುನನೇ ಕೆಲಸ ಎಂಕ್ ತಿನಿಪಿನನೇ ಕೆಲಸ ಅಂದು ಅಮ್ಮಡ ಯಾನ್ ಏಪಲ ತಿಳಿತೊಂದು ಪಂಪಿನ ಉಂಡು ಎನ್ನ ಅಪ್ಪೆ ದುಗ್ಗು ಇರು ಬಲಸೊಡು ಯಾನ್ ಮಗೆ ಮಂಜನ್ನೆ ತಿನೋಡು ಅಧಿಕಾರ ತಾಕತ್ತು ರಡ್ಡಿ ಇತ್ತಂಡಲ ಧರ್ಮದ ಸಾಧಿ ತತ್ತಂಡ ದೈವ ಎಂಚ ಮುನಿಯು ಪನ್ಪಿನೆಕ್ ಪ್ರತ್ಯಕ್ಷ ಸಾಕ್ಷಿ ಆಯನೇ ದೇವ್ ಪೂಂಜೆ ಓಯನ್ನ ಬೂಡುದ ಮಾನಗು ಕುಂದು ಬರಂದ ಲೆಕ್ಕ ಕಾಪುನ ಜುಮಾದಿಯೇ ತಿಗಲೆಡೆ ತಂಕ ಕೊರಿಯ ಅಂಕೊಡು ತಾದುನ ಧೈರ್ಯ ಕೊರಿಯ ಇನಿ ನಿನ್ನ ಅಭಯಡು ತುಳುರಾಜ್ಯೋಡು ಎದುರು ಪಂದಿನ ರಾಜಪನ್ಪಾಯ ಉಂದ್ವೇ ಕೀರ್ತಿನ ಒರುತ್ತು ಕಾಪುಲ ಸ್ವಾಮಿ ಜುಮಾದಿಯೇ ಎನ್ನ ಪಗೆಮಾನಿಬೆ ಜನನ ಆನಿ ಅಟ್ಟೆ ಮುರ್ತುದು ಕಟಬಾಡಿನ ದುಷ್ಟೆ ಇದನ ನಾಶಗು ವಾಮ ಮಾರ್ಗ ಬತ್ತುವೆ ಇದನ ಮಂಡೆ ತಿರ್ಗಾವೆ
ದಾದ ಈ ಪುಲ್ಯ ಕಾಂಡೆ ಇಕ್ಕಕ್ಕೆ ಕಾವು ಕಾವು ಪನ್ಪುಡು ಐತ ಸಾವು ಈ ದೇವ್ ಪೂಂಜಾಗ ವಾ ಅಪಶಕುನಲ ತಾಗಂದು ಒಂತ ಗಾಳಿಗೆ ಬಿದೆ ಬರ್ಬೇ ತನನನ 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 ತಾನಿ ತಂದನನ ಧಿರನನ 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 ದೀರ್ಘ ದಿನ್ನಾನನ ತನನನ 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 ತಾನಿ ತಂದನನ ಧಿರನನ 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 ದೀರ್ಘ ದಿನ್ನಾನನ ಅಂಕದ ಕಲತ ಕಂಕದ ಜವನೆ ರಾಜ್ಯ ಕಟ್ಟಿನಾಯೇ ಇಂಬೆ ದರ್ಪ ಮೆರಗಿನಾಯೇ ಅಂಕದ ಕಲತ ಕಂಕದ ಜವನೆ ರಾಜ್ಯ ಕಟ್ಟಿನಾಯೇ ಇಂಬೆ ದರ್ಪ ಮೆರಗಿನಾಯೇ ದೇವು ಪೂಂಜೆ ಆಯೇ ಇನಿ ಸತ್ಯ ತದತು ಪೋಯೇ ದೇವು ಪೂಂಜೆ ಆಯೇ ಇನಿ ಸತ್ಯ ಮದತು ಪೋಯೇ ಸೇಲೆವ ಯಾರ ರೂಪ ಪುರ್ಲುಗು ತನನ ತಾನ ಮದತೆ ಸೇಲೆವ ಯಾರ ರೂಪ ಪುರ್ಲುಗು ತನನ ತಾನ ಮದತೆ ತನನ ತಾನ ಮದತೆ ಕೂಡುದ ಮಾನಗು ಕಳಂಕ ಕನತದು ಸೂಳೆ ಸೆರಂಗು ಸೇರಿಯೇ ದೇವು ಪೂಂಜೆ ಆಯೇ ಕೂಡುದ ಮಾನಗು ಕಳಂಕ ಕನತದು ಸೂಳೆ ಸೆರಂಗು ಸೇರಿ ದೇವು ಪೂಂಜೆ ಆಯೇ ಮುನಿದುಡು ದೈವ ಮುನಿದುಡು ಮುನಿದುಡು ದೈವ ಮುನಿದುಡು ನೇಮದ ಕಲಕು ಕಲಂಕ ಕಣತಿನ ದೇವು ಪೂಂಜಗ್ ಮುನಿದುಡು ದೈವ ಮುನಿದುಡು ಸತ್ಯದ ದೈವ ಒಂದು ಮಾಯದ ದೈವ ರಾಜನ್ ದೈವ ಒಂದು ಜುಮಾದಿ ದೈವ ಮುನಿದುಂಡು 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 పెద్ద అప్పకు కోరిన భాష తత్తదు ತಾಂಕಿನ ಪೆರುಮಾಳೆ ಬಲ್ಲಾಲ್ರು ಅಹಂಕಾರ ತೋಜ ಎರಡಲ ಸ್ವಾಭಿಮಾನದ ಅಪ್ಪುದೆರಡು ಬೂಡು ಜತ್ತು ಪೋಯಿನ್ ಚಿತ್ತಿನ ಬೀರರಕುಲು ಬೈದೇರು ಕೋಟಿ ಚೆನ್ನಯರು ದನೆ ಕೋಟಿ ಚೆನ್ನಯರಿಗೆ ದೇಯಿನ ಜೋಕುಲ್ಗೆ ಅಕ್ಕಲ್ನಪ್ಪೆ ಏನನ್ನು ಬದುಕಯಲ್ಗೆ ಹೈಕ್ ಅಕ್ಕಕ್ಕೇನ್ರ ಚಾವಡಿಗೆ ಬೈದೇರಿಗೆ ತೂಪೆ ಅಂದ್ರ ಬುದ್ಧಂತನ ಕೆರ್ದು ಬತ್ತಿನ ದುಷ್ಟರ್ನಕುಲು ಬಲೆಂಬೆ ಹೊರ ಚಾವಡಿಗೆ ಬಲೆ ಯಾನ್ಲಾ ತೂಪೆ ಏರ್ಬೆ ಕಡಪುಟ್ಲೆಂಬೆ ಅಮರ್ ಜೋಕ್ಲೇನ ಸತ್ಯೊಡು ಬತ್ತಂಡ ತಿಗಲಡು ಸಾದಿ ಸತ್ಯ ತತ್ತಂಡ ಸುರಿಯೊಡು ಸಾದಿ ಸತ್ಯೊಡು ಬತ್ತಂಡ ತಿಗಲಡು ಸಾದಿ ಸತ್ಯ ತತ್ತಂಡ ಸುರಿಯೊಡು ಸಾದಿ ಡೆನ್ನಾನ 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 ಅನ್ಯಾಯನು ದಂಟಿನ ಬೀರೆರು ಸೊರ್ಕೂನು ದೊಂಕಿನ ಬೀರೆರು ಅನ್ಯಾಯನು ದಂಟಿನ ಬೀರೆರು ಸೊರ್ಕೂನು ದೊಂಕಿನ ಬೀರೆರು ನ್ಯಾಯೋಡು ನಡತಿನ ಬೀರೆರು ತುಳುನಾಡುದ ಬಿರ್ತುದ ಬೀರೆರು ನ್ಯಾಯೋಡು ನಡತಿನ ಬೀರೆರು ತುಳುನಾಡುದ ಬಿರ್ತುದ ಬೀರೆರು ಡೆನ್ನಾನ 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 ತುಳುನಾಡುದ ಬಿರ್ತುದ ಬದುಕನು ಗರ್ಧುಡು ಮೆರೆಯಿನ ಬೀರೆರು ತುಳುನಾಡುದ ಬಿರ್ತುದ ಬದುಕನು ಗರ್ಧುಡು ಮೆರೆಯಿನ ಬೀರೆರು ದುಷ್ಟರ್ನ ಸೊರ್ಕು ಪೊಲ್ತುದು ಧರ್ಮ ಸ್ಥಾಪನೆ ಮಂತೆರು ದುಷ್ಟರ್ನ ಸೊರ್ಕು ಪೊಲ್ತುದು ಧರ್ಮ ಸ್ಥಾಪನೆ ಮಂತೆರು ಕೋಟಿ ಚೆನ್ನಯರು ಮೊಕುಲು ಕೋಟಿ ಚೆನ್ನಯರು ಬ್ರಹ್ಮ ಬೈದೆರ್ಕುಲು ಮೊಕುಲು ಕೋಟಿ ಚೆನ್ನಯರು ಮೊಕುಲು
ಡೆನ್ನಾನಾ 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 ಮೆಗ್ಯ ಮಸ್ತ್ ಐಸಿ ರಾವೊಂದುಂಡತ ತುಳುನಾಡ ಜವನದಿಗೆದ ಪಿರೆಯಗು ಬೆಲೆ ಕೊರ್ಪಿನ ದಂಡ ಕುಸ್ತಿ ವಿದ್ಯೆನ ಸಾಧನದ ಕೈಗೂಡ ಉಂಡ ಜನಮೆಚ್ಚಿನ ಜಗ ಪುಗರಿನ ಜೋಕಲಾದ ಊರೊಮ್ಮೆ ಪುದರ್ ಪಡೆ ಉಂಡ ಸತ್ಯೊಲೆನ ನಂಬಿಕೆ ನಂಕ್ ನಿತ್ಯ ಬೆರಿಸಾಯಕೊಂಡು ಇನಿ ಈ ಪೆರ್ಮಲತೆ ಬುಡುಡು ತಿರುಗನಗ ಮನಸ್ಸುಗೆ ದಾದನ ಉಮೇದತ್ತ ಅಂದ ಅಣ್ಣ ನಮ್ಮ ಅಮರ ಜೋಕುಲ ಆಂಡಲ ಈ ಒಂತೆ ಪೊರ್ತು ಬೇಗ ಪುಟಿನ ಆ ಗೌರವಡು ಈ ಪಾಡ್ದಿನ ಗೆರೆ ದಾಂಟದ ನಡತಿನಾಯೇ ಯಾನತ್ ನಿಕ್ ಯಾನ್ ಎಂಕ್ ಈ ಪಂಪಿನ ಸಿದ್ಧಾಂತೊಡು ದುಂಬುಪೋದು ಈ ಬೂಡುದ ಮಾನ ಮರ್ಯಾದೆನು ಎತ್ತರೆತ್ತರೊಡು ಪರಡಪಾಯರ ಬಯಕಿನಕುಲು ನಮಾತ ಅಣ್ಣ ಸತ್ಯ ಪಂಡಮಿಗೆ ನಮ್ಮ ಇರುವೆರ್ಲ ಒಟ್ಟಿಗೆ ಪುಟ್ಟಿನಕುಲು ಆಂಡಲ ಇಂಕ್ ಸಮಾಧಾನ ನಿಕ್ಕ ಗರ್ವ ಬೆರ್ಮೆರು ಕೊರಿಯರು ಆಂಡ ನಿನ್ನ ಸ್ವಾಭಿಮಾನಗೂ ಪೆಟ್ಟು ಬೋನಾಗ ಮಾತ್ರ ಈ ಗರ್ವ ದೋಜಲಿನೇ ತಪ್ಪತ್ತು ಮಿಗ್ಯ ಅನ್ಯಾಯ ನಡಪುನಗ ಈ ಗರ್ವ ತೋಜಯ ನಿಟ್ಟು ದಾಲ ತಪ್ಪು ಇಚ್ಚಿ ಅಣ್ಣ ಎನ್ನ ಗರ್ವ ಎಡ್ಡೆಂತಿನಕ್ಲೇನು ಕಿಂತಿದುಜಿ ಪಂಪಿನ ಮೂಲ ಸಮಾಧಾನ ಎಂಕುಂಡು ಈ ಬೂಡುಡು ಯಾನು ಜೋರಿತ್ತಿನೆಟ್ಟು ಮುಲ್ಪ ಪುಂಡು ಪೋಕುರಿ ಪೂರ ಕಮ್ಮಿ ಆತನತ ಅಂದಾಯಿ ಪಾತೆರಗು ಸಂದಾಯಿಚ್ಚಿ ವಿಜ್ಞ ಆಂಡ ನಮ್ಮ ಅಪ್ಪೇರ ನಮ್ಮನ್ನು ಪೆದ್ದು ತೀರಿಯರು ಆರು ಎಂಚ ತೀರಿಯರ್ ಪಂಪಿನ ಈ ಬೂಡುಡು ಗುಸುಗುಸು ಚರ್ಚೆ ಅವೊಂದಿತ್ತಂದಲ್ಲ ಆರು ಎಂಚ ತೀರಿಯರ್ ಪಂಪಿನ ಗುಡಲ ನಂಕ್ ಒಗಟೇ ಅವೊಂದುಂಡು ಬಳ್ಳಾಳ್ರ ಈ ವಿಷಯನ ಗುಟ್ಟುಡುದಿಯರು ಆಂಡ ನಮ್ಮ ಅಪ್ಪೆ ಬಳ್ಳಾಳ್ರನ ಕಾರ ಬೇನಿನ ಗಿಡ ಮರ್ದಡು ಗುಣಮಲ್ತಿನಕ್ಕೆ ನಿಕ್ಕು ಬೋಡಿತ್ತಿನ ಕೇನು ಪನ್ನಗ ಎಂಕ್ ಪುಟ್ಟಿನ ಜೋಕುಲು ಕೇನಗ ಕೊರ್ಲೆ ಪಂಡ್ಯರ್ಗೆ ಇನಿ ಅವೇನು ಕೇನುಡೆ ತನಗ್ಯ ಅಧಿಕಾರದ ಪಣವು ಪದ್ದೆಯಿದ ಅಹಂಕಾರಡು ಕೇನ್ನತ್ತು ಬಲ್ಲಾಳ್ರನ ಗುಣ ಪರೀಕ್ಷೆ ಮಲ್ಪರೆ ಒಂದೊಂಜಿ ಪೊರ್ತತ್ತ ಮೆಗ್ಯ ಬಳ್ಳಾಳ್ರ ಎಪ್ಪ ಲೆಪ್ಪೇರು ಬಂದು ಕಾತೊಂದಿತ್ತ ಅಲ್ಲ ಅವನು ಬಲ್ಲಾಳ್ರ ಚಾವಡಿಗೆ ಪೊಗ್ಗೊಂದುಲೇರು ಕೇನುಗತ್ತ ಅಣ್ಣ ಇಸೆಯಗು ಈಯೇ ಪೇಟಿಗೆ ಪಾಡು ಬಲ್ಲಾಳರೆ ಇರೆ ಪಾದಗು ಈರು ತಾಂಕಿನ ಈ ಅಮರ ಜೋಗುಲು ತರ ತಗ್ಗ ಒಂದಲ್ಲ ಬಲ್ಲಾಳ್ರೆ ಆನಿ ಎಂಕ್ಲೆನ ಅಪ್ಪೆ ಚಾವಡಿಗೆ ಪುಗ್ಗುನಗ ಅಮಸರಡು ಎದ್ಕೊಂಡರು ಪಂಡ ಆನಿ ಇರನ ಉಡಾಳ್ಡು ಬೇನೆ ಎತ್ತನತ್ತೆ ಬಲ್ಲಾಳ್ರೆ ಇನಿ ಅವೇ ಉಡಾಳ್ಡು ಎಂಕ್ಲಿನ ಬಗ್ಗೆ ತಿರಸ್ಕಾರ ಜಿಂಜಿನತ್ತೆ ಬಲ್ಲಾಳ್ರೆ ಬಲ್ಲಾಲೆರೆ ಸೋಗಲೆ ಪಾತಿರ್ದು ಎಂಕ ಅಭ್ಯಾಸ ಇಜ್ಜಿ ಎಂಕುಲು ಹಕ್ಕಕ್ಕೇನರೆ ಬೈದಿನಕುಲು ಆನಿ ಎಂಕ್ಲೇನ ಅಪ್ಪೆಗೆ ಕೊರಿನ ಭಾಷೆನ ಕೈಗೂಡವರೆ ಬೈದ ಆ ಮದಿಪುಗು ಒತ್ತು ಕೊರ್ದು ನಡಪಲೆ ಬಲ್ಲಾಲ್ರೆ ದಾನಯ ಮಾನ್ಯ ಕೆರ್ನ ಕೆಲನಿ ಯಾನು ಮಾನಾದಿಗ ಮಲ್ಪಡಯ ಮಂತ್ರಿ ಮಲ್ಲಾಯ ಬುದ್ಧಿ ನನ್ನ ಕೆರ್ಜಿ ಬತ್ತಿನ ಕೆಲ ಕೆಲೆನ ಬಂಗಾರದ ತೊಟ್ಟೆಂಡು ಕುಲ್ಲಾವಯ್ಯ ನಟ್ಟರ ಬೈದಿನಕುಲು ಕೇಳಯ ಅಂದು ಬಲ್ಲಾಳ್ರೆ ಎಂಕುಲು ನಟ್ಟರ ಬೈದಿನಕುಲು ದಾಯಪಡ್ಡ ಆನಿ ಈರನ ಪಿರಣ ಪೊಪ್ಪಿ ಪೊರ್ತುಗು ಎಂಕಲನ ಅಪ್ಪೆಡ ಈರು ಎನ್ನ ಪಿರಣ ವರಕು ಮಗ ಪಂದು ನಟ್ಟಿಯರ್ಗತೆ ಆ ಈರನ ತಪ್ಪುಗೆ ಎಂಕುಲು ಇನ್ನು ನಟ್ಟದು ಇನಿ ಮರ್ಯಾದೆಗೆ ತೂಕ ಕೊರೊಂದಲ್ಲ ಎಂಕುಲು ಈರಡ ಇನ್ನು ನಟ್ಟು ನತ್ತು ಅಪ್ಪನ ಋಣ ಸಂದಾಯ ಮಲ್ತದು ಅರಸೊತ್ತಿಗೆದ ಮರ್ಯಾದಿನ ದಂಟಡೆ ಬಂದ ಈರೆಗೆ ಎಚ್ಚರಿಕೆ ಕೊರೊಂದುಲ್ಲ ಬಲ್ಲಾಳರೆ ವಾ ಎಚ್ಚರಿಕೆ ಕೊರ್ರೆ ಬೈದಿನ ಮಾಮಲ್ಲ ಅರಸ್ಯಾಯಿ ನಿನ್ನಪ್ಪೆ ತಾನೆ ಗಿಡ ಮರ್ದದ ಪಂಡಿತೆದೆಯ ಎನ್ನ ಬುಡ್ರು ಆಸರೆ ಕೊರಿ ಬಕ್ಕ ಎನ್ನ ಸೇವೆ ಮಲ್ಪೊಡುತ್ತಿನ ಅಲ್ಲ ಧರ್ಮಯ ಬಲ್ಲಾಲೆರೆ ದಾದ ಪಂಡರು ಇರೆ ಸೇವೆ ಮಲ್ಪೊಡಿತ್ತಿನ ಎಂಕ್ಲೆನ ಧರ್ಮ ಅತ್ತೆ ಅಪಗಾಂಡ ಎಂಗ್ಲೆನ ಅಪ್ಪೆ ಆನಿ ಧರ್ಮ ತತ್ತು ನಡತದು ಇರೆಗ್ ಹೆಚ್ಚು ಕಡಿಮೆ ಆತಂಡ ಅವಿರನ ಕರ್ಮನೆ ಪನ್ನೆ ಬಲ್ಲಾಲ್ರೆ ಏ ಚೆನ್ನಯ್ಯ ದಾನಯ್ಯ ಮಲ್ಲಯ್ಯ ಬುದ್ಧಂತೆರಡ ಪಾತೆರ ಲೆಕ್ಕ ಮಾಡಿದೆ ಎನ್ನಿಯನ ಅಹಂಕಾರದ ಮಾಣಿಲೆಗೆ ಮುಟ್ಟ
ಒಟ್ಟು ಜಾಗೆಲ ವಾ ಮರ್ಯಾದಿಲ್ಲ ಎನ್ನ ಉಡುಡು ದಿಕ್ಕಂದು ಮಿಗ್ಗೆ ಲ್ಯಾಂಗ್ವೇಜ್ ಒಂಚೂರು ಸಮಾಧಾನದೈತು ಬಲ್ಲಾಳ್ರೆ ಇವ್ರು ಎತ್ತೇನಿರ್ಲಿ ಎಂಕ್ಳು ತಾಂಗೋನು ದಯಪಂಡ ಈರೆಂಕ್ಳಿನ ತಮ್ಮೆಲ್ಲ ತಮೇರಿ ಅದು ತಾಂಕಿನಾರೆ ತಾಂಕಿನ ಅಮರ ಬಾಲನ ದಂಟದು ಬಳ್ಳಾಳೆರು ಸುಳ್ಳುಗಾರರು ಪಣದು ಅಪವಾದ ಬೂರ್ರ ಬಲ್ಲಿ ಬಲ್ಲಾಳ್ರೆ ಎಂಕ್ಳಿನ ಅಪ್ಪನ ಮದಿಪುಲ ಕೋಂಟು ಸೇರ್ರೆ ಬಲ್ಲಿ ಅಂಚಾದಿ ಈರು ಸಮಾಧಾನದೆತ್ತನು ಹೊರಡ ಯಾನಕ್ಕೇನು ಯಾವಂದೆ ಅಂಚ ಸಮಾಧಾನಕ್ಕೂ ಬಲ ನಿನ್ನ ಮೆಗ್ಗೆನುವಂತೆ ಪಿಸೆಂಟ್ ಕಮ್ಮಿ ಮಲ್ಪರೆ ಬಣ್ಲವಾ ಸರಿ ಬಲ್ಲಾಳ್ರೆ ಈ ಬೂಡುಗು ಕೆಂಪು ಸಿಂಗಾರ ಕೊರ್ದು ತಾರಡು ಗೆಜ್ಜೆ ಕಟ್ಟಿದ ಲೆಕ್ಕ ತೋಜುನ ಆ ಗೆಂದಾಳಿ ತೋಟ ಕೊರ್ಪರೆ ತಾನೆ ಗೆಂದಾಳಿ ತೋಟ ಈ ಬೂಡುದ ಬೆಂದು ಸೊಂದಿನ ಚಕ್ಕ ಜವನಿರಗು ಅಸರು ತಗ್ಗಾದ ಜೀವ ಬಲಪವನ ತೋಟವು ಅವಂದ್ಯ ಅಪಗಾಂಡ ಬೇಸರದಿಂಜಿ ಮನಸ್ಸಿಗೆ ಉಮೇದು ಕೊರ್ಪಿನ ಆ ಪುರ್ಪ ತೋಟ ಅವೇನು ಕೊರ್ಪರೆ ಓಟಿ ಏನು ನೆಕ್ಲ ಒಂಜಿ ಕ್ರಮ ಬೋಡಿಯ ರಾಣಿಲು ತಿರ್ಕುನ ಆ ಉದ್ಯಾನವನ ಕೇನರೆ ನಿಕ್ಕ ನಾಚಿಕೆ ಪೂಜೆಯ ಅಣ್ಣ ಈ ಮನಿಪಂದೆ ಕುಲ್ಲು ಯಾನಕೇನುವೆ ಅಪಗಾಂಡ ಇರ್ನ ಪಟ್ಟದ ಕತ್ತಿ ಕೊರ್ಲೆ ಸರ್ಕು ಅಹಂಕಾರ ದಾದಮೆ ಪಟ್ಟದ ಕತ್ತಿ ಬೋಡನಿಕ್ ಇನಿ ಕತ್ತಿ ಕೇರಿನಾಯೇ ಎಲ್ಲ ಈ ಪಟ್ಟ ಕೊರ್ರೆಲ ಬರುವ ನನ್ನ ನಿಕಲಿಗೆ ಈ ಚಾವಟ್ಟಿ ಜಾಗ ಹೆಚ್ಚಿ ನಡಪ್ಲೆಯ ಆವು ಬಳ್ಳಾಳ್ರೆ ಎರಡು ಮೂಜಿ ಸೊತ್ತು ಕೇಂಡ ಅಂಡ ಒಯ್ಕಲ ಬಿಲೆ ಕೊಡ್ಜಾರ ಇತ್ತು ಇರು ಕೊರ್ಪಿನಾರ ಅತ್ತು ನೆಪ್ಪಿನಾರ ಪಂಪಿನ ಸತ್ಯ ಎಂಕಲಿಗೆ ತೆರೀನು ಮದಿಬುಗ್ಗು ಬಿಲೆ ಕೊರಂದಿನ ಸುಳ್ಳುಗಾರಿ ಈರು ಪಣದು ಇತಿಹಾಸಡು ಕಪ್ಪು ಚುಕ್ಕೆ ಪಾಡೊಲ್ಲೆ ಪಂಪಿನ ಶಾಪ ಕೊರ್ದು ಚಾವಡಿ ಜತ್ತೊಂದುಲ್ಲ ಒಲೆಮೆ ಒಲೆ ಈ ಬೂಡುನು ದಂಟದು ಒಡೆ ಪೋಪರನ್ ಯಾನ್ಲ ತೂಪೆಂಬೆ ನುಪ್ಪು ಪಾರ್ದು ತಾಂಕಿಯೆ ಪೇರ್ ಕೊರ್ದು ಮಾನಿಯೆ ಒಂಜೆನ್ಲಾ ಗುರ್ತದೆ ಜರು ಒಲೆ ಒಡೆ ಪೋಪರ್ ಪಣದು ಯಾನ್ಲ ತೂಪೆಂಬೆ ಮೆಗ್ಯ ತುಳುನಾಡದ ಗುತ್ತು ಬೂಡುಲು ಸತ್ಯ ನ್ಯಾಯ ಪಂಚಾತಿಗಿದ ನಿಲೆ ಅವಡುತ್ತು ಆಂಡ ಇನಿ ಬೇಲಿಯೇ ಕಂಡ ಮೇಯೊಂದುಂಡತ್ತ ಅಂದ ಅಣ್ಣ ಇಂಚ ಪೂರ ಅನ್ಯಾಯ ನಡಪುನಿಟ್ಟೆ ಯಾನು ಲಾಗಿಲೆ ಕಾಪಿನಿ ಅಣ್ಣ ಅಮ್ಮನ ಮಸ್ತ್ ಎನ್ನುಂಡತ್ತ ಅಂದು ಬಾಲೆ ಅಮ್ಮನ ಮಸ್ತ್ ನೆನಪಾಪುಣತ್ತ ಅಮ್ಮ ಆನಿ ಬಳ್ಳಾಳರಿಗೆ ಕಾರು ಸಿಡುಪುನಾಗ ಇರೆ ಮರ್ದು ಬೋಡಾಡು ಇನಿ ಯಾರು ಬಿಂಕದ ಮದಿಪುಡು ಎಂಕಲೇನು ದೊಂಕೊಂದುಲ್ಲೇರಮ್ಮ ದಂಡಿಗೆಡು ಕುಲ್ಲಂದೆ ಈ ಬೂಡುಗು ಮರ್ಯಾದೆ ಕೊರಿನಾರಿ ಈರಿ ಇನಿ ಅವೇ ಮರ್ಯಾದೆಗೆ ಈ ಬಳ್ಳಾಳರಿ ಕರಿಬಟ್ಟ ಪಾಡೊಂದುಲ್ಲೇರಮ್ಮ ಕರಿಬಟ್ಟ ಪಾಡಿ ನಂಜಿ ದಿಂಜಿದಿ ಮನಸ್ಸಿಗೆ ಸೂರ್ಯೋಡು ಉತ್ತರ ಕುರಿನಾಯ ಯಾನು ಇನಿ ಬಲ್ಲಾಲ್ರು ಇಂಚ ಎಂಕ್ಲೇಡ ದಂಟನಾಗ ಇರೆ ಮಗೆ ಚೆನ್ನಯೇ ಲಾಗ್ಯೊಡಿತಿನತೆ ಅಪ್ಪೆರೆ ಆಂಡ ಇನಿ ಎನ್ನ ಗರ್ವ ಇರೆ ಆತ್ಮಗು ಕಿಂಕಂಡ ಎಂಕ್ಲೆಗೆ ತಡೆವರೆ ಆಪುಜಿ ಇರೆ ಪುದರ್ ಚರಿತ್ರೆ ಸೇರೋಡ ಅಪ್ಪೆರೆ ಐಕ ಹತ್ರ ಮನಿಪಂದೆ ಕುಲ್ದೆ ಬಾಲೆಲೆ ಮಲ್ತಿ ಚಾಕಿರಿಗು ಪಿರ ಮರ್ಯಾದಿ ಬಯ ಕಡೆ ಎನ್ನ ಮರ್ದು ಬಲ್ಲಾಲ್ರೆನು ಬದುಕಂಡು ಅತೆ ಐತ ಫಲ ಮೂಲು ಎಂಕು ಸ್ವರ್ಗಡು ತಿಕ್ಕದಂಡು ಬೆರ್ಮೇರೆನ್ನು ನಂಬುಲೆ ಬ್ರಹ್ಮ ಬೈದೆರಾಲೆ ತುಳುನಾಡದ ಮನ್ನಡು ಸೂರ್ಯ ಚಂದ್ರರಾದ ಮಿನುಗಲೆ ಪರಲೋಕಡು ಇತ್ತುಂಡಲ ನಿಖಿಲಿನ ಬಗ್ಗೆ ದೇವರಿಡ ಎನ್ನ ಒಂಜೇ ಪ್ರಾರ್ಥನೆ ತುಳುನಾಡುದ ಬಿರ್ದುದ ಬದುಕನ ಗರ್ದುಡು ಮೆರೆಯಿನ ಬೀರೆರು ತುಳುನಾಡುದ ಬಿರ್ದುದ ಬದುಕನ ಗರ್ದುಡು ಮೆರೆಯಿನ ಬೀರೆರು ದುಷ್ಟರ್ನ ಸೊರ್ಕು ಪಲ್ತುದು ಧರ್ಮ ಸ್ಥಾಪನೆ ಮಲ್ತೆರು ದುಷ್ಟರ್ನ
ಒಂದು ಆಣ್ ಅಂಜೋಲ್ನ ಬಿರ್ದ ಅಂಡ ತುಳುಮಣ್ಣದ ಪರಂಪರೆನೇ ಪೊಣ್ಣು ಪುಂಜೋಲ್ನ ತುಳುವನಾಡದ ಆಲಡೆರಡು ಸೇವಾ ಪಡಿಪಿಂಚಿತ್ತಿನ ಅಬ್ಬಗದಾರಗೆರ್ನ ದುರಂತ ಬದುಕು ಅಕಲಿನ ಎಂಚ ಸತ್ಯದ ಸಿರಿಕುಲು ಮಲ್ತನ ಪಂಪಿಂಚಿತ್ತಿನ ಕತೆ ಇತ್ತನೆ ಕನದುಮು. దారగా ఏతు పొర్లు తుజో మారేదే ఎన్న ఎదురుంతు తూక పంటినిక మూకుంతే మల్లనా పండు అరే ಒಂಜಿ ಕಣ್ಣುಲ ಒಂತೆ ಒರ್ದದ ಲೆಕ್ಕ ತೋಜುಂಡು ನಿಕ್ ಎನ್ನ ಪೊರ್ಲು ತೂದು ಕಿಚ್ಚ ಆಪಿನ ಅಕ್ಕ ನಿನ್ನ ಕಾರು ತೂಲಗೆ ಒಂತೆ ಎತ್ತು ಕುದ್ದಿನ ಪಂಡು ನಿನ್ನ ಮೋನದ ಅಕ್ಕ ಒಂದು ಪೂರ ಕಪ್ಪು ಕಪ್ಪು ಕಲೆ ತೋಜೊಂದುಂಡು ಪಾಪ. ಯಾವುದೇ ಬಾಯಿ ಮುಚ್ಚಿ ನಿನ್ನ ಬಗ್ಗೆ ಯಾನ್ ಪಂಡಿನಿಕ್ ಎನ್ನ ಮಿತ್ತು ಗುಮ್ಮೆ ಕುಲಾವತ ದಾನೆ ಪೊಣ್ಣು ಬಾರಿ ಐತಾದು ಸಿರಿ ಸಿಂಗಾರುಡಿತ್ತು ಲೆಕ್ಕ ತೋಜುಂಡು. ಅಕ್ಕ ಅಂಚದಾಲ ಇಜ್ಜಿ ಈ ಐತೋಡಿಜ್ಜನ ಪಂಡಿಲಕ್ಕ ಅಕ್ಕ ಒಂಜಿ ನಿಮಿಷ ಇತ್ತ ಬತ್ತ. ಕುದುರೆ ಬಾರಿ ಜೋರುಲ್ಲತ ಏನನು ಮಂಗಟ್ಟಾದು ಬಾಕಿಲ್ ದಲ್ಪ ಒಂದುದು ಏರೆನ ಸಾದಿತು ಒಂದುಲ್ಲತ ಏರಾಂಡ್ಲ ಇಲ್ಲಗ ಬರ್ಪೆ ಪಂತೆರದೆ ಅಕ್ಕ ಯಾನ್ಲ ಅವ್ವೇ ಎನ್ನುನು ಏರಿ ಇಲ್ಲಗ ಬರ್ಪಿನಕುಲು. ಅರೆ ಬಾಕಿಲ್ ದಲ್ಪ ಬತ್ತದ ನಿಲ್ಕೊಂದುಕುನು ಈ ಕೂಡ ಏನನೇ ಮಂಗಟವನ ಸತ್ಯಪನು ಏರೇನೆ ನಿಲ್ಕೊಂದುಲ್ಲ. ಅಕ್ಕ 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 ಸೇಲೆ ಯಾವ್ ನಿನ್ನ ಈ ಸಯದಾದ ಬೇಗ ಪನು. ಅಕ್ಕ ನಂಕ್ ಪೊದುತುವರ ಪೋತಿನ ಇಲ್ಲದಕುಲು ನನಲ ಬೈದು ಜರತ. ಓ ಮಗ್ಗ ಆತಲ ಅಮಸರನ ನಿಕ್ಕು ಯಾನ್ ನಿನ್ನ ಪಲಿ ಯಾನೇ ಅಮಸರುಡಿಜ್ಜಿ ನಿಕ್ಕದಾನೆ ತಡ ಅಂಚತ್ತಕ್ಕ ಇಲ್ಲದ ಹಿರಿಯರು ಚಾವಟಿ ಜತ್ತು ಪೋದು ಮಸ್ತ್ ಪೊರ್ತಾತಂಡು ಈತು ಪೊರ್ತುಗು ಅಕಲು ಇಲ್ಲ ಸೇರ್ದೋಡು ನನಲಾ ಬೈದು ಜೇರು ಎನ್ನ ದತ್ತ ಕಣ್ಣು ತುಲ್ಲರೊಂದುಂಡು ಇಂಕ ಮಸ್ತ್ ಕೋಡಿಗೆ ಒಂದುಂಡಕ್ಕ. ದಾದ ದಾರಗ ಈ ದಿಂಜ ಧೈರ್ಯದಾಲು ಯಾನ್ ಪೋಡಿಯಡ ಎಂಕ್ ಧೈರ್ಯ ಕೊರ್ಪುನಾಲು ನಿನ್ನ ಕೈಕಾರು ಕುಂಬರ್ಲೆಕ್ಕ ತೋಜುಂಡು ದಾಯಿ ದಾರಗ ಇಂಚ ಧೈರ್ಯ ಕಲೆ ಒಂದುಲ್ಲ. ಅಕ್ಕ ದಾದನ ಗೊತ್ತುಜ್ಜಿ ಎಂಕಿನಿ ಮಸ್ತ್ ಪೋಡಿಗೆ ಒಂದುಂಡಕ್ಕ. ಇನಿ ಪುಲ್ಲೆ ಕಾಂಡೆ ಇಂಕೊಂಜಿ ಕನ ಕಟ್ಟುಂಡು ಆ ಕನೊಟ್ಟು ಎಂಕ್ ಯಾನು ಕಣ್ಣು ಬುಲಾದು ಏರನಾ ತೂವೊಂದಿತ್ತಿ ಲೆಕ್ಕ ತೋಜುಂಡು. ಯಾನು ತೂವೊಂದಿತ್ತಿ ಲೆಕ್ಕನೆ ಬಾನ ನಿಲಿಕೆ ಕಕ್ಕೆಲು ಅಲ್ಪ ರಾಪಿನ ತೋಜುಂಡು. ಐಟು ಒಂಜಿ ಕಕ್ಕೆ ರಾವಂತು ಬತ್ತದು ನಿನ್ನ ತರೆತ ಮಿತ್ತುಕೊಳ್ಳುಂಡು. ಐಡ್ದು ಬೊಕ್ಕ ಆ ಕಕ್ಕೆ ಎನ್ನ ತರೆತ ಮಿತ್ತುಕೊಳ್ಳುಂಡು. ಒಂತೆ ಪೊರ್ತು ಕರಿದಾಗ ಆ ಕಕ್ಕೆ ಎನಲ್ಲ ನಿನಲ್ಲ ಕೋಕೈಡು ಕೊಡಪರಿ ಶುರು ಮಾಡ್ತಂಡು. ಯಾನು ಕಲ್ಕರೆ ತುಯ್ಯೆ ಆಯ್ಜಿ ಲಕ್ಕೆರೆ ತುಯ್ಯೆ ಆಯ್ಜಿ ಅಕ್ಕ ಯಾನು ಬುಲಿತೊಂದು ನಿನ್ನಂಚಿ ತೂವನಾಗ ಈಲ ಎನನು ತೂದು ಬುಲಿತೊಂದಿತ್ತಕ್ಕ. ಪುಲ್ಲೆ ಕಾಂಡತಕ್ಕನ ಸತ್ಯ ಅಪ್ಪುನು ಪಂಡದು ಅಜ್ಜಿ ಪಂತಿನ ಕೇಂದ್ರ ಜನ ಈ ಅಯ್ಯೋ ದಾಲ ಆಪುಜಿ ದಾರಗ ಅವು ನಿನ್ನ ಗೆರಂತು ನಮ್ಮ ಇರುವೆರ್ಲ ಬೆರ್ಮೆರ್ನ ಪಲಕಿಡು ಪುಟ್ಟಿನಕು ನಮ್ಮನ್ನು ಒರಿಪುನಲ ಕರಿಪುನಲ ಹಕ್ಕುಪ್ಪುನು ಆ ಬೆರ್ಮೆರೆಗ್ ಮಾತ್ರ. ಬೆರ್ಮೆರೆಗ್ ನಮ್ಮ ಆರ್ನ ಪಾದ ಬೇಗ ಸೇರುನ ಇಷ್ಟ ಪಂದಾಂಡ ತಲೆಪ್ಪರೆ ಏರಿರ್ಲ ಸಾಧ್ಯಜ್ಜಿ ಬಲದಾರಗ ಮನಸ್ಸಿಗೆ ದಾದನ ಪೋಡಿಗೆಲು ಪೊಗ್ಗುನಗ ಐಸ್ರೋಡು ದಾದಾಂಡಲ ಕೆಲಸ ಮಲ್ಕೊಡು ಉಲೈಪು ಕೋಡೆ ತೋಟದ್ದು ಕನದನ ಮಲ್ಲಿಗೆ ಅಂಚೆನೆಂಡು ಹಿರಿಯರು ಬರ್ಪುನ ತೊಲೈ ಐನ್ ಕಟ್ಟಿದ ಮುಗಿಪುಗ ಪೋದಾರಗ ಆ ಪುರ್ಪ ಪತ್ತೊಂದು ಬಲ್ಲ ಅವಕ್ಕ ದಾರಗ ದಿಂಜ ಧೈರ್ಯದಾಳು ಆಲೆ ಇನಿ ಇಂಚ ಪೋಡಿಯೊಡ್ಡ ಕಾರಣದಾದ
ಏಪಲ ಅಲೆಗೆ ಇಂಚಿನ ಕನ ಕಟ್ಟದಜಿ ಇನ್ನು ಎಂಚ ಈ ಕನ ಕಟ್ಟಡು ಯಾನ್ಲ ಇತ್ತ ಧೈರ್ಯ ಕಲೆ ಉಂಡಡ ಎಂಚ ಅಲ್ನ ಪೋಡಿಗೆದ ಮನಸ್ಸನ್ನು ತೆಲಿಯವನ ಪುದೆ ಎನ್ನ ಮಿತ್ತುಂಡು ಅಕ್ಕ ದಾದಾ ನಿನ್ನಾತಿಗೆ ಎನ್ನೊಂದುಲ್ಲ ಯಾನ ಬತ್ತೆ ಮಲ್ಲಿಗೆ ಕಂತೆ ನನ್ನ ಒಟ್ಟುಗು ಪೂನೆ ಇಕ್ಕನ ಆ ದಾರಗ ಬತ್ತನ ಬಳಕುಲ್ಲು ಪೂನೆ ಎರೆಸಿರು ಮಲ್ಪುಗ ಬೆರ್ಮೇರು ಬೆರ್ಮೇರು ತುಳುನಾಡದ ಬೆರ್ಮೇರು ಉತ್ತಿ ತೋಟದ ಜಲದು ಬತ್ತೇರು ಬೆರ್ಮೇರು ಏತೋನೋ ದೆಂಗಯರು ದೇಹೋನೋ ದಂಗಯರು ಏತೋನೋ ದೆಂಗಯರು ದೇಹೋನೋ ದಂಗಯರು ಬೆರ್ಮೇರು ಬೆರ್ಮೇರು ತುಳುನಾಡದ ಬೆರ್ಮೇರು ತುಳುನಾಡದ ಪರ್ಲ ಕಂಟದವರು ಅರೆ ಆ ಮಗ್ಗೆಲ್ಡೆ ಪರತಂದುಪ್ಪನ ಸೆಲೆ ನೀರ ಪರ್ಲು ಈ ಮಗ್ಗೆಲ್ಡೆ ಪೊಯ್ತಲ ಜ್ಞಾನದಂತೆ ಮೇಯೊಂದುಪ್ಪನ ಕೈ ಕಂಜಿಲು ಪಕ್ಕೆಲ್ಲ ಚಿಲಿಪಿಲಿ ತಾನೆ ಅಬ್ಬಾ ನಡತ್ತೆ ಸಾಕಾಂಡು ತೋಜಂತುಂಡು ಉರ್ಕಿ ತೊಟ್ಟು ಏತ್ತು ಪರ್ಲದ ಗೊತ್ತು ಏತ್ತು ಮಲ್ಲ ಚಾವಡಿ ಏತ್ತು ಅಗೆಲದ ಜಾಲು ಕುಡ ಕಂಡನಿಲ್ಕೆ ಕಾಯಿ ಕಜಿಪುರು ಅಬ್ಬಾ ಮುಲ್ಪದ ಪೊರ್ಲೆ ತಟ್ಟೆಡು ಲಡ್ಡು ಪೊರ್ಲ ಕಂಟದ ಪೊಣ್ಣಲು ಪೂನೆಯೊಂದುಲ್ಲೇರು ಏತ್ತು ಪೊರ್ಲದಾಕಲು పొదు సాటేకపోతిన ఈ పొన్నెల్న ಹಿರಿಯಾಕ್ಲೆಗ್ ಸಾರಿದು ಪಂಡೆ ಬೆರ್ಮೆರ್ನ ಪರಕ್ಕೆ ಬಾಕಿ ಉಂಡು ಪಂಡದು ತಿರಸ್ಕಾರ ಮಲ್ತೇರು ದೇವೆರ್ನ ಪರಕ್ಕೆ ಬೂಟನೇನು ಬೇತಕ್ಲು ನೆನಪು ಮಲ್ಪನಗಲ ಬೂಟಂದಿನ ನರಮಾನಿ ಸಮಾಜಕ್ಕೂ ಈ ಪೊಣ್ಣುಲೆನ ಮೂಲಕ ಕಲ್ಪವೇ ಪಾಠ ದಾರು ಅಲ್ಲ ಅಲ್ಪತುಲಗೆ ಎರಾವುರಿ ಅಜ್ಜರು ಇಲ್ಲ ಜಾಲ್ಡು ಅರ್ನಾತಿಗೆ ಮನ ಪನೊಂದುಳ್ಳೇರು ಇದ ಮುಟ್ಟಾರೆನ್ ತೂತುನ ನೆನಪಿಚ್ಚಿ ಏನಾದು ಪೋವು ಅಕ್ಕ ಎಂಕಲ ಈ ಅಜ್ಜರನ್ನು ಇದ ಮುಟ್ಟ ತೂತಿನ ನೆನಪಾಪುಜಿ ಎತೆತೋ ಕಷ್ಟೊಡಿಪ್ಪುನಕಲು ಇಲ್ಲ ಚಾವಡಿಗ್ ಸಾಯಕೇನರೆ ಬೈದಿನ ತೂತೆ ಆಂಡ ಈ ಅಜ್ಜರೆನ್ ಯಾನಿನಿ ಪೊಸತು ತೂವೊಂದುಲ್ಲೆ ಅಕ್ಕ ಏರೆ ಆವಡು ಇಲ್ಲ ಹಿರಿಯರು ಪಿದೈ ಪೋತೆರು ಚಾವಡಿಗ ಬತ್ತಿನಕ್ಲೇನ ಪೊಲಪು ಮಲ್ತದ್ದು ಲೆತ್ತಕೇನೋನ ನಮ್ಮ ಧರ್ಮ ಅತ್ತ ದಾರೋ ಸತ್ಯ ಪಂಡ ತುಳುವೆರ ಸಂಸ್ಕಾರ ಪಂಡ ಒಂದು ಬಲ ಅಜ್ಜರ್ನ ಕೈ ತಲ್ಪೋಯಿ ಅಜ್ಜರೇ ಇರ್ನ ಇಡೀ ಕೈಕಾರು ಕುಂಬರೊಂದುಂಡು ನಡಪುನ ತಾಕತ್ತು ಎರಡ ತೋಜುಜಿ ಈರು ಎಂಕ್ಲ ಸಂಸಾರದಾರ ಅತ್ತ ಪಂಡ ತೋಜುಡು ದಯಪಂಡ ಇರೇನು ಇದ ಮುಟ್ಟ ತೂತುನ ಗುರ್ತ ಎಂಕ್ಲಿಕ್ಕಿಚ್ಚಿ ಅಜ್ಜರೆ ಇಲ್ಲ ಚಾವಡಿಗೆ ಬತ್ತಿನಕ್ಲು ಗುರ್ತದ ಅಂತನಕ್ಲೇ ಆಂಡಲ ಅಕ್ಲಿಗ್ ಬೆಲ್ಲ ನೀರು ಕುರ್ದು ಎತ್ಕೊಂಡವು ತುಳುವೆಲ್ಲ ಸಂಸ್ಕೃತಿ ಬಲೆ ಅಜ್ಜರೆ ಚಾವಡಿಡು ಪಜೆ ಪಾಡುವ ಅಸಲು ತಂಗಾಲಿ ಎಜ್ಜಿ ಮಗ ಯಾನ ಬನ್ನಗನೆ ಅಸರ್ಗ ಬೊಂಡ ಬರ್ತು ಬೈತೆ ಏತು ಪೊರ್ಲ ಕಂಟದ ಪೊಂಡುಲು ಮಗ ಪೊರ್ಲು ತೋಜಂದುಲ್ಲಾರು ತುಳುವ ನಾಡದ ಪುಗರ್ತೆದ ಗುತ್ತು ಈ ಉರ್ಕು ತೊಟ್ಟು ಪಂಡದು ಕೆಂತೆ ಮಗ ಈ ಪಲ್ಯ ಮಗ ಆಲ್ಮೆದ್ಯಾ ತಿಕ್ಕ ಈ ಪಾತಿರ್ತುಕ ನಿನ್ನ ಸರಕೇನುವೆ ಅಜ್ಜರೆ ಅಕ್ಕ ಪಂಡಿ ಲೆಕ್ಕನೆ ಎಂಕಲ ಎನ್ನೊಂದುಂಡು ಆಂಡ ಏಪಲ ಚಾವಡಿಗೆ ಬರಂದಿನ ಈರು ಇನಿ ಬರೊಡ್ಡ ಈರು ಎಂಕ್ಲೆನ ಪೊಸ ತಿನ್ನೆರಜ್ಜರೆ ಇಲ್ಲಡು ಎಂಕ್ಲ ಹಿರಿಯರು ಏರ್ಲಾ ಇಜ್ಜೆರು
ಅಕುಲಿ ಇತ್ತಂಡ ಅಕ್ಲೆಗಿರ್ನ ಗುರ್ತ ಉಂಡಾ ದಾನ್ನ ಎನಚ್ಚಿನ ಪಡಪತ್ತದ ಪರಬೆ ಓವಾಂಡಲ ಇಲ್ಲಗ ಪೊಗ್ಗುನೆಕ್ ಗುರ್ತದಾಯ ಮಗ ಎಂಕ್ ಪೋಯಿನನೇ ಊರು ಬತ್ತಿನನೇ ದೇಶ ಏತ್ ಪೊರ್ಲದ ಗುತ್ತು ಮಗ ಒಂದು ನೆತ್ತ ಪೊರ್ಲುನೇ ತೂ ಒಂದು ಕುಲ್ಲುಗ ಪಂಡದ ಅವೊಂದುಂಡು ಈ ಗುತ್ತದ ಪೊರ್ಲುಗು ಕುಂಕುಮದ ಬೊಟ್ಟುದ ಲೆಕ್ಕ ಉಪ್ಪುನ ನಿಕ್ಕುಲಿರ್ವೇರು ಸಿರಿ ಪೊಣ್ಣುಲು ಮಗ ಮಗ ಆ ಪಂಡಿಲಕ್ಕ ಎದುರೆದುರು ಕೂದೊಂದು ಕಡೆ ಪುರ್ಪನೆ ಒಂದಿತ್ತಾರತ್ತ ಎಂಕೊಂದು ಆಸೆ ಮಗ ಈತ ಪಿರ ಹಾಕದ ಈ ಒರ್ಕಿ ತೊಟ್ಟುಡು ನಿಕ್ಕುಲಿರ್ವೇರು ಸಿಂಗಾರಿ ಪೊಣ್ಣುಲು ಇಂಚನೆ ಎದುರೆದುರು ಕುಲ್ದು ಚೆನ್ನದ ಮನೆ ಗುಪ್ಪೋಡು ಪಂಡದು ಎಂಕ ಆಸೆ ಮಗ ಈ ಪರಬನ ಆಸೆನ ನಿಕ್ಕುಲು ಈಡೇರಿಸುವಾರ ಮಗ ದಾದಜ್ಜರೆ ಚೆನ್ನದ ಮನೆನ ದಾರಗ ಕೇಂಡನ ಅಜ್ಜನ ಮದಿಪು ಚೆನ್ನೆಗೊಬ್ಬುದು ಏತು ಕಾಲ ಕರೆದಿಲ್ಲ ದಾನ್ನ ಅಜ್ಜರೆ ತುಳುನಾಡಿದ ಪೊಣ್ಣುಲೆನ ಮರ್ಯಾದಿದ ಗೊಬ್ಬು ಚೆನ್ನದ ಮನೆ ಆಂಡ ಇಲ್ಲ ಕೆಲಸದ ಗೌಜಿಡು ಚೆನ್ನೆಗೊಬ್ಬುನಲ ಅಪರೂಪ ಆತಂಡು ಪಂಡಿ ಲೆಕ್ಕ ಇಂಕ್ಲೆನ ಅಜ್ಜಿ ಚೆನ್ನದ ಮನೆನು ಕುತ್ತಟೊಡು ಜೋಕಿಡಿದೆತ್ತಿತ್ತೇರು ಇತ್ತ ಧೂಳು ಪತ್ತದುಂಡದ ಅನ್ನ ಅಪಗಂಡ ನಿಕ್ಕುಲು ಚೆನ್ನದ ಮನೆ ಗೊಬ್ಬು ಜರ ಮಗ ಈ ಪರಬನ ಮುಲ್ತುರ್ದು ಬೇರೆ ಮನ ಸಡಪಿರ ಕಡಪಡುವಾರ ಮಲ್ಲಜ್ಜಿ ಮಲ್ಲಜ್ಜಿ ಆ ಮಗ ಮನೆಗೆ ಧೂಲ್ ಪಾತದಂಡ ತಾನೆ ಕುಂಟುಡು ಒಚ್ಚದ ಗೆಪ್ಪರೆ ಆಪಜನಿ ಕೆಳಗೆ ಒಚ್ಚದ ಗೊಬ್ಬಲಿ ಅಂತ ದಾರು ಅಜ್ಜನಿಗೆ ದಾದನ ದಾನ್ನ ನಮ್ಮ ಚೆನ್ನೆಗೊಬ್ಬುಡು ಪಂದು ಮಸ್ತ್ ಆಸೆ ಲೆಕ್ಕ ತೋಜುಂಡು ಪಿರಾಯದ ಅಜ್ಜರ್ನ ಮನಸ್ಸಿಗೆ ನಮ್ಮ ತಾಯಿಗೆ ಬೇಜಾರು ಮಲ್ಪೊಡು ಪೋ ಚೆನ್ನದ ಮನೆ ಕನ್ನ ಆವಕ್ಕ ಚೆನ್ನದ ಮನೆ ಕನಪೆ ದಾದನ ಸಂಶಯ ಬರೋನುಂಡು ದಾರಗನ ಏಕರ್ದ ಪೋಡಿಗೆದ ಮದಿಪ್ಪು ನೆನಪಾಪುಡು ಅಜ್ಜರೆ ಇಲ್ಲ ಚಾವಡಿಗೆ ಬತ್ತರು ಬೆಲ್ಲ ನೀರು ಕೊರ್ಪ ಪನ್ನಗ ಔಲಾ ತೆತುನುಜರು ಈರು ಒಲ್ತುರ್ದು ಬತ್ತರು ಎಂಕ್ಲೆ ಸಂಸಾರಗೂ ಇರ ಸಂಬಂಧದಾದ ಪಂಡು ಔಲಾ ತೆರಿಪಾಯ್ಜರು ಅಜ್ಜರೆ ಎಂಕುಲ್ಲ ಸತ್ಯದ ಕುಲು ಇಲ್ಲ ಹಿರಿಯರು ಉಪ್ಪುನಗ ಏಪಲ ಬರಂದನ ಈರು ಇನಿ ದಾಯ ಬತ್ತರು ಅಸರದೆತುನುಂಡ ಎಂಕ್ಲ ರುನೊಟ್ಟು ಬೂರುಡಪ್ಪುನು ಪಂಡು ಬೆಲ್ಲ ನೀರು ಪರಂದೆ ಈರು ಎಂಕ್ಲೆನ್ ದಾಯಿಗೆ ಚೆನ್ನೆಗೊಬ್ಬ ಒಂದುಲ್ಲರು ನೆತ್ತ ಸತ್ಯ ಒಕ್ಕುದು ಈರು ಏರು ಪಂಡು ತೆರಿಯುನ ಶಕ್ತಿ ಎಂಕ್ಲೆಗ್ಲ ಉಂಟು ಅಂಡ ಅಂಡ ಎಂಕುಲು ಇನಿ ಅಂಚ ಮಲ್ಪುಜ ಪಿರಾಯಕರಿನ ಹಿರಿಯರ್ನ ಮದಿಪು ದಂಟದ ನಡಪಡೆ ಮಗ ಪನ್ಪುನವು ಎಂಕ್ಲನ ಹಿರಿಯರು ಕಲ್ಪಾದ ಕುರ್ನ ಬಂಗಾರದ ಕುರಲು ಅಜ್ಜರೆ ತೆರಿಂಡು ಈರ ಏರು ಪನ್ಪುನ ಸತ್ಯ ಎಂಕ ತೆರಿಂಡು ಓ ಅಜ್ಜಿ ಅಜ್ಜೇರು ಹಿರಿಯರೇ ಪೊದು ಸಾಟೆಗೆ ಪೋತರು ಈತ ಪೊಟ್ಟಾಂಡಲ ದಾಯೆ ಇಲ್ಲು ಸೇರ್ದು ಜರು ಪನ್ಪುನ ಎಂಕ್ಲೆ ಪ್ರಶ್ನೆಗೆ ಇತ್ತೆ ಉತ್ತರ ತಿಕ್ಕೊಂದುಂಟು ನಿಕುಲು ಇಲ್ಲಗ ದಾಯೆ ಇದ ಮುಟ್ಟ ಬೈಚರು ಪನ್ಪುನ ಎಂಕ್ಲಿಗೆಂಚ ಒಗಟು ಆದ ಉಂಡ ನಿಕುಲು ಇಲ್ಲಗ ಬನ್ನಗ ಎಂಕುಲು ದಾದಾತ ಪನ್ಪುನ ನಿಕ್ಲೆಗ್ಲ ಒಗಟೆ ಆವುದು ಐಕಾದ ಈ ಆಯದ ಬಾಕಿಲಿಗೆ ಗೆರೆ ಪಾಡುವೆ ಗೆರೆ ಪಾಡುವೆ ಗೆರೆ ಪಾಡುವೆ ಡೆನ್ನಾನ ಡೆನ ಡೆನ್ನನ ಡೆನ್ನಾನ ಡೆನ್ನಾನ ಡೆನ ಡೆನ್ನನ ಬೆರ್ಮೆರ್ಟ ಮಗು ಕೇಂಡೆರು ಕೊಂಡಲು ಚೆನ್ನದ ಮನೆಗೊಬ್ಬಿಯರು ಬೆರ್ಮೆರ್ಟ ಮಗು ಕೇಂಡೆರು ಕೊಂಡಲು ಚೆನ್ನದ ಮನೆಗೊಬ್ಬಿಯರು ಎದುರೆದುರು ಕುಲಿಯರು ಗುರಿಕಾಯಿ ದಿಂಜಯರು ಎದುರೆದುರು ಕುಲಿಯರು ಗುರಿಕಾಯಿ ದಿಂಜಯರು ಚೆನ್ನದ ಗೊಬ್ಬುಡು ಮುರ್ಕುದು ಪೋಯರು ಚೆನ್ನದ ಗೊಬ್ಬುಡು ಮುರ್ಕುದು ಪೋಯರು ಬೆರ್ಮೆಲ್ಟ ಮಧುಗೆಂಡೆರು ಹೊನ್ನಲು ಚೆನ್ನದ ಮನೆಗುಬಿಯರು ಚೆನ್ನದ
ಮೋಸದ ಗೊಬ್ಬು ತುಳುನಾಡ ಪೊನ್ನುಲಿನ ಮರ್ಯಾದಿದ ಚೆನ್ನೆಮಣೆ ಗೊಬ್ಬುಡು ಎನ್ನ ಮೆಗ್ದಿರ್ದು ಎಂಕ್ ಮೋಸ ಲೇ ದಾರಗ ಕಾಯಿನ ಪಾಡೊಂದು ಆ ಗುರಿಟ್ಟು ಆತು ಪೊರಿನ ದಿಂಜ ಒಂದತ್ತ ಆತು ಪೊರಿ ಏರೆಗಿಯಾವು ಓ ಇತ್ತೆ ಗೊತ್ತಾಂಡ ಎಂಚಿನ ಪೊರಿ ಏರೆಗ್ ಆತ್ಲ ಗೊತ್ತು ಚನಿಕ್ ನಾಡರ ಪೋತ್ರತ ಇಲ್ಲದ ಹಿರಿಯಕುಲು ಎಲ್ಲೆ ಬರ್ಪೆತ ನೀನನ್ನ ತಂಗನ ಮಂಗನ ಮಲ್ಪರ ಪೊರ್ಲ ಕಂಟದ ಪುರ್ಸೆ ಮನೆಟ್ಟು ಕುಲ್ಲಾದು ಕೊಡೀರ ಪಾಡದು ಈ ಪೊರಿನ ಬೆಲ್ಲ ತಾರೈ ಮೊರೆತದು ಆಯಗ್ ತಮ್ಮನ ಮಲ್ತು ಪಾಡು ದಾರಗ ದಾದ ಪಂಡ ಈ ಪೊರಿನ ಎನ್ನ ಪುರ್ಸಗ ತಮ್ಮನ ಮಲ್ಪಡ ಯಾನು ಪೊರಿನ ಸಲಿಗೆನು ದಂಟ್ಯ ಪಾಲಿ ಪಂಪುನ ಸ್ಥಾನಮಾನಗೂ ಕಪ್ಪು ಚಿಕ್ಕೆ ಪಾಡ್ಯ ಆತ್ ಹಾಂಕಾರ ಆಡರಿನ ನಿಕ್ ನಿನ್ನಂಚಿನ ನೊಟ್ಟುಗೂ ಚೆನ್ನಗೊಪ್ಪೋಡ ಏ ದಾರಗ ದಾ ಈ ಕಾಯಿನು ಕಾಯದ ತಿನ್ನು ನಿನ್ನ ಆಂಕಾರ ಎಂಚ ಇರ್ಪುಡ್ ಬಂದು ಎಂಕು ಗೊತ್ತುಂಟು ತುಕ ಕುಡರಪನ ಎನ್ನ ಪುರ್ಸಗ ಈ ಪೊರಿ ಅಕ್ಕ ಅಕ್ಕ ದಮ್ಮಯ್ಯ ಅಕ್ಕ ಆಕೊಚ್ಚಕ್ಕ ಯಾನೆ ನಿನ್ನ ಮೆಗ್ದಿ ಅತ್ತಕ್ಕ ಅಕ್ಕ ನೆನಪು ಮಲ್ಪುಗೆ ನಮ್ಮ ತೆಲಿತೊಂದು ನಲಿತೊಂದು ಗೊಬ್ಬುದಿನ ಸುಖ ಕಷ್ಟನು ಪಟ್ಟೊಂದು ಬದುಕುದಿನ ಅಕ್ಕ ನೆನಪು ಮಲ್ಪುಗೆ ಇಜ್ಜಿ ಎಂಕು ಓಲಾ ನೆನಪಾಪುಜಿ ಎನ್ನ ಎದುರುಡಿ ತೌಪುನು ಪಗೆ ಮಾತ್ರ ಯಾನ್ ಮಲ್ಲಾಲು ಯಾನ್ ಪಲಿ ಪಲ್ಪುನ ಒಂಟಿ ಚೂರಲ ಗೇರ ದೀಜ ತರೆಡ್ದು ಕಡಪದ ಮದಿಪು ಮದಿತ ನಿನ್ನಂಚಿನ ಮೆಗ್ದಿ ಇತ್ತುಂಡದಾನೆ ಇಚ್ಚಿಡದಾನೆ ಮಲ್ತಿ ತಪ್ಪುಗು ನಾ ಅನ್ಬೇಕು ಅಕ್ಕ ಬರ್ಚಕ್ಕ ಈ ಬದುಕರೆ ಬಲ್ಲಿ ಅಕ್ಕ ಇಜ್ಜಿ ಈ ಬದುಕರೆ ಬಲ್ಲಿ ಅಕ್ಕ ಯಾನುತ್ತಾದ ಮಲ್ತೆ ದಾರು ತಾನೇ ಮನಿ ಪುಜಲು ಬಾಲೆ ಜೈದಿನ ಮಗೈ ಲಕ್ಕ ಮಗ ನಾ ಒಂದು ನಿನ್ನ ಅಕ್ಕ ಮಗ ಬಾಲೆ ಒರ ಕಣ್ಣು ಬುಲಾದ ಏನಂತೂಲ ಮಗ ಎದ್ದಾರು ಎನ್ನಡ ಕೋಪನ ಹಾ ನಮ್ಮ ತೆಲ್ತೊಂದು ನಲ್ತೊಂದು ಗೊಬ್ಬುದುನು ಸುಖ ಕಷ್ಟನು ಪಾಲು ಪಟ್ಟೊಂದು ಬದುಕುದನು ಒರ ನೆಂಪು ಮಲ್ಪಗೆದಾರೋ ಏತ್ತ ಒಂದೇ ಪಂತಿನಿ ಅರೆ என்ன தாரககு தான் ஹெடு ஆ மேய்கை சிம எடுத்துடு பண்டா பண்டா தாரோ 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 ಮೇರೆ ತಾಯಿಗೆ ಚಮ್ಮತ್ತರು ತಾಯಿಗೆ ನಮ್ಮ ಕೆಟ್ಟಾಯರು ಮೆಗ್ದಿರುಪ್ಪಲಿ ಕೈಯಾರ ಕಿರಿಯಲು ಪಂಪುರ ಲೋಕಾಪವದಗು ಏನನ ತಾಯಿಗೆ ಪಾಡ್ಯಾರ ಬೆಂಬಲೆ ದಾರಗ എന്നൊട്ടുകു ബതുക്കിടും പാല് കൊരിനാല് താരക എന്നൊട്ടുകു ബതുക്കിടും പാല് കൊരിനാല് ನಿನ್ನನ್ನು ಬಿಡ್ದು ಯಾರು ಪೂರ್ತಿ ಐಸೋಡು ಬದುಕು ಪಂಡು ಎನ್ಯದ ಇಜ್ಜಿ ಸಾಧ್ಯನೇ ಇಜ್ಜಿ
ಯಾನ್ಲ ಒಂಜಿ ಗಟ್ಟಿ ನಿರ್ಧಾರಕ್ಕೆ ಬೈದೆ ಒಲ್ಪ ದಾರಗನ ಅಲ್ಪ ಅಬ್ಬಗ ಅಂದ ಒಲ್ಪ ಅಬ್ಬಗನ ಅಲ್ಪ ದಾರಗ ಅಂದ ಅಂದ ಕಾಯೊಡುಲ ಮಾಯೊಡುಲ ಒಂದು ಸತ್ಯ ಅಬ್ಬಗ ನಿಕ್ಲಿರ್ವೇರು ಸತ್ಯದ ಪೊಣ್ಣುಲು ಮಗ ಅಂಚಾದು ಯಾನ್ ಏರು ಪಂಡದು ಈ ಎಕಡೆ ದಿವ್ಯ ದೃಷ್ಟಿಡು ತೂದು ಪಂಡ ಎನ್ನ ಬಾಯಿ ಎಕಡೆ ಕಟ್ಟಣ ಮಗ ದಾಯ ಪಂಡ ಯಾನ ಮಲ್ತೊಂದೊಪ್ಪನ ಒಂಜಿ ಅರ್ಥೋಡು ಮೋಸ ಕುಡಂಜಿ ಅರ್ಥೋಡು ಮೋಕ್ಷ ಏರೇರೆಗ್ ಎಂಚೆಂಚ ಮರಣ ಪನ್ಪಿನ ಅವು ಬೆರ್ಮೆರೆ ಬರೋ ಮಗ ನಿಕ್ಕುಲಿರ್ವೇರೆ ಒಟ್ಟುಗೆ ಎನ್ನ ಪಾದ ಸೇರ್ದು ನನ್ನ ತುಂಬುದ ಕಾರ್ನಿಕನು ಮಾಯುಡು ತೋಚಾವಡುತ್ತಂಡು ಐಕ್ ಬೋಡಾದ ನಿಕಲ ಹಿರಿಯರು ಪರಕೆ ಬೂಟಂದಿನೇನು ನೆಪ ಮಲ್ತೊಂಡೆ ಅಬ್ಬಗ ಈ ಲೋಕ ಬುಡ್ಪಿನ ಪೊರ್ತು ನಿನ್ನ ಉಡಲಡು ತಂಗಡಿನ ಎನ್ನದು ಆ ಒಂದುಪ್ಪುನ ಆ ಬೇನೆ ಅವು ನಿಕ್ಕುಲು ಇತ ಮುಟ್ಟ ನರಮಾನಿಲಾದ ಬದುಕಿನೆತ್ತ ಸಂಕೇತ ಮಗ ಅಲ್ಲ ಊರ್ಕೆ ತೊಟ್ಟುದ ಆ ಕೆತುತ ಪವಿತ್ರ ನೀರೆ ನಿಕಲ ಇರುವೆರ್ನ ಉಸಿರು ತಾಂತಿನ ದೇಹಕ್ಕೂ ಮಾಯದ ಲೇಪ ಕೊರಿಯರ ಕಾತೊಂದುಂಡು ಮಗ ಆ ಅಬ್ಬಗ ನಾಗಚಿಡೆ ಬೆರ್ಮೆರೆ ನಡಿಟ್ಟು ಶಾಶ್ವತ ಸ್ಥಾನ ಪಡೆಯರೆ ಬಲೆ ಮಗ ಬಲೆ ಮಗ ಬಲೆ ಬಲೆ ತುಳುನಾಡುದ ಮಣ್ಣೀಡು கொஞ்சோவுலன பீர்த்துனு கர்துடு தோஜாயின பலிமெக்திலு கொப்பூத கலொட்டு கர்வா உர்கருது ದಾರಗನ ಪಿರನೋನು ಕಳೆ ಒಡಾಡು ತಂಗಾಡಿ ದಾಂತಿನ ಈ ಬದುಕು ದಾಯಿಗು ಪಂಪಿನ ನಿಜ ಮುದಿ ಪೂತಿರಿಯೋಲು ಡೆನ್ನಾನ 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 ಉರ್ಕಿ ತೋಟದ ಎದುರುದ ಆಮಲ್ಲ ಕೆದುಕು ಉರ್ಕಿ ತೋಟದ ಎದುರುದ ಆಮಲ್ಲ ಕೆದುಕು ತಾರಗನ ದೇಹೋನ್ ಪಾಡಿಯಲು ತಾನುಲಾಗಿಯಲು ಪಿರನ ಕಳೆ ಹೊಂಟಳು ಈ ಶಕ್ತಿದ ತ್ಯಾಗೋನು ತಿರುಪಾಯಲು ಈ ಸುದ್ದಿ ತೆರಿಯರು ಊರ್ದಕುಲು ಸೇರಿಯರು ಉರ್ಕಿ ತೋಟಗು ಪಾರದು ಬತ್ತೆತ್ತಿಯರು ರಡ್ಡು ಪೊನ್ನುಲಿಗೆ ಅಲ್ಲೇನು ಕೂಡ ತಿಮಿರು ಬಾಡಿ ಹಿಂಗೆ ಓಡ್ತೀಯ ಶುರು ಸೈದೋಗ್ಯದ ಕೆದು ನಿಲ್ಕದು ತೂವನಗ ರಡ್ಡು ಪಿಂಗಾರದ ಉರ್ಪೋರು ನೀದೂನ ತೂಜೀದಿಡು ಉರ್ಪೋರು ನೀದೂನ ತೂಜೀದಿಡು ಕಡಲ ಕರೆತ ಉಲ್ಲಾಲಡು ಬಿರ್ದುದ ಸೇನೆ ಕಟ್ಟದ ದಂಟರ ಬತ್ತಿನ ಪೋರ್ಚುಗೀಸರನ ಮಣ್ಣು ಮುಕ್ಕಾಯನಾಲು ಅಲೇ ರಾಣಿ ಅಬ್ಬಕ್ಕ ಓಲೆ ಪೋರ್ಚುಗೀಸರನ ಓಲೆ
ಭಿಂಕದ ಊಲೆ ಕಪ್ಪ ಕೊರಡುಗೆ ಒಣ್ಣು ಪನ್ಪಿನ ಕಾರಣಗೂ ಏನನ ಗದ್ದಾವೆರ ತೂಪಿನ ಸರ್ಕದ ಪಿರಂಗಿನಕ್ಲು ಸಾಧ್ಯನೇ ಇಜ್ಜಿ ಸೇನಾಧಿಪತಿಲೆ ಯಾನ್ ರಾಣಿ ಅಬ್ಬಕ್ಕ ಟಂಕದ ನಾರಿ ಅಬ್ಬಕ್ಕ ಪಂಡದು ಅಕ್ಕಲಿಗೆ ತೋಜಾದು ಕೊಟ್ಟು ರಾಣಿ ಈರು ಪೊಣ್ಣು ಪೊಂಜು ಎಂಕ್ಲೆಗ್ ಆದೇಶ ಮಾತ್ರ ಮಲ್ಪುಲೆ ಲಡಾಯ್ದ ಕಲಕು ಎಂಕ್ಲೇನು ಬಿಡ್ಲಿ ದಾದ ಪಾತಿರುವರ ಸೇನಾಧಿಪತಿಲೆ ಈ ತುಳುನಾಡದ ಪರಂಪರೆನೇ ಪೊಣ್ಣು ಇತಿಹಾಸನೇ ಪೊಣ್ಣು ತುಳುವೆದಿ ಪೊಣ್ಣು ಅಟಿಲ್ಲ ಕೋಲದಾಲ ಅತ್ತು ಅಲೆಗೆ ಕಣ ನೀರು ಒರೆಸೆರಳ ಗೊತ್ತುಂಡು ಜಪುಡಾಯಲ ಗೊತ್ತುಂಡು ನೆಂಪದಿಲೆ ಅಕ್ಕ ಅಂಚಾದೆ ಈರು ಅಬ್ಬಕ್ಕ ಲಡಾಯ್ದ ಕಲಟ್ಟು ಇರೇನು ದುಂಬು ಬುಡಿಯರೆ ಎಂಕ್ಲಿಗೆ ಮನಸ್ಸು ಜೀ ಪಂಪುನ ಕಾರಣೋಡು ಅಂಚ ಪಂಡೆ ಮಾಪು ಮಲ್ಪುಲೆ ಇರಿನ ಖಂಡಿತ ತಪ್ಪು ಇಜ್ಜಿ ಸೇನಾಧಿಪತಿಲೆ ತನ್ನ ಜೀವದ ಹಂಗದ ಅಂತೆ ರಾಜ್ಯ ರಕ್ಷಣೆ ಮಲ್ಪುನಕ್ಲೆನ ಬಾಯಿಡು ಬರೊಡಿತ್ತಿನ ಪಾತರಣೆ ಮುಂದು ಅಲೆ ಸೇನಾಧಿಪತಿಲೆ ಕಡಲಿಡ ಪಿರಂಗಿಡ ಸೊರಕೇನೊಂದು ಕತ್ತಲೆದ ಪೊಟ್ಟು ನಮ್ಮ ಜವನರ ಜವಾನಿನಕ್ಲೆಗೆ ಒಲಿದೂಟ ಕೊಡ್ಲೆ ಎನ್ನ ತುಳುವ ನಾಡದ ಕಡಲ್ದ ಪಡ್ಡಾಯಿ ಮರ್ಗಿಲ್ದ ಪಡವುಡು ಪಿರಂಗಿ ದಾಳಿ ಮಲ್ಪುನಾತು ಚೊರ್ಕು ನೆತ್ತೆರು ಕೊದ್ಯೊಂದುಂಡು ಒಂದು ವೇಳೆ ಈ ದುಷ್ಟರ್ನ ರಾಜ್ಯದ ಕೈತಲು ನಮ ಇತ್ತಂಡ ಈ ಮಾರಿಲು ದಾದ ಮಲ್ದುವೆ ಈ ತುಳುವ ನಾಡನು ದಾದಲ ಮಲ್ಪುಲಿ ಪಂಪಿನ ಚರ್ಬಿ ಓಲ್ಲರು ಬಲೆಯನ್ನ ಪಿರಾವುಡು ನಮ್ಮ ದಾಳಿ ಪಡ್ಡಾಯಿದ ಕಡಲಿಗೆ ತುಳುವ ನಾಡದ ಪುದರ್ಪು ಗರ್ತೆನ ಒರಿತಿನ ಪೊಣ್ಣು ಮಣ್ಣದ ಮಗಲು ಪಂಪಿನ ಬಿರ್ಧನು ಪಡೆಯಿನ ಪೊಣ್ಣು ಕಡಲ ಕರೆತ ಉಳ್ಳಾಲದ ನಲಟು ಪುಟುದಿನ ಪೊಣ್ಣು ಅಬ್ಬಕ್ಕ ಮೋಲು ಅಬ್ಬಕ್ಕ ಅಬ್ಬಕ್ಕ ಮೋಲು ಅಬ್ಬಕ್ಕ ನಾರಿ ಅಬ್ಬಕ್ಕ ರಾಣಿ ಅಬ್ಬಕ್ಕ ಮಲ್ಲಕ್ಕ ಅಬ್ಬಕ್ಕ ಮೋಲು ಅಬ್ಬಕ್ಕ ಅಂಜೌ ಪೊಂಜೌ ಪನ್ಪಿನ ಭೇದ ಮದತು ಬುಡಿಯರು ರಾಜ್ಯ ರಕ್ಷಣೆ ಮಲ್ಪುನ ಕಾರ್ಯೊಡು ಸ್ವಾರ್ಥ ಮದತೆರು ಕಡಲಪ್ಪನ ಅಬ್ಬರ ಸಿರಕು ತರ ಕೊರಿಯರು ವೀರರು ಮುಕ್ಕಲು ಸೂರ್ಯರು ದಕ್ಕಲೆ ತೂಟೇನ ಪಡಾವುದ ಮಿತ್ತು ಅಲ ದಕ್ಕಲೆ ತೂಟೇನ ನಾವು ಪಡಾವು ಆ ಕೆಂಪು ಮುಸುಡಿದಾಗಲಿಗೆ ಪಾಡ್ಯದ ಗಿಡಪ್ಪನ ಮೇಲೆ ಪೋಲಿ ಕಾಸದ ಮಾರಿಲೇನು ದಕ್ಕಲೆ ಆ ತೂಟೇನ ನಾವು ಪಡಾವು ಕೆಂಪು ಮುಸುಡಿದಾಗಲಿಗೆ ಪಾಡ್ಯದ ಮುಸುಡಿದಾಗಲಿಗೆ ಪಾಡ್ಯದ ಕೆಂಪು ಮುಸುಡಿದಾಗಲಿಗೆ ಪಾಡ್ಯದ ಕೆಂಪು ಮುಸುಡಿ ಪಾಡ್ಯದ ಅವ ಹೇಗೆ ಮಾಡಲದ ಒಲಿನ ಒಟ್ಟು ಮಲ್ತದು ತೂಟೆ ಕಟ್ಟಿಯರು ರಾತ್ರಿ ಪೊರ್ತುಡು ದಾಳಿ ಮಲ್ತಿನ ಪಡವುಗುದಕಿಯರು ಕೆಂಪು ಮುಸುಂಟದ ಪೋರ್ಚುಗೀಸರನ ಕಣ್ಣು ಕಟ್ಟಯರು ನೆಂಪು ದೀಪಿನ ಬೀಳ್ತದ ಲಡೈನ ಮಲ್ತು ತೋಜೆಯರು ಲಡೈನ ಮಲ್ತು ತೋಜೆಯರು ಲಡೈನ ಮಲ್ತು ತೋಜೆಯರು ಗುರಿ ಜಪಾತುರಿಯ ಸೋಮನಾಥ
ஏறு ஏறவு என்ன பஞ்சிகு இருத்தினாயே என்ன நுಪ್ಪು ತಿಂದಿನಾಯೆ ಎನ್ನ ಬೂಡುಡು ಬಲತಿನಾಯೆ ಕಡಿಕಲ ನಾರಿ ಶಕ್ತಿದ ಬಿರ್ದು ತೂದು ನಂಜಿತೋ ಜಾಯನ ಜೈ ಸೋಮನಾಥ ಜೈ ಸೋಮನಾಥ ಜೈ ಸೋಮನಾಥ ತುಳುನಾಡುದ ಪುದರ್ ಪುಗರ್ತೆನು ಒರಿತಿನ ಪೊಣ್ಣು ಮಣ್ಣದ ಮಗಲು ಪಂಪಿನ ಬಿದ್ದನು ಪಡೆಯಿನ ಪೊಣ್ಣು ಕರೆತ ಉಳ್ಳಾಲದ ನೆಲಟು ಪುಟುದಿನ ಪೊಣ್ಣು ಅಬ್ಬಕ್ಕ ಓಲು ಅಬ್ಬಕ್ಕ ಅಬ್ಬಕ್ಕ ಮೋಳು ಅಬ್ಬಕ್ಕ ನಾರಿ ಅಬ್ಬಕ್ಕ ರಾಣಿ ಅಬ್ಬಕ್ಕ ಮಲ್ಲಕ್ಕ ಅಬ್ಬಕ್ಕ ಮೋಳು ಅಬ್ಬಕ್ಕ ಅಬ್ಬಕ್ಕ ಮೋಳು ಅಬ್ಬಕ್ಕ. ಬಂಧುಲೆ ಅಂದು ನಮ್ಮ ತುಳುನಾಡಿಡು ಆನಿಡ್ತ ಇನಿಮುಟ್ಟ ಇಂಚಿನ ಎತೋ ಕತೆಕಲು ನಡತೊಂದೇ ಬೈದಳು ಆಂಡ ಅವೇ ನಮ್ಮ ತುಳುವಪ್ಪೆ ಪಚ್ಚ ಬಣ್ಣದ ಸಸ್ಯ ಶ್ಯಾಮಲೆಯಾದ ಮಿನ್ಕೊಂದು ಪುನಗ ಅಲೇನು ಈ ಮಣ್ಣಿಡು ಇಸಕಕ್ಕುನ ಕಾರ್ಖಾನೆಲು ಎಂಚ ಬಲಿಗೆತ್ತಿಡು ಪಚ್ಚ ಬಣ್ಣದ ಸಸ್ಯ ಸಂಪತ್ತು ದಿಂಜಿದಿತ್ತಿನ ನಮ್ಮ ತುಳುವಪ್ಪೆನು ಇಸಕಕ್ಕುನ ಕಾರ್ಖಾನೆಲು ನಾಶ ಮಲ್ಪರೆ ಬನ್ನಾಗ ಈ ತುಳುನಾಡಿಗ ಹೊಸ ವರ್ಷದ ರೂಪಡು ಪೊಗ್ಗಿಚ್ಚಿತ್ತಿನ ಬಿಸು ಸಸ್ಯ ಶ್ಯಾಮಲೆ ತುಳುವಪ್ಪೆಗೆ ಸತ್ಯ ತೆರಿಪಾದು ತುಳುನಾಡು ಎಂಚ ಸಮೃದ್ಧಿಡ ಮೆರೆವಡು ಪಂಡದು ತೆರಿಪಾಯಿಂಚಿತ್ತಿನ ಕತೆ ಇತ್ತನೆ ಕನದುಂಬು. ಏ ಪೊನ್ನೆ ಬಾರಿಲಾಗಿವನ ತಾನೇ ಈ ಭೂಮಿಡು ನಿನ್ನ ಪಚ್ಚೆ ಬಣ್ಣ ಒಂಜೆ ಒರಿಯೋಡ ತೂಪೆ ನಿನ್ನ ಈ ಪಚ್ಚೆ ಬಣ್ಣನು ನಾಶ ಮಲ್ತದು ಬೊನ್ನೆ ಬಣ್ಣದ ಪುಗೆ ಪಡೆದಾಯ್ಜಿಂಡ ಯಾನ್ ಯಾನ್ ಈ ಏರು ದಾಯಿಗಿಂಚ ಬಿಂಕೊಡಲಾಗಿದು ಚದಿಕಾರ್ವಾ ಎನ್ನ ಪುದರು ವಿಷಾನಿಲ್ಲ ನಿನ್ನ ಈ ಭೂಮಿನ ನಾಶ ಮಲ್ಪರೆ ಬೈದಿನಯೇ ನಿನ್ನ ಸಂಪುದ ನೀರಿಗೆ ಇಸಪಾಡುವೆ ನಿನ್ನ ಸಾರ ಸಾರ ಎಕ್ರೆ ಭೂಮಿಡು ಕಾರ್ಖಾನೆ ಪಾಡ್ದು ಆ ಕಾರ್ಖಾನೆಡು ಎನ್ನ ಇಸ ಕಕ್ಕುವೆ ನಿನ್ನ ಪಚ್ಚೆ ಕಾಡು ನಾಶ ಮಲ್ತದ್ದು ಬೋರು ಗುಡ್ಡೆ ಸೃಷ್ಟಿ ಮಲ್ಪುವೆ ಹಾ ತೂವೊಂದು ಪುಲ ಅಂಚಮನ್ ಪಡ ನಿಕ್ಕು ದಮ್ಮಯ್ಯ ಈ ನೆಲ ಕರೆಂಚೋಡು ಈ ಜಲ ಕಲಂಕೋಡು ಅಪ್ಪಗನ ಎನ್ನ ಪುಟ್ಟು ಕೊಂಜಿ ಅರ್ಥ ಬುಡೆ ಇಜ್ಜಿ ಬುಡೆ ನೀನನು ಏರು ಏರು ಈ ಎನ್ನ ತುಳುನಾಡು ದಾಯಿಗಿಂಚ ಅಹಂಕಾರಡು ತಿರುಗೊಂದುಲ್ಲ ಓ ನರಮಾನಿ ಯಾನು ನಿನ್ನನ್ನು ಎಡ್ಡೆ ಮಲ್ಪರೆ ಬೈದನೆ ನಿಕ್ಕ ಸಿರ ಸಂಪತ್ತಿ ಕೊರಿಯರ ಬೈದನೆ ನಿನ್ನ ನೆಲಕ್ಕೂ ಕೋಟಿ ಕೋಟಿ ರೂಪಾಯಿ ಬೆಲೆ ಕಟ್ಟರೆ ಬೈದನೆ ಅವು ಸಾಧ್ಯ ಇಜ್ಜಿ ಎನ್ನ ಈ ಸಿರಿ ಸಂಪತ್ತು ಅವು ಎಂಚಿನ ಇತ್ತಂಡಲ ಆಲು ಆ ಸಸ್ಯ ಶ್ಯಾಮಲೆ ಏ ದಾದ ಪಾತಿರುವಯ ಆಲು ನಿನ್ನ ಸಿರಿ ಸಂಪತ್ತು ಅತ್ತು ಆಲು ನಿನ್ನ ಅಭಿವೃದ್ಧಿ ಆವರೆ ಬುಡಂದಿನಾಲು ತಂತ್ರಜ್ಞಾನ ಕಲ್ಪಂದಿಲಕ ನಿನ್ನನ್ನು ತಡೆಪುನಾಲು ಅಂಚಪಂಡ ನಿನ್ನ ಪಾತಿರದ ಅರ್ಥ ಹಾ ಅಡೆಗು ಬಲ್ಲ ನಿನ್ನಡ ಎತ್ತೋ ಎಕರೆ ಭೂಮಿ ಉಂಡು ಆಂಡ ಐಕು ಬಿಲ ಉಂಡ ಐಕು ಬಿಲ ಉಂಡ ಇಜ್ಜಿ ಪುಲ್ಯ ಕಾಂಡಿಡ್ದು ರಾತ್ರಿ ಮುಟ ಕಂಡುಡು ಬೆಗರ್ ಬಿಚ್ಚಾದು ಬೆನ್ಪ ಇಂದೇಕ ನಿಕ್ ದಾದ ತಿಕ್ಕುಂಡು ಪಲ್ಲ ಖಾಲಿ ಪುಡಿ ಕಾಸು ಯಾನು ಕೋಟಿ ರೂಪಾಯಿದ ಮಿಷಿನ್ ಪತ್ತೊಂದು ಬೈದೆ ಮಾರು ನಿನ್ನ ಜಾಗನೆಂಕ ಮಾರು ಈಲ ಕೋಟಿ ಕೋಟಿ ಮಲ್ಪು ಅಲ್ಲ ಆ ಪಚ್ಚೆ ಕಾಡಿನ ಕಡ್ಪು ಅಲ್ಲ ಆ ಸುದೆಕ್ಲೇನ ನಿಗಿಪು ಏನರಮನಿ ತುಕ ಒರ ತೆಲಿಪು ತುಕ ಇತ್ತೆ ಒರ ತೆಲಿಪು ತುಕ
ಗೆಂತೆರು ಕೋಟಿ ರೂಪಾಯಿನ ಪಚ್ಚ ಸಿರಿ ಸೊತ್ತನ್ನು ಬಲಿಗೆತ್ತೆರು ಗೆಂತೆರು ಕೋಟಿ ರೂಪಾಯಿನ ಪಚ್ಚ ಸಿರಿ ಸೊತ್ತನ್ನು ಬಲಿಗೆತ್ತೆರು ದೆತ್ತೆರು ಬಲಿದೆತ್ತೆರು ಇನಿ ಸಸ್ಯ ಶ್ಯಾಮಲನ ಬಲಿದೆತ್ತೆರು ದೆತ್ತೆರು ಬಲಿದೆತ್ತೆರು ಇನಿ ಸಸ್ಯ ಶ್ಯಾಮಲನ ಬಲಿದೆತ್ತೆರು ಕಟ್ತೆರು ಮರಗಿಡನು ಕಟ್ತೆರು ಮರಗಿಡನು ಕಟ್ತೆರು ಸಸ್ಯ ಶ್ಯಾಮಲನ ಪಿರಗಿಡತೆರು ಸಸ್ಯ ಶ್ಯಾಮಲನ ಪಿರಗಿಡತೆರು ಮೂಜಿ ಬುಲೆನೆ ಇನಿ ಬುಲೆಪಿನ ಕಂಡುಲು ಕೂಡು ಸಂಸಾರದ ಆ ಪೊರ್ಲುಲು ಮೂಜಿ ಬುಲೆನೆ ಇನಿ ಬುಲೆಪಿನ ಕಂಡುಲು ಕೂಡು ಸಂಸಾರದ ಆ ಪೊರ್ಲುಲು ಕಕ್ಕಂಡು ಇಸಗಾಳಿ ಕಕ್ಕಂಡು ಸಸ್ಯ ಶ್ಯಾಮಲನ ಪಿರಗಿಡತಂಡು ಕಕ್ಕಂಡು ಇಸಗಾಳಿ ಕಕ್ಕಂಡು ಸಸ್ಯ ಶ್ಯಾಮಲನ ಪಿರಗಿಡತಂಡು ಸಸ್ಯ ಶ್ಯಾಮಲನ ಪಿರಗಿಡತಂಡು ದಾದ ಆಸದಿ ಒಂದು ಇಡೆಬತ್ತೆ ಮುಲ್ತಕ್ಲೆಗು ಶುದ್ಧ ಗಾಳಿ ಬೊರ್ಚಿ ಸಂಪು ನೀರು ಬೊರ್ಚಿ ಪನ್ಪಿನ ಸತ್ಯ ಇತ್ತೆ ತೆರಿಯೊಂದುಂಡು ಮುಕ್ಕಲೆಗು ಯಾನು ಬೊರ್ಚಿಂಡ ಯಾನದಾಯ ಮೂಲುಂತೋಡು ಏರಮ್ಮಾಯಿ ನಿನ್ನ ಮೋನೆ ಬಾಡುದುಂಡು ಕಣ್ಣ ಕಲೆ ಕಂತದುಂಡು ಕೈಕಾರು ನಡ್ಗೊಂದುಂಡು ಪೊಣ್ಣು ಸಮಾಜದ ಕಣ್ಣು ಪಂದು ಮಾತೆಲ್ಲ ಪನ್ಪೇರು ಇಂಚ ಉಪ್ಪುನಗ ಈ ಇಂಚ ಬಾಡದು ಕರಿಂಚಿಂಡ ಎಂಚ ಮಗ ಅಕ್ಕ ಯಾನ ಬಾಡದಿಚಿ ಯಾನ ಕರಿಂಚದಿಚಿ ಎನಡ ಪೂರಾ ಉಪಕಾರ ಪಡೆದು ಈ ನರಮಾನಿಯನನು ದಂಟಿ ಏರಮ್ಮಾಯಿ ಶ್ಯಾಮಲೆ ಯಾನು ಬಿಸು ಅಂದ್ ಇದ ಮುಟ್ಟ ಈ ತುಳುನಾಡು ಬೆಚ್ಚಪುಗ್ಗೆ ಪರಡದಿತ್ತಂಡು ಆಂಡ ಯಾನಿ ತುಳುವೇರೆ ಹೊಸ ವರ್ಷದ ರೂಪಡು ಇಡೆ ಪೊಗ್ಗೊಂದುಲ್ಲೆ ಬರ್ಸದ ರೂಪಡು ಜಲಪೊನ್ನು ಎನ್ನ ಪಿರಾವುಡು ಬರ್ಪೊಲು ಯಾನ್ ಈ ತುಳುನಾಡನು ಪಚ್ಚೆ ಸಿರಿಡು ಬಿನ್ಕಾವೆ ಪಂಡಿಲೆಕ ಎನ್ನ ಉಮೇದಿಡು ನಿನ್ನ ಬೆರೆಸಾಯ ಬೋಡತಾ ಅಕ್ಕ ನಿನ್ನ ಲೆಕ್ಕನೆ ಎನಡಲ ಉಮೇದಿತ್ತಂಡು ಆಂಡ ಉಪಕಾರಗು ಪಿರ ಉಪಕಾರ ಬಿಡು ಉಪದ್ರ ಮನ್ಪುನನೆ ಗುರಿ ಪಂಡದು ಎನ್ನುನ ಈ ನರಮಾನ್ಯನ ಒಟ್ಟುಗು ಯಾನ ದಾಯ ಉಪ್ಪೊಡು ಶ್ಯಾಮಲೆ ಈ ತೆರಿಯುನ ಮೂಲು ಮಸ್ತುಂಡು ಯಾನ್ ತೆರಿದಿನ ಸತ್ಯ ನಿಕ್ಕ ಪನೊಂದುಲ್ಲ ನಮಡ ಪೊಣ್ಣುಲೆಡ ಕೆಲವು ವಿಶೇಷ ಗುಣಕುಲು ಉಂಡು ಅಲ್ಲ ಅವಳು ತುಲ ಆಂಡ ಸಹನ ಎದುರುಡು ಎತೇ ಬೇಜಾರು ನಡಪುನ ಸುದ್ದಿ ನಡತುಂಡಲ ಆಲು ಸಹನಡೇ ಕಾಪುವಲು ನಂಬುವಡ ನಂಬು ಕಂಡನೆ ಪಂದು ತಾಳಿ ಕಟ್ಟಿನಾಯೆ ಸಂಸಾರ ಮಲ್ಪಂದೆ ದೂರ ಪೋಂಡಲ ಆಲು ಲುಪ್ಪು ನೀರು ಬುಡ್ದು ಕಂಡನಿಡ ಎಡ್ಡೆಪ್ಪು ಬಯಕುನು ಅಪಗಂಡ ಆಲು ವಾನ ಮುನಿದ ತ್ಯಾಗಮಯ ದುಪ್ಪು ಶ್ಯಾಮಲೆ ಅಲ್ಲ ಅವಳು ತುಲ ಅಲ್ಲ ಪುದರು ಕರುಣ ಒರ್ಮ ತಿಂಗಳು ತುಂಬೊಂದು ಪೆದ್ದಿನ ಮಗೆ ತಾನು ತಿರಸ್ಕಾರ ಮನ್ಪುವೆ ಆಂಡಲ ಅಲ್ಲ ಅಪ್ಪೆ ಕರ್ಲು ಆಯನಂಚಿ ಕರುಣೆ ತೋಜಾ ಉಂಡು ಶ್ಯಾಮಲೆ ಒಂದು ನಮ್ಮ ಪೊಣ್ಣುಲೆನ ದೌರ್ಭಾಗ್ಯ ಪಂದು ತೆರೆಯಡ ಶ್ಯಾಮಲೆ ಇತ್ತೆ ನಿಕ್ಕ ಸತ್ಯ ಪನ್ಪೆ ಅಲ್ಲ ಅವಳು ತುಲ ಆಲು ಎನ್ನ ನಿನ್ನ ಅಂಚನೆ ಮಾತ ಪೊಣ್ಣುಲೆನ ಉನಾಯುಪ್ಪು ನಾಲು ಸ್ತ್ರೀ ಶಕ್ತಿ ಅಲ್ಲಿನ ದುರ್ಗೆ ಪನ್ಪನ ಕಾಳಿ ಪಂದು ಲೆಪ್ಪುವನ ಈ ಎಂಚಲ ಲೆಪ್ಪು ಆಲು ನಮ್ಮ ಪೊಣ್ಣುಲೆನ ಆಸ್ತಿ ಧನುಜನಿ ರೋಷಿಣಿ ದಿತಿ ಸುತ ರೋಷಿಣಿ ದುರ್ಮದ ಶೋಷಿಣಿ ಸಿಂಧು ಸುತೆ ಜಯ ಜಯ ಹೇ ಮಹಿಷಾಸುರ ಮರ್ದಿನಿ ರಮ್ಯ ಕಪರ್ದಿನಿ ಶೈಲ ಸುತೆ ಇತ್ತೆ ಈ ತಿರ್ಗದ ಬೂರೋಡು ಆ ವಿಶಾಲಿಲೆನ ನಾಶ ನಿನಡ್ದಾವಡು ಈ ದುಷ್ಟ ಶಕ್ತಿನ ಯಾನ್ ಗೆಂದ್ವೆ
ಎನ್ನೊಲಯಿ ಸಹನ ಇತ್ತೊಲು, ಕರುಣ ಇತ್ತೊಲು, ಆಂಡ ಶಕ್ತಿ ಇತ್ತಿಜೋಲು. ಅವೆನು ಯಾನಿತ್ತೆ ನಿನಡತು ಒಂದುಲ್ಲೆ. ಆ ವಿಷಾನಿಲನ ಆರ್ಭಟ ಎಂಚ ನಡಪುಣು ಪಂದು ಯಾಲ್ನಾ ತೂಪೆ. ಬಲ ಬಲಶಕ್ತಿ ಎನ್ನೊಲಯಿ ಪ್ರವೇಶ ಅಲ. ಅಮ್ಮ ಶ್ಯಾಮಲೆ ನಿಗ್ಲಿಗ್ ರಡ್ ಸಿರಿ ಶಕ್ತಿಲಿಗಲ ಇನಿ ತರೆ ತಗ್ಗಾವೊಂದುಲ್ಲೆ. ಭೂಮಿದ ಮೂಲನೆ ಸಿರಿ ಶಕ್ತಿ ಪಂಪಿನ ಸತ್ಯುನು ಇನಿ ಯಾನ ತೆರಿಯೆ. ನಿಕುಲು ಇರುವೆರ್ಲ ಸ್ವಾರ್ಥ ಇನ್ನೆಂದೆ ಈ ಭೂಮಿನ ಎಡ್ಡೆ ಮಲ್ಪೆರೆ ತೂಯರ್. ಅಂಡ ಯಾನ್ ವಿಷಾಣಿಲದೊಟ್ಟುಗು ಸೇರ್ದು ಸ್ವಾರ್ಥಗು ಬೋಡಾದ್ ಸಸ್ಯ ಶ್ಯಾಮಲಿನ ಗಿಡಪರೆ ತೂಯೆ. ಅಮ್ಮ ಬಿಸು ಈ ನಿಜವಾದ್ಲ ದುರ್ಗೆ ಈ ತುಳುನಾಡದ ನರಮಾನಿ ಸಮಾಜದ ನರ ನರುಟು ಪರಡೊಂದು ಪುನ ದ್ವೇಷ, ಅಸೂಯೆ, ಸ್ವಾರ್ಥ, ಅಹಂಕಾರ ಪನ್ಪಿನ ವೈರಿಲಿನ ಕೈಕಾರ ಕಡ್ಪೆರೆ ಬೈದಿನ ದುಷ್ಟ ಸಂಹಾರಿಯಮ್ಮ ನಿನನು ಈ ತುಳುನಾಡಗ್ ಅರ್ತಿಡು ಎದುಕೊನುವೆ. ಅಂದು ಬಂದುಲೆ ನಮ್ಮ ಈ ಸಮಾಜನು ಪುರುಷ ಪ್ರಧಾನ ಸಮಾಜ ಪಂಡದು ಏತ್ ಹಣೆಪಟ್ಟಿ ಕಟ್ಟುಂಡಲ ಉಂದೇನು ಪೂರಾ ತೂನಗ ನಾರಿ ರೂಪದಾಂತೆ ಒಂಜಿ ಪಜಿರ್ಲ ಮೂಲು ಪಂದಂದು ಪನ್ಪಿ ಸತ್ಯ ನಿಕ್ಲೆಗೆ ತೆರೆಯುಜ ಅಂದು ಉಂದು ನಮ್ಮ ಆನಿರ್ದ ಇನಿ ಮುಟ್ಟದ ಪೊಣ್ಣನ ಬೇತೆ ಬೇತೆ ರೂಪೋಲು ನೆಟ್ಟು ಮೋಕೆ ಇತ್ತಂಡು ತ್ಯಾಗ ಇತ್ತಂಡು ಶಕ್ತಿ ಇತ್ತಂಡು ಪಗೆ ಇತ್ತಂಡು ಆಂಡ ನಮ್ಮ ನಾರಿನ ದಂಟದ ನಡೆದಿನೆತ್ತ ಫಲ ಇತ್ತೆ ಅರ್ಥ ಆಪುಂಡು. ಸುದ ರೂಪದ ಆ ನಾರಿ ನೇತ್ರಾವತಿನ ತುಳು ನಾಡಿರ್ದು ತಿರ್ಗಾ ಒಂದುಲ್ಲ. ಆಲ್ ಕನ ನೀರು ಜಪ್ಪಡ ಒಂದು ಮುಲ್ತುಡ್ದು ಪೋವೊಂದುಲ್ಲನು. ನೇತ್ರಾವತಿ ಕರಾವಳಿ ಜಲ ಪುಣ್ಯ ನದಿ ರೈತರ ಪಾಲಿನ ಜೀವನದಿ ಅವರಿವರ ಸ್ವಾರ್ಥ ಸಾಧನೆಗೆ ಈ ತುಳುನಾಡನ್ನು ಎನ್ನ ಕಣ್ಣುದಲಕ ಕಾತೊಂದು ಬತದು ನೇತ್ರಾವತಿ ಪನ್ಪ ಉಂಡೆ. ಈ ಮನ್ನದ ಜೀವನದಿ ಪನ್ಪಾದು ಬುಲ್ಲೆ ಬೆನ್ಪಿನ ಶ್ರಮ ಜೀವಿಲಿಗು ವರ್ಷ ಪೂರ್ತಿ ನೀರು ಕೊರಿಯೆ ಅಕಲನ ಮೂನೆಡು ತೆಲಿಕೆ ಐಸೀರ ಕನಪಾಯ ಆಂಡ ಇನಿ ಏರನ ಎಚ್ಚರಿಕೆದ ಮದಿಪುಗ್ಲ ಬಿಲೆ ಕೊರಂತ ಏನನು ಮುಲ್ಪಡ್ದು ತಿರ್ಗ ಒಂದುಲ್ಲೇರು ಪಂಡ ನನ್ನ ಏನನು ಏರ್ ಎಂಚಿನಲ ಮನ್ಪುಲಿಯ ಕಡಲ ಪೆದ್ದಿನ ಪಂಜಿ ರೂಪಡು ಸಿರೆ ಮಗುರೊಂದು ಅಡಿಮೇಲಾವು ಬಂದುಲೆ ದೇವರು ಉಲ್ಲೇರ ಇಂಚಿರ ಪನ್ಪಿನ ನಮ್ಮ ನಂಬಿಕೆ ಆಂಡ ವಿಜ್ಞಾನದ ಗಟ್ಟಿ ಸಂಸ್ಥೆ ನಾಸನೆ ಭವಿಷ್ಯದ ಬಗ್ಗೆ ಪೋಡಿಗೆಡು ಪಾತಿರೊಂದು
ಅಕಲ್ನ ಪೋಡಿಗೆಡು ನಾರಿ ರೂಪದ ಶಕ್ತಿ ತೆಂಗಿದೆ ಹಿಮಾಲಯಗೆ ಉತ್ತರ ಧ್ರುವಗೆ ದಕ್ಷಿಣ ಧ್ರುವಗೆ ಅಲ್ಪ ಈ ನಾಡಿ ರೂಪಿ ನೀರ ಶಕ್ತಿ ಮಂಜುಗಡ್ಡೆ ರೂಪಡು ಉಲ್ಲುನು ಒಂದು ವೇಳೆ ಆಲು ಪೂರ್ತಿ ಕರಗೊಂಡ ಭೂಮಿ ನಾಶಗೆ ದಾಯಿಗೆ ನಮ್ಮ ಆ ಮಂಜುಗಡ್ಡೆ ರೂಪಿ ನಾರಿ ಶಕ್ತಿನ ಆನಿ ಜಲಶಕ್ತಿದ ನಡುಟು ಉದಿತು ಬತ್ತಿನ ಆದಿಮಾಯ ಪಂಡದು ನಂಬೆರೆ ಬಲ್ಲಿ ನಮ್ಮ ಬದಲಾದ ಈ ಭೂಮಿನ ಒರಿಪೆರೆ ಅಮ್ಮಡ ದಾಯಿಗೆ ನಟ್ಟೆರೆ ಬಲ್ಲಿ ಸೃಷ್ಟಿದ ಆರಂಭ ಮಲ್ತಿನ ಓ ಆದಿಮಾಯೆ ಅಮ್ಮ ಸೃಷ್ಟಿದ ನಾಶ ಮಲ್ಪಡೆ ಪಂಡದ ನಟ್ಟನುವ ಅಮ್ಮ ಪ್ರಕೃತಿ ಮಾತೆನು ಉರಿಪುವ ಸುದ ಕಡಲಪ್ಪೆನ ಸುಗಿಪುವ ಸ್ವಚ್ಛ ಭೂಮಿನ ನಿಚ್ಚ ಉರಿಪರೆ ಒಟ್ಟುಗು ಕೈ ಜೋಡುವ ಇರೆಂದು ನೆತ್ತು ಕೊಂಡಾಡುವ ನಾರಿ ನಾರಿ ಸೃಷ್ಟಿದ ಮೊದಲ ನಾರಿ ಅಸತ್ಯರ್ದು ಸತ್ಯದ ಕಡೆಗೆ ಕತ್ತಲೆರ್ದು ಬಲ್ಪುದ ಕಡೆಗೆ ಮರಣೊರ್ದು ಅಮರತ್ವದ ಕಡೆಗೆ ಓಂ ಶಾಂತಿ ಶಾಂತಿ ಶಾಂತಿ. ಸೊಲ್ಮೆಲು మాతెర్ల చేరినంచిన బిన్నెర్ల అంచనే మాత గుర్కార్లు పదకులు మాతెర్ల మిత్త మెత్తర్మెగ్ బరుడు ಪತ್ತಪ್ಪೆ ಜೋಕುಲು ಸೇರ್ದು ಮಲ್ದಿನಚ್ಚಿನ ಈ ಒಂಜಿ ಲೇಸ್ ಬಾರಿ ಪೊರ್ಲುಡು ನಮೈತೆ ಐಕೊಂಜಿ ಮುಕ್ತಾಯದ ಬೊಟ್ಟು ದಿವಂದುಲ್ಲ ಇನಿ ಪತ್ತಪ್ಪೆ ಜೋಕುಲು ಮಲ್ದಿನ ಎಡ್ಡೆ ಮನಸ್ಸು ಮಲ್ದಿನಚ್ಚೆ ಈ ಒಂಜಿ ಲೇಸ್ ಬಾರಿ ಶೋಕುಡ ಉಂಡು ದಾಯಪಂಡ ಎಂಕುಲಿನಿ ಅಪಗ ಒಂಜಿ ಆಜಿ ಗಂಟೆಗೆ ಅರ್ಲಾಯಿನಂಚಿನ ಈ ಒಂಜಿ ದೀಪ ನಮ್ಮ ತುಡರ್ ಇತ್ತೆಲ್ಲ ಅರ್ಲೊಂದುಂಡು ನಂಗೆ ದೇವೇರ್ನ ಬೇರೆ ಸಹಾಯ ಉಂಡು ಮಾತೆರ್ಲ ಬರೋಡು ಮಾತ ಬಿನ್ನೆರ್ಲ ಅಂಚನೆ ಎಂಕುಲು ಈ ಒಂಜಿ ಲೇಸನು ನೇರ ಪ್ರಸಾರೋಡು ಕೊರ್ದಿತ್ತ ಸುಮಾರು 1500 ಜನ ಈ ಒಂಜಿ ಲೇಸನ್ ಅಕುಲು ನಮ್ಮ ಅವೇ 1500 ಜನ ಈ ಒಂಜಿ ಲೇಸನ್ ತೂದು ಮಸ್ತ್ ಜನ ಎಂಕಲೆಗ್ ಸಂದೇಶ ಎಲ್ಲ ಕಡಪೊಡ್ಡೇರು ಅಂಚನೆ ಈ ಒಂಜಿ ಬಿರ್ದು ಬಿರ್ಸಾದಿಗೆದ ತುಳುನಾಡು ನೆತ್ತ ಪರಿಕಲ್ಪನೆ ನಿರ್ದೇಶನ ಈ ನಾಟಕದ ಕರ್ತ ಶ್ರೀ ಪರಮಾನಂದ ಸಾಲಿಯನ್ ನಮ್ಮ ತುಳು ನಾಡದ ಪುಗರ್ತೆ ಪೋಯಿನಂಚಿನ ರಂಗಕರ್ಮಿ ಅಂಚನೆ ಈ ಒಂಜಿ ಬಿರ್ದು ಬಿರ್ಸಾದಿಗೆದ ತುಳುನಾಡು ನೆಕ್ ಎಂಕಲಿಗ ಅಕಲಿಗ ಪ್ರಸಾದನ ಕಲ್ಲಡ ಎಂಕಲಿ ಬೆರಿಸಾಯ ಆದಂತುದೇರು ಶ್ರೀ ದೀಪಕ್ ರಾವ್ ಪೇಜಾವರ ಭಾಸ್ಕರಾಚಾರ್ಯ ಮೋಹನ್ ಎಡನೀರು ಜೀವಿತ್ ಪೂಂಜಾ ಅಂಚನೆ ನಮ್ಮ ಕನ್ನಡ ಸಂಘದ ಚೇತನ್ ಮುಕ್ಕಲು ಮಾತೆರ್ಲ ಮಿತ್ತ ಮೆತ್ತರ್ಮೆಗ್ ಬರೋಡು ಮುಕ್ಕಲು ಓಲಿತ್ತಂಡೆಲ್ಲ ಬರೋಡು ಚೇತನ್ ಭಾಸ್ಕರಾಚಾರ್ಯ ದೀಪಕ್ ರಾವ್ ಪೇಜಾವರ ಮೋಹನ್ ಎಡನೀರ್ ರೋಹಿತ್ ಮಾಸ್ಟರ್ ರೋಹಿತ್ ಪುರುಷೋತ್ತಮಣ್ಣನ ಮಗೆ ಭಾಸ್ಕರಾಚಾರ್ಯ ತಂಡ ಮಿತ್ತ ಚಾವಡಿಗೆ ಬರೋಡು ಜೀವಿತ್ ಪುಂಜ ಅಂಚ ಈ ದೃಶ್ಯ ಮಾಧ್ಯಮ ಎಂಕಲಿಗ ರೋಹಿತ್ ಮೇರ್ ಮಸ್ತ್ ಬೇರೆ ಸಹಾಯ ಕೊಡ್ತಿರಿತ್ತೆ ಪರಮಾನಂದ್ ಸಾಲಿಯನ್ ಮೇರೆಗೆ ಎಂಕುಲು ತಮ್ಮನನ್ನು ಪಟ್ಟೊಂದಿಲ್ಲ ಮಾತ ಬಿನ್ನೆರ್ಲ ಒಟ್ಟಾದ ತುಳುನಾಡದ ಪುಗ್ಗರ್ತೆ ಪೋಯಿನಂಚಿನ ರಂಗಕರ್ಮಿ
ಒಂಜಿ 10 ವರ್ಷದಾರು ತುಳು ರಂಗಭೂಮಿಡು ಮಸ್ತ್ ಪುಣಿದೇರು ಮಸ್ತ್ ಬಾರಿ ಶೋಕಡೊಂಜಿ ಈ ಒಂಜಿ ನೃತ್ಯ ರೂಪಕ್ಕನಾರು ನಿರ್ದೇಶನ ಮಲ್ದೇರು. ಕರುಣಾಕರ್ ಪದ್ಮಶಾಲಿ ಮೇಲ ಮಸ್ತ್ ಎಂಕಲಿ ಬರೀ ಸಹಾಯ ಕೊಡ್ತಾರೆ. ಸುನೀಲ್ ಪೂಜಾರಿ ಅಂಚನೆ ಇವಂಜಿ ಗೊಬ್ಬದ ಮೈದಾನ ಎಂಕಲಿ ಕೊಡ್ತೀನಿ ಅಂಚಿನ ಇಂಡಿಯನ್ ಕ್ಲಬ್ ದ ಪ್ರೆಸಿಡೆಂಟ್ ಅಂಚಿನ ಯಾಕಲ್ನ ಮ್ಯಾನೇಜಿಂಗ್ ಕಮಿಟಿ ಮೊಕ್ಕಲೆಗ್ಲೆ ಎಂಕುಲು ಸೊಲ್ಮೆ ಸೊಂದ ಒಂದುಲ್ಲ ಸೌಂಡ್ ಅಂಡ್ ಲೈಟ್ಸ್ ಸನ್ನಿ ಬೊಕ ಅರ್ನ ಟೀಮ್ ಎಂಕಲಿಗೆ ಬಾರಿ ಪೊರ್ಲುಡು ಈ ಒಂಜಿ ಧ್ವನಿ ಬೊಕ ಬೆಳಕು ನೆಟ್ಟು ಸಹಾಯ ಮಲ್ದೇರ ಅರೆಗ್ಲ ಎಂಕುಲು ಸೊಲ್ಮೆ ಸೊಂದ ಒಂದುಲ್ಲ. ಅಂಚನೆ ಮಾತ ಕಲಾವಿದರಿಗ್ಲ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಒಂಜಿ 10 ಜನ ಬೆಂತೇರು ನೆತ್ತ ಪಿರೋಡು ಈ ಲೇಸ್ತ ಪಿರೋಡು ಇನ್ನು ನಿಕುಲ್ ದಾದ ತೂಪರ ಅಕಲ್ನ ಬೆಂದಿನ ಪ್ರತಿಫಲ ಇತ್ತೆ ರಡ್ಡು ಪಾತೆರ ಪರಮಾನಂದ ಸಾಲಿಯನ್ ಮೇರೆಡ್ದು ರಾತ್ರಿದ ಪೊಡ್ತು ಅಜಕ್ಕೆ ಪಾತಿರುಜಿ 2 ನಿಮಿಷ ಜನವರಿ 24ನೇ ತಾರೀಕಿಗೆ ಬೇರಿನ ಬೈದೆ ಕಾಂಡಿಡ್ದು ಬಯ್ಯ ಮುಟ್ಟ ಇಲ್ಲಡು ಪೊರಡು ಬೇತೆ ದಾಲಮಲ್ ಪರ್ರಜಿ ಪೊರ್ಲುದ ಊರ್ದ ನೊಪ್ಪು ಮಲ್ತ್ ಕಜಿಪ್ ಮಲ್ತ್ ಕೂರಂತಿರು ವಿದ್ಯಕ್ಕ ಬಯ್ಯರ್ದು ಬೊಕ್ಕ ಪ್ರಾಕ್ಟೀಸ್ ಒಂಜಿ ಸಂಸಾರದ ಲೆಕ್ಕ ಇತ್ತ ಎಲ್ಲೆತ್ತ ಎಲ್ಲಂಜಿ 7 ಗಂಟೆಗೆ ಏರ್ಪೋರ್ಟ್ ಪೋರೆ ಬೇಜಾರಾವೊಂದುಂಡು ನಿಕಲ್ನ ಪ್ರೀತಿ ಮಾತ್ರ ಶಾಶ್ವತವಾದ ಉಪ್ಪುಂಡು ಈತ ಜನ ಬಿನ್ನೆರ್ನ ಎದುರುಡು ಎಂಕ ತಮ್ಮನ ಕೊರಿಯಾರು ದಾದನ ಎರಡತ್ತಿನ ಮಲ್ಲಾದಿಗೆ ಅಹಂಕಾರದಂತೆ ಇನ್ನು ಮುಲ್ಪದ ಪೂರ ಶಿಷ್ಯ ಒಂದು ತಿಕಣೆಂಕ್ ಮುಪ್ಪದ ವಿಧೇಯತೆ ತೂದು ಮಸ್ತ್ ಖುಷಿ ಆಂಡು ಊಡು ಪ್ರಜ್ಜಿ ನಿಕುಲು ಊರು ಬತ್ತಾರಡ ಎಂಕುಲು ಕೇನು ನಿಕುಲು ಯಾಪ ಪೀರ ಪಾರೆ ಬಂಡದು ಎಂಕುಲು ಊರುಡ್ದು ಇಡೆ ಬತ್ತುಂಡ ಏರ್ಪೋರ್ಟ್ ಬರ್ಪಿಂದಾನೆ ಮಿನಿಸ್ಟರ್ನ ಕ್ಲೇನ್ ಎದುಕೊನ್ಲಕ್ಕ ಮಾದೆ ಪಾಡುದಾನೆ ಸತ್ಯ ಭಾವನಾತ್ಮಕ ಅದ ಒಂದುಲ್ಲ ಈ ಪ್ರೀತಿನ ಬಿಡ್ದೇ ಪೋಂದುಲ್ಲ ನಿಕಲು ಊರಿಗೆ ಬಂದಾಗಲ ನಿಕಲ್ನೊಟ್ಟಿಗೂ ಒಂದೇ ಪ್ರೀತಿ ಎಂಕುಲ್ಲ ಕೊರಿಯ ಪಂದಾಂಡ ಅವು ಮಾತ್ರ ಋಣ ಸಂದಾಯ ಪಂದು ಪನೊಂದುಲ್ಲ. ನಮಸ್ಕಾರ. ಪರಮಾನಂದ ಸಾಲೆ ಅಂದ್ರೆ ಯಾನು ಜನರಲ್ ಸೆಕ್ರೆಟರಿ ಆದಿಪ್ಪನಾಗ ದಶಮಾನೋತ್ಸವ ಯಾನ್ ಲೆತ್ತೊಂಬತ್ತಿತ್ತೇನೆ ಫಸ್ಟ್ ಟೈಮ್ ಆನಿ ಯಾರು ಭೂಮಿ ಬೆಚ್ಚಾಣ ಪಂಪಿನ ಒಂದು ಎಡ್ಡ ಕಾನ್ಸೆಪ್ಟ್ ಕೊಡ್ದಿತ್ತೇರಿ. ಸೊ ಈ ಸಲ ಏನು ಪಂಡಿತ ಪ್ರೆಸಿಡೆಂಟ್ ಆಂಡ ಲೆತ್ತೊಂಬರ್ಪೆ ಅರ್ಲ ಪಂಡಿತ್ತೇರಿ ಇರ್ನ ಪ್ರೆಸಿಡೆಂಟ್ಶಿಪ್ ಅವರ ಬರೋಡು ಬಂದು ಅಂಚ ಅವೇ ಪಾತ್ರದ ಮಿತ್ತಿ ಏನಾರನ್ನು ಕೊಡೊಂದ್ಸಲ ಒಂದೇ ಐಲ್ಯಾಂಡಿಗೆ ಲೆತ್ತೊಂಬತ್ತೆ ರಿಯಲಿ ಯಾರನ್ನ ಒಂಜಿ ಏನ ಕೆಪಾಸಿಟಿ ಪಂಡದು ನಮಕ್ ದೇ ಪಂಡ ನಮ್ಮ ಡೈಲಿ ಯೂಟ್ಯೂಬ್ ಅವು ಒಂದು ಪುರ ತೊಗೊಂದಿಪ್ಪ ನಮಗೆ ಗೊತ್ತ ಮನುಷ್ಯನ ಏನ ಕೆಪಾಸಿಟಿ ಇಪ್ಪುಂಡು ಬಣ್ಣದು. ಸೊ ಆ ಉದ್ದೇಶಡ್ ಅರ್ನ ಅರಡೆತ್ತಿನ ಒಂದು ಪ್ರತಿಭೆನೆ ಎಂಗಲ ಬ್ಯಾರಿಂದ ಮಣ್ಣಡು ತೋಜ ತುಳುನಾಡದ ಜನಗಳಿಗೆ ಒಂದು ಗೊತ್ತಾವಡು ಪನ್ಪಿನ ಒಂದು ಉದ್ದೇಶಡ್ ಲೆತ್ತೊಂಬತ್ತದು ಸಾರ್ಥಕ ಆಂಡ ಪಂಡದು ಯಾನೆನ್ನುವೆ. ಸೊ ಇದಕ್ಕೆ ಬ್ಯಾರಿನ್ ಬಿಲ್ಲೋ ಸಂಘದ ಪ್ರತಿಯೊಂಜಿ ಮೆಂಬರ್ಸ್ನ ಪರವಾದ ಕೃತಜ್ಞತೆಯನ್ನು ಸಲ್ಲಿಸವೆ. ಥ್ಯಾಂಕ್ ಯು. ಅಂಚನೆ ಇನ್ನಿತ ಲೇಸ್ಗ್ ಶ್ರೀಮತಿ ಶಶಿಕಲಾ ಪ್ರಕಾಶ್ ಮೇರ್ಲ ಮಸ್ತ್ ಸೊಂದುದೇರು ಆರ್ಲ ಮಿತ್ತ ಚಾವಡಿಗೆ ಬರೋಡು. ಅಂಚನೆ ಇತ್ತೆ ಮೋಹನ್ ಎಡನೀರ್ ಎಂಕುಲ ಒವ್ವೇ ಲೇಸುಪ್ಪಡು ಅಕುಲು ಎಂಕುಲು ಲೆಪ್ಪು ನೆಚ್ಚಿನ ಚಾಚ ಅಕುಲು ಬರ್ಪಿನ ಹೆಚ್ಚು ಬಂದು ಯಾಪಲ ಪಾರ್ದು ಬತ್ತ ಎಂಕಲಿಗೆ ಆ ರೀತಿದಲ ಸಹಾಯ ಕೊರ್ಪೇರು. ಮೋಹನ್ ಎಡನೀರ್ ಒಂಜಿ ಪ್ರಬುದ್ಧ ಯಕ್ಷಗಾನ ಕಲಾವಿದೆ ಮಲ್ಲ ಹಿರಿಯ ಯಕ್ಷಗಾನ ಕಲಾವಿದೆ ಅರೆಗೆ ನಾನು ಬಾರಿನ್ ಬಿಲ್ಲಾವಸ್ಥ ಪರವಾದ ಸೊಲ್ಮೆ ಸೊಂದ ಒಂದುಲ್ಲೆ ಅಂಚಿನಿ ಒಂಜಿ ನೆಂಪುದ ಕಾಣಿಕೆ ಅರೆಗೆ ಸುಮನ್ ತಲ್ವಾರ್ ಮೇರ್ ಕೊರಡು. ನೆಂಪುದ ಕಾಣಿಕೆ ಮೋಹನ್ ಎಡನೀರು ಅಂಚನೆ ಭಾಸ್ಕರ್ ಆಚಾರ್ಯ ಮೇರ್ಲಂಚನೆ
ಮಸ್ತ್ ಮಲ್ಲ ಕಲಾವಿದೆ ಯಾರು ಮಸ್ತ್ ಹಿರಿಯ ಕಲಾವಿದೆ ಎಂಕುಲು 10-30 ವರ್ಷದ ಇಂಚಿ ಆರ್ಲಂಚಿನೆ ಯಾಪ ಇಂಚಿನ ಕೇಂಡಲ ಇಜ್ಜಿ ಪನ್ ಪೂಜೆರು ಭಾಸ್ಕರ್ ಆಚಾರ್ಯ ಆರ್ಲ ಎಂಕಲ್ ಈ ಸಮುದಾಯದ ಮಿತ್ತು ಪ್ರೀತಿ ದೀದ್ ಮಸ್ತ್ ಸಹಾಯ ಮಲ್ದಿರ ಅರೆಗ್ಲೆ ಆನು ಬ್ಯಾರೆ ಬಿಲ್ಲಾಸ್ತ ಪರವಾದ ಸೊಲ್ಮೆ ಸಂದೊಂದುಲ್ಲೆ ಅಂಚನೆ ಜೀವಿತ್ ಪೂಂಜ ಮೇರ್ಲಂಚನೆ ಮಸ್ತ್ ಸೊಂದುದೇರ ನೆಕ್ಕೋಸ್ಕರ ಆಯ್ತಾ ಪ್ರಾಪ್ ಪೂರ ಮಲ್ಪೆರೆ ಅಂಚನೆ ರೋಹಿತ್ ಎಂಕಲ್ನ ಮಾಸ್ಟರ್ ರೋಹಿತ್ ಕನ್ನಡ ಸಂಘದ ಚೇತನ್ ಇತ್ತಂಡ ಬರೋಡದ ಇದು ಚೇತನ್ ಸಾಗರ್ ಎಲ್ಲಿದ್ರು ಕೂಡ ದಯವಿಟ್ಟು ವೇದಿಕೆ ಮೇಲೆ ಬರಬೇಕು. ಜಯರಾಜ್ ಬಂಗೇರ ನಿಕುಲ್ ದಾದ ಇನಿ ನಮ್ಮ ದೃಶ್ಯ ಮಾಧ್ಯಮ ತೂತಾರೆ ಅವನ್ ಪೂರ ನಮ್ಮ ಜಯರಾಜ್ ಬಂಗೇರ ಮಸ್ತ್ ಪೊರ್ಲುಡೆಂಕಲ್ಲಿ ಮಲ್ತ್ ಕೊಡ್ತಾರೆ ಅಂಚನೆ ನವೀನ್ ಲಂಚನೆ ಮಸ್ತ್ ನೆತ್ತ ಪಿರೌಡ್ ಮಸ್ತ್ ಬೇಲೆ ಮಲ್ದಿರು ನಮ್ಮ ಗುರ್ಕರ್ಲು ದುಂಬುದ ಗುರ್ಕರ್ಲು ರಾಘು ಪೂಜಾರ್ಲನ ಮಗೆ ಕನ್ನಡ ಸಂಘದ ಚೇತನ್ ಮೇರ್ ಮಸ್ತ್ ಎಂಕಲಿಗ ಸೊಂದುದೇರು ಮೇರೆಗ್ಲ ಎಂಕುಲು ಸೊಲ್ಮೆ ಸಂದ ಒಂದುಲ್ಲ ಜಯರಾಜ್ ಅಂಡ್ ಇಂಡಿಯನ್ ಕ್ಲಬ್ ದ ಕಿರಣ್ ಎಂಕಲ್ ಮಸ್ತ್ ಸಹಾಯ ಮಲ್ದೆ ಕಿರಣ್ ರವರು ದಯವಿಟ್ಟು ಎಲ್ಲಿದ್ರು ವೇದಿಕೆ ಮೇಲೆ ಬರಬೇಕು. ಅಂಚನೆ ಮಾತೆಲ್ಲ ಒರಿ ಅದು ಬರ್ತದೆ ನೆಂಪುದ ಕಾಣಿಕೆ ಇದೆ ನೋಡು ಮಾತೆಲ್ಲ ಪುದರ್ಲೆ ಪೂಜಿ ಸುನಿಲ್ ಪೂಜಾರ್ಲು ಒಲ್ಲೇರು ಸುನಿಲ್ ಪೂಜಾರ್ಲೆಗೆ ಒಂದು ಎಂಕುಲೊಂಜಿ ಮಲ್ಪದಿನಂಚಿನ ಒಂಜಿ ಸ್ಮರಣಿಕೆ ವಿಶೇಷವಾದ ಎಂಕುಲು ಒಂದಿನ ಡಿಸೈನ್ ಮಲ್ಪೈನಿ ಪೂರ್ಣಿಮಾ ಪೂರ ಎಡ್ಡಪ್ಪನ ಯಾನ್ ಎಲ್ಲ ಪಾತಿರು ಎಲ್ಲ ಪೂರ ಎನ್ನ ಇಲ್ಲದ ಗ್ರೂಪ್ ಎನ್ನ ಇಲ್ಲದ ಗ್ರೂಪ್ ಲಾಕ್ಷಿ ರಾಜರಾಮ್ ನಮ್ಮ ಮಸ್ತ್ ಹಿರಿಯ ಕಲಾವಿದೆ ಕವಿತಕ್ಕ ಮೀನುಂಡ ಕಾಣೆ ಒಂದು ನಮ್ಮ ಅಂದ ಹೇಮಕ್ಕ ಎಂಕಲ ಮಾತೇನ ಮೋಕೆದ ಹೇಮಕ್ಕ ಇನ್ನಿತ್ತ ಒಂಜಿ ಮಾತ ನಲಿಕೇಡ್ಲಾರ್ನ ಮಸ್ತ್ ಒಂಜಿ ಪಾಲುಂಡು ತಿಮ್ಮರಾಜ್ ಮೂಡಬಿದ್ರೆ ಅನಿತಾ ಪುರುಷೋತ್ತಮಣ್ಣನ ಧರ್ಮಪತ್ನಿ ಬತ್ತೇರು ವಿದ್ಯಕ್ಕ ವಾ ತೆಲಿಕೆದ ಬೊಲ್ಲಿ ಪುರುಷೋತ್ತಮಣ್ಣ ಚೈತನ್ಯ ಅನ್ಶಿ ಕುಮಾರಿ ಅನ್ಶಿ
ಶುಭ. ಮೂರ್ತಿ ಚಿಕ್ಕದಾದ್ರೂ ಕೀರ್ತಿ ದೊಡ್ಡದು. ಪ್ರಿಯಾಂಕಾ. ಹೇಮು ಎಂಕಲ್ನ ಮಸ್ತ್ ಮಲ್ಲ ಹಿರಿಯ ಕಲಾವಿದೆ ಎಂಕಲ್ ಕೆಲವು ರೂಪ ತುತ್ತೈನಿ ಹೇಮುನ ಅಂದ್ ಬಾರಿ ಶೋಕದ ಎಕ್ಸಿಬಿಷನ್ ಮಸ್ತ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ತೇರಾರು ಅಂದ್ ರೋಷನ್. ಸಂಕೇತ್ ಹೊಸ ಪ್ರತಿಭೆಲು ಮಸ್ತ್ ಉಳ್ಳೇರು ಇನ್ನು ಎಂಕಲ್ನೊಟ್ಟಿಗೆ. ಸತೀಶ್ ಸತೀಶನ ಗುರ್ತು ತಿಕ್ಕುಜಿ. ಸಚಿನ್ ಯಾನ್ಲೇನು ನೀನಿ ಸಚಿನ್ ಒಲ್ಲೇರು ಬಂದು ತುನಾರು ಬೇತೆ ಬೇತೆ ರೂಪುಡು ಇನಿ ಅಸಿಸ್ಟೆಂಟ್ ಎಂಕಲ್ನ ಟ್ರೆಜರರ್. ಪ್ರದೀಪ್. ಗಣೇಶ್. ನಮ್ಮ ನಿರೂಪಕೆ ಬಿಡ್ದು ಬಿರ್ಸಾದಿಗೆದ ತುಳುನಾಡದ ನಿರೂಪಕ್ಕೆ ಅಂಚನೆ ಪಿಲಿನಲಿಕೆದ ಒಂಜಿ ಮಲ್ಲ ಶಕ್ತಿ. ಶಶಿ. ದಿನೇಶ್. ಸೀತಾರಾಮೇರು ಮಸ್ತ್ ಪೊರ್ನು ಮಸ್ತ್ ಪುಣೆದೇರು ಈ ಒಂಜಿ ಉಂದೆಗೋಸ್ಕರ ದಿನ ರಾತ್ರಿ ಬೇಲೆ ಮಲ್ದೇರು ಅರೆಗ್ಲೆಂಗ್ ಕುಳಿತೆ ಸರ್ವ ಸಂದಾವಡು. ಈಶ್ವರಂಚನ್. ದೇಶ್. ರಕ್ಷಿತ್. ಕಿರಣ್. ದಿಲೀಪ್. ಗಣೇಶ್ ಎಡನೀರ್. ಗಣೇಶ್ ಅಣ್ಣನ ಮಸ್ತೊಂಜಿ ಬೇಲೆ ಪ್ರಣೀತ್. ಕೋಟ್ಯಾನ್. ಪ್ರಕಾಶ್ ದೈವ ಎಂಕಲ್ನ. ಸುದರ್ಶನ್. ಅಂಚನೆ ಶ್ರೀಮತಿ ಶಶಿಕಲಾ ಪ್ರಕಾಶ್ ಮೇರೆ ಪರಮಾನಂದ ಸಾಲೇರನರು ಬರೋಡು ದುಂಬು ನೆಕ್ಕೊಂಜಿ ನಿರ್ದೇಶನ ಮಲ್ಪೆರೆ ಮಸ್ತ್ ಸಹಾಯ ಮಲ್ದೇರು. ಶ್ರೀಮತಿ ಶಶಿಕಲಾ ಪ್ರಕಾಶ್. ಪೂರ್ಣಿಮಾ ಜಗದೀಶ್ ರಡ್ಜನ್ಲ ಮಕ್ಕಳು ಮಸ್ತ್ ನೆತ್ತ ಪಿರೌಡು ಮಸ್ತ್ ಬೇಲೆ ಮಲ್ದೇರು. ಜಗದೀಶ್ ಜಪ್ಪು. ಗುರು ಪಕ್ಕ ಆಕಾಶ್. ಕೋಟಿ ಚೆನ್ನೈರ್. ದೇವ್ ಪುಂಜ. ರಂಜಿತ್ ರಂಜಿತ್ ಗುರ್ತ ತಿಕ್ಕುಜಿ ವೇಷಡುಲ್ಲೇರು ಪೂರ ವೇಷಭೂಷಣಡು. ಶಶಿನ ಪರವಾದ ಪ್ರಕಾಶ್ ತಂದಲ್ಲೇರು ಸ್ಮರಣಿಕೆ. ಸುನಿಲ್. ಚಂದ್ರಕಲಾ ಮೋಹನ್ ಉಲ್ಲೋಲರು ಮಲ್ಲಾಕ್ಷರ ಮುಳ್ಳೆಲ್ಲ ಇರುತ್ತೆ.
ಕಮಲಾಕ್ಷ ಮೀನೇರು ನಮ್ಮ ದೀಪದ ಒಂಜಿ ಮುತ್ತು ಬನಲಿ ಬಿಲ್ಲವ ಸಂಘಗುದೆ ಪಂಡ ಓವೇ ಕಾರ್ಯಕ್ರಮ ಅವಡು ಬಿಲ್ಲವ ಸಂಘದ ಎದುರು ಬರ್ತದ ಒಂಜಿ ಎಂಸಿದ ಕಾರ್ಯಕ್ರಮ ಎಡ್ಡೆ ರೀತಿಯಲ್ಲಿ ನಡಪುವೆರು ಅರೆಗೆ ಬ್ಯಾರಿನ್ ಬಿಲ್ಲವ ಸಂಘದ ಪರವಾದಿಯಾನು ಋತ್ಪೂರ್ವಕ ಕೃತಜ್ಞತೆಯನ್ನು ಸಲ್ಲಿಸೋಂದಿಲ್ಲ ಚಂದ್ರಕಲಮ್ಮ ಅವನ ಅಂಚನೆ ಒಬ್ಬೆ ಈವೆಂಟ್ ಅವಡು ಡ್ಯಾನ್ಸ್ ಅವಡು ಸ್ಕಿಟ್ ಅವಡು ಪೂರ ಐಕ್ಲ ಎದುರು ಬರ್ತದೆ ಎಂಕಲೆಗೆ ಗೈಡೆನ್ಸ್ ಮಲ್ತದ್ದು ಮಲ್ತು ಕೊರ್ಪೇರು ಅರೆಗ್ಲೆ ಏನು ಬೇರೆ ಇನ್ನು ಬಿಲ್ಲವ ಸಂಘದ ಪರವಾದಿ ಕೃತಜ್ಞತೆಯನ್ನು ಸಲ್ಲಿಸೋಂದಿಲ್ಲ. ಕೃಷ್ಣ ಸುವರ್ಣರೆಲ್ಲ ಎಂಕಲೆಗೆ ಮಸ್ತ್ ಸಹಕಾರ ಮಲ್ದೇರೆ ಬರ್ತದೆ ಅನ್ನ ಮಾನದಿಗೆ ಗೀತ ನೋಡಿ ಬಂದಕ್ಕೆ ಏನೊಂದಿಲ್ಲ ಕೃಷ್ಣ ಸುವರ್ಣರೆ ಬರ್ತದೆ ಕೃಷ್ಣ ಸುವರ್ಣರ ಮಾಜಿ ಅಧ್ಯಕ್ಷರು ಬಿಲ್ಲವ ಸಂಘದ ಅಂಚನೆ ನಮ್ಮ ಕಾರ್ಯಕ್ರಮದ ಸ್ಟಾರ್ಟ್ ಆಯ್ನ ಹಿಡ್ದಿಂಚಿ ಎನ್ನೊಟ್ಟೊಡಿದ್ದೇವೆ ಪುರುಷೋತ್ತಮ್ ಪೂಜಾರಿ ಪ್ರತಿಯೊಂದು ಸ್ಪಾನ್ಸರ್ ನಡೆಗಳ ಆರೇ ಪಂಡದಲ್ಲಿ ತಂಪು ಹೊಂದಿದ್ದೇನೆ ನಾನು ಬೊಕ್ಕ ನಮ್ಮ ಪರಮಾನಂದ ಶಾಲೆಯನಿಗೆ ಒಂತೇರಿಗೆ ಒಂದು ವ್ಯವಸ್ಥೆ ಎಲ್ಲ ಮಲ್ತು ಕೊಡ್ತೇವೆ. ಥ್ಯಾಂಕ್ ಯು. ಇಂಕಲ್ನ ಈ ತುಳುನಾಡ ಉತ್ಸವದ ಪಾಯಕಂಡಿಡುಲ್ಲ ಈ ಕಾರ್ಯಕ್ರಮವನ್ನು ಎಡ್ಡ ರೀತಿಡ್ ನಡಪಡುಕೊರ್ನಂಚಿತ್ನ ದೇವರಿಗೆ ಅಂಚನೆ ನಾರಾಯಣ ಗುರು ದೇವರನ್ನು ಇನ್ನೊಂದು ಈ ಕಾರ್ಯಕ್ರಮ ಅಂತಿಮಲ್ತಂದಿಲ್ಲ ಈ ಬತ್ತಿನ ಪೂರ ಗಣ್ಯಗ ನಮ್ಮ ಬ್ಯಾರಿನ್ ಬಿಲ್ಲವ ಸಂಘದ ಪರವಾದ ಅಧ್ಯಕ್ಷರನ್ನ ಅಂಚಿನ ಕಮಿಟಿದ ಪರವಾದ ಧನ್ಯವಾದಗಳು. ಈಗ ಬತ್ತಿನ ಇಟ್ಟು ಎಂಕಲ್ನ ಈ ಕಾರ್ಯಕ್ರಮ ಎಡ್ಡ ರೀತಿಯ ನನ್ನೆಲ್ಲ ಪ್ರೋಗ್ರಾಮ್ ಮುಗಿದಿಜಿ ಎಂಕಲ್ ಮೆಸೇಜ್ ಬರ್ರೆ ಶುರುವಾಣ ಭಾರಿ ಎಡ್ಡೆ ಬರ್ತಾರೆ ಎಡ್ಡ ರೀತಿಯ ಗೆಸ್ಟ್ ಲೆಸ್ ಆಗ್ತಾರೆ ಎಡ್ಡ ರೀತಿಯ ಪ್ರೋಗ್ರಾಮ್ ಮಾಡಿ ಇಂಕೊಂಚು 10 ಮೆಸೇಜ್ ಬರ್ತಾನೆ ಎಂಕಲ್ ತೂಂದಿಪ್ಪನಾಗ ಯೂಟ್ಯೂಬ್ಲ 1500 ವಿಸಿಟ್ಸ್ ಬತ್ತ ತೂದ್ಬೋತಾರೆ ಅಂಚಿತ್ನ ಕಾರ್ಯಕ್ರಮ ಎಡ್ಡೆ ಆತನಿಂದ ಎಂಕಲ್ಗೆ ಐಟೆ ಗೊತ್ತಾ ಒಂದುಂಡು ದೀಪ ನನ್ನೆಲ್ಲ ಪೋತಿದಿನ ಅರನುಂಡು ಈತ ಗಾಳಿ ಇತ್ತನಲ್ಲ ದೀಪ ಅರಲೊಂದುಂಡು ಐಕ್ ಎಂಕಲೆಗೆ ಒಂಜಿ ನಾರಾಯಣ ಗುರುಕುಲ ಆಶೀರ್ವಾದ ಅಂಚನೆ ಮಲ್ಲಗಲ್ನ ಬ್ಲೆಸ್ಸಿಂಗ್ಸ್ ಎಂಕಲೆಗೆ ಎಡ್ಡೆ ರೀತಿ ಆತ ಕುಡಂಜಿಯಾನ ಈ ಸಂದರ್ಭ ಪಂಡ್ರಗಿಲ್ಲ ನಮ್ಮ ಊರುಡು ಬೈದಿನ ಮಾತ ಗೆಸ್ಟ್ನಗಲ್ಲ ಆಗಲ್ನ ಎಕ್ಸ್ಪೆನ್ಸಸ್ ಬೈದೇರು ರಿಯಲಿ ಎಂಕಲ್ನ ಕೋವಿಡ್ದ ಸಮಯ ಎಂಕಲ್ ಮಸ್ತ್ ಎಫೆಕ್ಟೆಡ್ ಆತ ಸೊ ಎಂಕೆ ರೆಗ್ಯುಲರ್ ಟಿಕೆಟ್ದ ಅರೇಂಜ್ಮೆಂಟ್ ಮಲ್ಪೇರ ಆತಜಿ ಏರ್ಲ ಬೇಜಾರು ಮಲ್ಪರಲ್ಲಿ ದಯವಂಡ ಯಾನ್ ಇಂದು ಪನ್ಪಿನ ಕರ್ತವ್ಯ ಅದೇ ಎಂಕಲ್ನ ಸಿಚುವೇಶನ್ ಎಂಕಲ್ ಆನೆಸ್ಟ್ಲಿ ಪನ್ನೋಡು ದಾದಾ ಪಂಡದೆ ಮಲ್ಲದಿಗೆ ಪತ್ತೆರ್ದು ಪ್ರಯೋಜನ ಇಜ್ಜಿ ಸೊ ಅಂಚನೆ ಸೋ ಸಾರಿ ನಿಕ್ಲೆಗೆ ನನ್ನ ದುಂಬುಗು ಎಂಕಲ್ನ ಮಾರ್ಕೆಟ್ ಮಿತ್ತು ಬತ್ತಂಡ ಖಂಡಿತ ನಿಕ್ಲೇನು ಕೊಡೊಂದ್ಸಲ ಎಂಕಲ್ನ ಎಕ್ಸ್ಪೀರಿಯನ್ಸ್ ತಂಬರೆ ಟ್ರೈ ಮಾಡ್ಬೋ
ಇತ್ತೆ ಒಂಜಿ ಉಣಸ್ತ ವ್ಯವಸ್ಥೆ ಉಂಡು ಮಾತೆರ್ಲ ಒಂಜಿ ಒಟ್ಟುಡು ಉಣಸ್ ಮಲ್ತದೆ ವೇಕಪ್ ಮಲ್ಪುಗ. ಥ್ಯಾಂಕ್ ಯು. ಎಂಕುಲು ನಿಕ್ಕಲಡೆ ಬೈದಿನ ಎಂಕುಲು ನಿಕ್ಕಲಡೆ ಬೈದಿನ ಎಂಕುಲು ಬೈದಿನ ಎಂಕುಲು ದೊಡ್ಡದ ವಿಷಯನೇ ಬರ್ಬೋದು. ಅವು ನಿಖಲ್ನ ಮಲ್ಲ ಮನಸ್ಸು ನಿಜವಾದ್ಲ ಮಸ್ತ್ ಖುಷಿ ಅಂಡ್ ನಿಖಲ್ ಪೂರ ಈತ್ ಒಂಜಿ